ಪಾಲಿಸೋ ಎನ್ನನು ಬಾಲಯ ಗಜಮುಖ ಪಾರ್ವತಿ ನವ ಬಾಂಧವ ಕೋಟಿ ಸಮಪ್ರಭ ಬಾಲಯ ಗಜಮುಖ ಪಾರ್ವತಿ ನಂದನ ಗಜವದನ ಗಜವದನ ಅಂಬುರುಗದಳ ನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳ್ ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿ ಆತ್ಮಜಿಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಬಡಮಡುದ ವರ್ಣಿಪೆನಿ ಕಥಾಮೃತವಂ. ಪರಮತಾತ್ವಿಕ ರಾಜಶೇಖರ ದೊರೆಗೆ ನಿಧಿ ಗಂಧರ್ವಗಿರಿಗೆ ಆ ಆ ಆ ಪರಮತಾತ್ವಿಕ ರಾಜಶೇಖರ ದೊರೆಗೆ ನಿಧಿ ಗಂಧರ್ವಗಿರಿಗೆ ಮೆರೆದ ನದಿ ವಿಭವದಲ್ಲಿ ಪ್ರಜರನ್ನು ತರಳರಂತೆ ಆ ಆ ಆ ದೇವರೇ ರಕ್ಷಣೆ ಮನ್ಪುಲಿ ಹರಿಕೇಸರಿ ಅಣ್ಣ ವಿದ್ವಾಂಸರು ಬನ್ನಿದ್ದಿನ ಮಾತೆರ ವಾಪರ್ತುಗಳ ಸುಳ್ಳವರ ಸಾಧ್ಯತೆಗೆ ಓ. ದುರ್ಲಭೋ ಮಾನುಷೋ ದೇಹೋ ಆ. ದೇಹಂಶ ಕ್ಷಣಭಂಗುರ ಅಂದು ಪಂಡೇರು ಓ. ನೆತ್ತ ಮರ್ಮನು ತೆರಿಯರ ಬೋಣು ಅಂಡ ಓ. ಕೆಲವು ವಿಷಯ ಮಾತ ಅಡಕವಾದುಲ್ಲ ಅಂದನ್ ಈ ಪ್ರಪಂಚದ ಹುಟ್ಟಿನಂಚಿನ ನರಮಣನ ಜೀವನ ಆ. ವಾಪರ್ತುಗಳ ಶಾಶ್ವತ ಅತ್ತಿಗೆ ಒತ್ತ ಒತ್ತ ಅಂಚೆ ನಡೆದ ಅವರ ಪೂರ್ವ ಜನ್ಮಡು ಅವ್ಯತ ಪುಣ್ಯಕರ್ಮಗಳನ್ನು ಮಾಡ್ತದ್ದು ಆ. ಈ ಪ್ರಪಂಚಡು ನರಮಣೆ ಅಂತ ಹುಟ್ಟುವೇರು ಆ. ಹುಟ್ಟುನ ಒಂಜಿ ಯೋಗ ಅಂದ ಗಳಿಸೋರ ಭಾಗ್ಯ ಬೋಡು ಓ. ಯೋಗ ಭಾಗ್ಯ ಒಂದು ರಡ್ಲ ಸರಿಯಾದಿತ್ತಿನ ಮಾತ್ರ ಆ. ಜೀವನಕ್ಕೊಂಜಿ ರೂಪರೇಷನ್ ಕಲ್ಪಿಸಾರ ಸಾಧ್ಯ ಉಂಟು ಒಂದನ್ ಆ ಮಟ್ಟಿಗೆ ನಮ್ಮ ಭಾಗ್ಯವಂತನೇ ಸರಿ ತುಲ ಅಂದನ್ ಈ ಗಂಧರ್ವಗಿರಿತ ಅರಸು ಆದಿಯಾನ ಓ. ಯುವರಾಜ ಆದಿ ಈತದು ಈ ಊರ್ದ ಅಧಿಕಾರನು ಪರುಳುಡು ಪಾಲನೆ ಮಲ್ತೊಂದು ಬರ್ತನೆ ಅವನ್ನ ಎಲ್ಲಿ ಪ್ರಯಾಣ ಅಪ್ಪಮ್ಮನ ಕಳೆ ಉಂಡ ಈ ಊರ್ದ ಅಧಿಕಾರ ನಮ್ಮ ಪಾಲಗೆ ತಿಕ್ಕಂಡು ಅಧಿಕಾರ ಉಂಡು ಬಂದ ಅಹಂಕಾರತ್ತು ಅಭಿಮಾನ ಹಿರಿಯಕ್ಲು ಗಳಿಸನಂಚಿನ ತವಳ ಕೀರ್ತಿಗೆ ವಾ ರೀತಿದ ಕುಂದುಕೊರತೆಲ್ಲ ಬರಂದಲೇಕ ಹೊರಲುದ ಆಳ್ವಿಕೆಯನ್ನು ಮಲ್ತೊಂದಿಲ್ಲ ದಿನಂಪ್ರತಿ ವಿಚಾರ ಚಾವಡಿಯನ್ನು ಪ್ರವೇಶ ಮಲ್ತದ್ದು ಪ್ರಜೆಕ್ಲ ಯೋಗಕ್ಷೇಮ ವಿಚಾರ ಮಲ್ತ ದಾನ ಧರ್ಮಾದಿ ಸತ್ಕರ್ಮಗಳನ್ನು ಮಲ್ತೊಂದು ಪ್ರಜಾ ರಂಜಕ್ಕೆ ಅದು ಮೆರೆ ಒಂದಿಲ್ಲ ಅರಸತ್ತಿಗೆದ ಬಗ್ಗೆ ನೆಮ್ಮದಿಂಡು ಪ್ರಜೆಕ್ಲು ಮಾತ್ರ ಸುಕೊಟ್ಟು ಉಳ್ಳಿರ ಆಂಡ ಒಂಜಿ ವಿಚಾರ ಅರಸತ್ತಿಗೆ ಪನ್ಪುನ ಪರಿಪೂರ್ಣತೆ ಆವಡು ಅಂಡ ಮದುವೆ ಪನ್ಪುನ ಸಂಸ್ಕಾರ ಹಾಕ್ಲ ಜೀವನದ ಆವಡಿಗೆ ನೆತ್ತ ಬಗ್ಗೆ ಮಸ್ತ್ ಯೋಚನೆ ಮಲ್ತೆ ಮನತನಗ ಸರಿಯಾಯಿನ ಪಣ್ಣು ಏರ್ ಬಂದು ತೀರ್ಮಾನ ಮಲ್ತ ಅನಗ ನಿಖಿಲ ಮತ್ತ ಪಂಡರತ್ತ ಅಂಜನಾಪುರತ ಅರಸುನ ಮಗಳು ಅನುಪಮ ರೂಪವತಿ ವಿದ್ಯಾವತಿ ಗುಣವತಿ ಮದುವೆ ಅಂಡ ಆವು ಬಂದು ತೆರಿಂಡು ಮದುವೆ ಅದು ಕೆಲವು ಸಮಯ ಕರಿದು ಪೋಂಡು ತುಲಗೆ ಆಂಡ ಇದ್ದ ಸಂತೋಷದ ವಿಚಾರ ದಿವ್ಯ ಕೃಪೆಗಿಲ್ದಲೆ ದಿವ್ಯ ಕೃಪೆಗಿಲ್ದಲೆ ಎಮ್ಮ ಬಾಳಲತೆ ಪಲ್ಲವಿಜಿತೆ ನಿಂಬೆಗೆ ಬಾಳಲತೆ ಪಲ್ಲವಿಜಿತೆ ನಿಂಬೆಗೆ ಸಂಭ್ರಮದ ಬಾಲಗಿರುವರ ಪಡೆದ ಸಂಭ್ರಮದ ಬಾಲಗಿರುವರ ಪಡೆದ ಭಾಗ್ಯವಂತನು ನಾನೇ ಜಗದೊಳತ್ಯಧಿಕ ಸುಖಿಯೋ ಅತ್ಯಧಿಕ ಸುಖಿಯೋ ಪೇಳಿದಲ್ದದಿ ಬಾಲಗಿರುವರಿಗೆ ಮಲ್ಲಿಗೆ ಸಂಪಿಗೆ ಮಲ್ಲಿಗೆ ಸಂಪಿಗೆ ಎಂಬಿ ಶೋಭಾನ ಮಗಳ ಇರಿದೆ ಆ ಆ ಸರಿ ಓ ಮದುವೆ ಕೆಲವು ಸಮಯ ಕರೀನ ಎಂಕ್ಲ ದಾಂಪತ್ಯ ಜೀವನದ ಪ್ರತೀಕಣ ಪಂಪಲೇಕ ಈರ್ವೇರು ಪುಣ್ಯ ಬಾಲ್ಯ ಜನ್ಮ ಕೊರ್ನೆ ಎನ್ನ ಜೀವನ ಪಂಪ್ ನಾವು ಇನಿಕನಗ ಪಾವನ ಸರಿ ಸರಿ ಪಂಚೋಡು ಯಾನೋರಿ ಅತ್ಯಧಿಕವಾಯಿನ ಸುಖಿ ಇಂಚ ಪನ್ನಂಡಲ ತಪ್ಪ ಈತನೇಡು ನಂಕಿತ್ತಿನ ಕೊರತೆ ಒಂಜಿ ಅರಮನೆ ಜೋಕ್ಲಿ ಜಾಣತುಲ ಮಕ್ಕಳಿಲ್ಲದ ಮನೆಯು ಕೊಳೆತು ನಾರುವ ಕೇರಿ ಅಂಚನ ಅಮರ್ ಜೋಕ್ಲು ಈರ್ವೇರ್ಲ ಪಣ್ಣು ಜೋಕ್ಲು ಆ ಜೋಕ್ಲ ಮೋನಿನ ತೂವೊಂದು ಕುಲುದ ಅನಗ ಪೊರ್ತು ಪೋಯಿನವೇ ಗೊತ್ತಾ ಪೂಜಿಯ ದಿನ ಏತ್ ಕರೀನು ಗೊತ್ತಾ ಅವೇ ಪುದರ್ಲ ಬಾರಿ ಪೊರ್ಲುದೇನೆ ಜೋಯಿಸರು ನರಮನೆಕ್ಕೆ ಲೆಪಡಾಯ ಆರು ಪನ್ಯಂಚನ ಪುದರ ದಾನೆ ಗೊತ್ತಾ ನನಗೆ ಜಾತಕದ ಕ್ರಮ ಪ್ರಕಾರ ಒತ್ತಿಗೆ ಮಲ್ಲಿಗೆ ಒತ್ತಿಗೆ ಸಂಪಿಗೆ ಪುದರ ದೀದು ಸಮಯ ಕೆಲವು ಕರೀಂಡು ಅಂದು ವರ್ಷ ಅಂಡ ಅಂದು ಓಡೆ ಪಂಡೆತ್ತ ಇನ್ನಿಕ್ ಒಂಜಿ ವರ್ಷ ಆಪನು ಮನದು ಅಣ್ಣ ಈ ಪಣ್ಣ ಬೇಲೆನು ಹತ್ತಿಗೆ ಈ ಪಣ್ಣ ಬೇಲೆನು ಮಾತ ಮಲ್ದೆ ಅಂದ ಪಂಡ ಈ ಜೋಕುಲ್ಲ ಪುಟ್ಟು ಬರ್ಬನ ಆಚರಣೆ ಮಲ್ಪೆನೆ ಮಾತಾ ವ್ಯವಸ್ಥೆನ ಮಲ್ತದ ಅಯ್ನ ಜೊತೆಟ್ಟು ಮನರಂಜನಾ ವಿಭಾಗಗಳು ದಾದಾ ಒಂದು ಆಲೋಚನೆ ಮಲ್ತದ ಯಾನೇ ನಿರ್ಧಾರ ಬೈದೆ ಎಂಚಯ ಈ ಭರತನಾಟ್ಯ ಪಂಡ ರಾಷ್ಟ್ರೀಯ ಕಲೆ ಅಂದು ಪ್ರಾಚೀನ ಕಲೆ ಅಂದು ಅಂಚಿನ ಈ ಕಲೆನೇ ಅಧ್ಯಯನ ಮಲ್ತಿರಲ್ಲ ಹೊರ್ತಿ ಸಮರ್ಥ ಕಲಾವಿದ ಅಂದ ಓಲು ಅಲ್ಲಿ ನಮ್ಮ ಊರ್ದಾಲೆ ಸರಾವತಿ ಬುದಾರು ಅಂದ ಅಲ್ಲಿ ಬರೀನ ಮಂತ ಶರಣು ಶರಣಿಂಬೆ ಶಶಿಭೂಷಣ ಶರಣು ಆ ಶರಣೆಂಬೆ ಶಶಿಭೂಷಣ ಶರಣೆಂಬೆ ನಾ ಶಶಿಭೂಷಣ ಗೌರಿವರ ನಟಶೇಖರ ಗೌರಿವರ ನಟಶೇಖರ ಗೌರಿವರ ನಟಶೇಖರ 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 ಶರಣು ರುಂಡಮಲಾದರ ಶ್ರೀ ಪರಮೇಶ ನೀಲಕಂಠಗರ ಕಾಯ ಗೌರೀಶ ರುಂಡಮಲಾದರ ಶ್ರೀ ಪರಮೇಶ ನೀಲಕಂಠಗರ ಕಾಯ ಗೌರೀಶ ಭೂತಗಣಾದಿಗಳ ಒಡೆಯ ಶ್ರೀದೇವ ಭೂತಗಣಾದಿಗಳೊಡೆಯ ಶ್ರೀದೇವ ಕಾಪಾಡು ನೀನಿಂದು ಕಾಪಾಡು ನೀನಿಂದು ದೀನಾತ್ಮ ಬಂದು ಶರಣೆಂದೆನ ಶಶಿಭೂಷಣ ಶರಣೆಂದೆನ ಶಶಿಭೂಷಣ ಗೌರಿವರ ನಟಶೇಖರ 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 ಶರಣು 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 ಓ ತಗದಿಮ್ಮಿ ತಗ ತಗದಿಮ್ಮಿ ತದಿಗಿಣ ತೋತಳ ಅಂಗುದ ದಿಗಿಣತೆ ದಿತ್ತೈ ತಗದಿಮ್ಮಿ ತಗ ತಗ ದಿವಿ ತದಿಗಿಣ ತೋತಳಾಂಗುದ ದಿಗಿಣತೆ ದಿತ್ತೈ ತಗದಿಮ್ಮಿ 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 ದಿತ್ತ ತಳಾಂಗುದ ದಿಗಿಣತೆ ತಗದಿಮಿ ತಳಾಂಗುದ ದಿಗಿಣತೆ ದಿತ್ತೈ ತಳಾಂಗುದ ದಿಗಿಣತೆ ತಗದಿಮಿ ತಳಾಂಗುದ ದಿಗಿಣತೆ ಶರಣೆಂಬೆನ್ನ ಶಶಿಭೂಷಣ ಶರಣೆಂಬಿನ ಶಶಿಭೂಷಣ ಗೌರಿವರ ನಟಶೇಖರ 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 ಪಾಲಿಸೋ ಶರಣು ದೇವಾ ಶರಣು ವರಗಂಗಾಧರನೇ ವರಗಂಗಾಧರನೇ ದೇವ ಗೌರಿ ಮನೋಗರನೇ ದೇವ ಗೌರಿ ಮನೋಗರನೇ ಮನೋಗರ ಗೌರಿ ಮನೋಗರ ಗೌರಿ ಮನೋಗರ ಗೌರಿ ಮನೋಗರ ಸುರನರ ಪೂಜಿತನೇ ಸುರನರ ಪೂಜಿತನೇ ಪೊರೆಯೋ ಕರುಣ ಕೃಪಾಕರನೇ ಪೊರೆಯೋ ಕರುಣ ಕೃಪಾಕರನೇ ಕೃಪಾಕರ ಕರುಣ ಕೃಪಾಕರ ಕರುಣ ಕೃಪಾಕರ ಕರುಣ ಕೃಪಾಕರನೇ ವರಗಂಗಾಧರ ಗೌರಿ ಮನೋಹರ ಸುರನರ ಪೂಜ್ಯ ಶಂಕರನೇ ವರಗಂಗಾಧರ ಗೌರಿ ಮನೋಹರ ಸುರನರ ಪೂಜ್ಯ ಶಂಕರನೇ ಶರಣೆಂಬೆ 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 ನಾ ಶಶಿಭೂಷಣ ಶರಣೆಂಬೆ ನಾ ಶಶಿಭೂಷಣ ಶಶಿಭೂಷಣ ಶರಣು ಶರಣು ತೋಂ ತೋಂ ದಿನ ಕರ್ತಗತಿ ತಕದಿಮಿ ತಕ ಜಣ ತಕದಿಮಿ ತಕ ಜಣ ತಕದಿಮಿ ತಕ ಜಣ ತಾ ತೋಂ ತೋಂ ದಿನ ಕರ್ತಗತಿ ತಕದಿಮಿ ತಕ ಜಣ ತಕದಿಮಿ ತಕ ಜಣ ತಕದಿಮಿ ತಕ ಜಣ ತಾ ತೋಂ ತೋಂ ದಿನ ಕರ್ತಗತಿ ತಕದಿಮಿ ತಕ ಜಣ ತಕದಿಮಿ ತಕ ಜಣ ತಕದಿಮಿ ತಕ ಜಣ ತಾ ತೋಂ ತೋಂ ದಿನ ಕರ್ತಗತಿ ತೋಂ ತೋಂ ದಿನ ಕರ್ತಗತಿ ತೋಂ ತೋಂ ದಿನ Natasekhara ಗೌರಿವರ ನಟಶೇಖರ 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 ತಾಂಡವ ನೃತ್ಯವನೇ ಗಂಗಾಧರ ಗರನೆ ಶಂಕರ ಶಶಿಧರ ಗಜ ಚರ್ಮ ಬರ ಗಂಗಾಧರ ಹರನೇ ಶಂಕರ ಶಶಿಧರ ಗಜ ಚರ್ಮ ಬರ ಗಂಗಾಧರ ಗರ ತಾಂಡವ ನೃತ್ಯವನೇ ಶಂಕರ ಶರಣು ಶರಣು ಅರಸಕನು ತಾನಾದರೊಮ್ಮೆಗೆ ಬೆರಗಿನಿ ದೀಕ್ಷಿಸುವ ಲಾಸ್ಯವ ತರುಣಿಯ ತಗಲು ಬಳಿ ಬಳಿರೇ ಮೆಚ್ಚಿದೆನೆನು ತನೃಪನು ಮೆಚ್ಚಿದೆನು ಭಾರಿ ಸಂತೋಷ ಭಾರಿ ನೆಮ್ಮದಿ ಅಂದು ಅರಿಕೇಸರಿ ಅರಿಕೇಸರಿ ಅಣ್ಣ ಎಂಕಿ ಕಲೆನ ಕಲಾವಿದನ ತೂನಗ ಜನನೇ ಯಾನು ಮದಪ್ಪುನಿ ಅಣ್ಣ ನಾನು ಈ ಮದತ್ತು ಮುಕ್ತ ಯಾನ್ ಅದೇ ಒಂದು ಕಲ್ಲು ಕಂಬದ ಲೆಕ್ಕನೆ ಅಂದತ್ತ ತಾಯಿ ಗೊತ್ತಾನ ಏತೊಂಜಿ ಪೊರ್ಲುಡು ನಲಿತಾಲು ತುಲಗೆ ಅಣ್ಣ ಜನಕ್ಕುಲ ಮನಸ್ಸನ್ನು ಮೆಚ್ಚಿನ ಲೆಕ್ಕನೆ ನಲಿತಾಲು ಆಂಚಾದಿಪ್ಪನಗ ಅಲ್ಲಿಗೆ ಕೊರಡೈನ ಹುಡುಗರ ಮಾತ್ರ ಯಾರು ಕೊರ್ಪೆ ಅಣ್ಣ ಆಯ್ತ ಹೋಗಿತ್ತ ವ್ಯವಸ್ಥೆ ಮಾತ್ರ ಸರಿ ನನ್ನ ವ್ಯವಸ್ಥೆ ಬೇತೆ ಬೇತೆ ವ್ಯವಸ್ಥೆ ತುಲ ಜನಕ್ಕಲು ಏತ ಜನ ಮತ್ತೆ ಸೇರ್ದೇರು ತುಲಗೆ ಈತ ನಟ ಮಾತೆಲ್ಲ ಸಂತೋಷ ಹೊಡಿತೇನೆ ಈತ ಮೋನಂಜಿ ರೀತಿ ಬಾಡದೆ ಬೋಂಡು ಹೊರ್ತೆ ತಾನು ತುಲಗೆ ಒಣಸದ ಹೊರ್ತು ಅತ್ತ ಬಂಜಿ ಸೂಲ್ ಹಾಕದಿನ ಊರಿ ಭೋಜನದ ವ್ಯವಸ್ಥೆ ಈ ಕೆಲವು ಗಣ್ಯರು ಮತ್ತ ಬತ್ತು ಸೇರ್ದೇರು ಅಕ್ಲ ಮುಖತ ಬೋದು ಪಾತಿರ್ಜಿಂದ ಅನ್ನ ಅಕ್ಲ ಮನಸ್ಸಿಗೆ ಬೇನೆ ಅವ್ಯಾನುಲ್ಲೆ ಅಡೆ ಯಾನು ಪೋಪೆ ದಾದಯ ಇನಿ ಸಂಭ್ರಮದ ದಿನ ಜೋಕುಳು ಪುಟ್ಟನ ದಿನ ಎನ್ನ ಮನಸ್ಸದ ಆಸೆ ಸ್ವಾಮಿ ಶಿವಗಂಗಾ ಕ್ಷೇತ್ರಗೂ ರೆಡ್ಡಿ ಜೋಕ್ಲಿನ ಪತಂದು ಪೋಡು ನನ್ನ ಆಸೆ ದೇವರ ದರ್ಶನ ಪುಡ್ದು ಕೊರುವರ ಅಣ್ಣ ಐಕ್ಯನಯ್ಯ ಆ ಪುಯ್ಯ ಆವಂದು ಪನ್ಯರ ಬಲ್ಲಿ ದಯ ಗೊತ್ತಾನ ದೇವರನ ಪರವಾದ ಅಲ್ಲಿ ಪರಕ್ಕೆ ಬಣ್ಣೊಂದು ಇಪ್ಪರ ಸಾಧ್ಯ ಉಂಡು ಐನು ಬಾಕಿ ಮಲ್ತ ನನ್ನ ಎಲ್ಲೇದಾನೆ ಜೋಕ್ಲಿ ಗಂಡ ಅಂತಾರೆ ಬಾರು ಐಕ್ ನಮ್ಮನೆ ಸಾದಿ ಮಲ್ತದ ಕೋರ್ಲೆ ಕಾಪುಂಡು ಅಂಚಾದಿಪ್ಪನಾಗ ನಿನ್ನೊಟ್ಟಿಗೆ ಯಾನ್ ಬರ್ಪುಜಿ ಬೋರ್ತಿನ ವ್ಯವಸ್ಥೆ ಮಾತ್ರ ಮಲ್ತದ ಕಳಪುಡ್ಬೆ ಹೋದ್ ಬರುವರ ಇನಿಯೆಲ್ಲೆಡೆ ಇತ್ತೆಡೆ ಬಡ್ಚಿ ಐಕೊಂಜಿ ದಿನಾಂದು ನಿಗಂಟು ಮಲ್ತದ ಆ ದಿನ ನೀನೇನು ಕಡಪುಡ್ದು ಕೋರ್ಪುಂಡು ನನ್ನ ಇನಿ ಅಂದ್ರೆ ಮಾತ್ರ ಕೆಲವು ಅಡ್ಡಿ ಆಪುಂಡು ಕ್ರಮೇಣ ಕಡಪುಂಡು ಬಳುಕುವ ಲತೆಯಾಗಿ ನರ್ತಿಸಿ ಬಳುಕುವ ಲತೆಯಾಗಿ ನರ್ತಿಸಿ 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 ಸೆಳೆದಳೆನ್ನಯ ಮನವ ಶೋಡಗಿ ಸೆಳೆದಳೆನ್ನಯ ಮನವ ಶೋಡಗಿ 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 ನಳಿನ ಮುಖಿಗಳ ಹೊಂದದಿರೆ ನಾ ಪಾಡಿ ವ್ಯರ್ಥವೋ ನಳಿನ ಮುಖಿಗಳ ಹೊಂದದಿರೆ ನಾ ಪಾಡಿ ವ್ಯರ್ಥ ವ್ಯರ್ಥವೋ ಈ ಅಲೆತ್ತ ಶರಾವತಿ ಯಾನೆ ನಾಟ್ಯ ಮಾಡ್ತೀರಲ್ಲ ಯಾನೆ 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 ದೇವರನ ಗಂಟಂದೆ ಯಾನು ಜನನೇ ಎತ್ತಂದೆ ನಿನ್ನ ಮರೇದಿ ಅಂದೆ ಅವನು ತುಪ್ಪಿರೆಗಳ ಮುಲ್ ತುಪ್ಪಿರೆಗಳ ಭಾರಿ ವ್ಯತ್ಯಾಸ ಉಂಡು ಅಂಚನಾ ಅಡಿಗೆ ಅವು ಸರಿ ಇಡಿಗೆ ಇಂದು ಸರಿ ಅವು ಸರಿದ ಬನ್ನು ರಂಗೋಡುಪುರಗ ಕಲಾವಿದರ ಒಂಜಿ ರೂಪಡು ತೋಜುವೇರಿ ವಾಸ್ತವ ಪ್ರಪಂಚಡು ಬೇತೇನೆ ತೋಜುವೇರಿ ಅಣ್ಣ ಯಾ ವೇದಿಕೆ ಮಲ್ತಿನ ನಾಟ್ಯನು ಕಣನಿಲಿಕೆ ತುಯಿನೇ ಯಾನ್ ನಿನ್ನ ಹಾವ ಭಾವ ವನಪು ವಯ್ಯಾರ ಲಾಸ್ಯ ನನ್ನ ಮಾತ ತೂದು ಮನಮೆಚ್ಚಿನೇ ಯಾನ್ ಎನ್ನ ಪರಿಚಯ ಇಜ ಈ ಊರ್ದಾರಸುಲು ರಾಜಶೇಖರ್ ಅರ್ನ ಒರಿಯೇ ವರಿ ಮೆಗಿ ಮಂಜಲ್ದ ಕೊಂಬುದಲಕ್ಕ ಒಂಟಿ ಮೆಗಿ ಯಾನೆತ್ತ ಅರಿಕೆ ಸರಿ ಅಪಗಂಡ ಯಾನಾಲು ನಲ್ತೊಂದಿಪ್ಪನಗ ಏನಾನೆ ಕಡೆ ಕನ್ನಡ ತಗೊಂಡಿತ್ತೀನಿ ಈರೇನಾ ಯಾಂತುಯ್ಯ ನಿಕ್ಕೆಂಚ ಗೊತ್ತಾಂಡ್ಯ ನಿಕ್ಲಂತ ತೂಪಿನ ಚಟ ಉಂಡು ಅಂತೆ ಅವು ತಪ್ಪತ್ತು ಬನ್ ರಂಗೊಡಿತ್ತಿನ ಕಲಾವಿದರ ಪ್ರೇಕ್ಷಕನ ಮನೋಧರ್ಮನ ಅರ್ಥ ಮಲ್ತೊಂದು ರಂಗೋಡು ವ್ಯವಹಾರ ಮಲ್ಪಿನವು ರಂಗಧರ್ಮ ಅಣ್ಣ ನಿನ್ನ ನಾಟ್ಯನ ತೂದಾನ್ಯಂ ಕಾಯಿನಿದಾದ ಗೊತ್ತುಂಡ ನಟರಾಜನೇ ಬತ್ತದ ನರ್ತನ ಮಲ್ತೇನ ನಾಟ್ಯ ಸರಸ್ವತಿಯೇ ಜತದ ಬತ್ತಲ ಮಲ್ಪಿರಕ್ಕ ಈ ಮಲ್ತಿನ ನಾಟ್ಯನ ತೂದು ಮನಮೆಚ್ಚಿನ ಯಾನು ನಿನ್ನೋರಿ ಅಭಿಮಾನಿ ಅಭಿಮಾನಿ ದೇವ ನಿನಗೆ ತುಂಬು ಮನದ ಅಭಿವಾದನಗಳು ಅಭಿವಾದನಗಳು ಆ ತುಂಬು ಮನದ ಅಭಿವಾದನಗಳು ವಿಭವದಿಲ್ಲಿಗೆ ರಾಯನೇ ಬಂದಿರ್ಪಾಯ ವಿಭವದಿಲ್ಲಿಗೆ ರಾಯನೇ ಬಂದಿರ್ಪ ಶುಭಾನು ತಗೆಯ ಒರೆಗಬೇಕು ಶುಭಾನು ತಗೆಯ ಒರೆಗಬೇಕು ಒರೆಗಬೇಕು ತಗೆಯ ಒರೆ ಒರೆಗೆ ಒರೆಗೆ ರಾಜ ಜನ್ಮ ಸಾರ್ಥಕ ಯಾನ ಕಲ್ತಿನ ವಿದ್ಯೆ ಸಾರ್ಥಕ ಕಾರಣ ಕಲಾವಿದರಿಗೆ ಸ್ಫೂರ್ತಿಯರ ಪಲ್ಲೆಗೆ ಅಭಿಮಾನಿ ಪ್ರೇಕ್ಷಕಿ ತೂಪನ ಪ್ರೇಕ್ಷಕ ಅಕ್ಕಲು ತನ್ನ ಅಭಿಮಾನದಿಂಜಿನ ಕನ್ನಡ ತೀರ್ನಾಂಡ ಐದು ಮಲ ಆತ್ಮತೃಪ್ತಿ ಒರಿ ಕಲಾವಿದಗೆ ಬೇತ ಓಲ ಈ ಪೂಜೆಗೆ ಅಂದವು ಅಂಚಾದೇ ತುಲ ಇತಿಹಾಸದ ವಾ ಪುಟಕ್ಲೇಡು ತೂಂಡಲ ಒರಿ ಕಲಾವಿದೆ ಆತ್ಮಹತ್ಯೆ ಮಲ್ತೊಂದು ಇಜ್ಜಿ ದಾಯ ಕಲಾವಿದೆ ಆತ್ಮಹತ್ಯೆ ಮಲ್ತೊಂಜೆ ಆಯ ನಿತ್ಯ ತೃಪ್ತಿ ಒಪ್ಪತ್ತದ ಗಂಜಿಗೆ ಗತಿದಾಂತ ಒಪ್ಪಾಡು ದುತ್ತೈತಗೆ ಬರಗಾಲ ಒಪ್ಪಾಡು ಏತೇ ಸಮಸ್ಯೆ ಉಪ್ಪಾಡು ಇಲ್ಲ ಅಪ್ಪೆನ ಪುಣನೇ ಇಪ್ಪಾಡು ರಂಗಗ ಬತ್ತನ ಕಲಾವಿದೆ ಒಂಜಿಗಳಿಗೆ ಬತ್ತ ತಿಳಿಪಿ ನನ್ನ ಸಂತೋಷನ ಕೊರ್ಪೆ ಅಪಗಾಗಿ ನೆಮ್ಮದಿ ಪುನಿ ವೈಟ್ ಕಲಾ ಸರಸ್ವತಿನ ಆರಾಧನೆ ಮಲ್ತನಂಚಿನ ಒಂಜಿ ಸಂತೃಪ್ತ ಭಾವ ಶಾರದಾದೇವಿನ ಪೂಜೆ ಮಲ್ತನಂಚಿನ ನೆಮ್ಮದಿ ಆಗಿತ್ತು ಹತ್ರ ಕಲಾವಿದೆ ಸದಾ ನಿತ್ಯ ತೃಪ್ತಿ ಬಕ್ಕ ಸಂಪಾದನೆ ಬಯಕುನೆ ಕಲಾವಿದೆ ಅವರ ಬಲ್ಲಿ ಸಂಪಾದನೆ ದೃಷ್ಟಿ ತೂಂಡ ಈ ಕಲಾವಿದ ಹೆಚ್ಚಿ ಸಂಪಾದನೆ ಓಲಾ ಕಲ್ಲುಗೆತ್ತುನೆ ಆಗಿಜ್ಜ ಓಲಾ ಕಟ್ಟುದುಮ್ಮನೆ ಆಗಿಜ್ಜ ಆಂಡಲ ಕಲಾವಿದರ ನೆಮ್ಮದಿ ರೂಪಿರುದಾಯೆ ಆ ಸರಸ್ವತಿನ ಪೂಜೆ ಮಲ್ತಂದಲ್ಲ ಬರ್ಪಿನ ನೆಮ್ಮದಿ ಎಕ್ಲೆಗೆ ಉಪ್ಪುಂಡು ಅಂಚಿನ ಮನಸ್ಸು ನಿನಡ ಉಂಡು ನನ್ನ ನಿಜವಾದ ಏರ್ಲ ಮೆಚ್ಚೋಡಿತ್ತು ಸರಿ ನೂತಕ್ಕೆ ನೂತು ಜನ ಅಂದನು ಬರ್ಪಾರ ಆಪುಜಿ ನೂತು ಜನ ಹಾಳುದರ ಮಲ್ಲಿ ಎಡ್ಡೆನು ಬರ್ಪಿನ ಹಿಡಿದು ಒರಿ ತೆರಿನ ಎಡ್ಡೆನು ಪಂಡಯಾವ್ ಅಂಚ ನಿನ್ನ ಮನಸ್ಸು ಉಂಡತ್ತ ಸಂತೋಷ ಅಂಚಾದ ತೂಪನ ಪ್ರೇಕ್ಷಕರ ದೇವರೆಂದು ತೆರೆಯೊಂದೆ ಅಲ್ಲ ಅವು ಬೋಡು ಕಲಾವಿದರಿಗೆ ಕೆಲವು ಕಲಾವಿದರಿಗೆ ಹೌದಲಜ್ಜಿ ದುಂಬು ಬರ್ಪುನಿ ಎತ್ತಿಡು ಕೊಂಬು ಯಾನು ತೆರಿನೆ ಯಾನು ಸರ್ವಜ್ಞೆ ಆಯ ಬದಾಲ ಅಜ್ಜಿ ದುಂಬು ಏರ ಆಯನ ಅಜ್ಜೆ ಬಣ್ಣೊಂದು ಇತ್ತಿನೇ ಆಯ ಬನ್ಪುನಿ ನಾನು ಬಾಯಿ ಪಾಠ ಕಲ್ತೊಂಡು ಅಣ್ಣೇ ಜೀವನ ಇಡೀ ಹಲುಬಿಯ ಹೊರತು ಆಯ್ತು ಹೊಸತ್ತುದಾಲ ಅಜ್ಜಿ ತಾಯಣ್ಣ ಇಂಚ ಭಾತೇರುವ ಒಂದು ಕೇಂಡ ಆಯ್ಕೊಂಜಿ ಸಭ್ಯತನದ ತೇಪೆ ಉಂಡು ಅವು ಪರಂಪರೆ ಅಣ್ಣ ಈ ಪರಂಪರೆ ಮಾತಾ ಬರ್ತಗಳ ಆಪುಂಡ ಸೀತೆನ ಉಂಗುರಡು ಭೀಮನ ಇಡೀ ಶರೀರ ಪೋಂದಿತ್ತನಿಗೆ ಅವು ಸೀತೆನ ಉಂಗುರಂದು ಭೀಮೆ ನಾಲಿಗೆ ಮಾಡೋಣ ಬೆರಳಿಗೆ ಮಾಡೋಣ ಅಪ್ಪನ ಪರಂಪರೆದ ಚೌಕಟ್ಟಿಡಿ ಆಧುನಿಕತದ ನವೀಕರಣ ಮಲ್ತದೆ ಆ ಮೂಲಕ ಕಲೆಯನ್ನು ಬೆಳಗಿಸುವ ಉದಾತ್ತ ಗುಣ ಆ ಸೃಜನಶೀಲತೆ ಏರಡ ಆಯ ನಿಜವಾದ ಕಲಾವಿದೆ ಅಂಚಾದ ಈ ಕಲಾವಿದೆಯ ಸಮಾಧಾನ. ಅಭಿಮಾನಡು ಕೆಲವು ನಮನ ಮತ ಇಪ್ಪುಂಡು, ಕೆಲವರಿಗೆ ಕಲಿತ ಬಗ್ಗೆ ಅಭಿಮಾನ, ನನ್ನ ಕೆಲವರಿಗೆ ಕಲಾವಿದರನ ಬಗ್ಗೆ ಅಭಿಮಾನ, ಬೊಕ್ಕ ಕೆಲವರಿಗೆ ಕಲೆ ಕಲಾವಿದನೆತ್ತ ರಡ್ಡೆತ್ತ ಬಗ್ಗೆ ಅಭಿಮಾನ ಇಪ್ಪುಂಡು. ದಯಪಡ ಪ್ರಪಂಚ ಪನ್ಪುನ ದೊಂದಮಯವಾಯಿನ ಬೇರೆ ಪರ್ನ ಪೆತ್ತದ ಕೆರಂದಲ್ ಕೊಯ್ಪುನ ಕಟುಕೆರ್ಲ ಈ ಪ್ರಪಂಚಡುಲ್ಲೇರು, ಅವೇ ಪೆತ್ತನ ಪೂಜೆ ಮಲ್ಪನೆಡ್ಡೆ ಸಂಸ್ಕಾರವಂತಿರ್ಲ ಈ ಪ್ರಪಂಚ. ಅಂಚಾದ ಕಲೆ ಬೊಕ್ಕ ಕಲಾವಿದೆ ನೆತ್ತ ರಡ್ಡೆತ್ತ ಬಗ್ಗೆ ಅಭಿಮಾನ ದೀದಿ ಎನ್ನ ಕೈತಡೆ ಬತದ ಈ ಪಾತೆರ ಪಂಡರತ್ತೆ ಎಂಕ ತೃಪ್ತಿ ಆಣೆ. ಇರನೆ ಎನ್ನ ದೇವರಿಂದ ತೆರೆಯೊಂದೆ ಐಕ್ ಬೋಡಾದೆ ಎನ್ನ ಹೃದಯದಿಂದ ಸೊಲ್ಮೇಲೆ ನಾನು ಸಂದಾವಂದಿಲ್ಲ. ಸರಿಯಪ್ಪ ಮುಟ್ರೋಣ ಮಾರೇದಿ ಅತ್ತೆ ಈರು ಮುಟ್ಟುನಗ ಒರೋನೆ ಎನ್ನ ಶರೀರ ಬೆಪ್ಪೇರ್ನೆ ಅನ್ಪೆ ಎಂಕ್ಲಂಚನ ಇಮತ್ತ ಗೆಡ್ಡೆ ಗೈ ಮಾಡ್ಲೆಕ್ಕ ಅಂಡಿ ನಮೋನ ಇರ್ಮೆ ನಾಯಿನಿ ನಿಕ್ಕದಲ್ಲ ಬೇಜಾರಿಜ್ಜತ್ತ ಬೇಜಾರಿಜ್ಜಪ್ಪ ಅಲ್ಲ ಅವು ಮಾಡು ಅಭಿಮಾನ ಬಗ್ಗೆ ಯಾನಿಂಚಿನ ಒಂಜಿ ವಿಷಯ ಜಾಗ್ರತೆ ಮಲ್ತೊಲ್ಲೆ ಒಂದು ಅಪಾಯದ ಸಂಕೇತ ಇತ್ತೆ ಈ ಜಾಗಡಿ ಯಾನಿತ್ತು ನೆಟ್ಟಾಂಡೆ ಎನ್ನ ಸ್ಥಾನಡು ಬೊಕ್ಕೊರ್ತಿ ಪೊಣ್ಣು ಇಪ್ಪಲ್ ನಂಡ ಅಲ್ಲ ಕೈಯನ್ನ ಮುಸುಡು ಬರ್ಪೇದು ಇಂದುವೇ ಕಾರಣಕ್ಕೆ ನಾನು ಬರ್ರೆ ಈತೆ ಎತ್ತು ಕೆಲ ಮುಕ್ತವಾದ ಪಾತೆರಡು. ಈ ಬ್ರಹ್ಮದೇವರಿಗೆ ವಿಕಟ ವಿನೋದಿ ಒಂಜಿ ಪುದಾರ್ ಉಂಡುಂದ ಮಾತೆರೆಗ್ಲ ಮಾತೆಲ್ಲ ಗೊರ್ಪುಜಿ ಕಣ್ಣು ಸರಿತ್ರಾಗ ಕೈ ಸರಿಜ್ಜಿ ಕೈ ಸರಿತ್ರಾಗ ಕಾರು ಸರಿಜ್ಜಿ ಕಾರು ಸಮೈತ್ರಾಗ ಸೊಂಟ ಸಮೈಜ್ಜಿ ಮಾತಾ ಸಮೈತ್ರಾಗ ಮಂಡೆ ಸಮೈಜ್ಜಿ ಒಂಜಂದೆ ಇಯೇ ಫನೋಡು ಪೊರುಳು ಅಂತಂದ ಆ ರೀತಿ ಉಳ್ಳೇರು ನನ್ನ ನಿನ್ನ ಸೃಷ್ಟಿ ಮಲ್ಪಳಗ ಬ್ರಹ್ಮಗೆ ಮರಲ ಅಂತದ ನಾನು ನಿನ್ನ ಕಣ್ಣು ಕೈ ಕಾರು ಸೊಂಟ ಬೆರಿ ರೆಪ್ಪೆ ಪಾದ ತುಟಿ ಗಲ್ಲ ಕುಜಾಲು ದನ್ನ ಮಾಡ ತೂಂಡ ಬ್ರಹ್ಮದೇವರು ಕೆತ್ತು ನಲ್ತದ ಕೆತ್ತದ ಮೆತ್ತು ನಾಡಿಗೆ ಮೆತ್ತದು ಅಲ್ತು ದಾಡಿಗೆ ಒಂಜಿ ಕೊಳಕೆದ ಗಂಡದ ಪುಣ್ಯ ಅಡಿಗೆ ಉಂತಲೆ ನನ್ನ ದುಂಬೋ ಚಾವಿ ಆತು ಪೊರ್ಲುಲ್ಲ ಜೊತೆಟ್ಟು ಬಂಗಾರದ ಪುರ್ಪಗು ಪರಿಮಳ ಸೇರ್ಲೆಕ್ಕ ನಿನ್ನಂಚಿನ ಪೊಣ್ಣನ ಕೈ ಪತ್ತುನ ಯೋಗ ಏರೆ ಗುಂಡ ಆ ಭಾಗ್ಯವಂತಿ ಓಲುಲ್ಲಿರಾ ದಾನ್ನ ಕೈ ತಳಿತಲ ಗೊತ್ತಾಪುಂಡ ಇಜ್ಜ ಇಂಚ ಉಲ್ಲಿರಾ ದಾನ್ನ ಅಂದ ಮರೇದಿ ನಿಕ್ ನನ್ನ ಈ ಪಲ್ಲಕ್ಕ ನಾನು ದೇವರಿಂದ ಬಂದಿದ್ದಾನ ಈ ದೇವರ ಭಕ್ತರಿಗೆ ಪುರುಸಾದ ಕೊರ್ಪಿನ ನಿಜ ಪೂಜಾ ಕಡಾತನತೆ ಪ್ರಸಾದ ಕೊರ್ಲಿ ಪೂಜೆ ಅಂಡಲ ಬ್ರಹ್ಮಾರ್ಪಣೆ ಬಿಡ್ದ ಆತನ ಅವು ಬಾಕಿ ಉಂಡ ಬಕ್ಕ ಇಂದು ದಾನೆ ಓಡ ಒಚ್ಚೊಂದು ಬರಿ ಬರಿಕ್ ಬರಿ ಬರಿಕ್ ಬರ್ಪುನೆ ಆಯ್ನಾದು ಜಲ್ಲ ಬಾಡ್ ನೀ ಕರೆ ಒಂದು ನ ಒಂದಾಡು ಇಂದು ಆತು ಸುಲಭುಡು ಜಿಂಜಿನ ಮನ್ಪುನೆ ನನಲ ಗೊತ್ತಾಯ್ತು ಅವ್ವ ಕಡೆ ಗಂಟಲ್ದೆ ಆಣು ಜೋಕ್ಲಿಗೆ ಎಣ್ಪೇಡು ಗೊತ್ತಾವಂದ್ರೆ ನಾವು ಪೊಣ್ಣು ಜೋಕ್ಲಿಗೆ ಎಣ್ಮೇಡು ಗೊತ್ತಾಪಣಿಗೆ ಎಂಕ ಅಂದಾಜೆ ಜಿದಾತಂದು ಅಂದ ಬೇತದಾರಜ್ಜಿ ಪೊರ್ಲುದ ರೂಪ ಇತ್ತಿನ ನಿನ್ನ ತೂದು ಮನ ಮೆಚ್ಚಿನ ಯಾನು ನಿನ್ನ ಶರೀರ ಸುಖನ ಪಡೆದು ಪೋರ್ನಿ ಎನ್ನಿದ ಕೊರುವನಯ ಇರ್ನ ಅಭಿಮಾನಗೂ ಸೂದಿ ಇಟ್ಟಿದು ಹೋಯಾರೆ ಯಾನ ತಾದನಾದ ಅನ್ನಂದೆ ಹಿಂದೂ ಆ ನಮನದ ಅಭಿಮಾನ ಈ ನಮನದ ಅಭಿಮಾನ ಇತ್ತು ನಂಚಿನ ಕಲಾವಿದರು ಬಾರಿ ಬೇಗ ಮೆತ್ತು ಹೋಯ್ಲೆಕ್ಕನೆ ಎಂಚಿನೇ ರಂಗೋಡ್ ತೂಪುನು ರಂಗದ ಪಿರೋದು ಮತ್ತು ಈ ಚಟ ಉಂಡೈರಿಗೆ ಮುಖ ಬಣ್ಣದ ಬಟ್ಟಾಗ ಎಣ್ಮೆಣ್ಮ ಸುತ್ತು ಬರ್ಪುಣಿ ಎಂಗೆಲ್ಲ ಸಾವುಗ ಕೊಂಜುಂಡು ಇರ್ನ ಆಸೆಗೆ ಆಕ್ಷೇಪ ಅಂದತ್ತು ದಯವಂಡ ಇರ್ಲ ಜವನೇ ಅಲ್ಲ ಜವಂದಿ ಅಂಡ ಈರಿ ಕೇಂಡಿ ನೇನು ಕೊರ್ಪನಲ್ಪ ಎನ್ನ ಜೀವನ ಭದ್ರ ವ್ಯವಸ್ಥೆ ನೇನು ಮಲ್ತನಡಾಪುಂಡು ಮಲ್ಲ ಇಲ್ಲಿ ಗಂಟು ಅದು ಕೊರ್ಕ ತಿಂಗಳಿಗೆ ಇತ್ತಂದು ನಿಗಂಟು ತಿಂಗೊಲ್ದ ಕೇರಿ ಈರಿ ಏತು ತಿಂಗೊಲ್ ಕೊರೋರು ನಿಂಗೆ ಗೊತ್ತು ಏನ ಮೋನೆಡ್ ನಾಲ್ ನೆರಿ ಬುರ್ದು ಕುಜಲ ಒಂಜೊಂಜು ಪರ್ನೊಂದು ಮಲ್ಲಗ ಈ ಮೇಕ್ ತರೆ ಬಾಡ್ದು ಜಪ್ಪಾರಿ ಏನಾದ್ರು ಬರ್ಲದ ಪೊಣ್ಣು ಏರುಲ್ಲ ತೂವರಿ ನಿನ್ನ ಕುಜಲ ಬರ್ನಗ ಎನ್ನಲ ಬೆರಿ ಬಗ್ಗುಜಯ ಮರಿ ಬರಬೇಡ ದಾನಂಡಿ ವಿಷಯಕ್ಕೂ ಪ್ರಾಯಾಪುಂಡೆ ಒಪ್ಪೋ ನಿನ್ನ ಅನುಭವನೇ ಈರ್ನಂಚಿನ ತೇರಿನ ಕಳ್ಳಕ್ಕೆ ಎಂದು ಕಲ್ತೊಂದಿನಿ ಇಂಚಿನ ಮತ ಯಾನು ಗುರು ಅತ್ತ ನಿನ್ನ ಬದನೆ ಕೊರ್ದು ಕುದನೆಗೆ ತೋರಿ ಸುಲಾಭದ ಉಪಾಯ ಎನ್ನ ಕೇಕಿಲ್ವೆನಿ ಕಾಟದ ಎಂಕಿ ಕರಿಯಾಣಿ ಮದಿಮೆ ದಾಯಕ ಈ ಕೆಸರು ಕಾರು ಬಡ್ಲೆ ಕಾಪುಣು ಅವ ಬುಡ್ಚಿಯ ನಿಕ್ಕ ಸೂತ ಕಲಜಿ ಎಂಕ ಬಾತ ಕಲಜಿ ಒಂಜಿ ಕಲಜಿ ಬತ್ತ ಇರು ಬಾರಿ ಹುಷಾರುಲ್ಲಾರು ಬರ್ಪೇನ್ ಇದಾನೆ ಇದ ಮದಿಮೆ ಅವಡೇನು ಒಂಜಿ ದಿನ ಮಟ್ಟ ಐಕಿ ಆನ್ ಜನ ಅವ ಮತ್ತೆ ಅರವರೆಟ್ಟು ಬೇತೆ ವ್ಯವಸ್ಥೆ ಪೈಕ್ ಅಪ್ಪ ನನ್ನ ಮದಿಮೆ ಹಾಕಾಯ ಆಕಂದ ಈ ರೀತಿ ಬಾಯ್ಡೆ ಬಂಡದ ಬೋವರ್ ಆಣುರುಡು ರಡ್ಡು ಜಾತಿ ಉಂಟು ಒಂಜಿ ಆಣ ಜಾತಿ ಬುಕ್ಕೊಂಜಿ ಜಾತಿ ಆಣ ಈ ಆಣ ಜಾತಿನಿ ಅನ್ನ ನಂಬುಜಿ ಜಾತಿ ಆಣನ ಏಪಲ ನಂಬುವೆ ಒಡೆ ಹುಟ್ಟಲ ನಂಬುವೆ ನಂಬೇರ ನಂಬೇರ ಪೊಣಜೋಕ್ಲ ಇತ್ತು ಯಾನು ನಾನು ಸವಾರಿ ಮಲ್ತಂದು ವನ್ ಪವರ್ ಚೇಲಡ ಪೊಣಜೋಕ್ಲ ಮಾತ ಎಡ್ಡೆ ಆಣಜೋಕ್ಲ ಜಾತಕನು ಬುಡ್ಪದಿಲ್ಲ ಕಡೆ ಪೊಣಜೋಕ್ಲ ಹಣೆವರನ್ನು ಎಲ್ಲ ಬಣಬೆ ಇಂಜಿನಿ ಎಂಚ ಗೊತ್ತಲ್ಲ ಏತು ಗುಂಡಾಂತರ ಗೌರ್ಪಣ ಪೊಣಜೋಕ್ಲು ಉಲ್ಲೆ ಏತು ಗಂಡಾಂತರದ ಉಲ್ಲ ಏಪ ಒಂಜಿ ಉದಾಹರಣೆ ಕೊರಡ ಮುಲ್ಪ ಕೈತಲ್ದ ಊರು ಮೊರಂಜಿ 4 ವಾರಕ್ಕೂ ಮುಂದಾಡ್ತಾರೆ ಒಂಜಿ ಕತೆ ಗೊತ್ತುಂಡ ಒರ್ತಿ ಜವಾನಿ ಪೊಣ್ಣನು ಒರಿ ಜವನೆ ತೂದು ಮದಿಮೆ ಹೊಡೆದ ಆಲೋಚನೆ ಮಲ್ತದೆ ಹಿರಿಯಾಕಟ್ಲ ಕೇಳಿದ ಮದಿಮೆ ನಿಶ್ಚಯ ಮಲ್ತೆ ಮದಿಮೆದ ದಿನ ಬತ್ತಂದು ಎರಡ ಮುಟ್ಟ ಸಾಲ ಮೈಗೂಲ ಮಲ್ತೊಂದು ಅಂಚ ದಿಪ್ಪಳ ಮತ್ತೊಂದು ಬಿದಾಡಿ ಬಿದಾಂಡ ನಡು ಸಾದಿಗೆ ಆಗ ಸುದ್ದಿ ದಿಕ್ಕಣಿಗೆ ಮದುವೆಯಾಗಲಿರುವ ನವವಧು ತನ್ನ ಪ್ರಿಯಕರನೊಂದಿಗೆ ಬಡ್ಕಳಕ್ಕೆ ಪರಾರಿ. ಅಪ್ಪಾಗ ನಮ್ಮ ಜೀವನ ಅಂಚಾಪನ ಬಡ್ಚಿ ಕೈ ತಟ್ಟದ ಭಾಷೆ ಸಾರಿ ನಿನ್ನ ಯಾರು ಮದಿಮೆ ಲಾ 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 ಸಾಧು ಶಿರೋಮಣಿಯ ಮೆರವ ಜಾತೆಯ ಸಡಗರ ನಿರುಗಿದಿ ಶಿವಗಂಗಾಪುರಕ್ಕೆ ದಾದಯ್ಯ ಅಮ್ಮ ಈ ಪರಪನ ಮೋನೆಣ್ಣು ತೂನಗ ಬಾಲೆಗೆ ಒಂದು ಪೋಡ ಪೋಡಿ ಅಪ್ಪನಪ್ಪೆ ತುಲಗೆ ಮೋನೆಣ್ಣು ಒಂಥರ ಪುಳಿ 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 ಬಲ್ಪಡ. ಅಯ್ಯೋ ದೇವರು ಬುಳಿಪಲಯ ಅಂದಮ್ಮ. ಜೋರ್ ಸಮಾಧಾನ ಮಲ್ಪು. ರಂಗ ಓ ಮೊಲೆ ತೂಲಗೆ ದಾನೆ ಹಾಡಿಗೆ ನಿದ್ರೆ ಇದನ್ನಲ್ಲ ಮೊಲಗಲೆ ಇತ್ತೆ ಕಂಡಲ್ಲಿ. ರಂಗ ನಮ್ಮ ಬತ್ತ ಬತ್ತ ಇತ್ತರಂಚಿನ ಜಾಗೋ ಪಲ್ನಗೆ ಓಪೆ ಇಂದುವೇ ಶಿವಗಂಗಾ ಕ್ಷೇತ್ರ ಆಹಾ ಮುಲ್ಪೈತನ ಸಭೆನ ತೂಲಯ ಅಂದಮ್ಮ ಈರು ಬರ್ಪರ ಬಣ್ಣದ ವೇತೋ ಜನ ಬತ್ತದ ಮೂಲ ಸೇರಿದೇರಿ ಅಂದೆ. ಈ ಸಭೆನ ತೂಪನ ಪೊರ್ಲು ಆತೆ ಅತ್ತೆ ಇಂದುವ ನನಂಜುಗಳಿಗೇಟ ಆ ತೀರು ಇಪ್ಪನ ಪೊರ್ತಾದ ಪುಡು ಸತ್ಯ ವಿನೇತು ಪೊರ್ಲು ಶೃಂಗಾರ ಮಲ್ತಿರತೆಯ ಅಂದಪ್ಪ ಅಲ್ಲ ಶಂಕದೊರೆ ಕೇಳಂದುಂಡು ಪೂಜೆದ ಸಂದರ್ಭನ ದಾದನ ದೇವಸ್ಥಾನದ ಕಲ್ಲಾದ ದೇವನ ಚೆಲ್ಲಾಟದಲ್ಲಿ ತಲ್ಲ ಕಲ್ಲಾದ ದೇವನ ಚೆಲ್ಲಾಟದಲ್ಲಿ ತನ್ನ ಚೆಲ್ವಿ ಸಂಜಾತೆ ಯೋರ್ವಡನು ಎಲ್ಲೆಲ್ಲೂ ಕಾಣದೆ ಹುಡುಕಿ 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 ಸೋಲುವಳಾಗ ನಿಲ್ಲದಾಗಿಗೆ ಕುಸಿಯುವಳು ಶಿವನ ನಿರ್ದಯನಾದೇಯ ಶಿವನ ನಿರ್ದಯನಾದೇಯ ನೀ ಎಲ್ಲ ಕುವರಿಯ ಕರೆದೊಯ್ದೆಯ ನೀನೆಲ್ಲ ಕುವರಿಯ ಕರೆದೊಯ್ದೆಯ ಭುವಿಯುಳ್ ಇರಲೇತಕ್ಕೆ ಭುವಿಯುಳಿರಲೇತಕ್ಕೆ ಸೇರುವೆನೀಗ ತವ ಪಾದ ಪದ್ಮವ ತವ ಪಾದ ಪದ್ಮವ ಶಿವನೇ ವಿಧಿಯೇ. ಅಯ್ಯೋ ದೇವರೇ, ಎಲ್ಲ ಬಾಲಿ ಸಂಪಿಗೆಯನ್ನು ಕೈ ತತ್ತದ ಪೋಯ್ತರ್ನಸ್ತ ಎನ್ನ ಬಾಲಿ ಯಾನು ಓಡ್ಲಾರ್ದೆ ಬತ್ತಳು ರಂಗ ಎನ್ನ ಬಾಲೆ ತೋಜ್ಜಲ್ಯ ಬಾಲೆ ಕೈ ತತ್ತದ ಪೋಯ್ತಿರಿಯಾಲೆ ಎಲ್ಲ ಬಾಲೆ ಸಂಪಿಗೆ ಕಿಚ್ಚಿ ರಂಗ ಇಚ್ಚಿ ಮದದಿಂಜಿನ ಹರಿತ ಗರ್ಜನಿಗೆ ಜನಗಳು ಪುರ ದಿಕ್ಕ ಪಾಲದ ಬಲಿಪುನಗ ಎಲ್ಲ ಕೈ ತಿತ್ತರಿಚಿನ ಪುರು ಬಾಲೆ ಕೈ ತತ್ತದ ಪೋಯ್ತಿರ್ ಇಂಟು ತೆರಿಯಲ್ಲೇ ಅದು ಪೋಯ್ತಿರ್ನ ಏರ ಕಾರಣಿಕ ಬೂಡ್ತೆನ್ನ ಬಾಲೆ ಬೂಡ್ದು ಬಲೆ ಅದು ಪೋಯ್ತಿರ್ನ ದೇವರೇ ಇಂಕಲನ ಗತಿ ಏರುಂಡು ದಯಸ್ವಾಮಿಂಚಿನ ಶಿಕ್ಷೆ ನನ್ನಲಾ ಕೊರಂದುಲ್ಲರಪ್ಪ ಜೋಕುಲ ಭವಿಷ್ಯದ ಬಗ್ಗೆ ಚಿಂತನೆ ಮಾಡ್ತದೆ ದಂಡಿಗೆ ನೀರಂದು ಸಂತೋಷಡು ದೇವರ ಸನ್ನಿಧಾನಗೂ ಪಿದಾರ್ಥ ಬತ್ತೆ ನಾಲಿಯಾನೆ ಎಂಚಿನ ಸ್ಥಿತಿ ಮೂಲ ನಡತದ ಪೋಯ್ತಿರ್ನ ಕಡಲೇರ ಕಡಲರ ತೇಲು ನಂಚಿನ ಸ್ಥಿತಿ ಎಲ್ಲವಾದ ಪೋಯ್ತಿರ್ನತ್ತ ದೇವರೇ ಎಂಕ್ಲು ಕಂಡಳಿ ಬಿಡದೆ ತೆರೆದು ವಾ ಅನ್ಯಾಯ ಮಲ್ತಿನಕ್ಲತ್ತು ವಾ ಸಂಸಾರ ವಕ್ರ ದೃಷ್ಟಿ ತುಯಿನಕ್ಲತ್ತು ಒಂಜಿ ಸಂಸಾರದ ಏಲಿಗೇನು ಬಯಕನಕ್ಲೆ ಎಂಕ್ಲು ದಯಬೋಡ ತಿಂಚಿನ ಶಿಕ್ಷೆ ವಾಜರ್ ಮುಟ್ಟು ಮಲ್ತಿನ ಪಾಪನ ಎಂಕುಂಜರ ಅರ್ಥ ಒಂದೇ ಪೋಯ್ತಿರ್ನು ಇಚ್ಚಿ ಅರಮನೆ ಪಿದರ್ದ ಬಣ್ಣಗಿನ್ನ ಸ್ವಾಮಿ ಬಣ್ಣದ ಪಾತ್ರ ಎಂಕಿತ್ತಲ ನೆನಪಾವಂದೇ ಉಂಡು ಅನುಪಮ ಪುರು ಜೋಕುಳು ಜಾಗ್ರತೆ ಮಲ್ತೊಲ್ಲ ಜಾಗ್ರತೆ ಮಲ್ತೊಲ್ಲ ಅದು ಎಚ್ಚರಿಗೆದ ಪಾತ್ರ ಬಲ್ಲಾರೆ ಸ್ವಾಮಿ ನಾನು ವಾ ಮೋನೆಡಿ ಆ ಅರಮನೆಗೆ ಪೋದು ಸೇರುಡು ಅರಮನೆಗೆ ಪೋಪಣಂಚಿನ ಸ್ಥಿತಿಟ್ಟು ಮಾತ್ರ ಯಾನಿಜ್ಜಿ ಎಂಕೆಪ್ಪುಣಂಚಿನ ಸಾಧಿ ಒಂಜಿ ಒಂಜೇ ಸಾಧಿ ರಂಗ ಅಮ್ಮ ನಮ್ಮ ವಂಶದ ಕುಡಿ ಬಾಲೆ ರಂಗ ಅಂದಪ್ಪೆ ಆ ಬಾಲೆ ಏಪುಗ್ಲ ಪರಕೊಲಿ ಬಾಲೆ ಬಲ್ಲಿ ರಂಗ ಆವಂದಮ್ಮ ಪೊರ್ಲೂಡು ತಾಂಗೊಂದು ಬತ್ರಪ್ಪ ಅರ್ಥ ಜಂಕಿ ಎನ್ನ ಸ್ವಾಮಿನ ಮನಸ್ಸನ್ನು ಸಮಾಧಾನ ಮಲ್ತಿರ ರಂಗ ಪಂಡ ಅರಮನೆಗೆ ಬರ್ಪುಣಜ್ಜರ ಆಸ್ತಿ ತಿಟ್ಟಿ ಯಾನಿಜ್ಜಿಯ ಒಕದಾನವರೇ ಅಲ್ಲ ಮೃತ್ಯು ದೇವತೆಯನನ್ನು ಕೈ ಬೇಜದೆಲೆ ತೊಂದುಳ್ಳಾಳು ಎಂಕೆ ಪುನಜ್ಜರ ಸಾದಿ ಉಂಜಿ ದಾದಿಮ್ಮ ದೇವಸ್ಥಾನದ ಎದುರು ತೋಜಿನಜ್ಜರ ಕೆರಿಕಲಾಗಿದ್ದು ಎಲ್ಲ ಪ್ರಾಣುಳಿ ತ್ಯಾಗ ಮಲ್ತೊಂಡೆ ರಂಗ ತ್ಯಾಗ ಮಲ್ತೊಂಡೆ ಬಿಡದೆ ಕಂಬನಿ ತುಂಬಿ ಮರುಗುವ ಒಡತಿಗಳ ತೈತೆ ಸರಿಯತ್ತಮ್ಮ ಮರುಗದಿರಮ್ಮ ಜಗದೊಡೆಯ ಬರದಿಗ ಬರಗ ಇಂದು ಮಾತ ಜಗದೊಡೆಯ ಬರದಿಗ ಬರಗ ಮೀರಲ ಸದಳ ನಡೆವ ಜತೆಯಲಿ ರಾಜಧಾನಿಯ ಕಡೆಗೆ ತಾಯೇ ನಡೆವ ರಾಜಧಾನಿಯ ಕಡೆಗೆ ಅಮ್ಮ ತಾಯೇ ಆ ಅಮ್ಮ ಜನನಿ ರಟ್ಟು ಜೋಕ್లను ದೇವರ ದರ್ಶನ ಮಲ್ತದ ಜೀವನದ ಉದ್ಧಾರಣ ಬಯಸಡು ಇಂಚ ತೀರ್ಮಾನ ಮಲ್ತದ ಅರಮನೆಡಿದ ತೆಲಿತನ್ನು ನಲ್ತಂದು ಬತ್ತನಾರಿ ಏರು ಅಪ್ಪೆ ಇಡಬತ್ತ ಸೇರಂಚನ ಪೊರ್ತುಗ ಆನೆದ ಗರ್ಜನಿಗೆ ಕೈಟೆತ್ತನ ಬಾಲಂಜೆ ತತ್ತದ ಪೋಂಡು ಆಗೋಸ್ಕರವಾದ ತನ್ನ ಪ್ರಾಣ ಕಳೆಯುಂಡ್ರ ತುಂಬಾ ಒಂದುಲ್ಲರಿ ಈರು ಮಲ್ಪಡೈನ ಕಾರ್ಯನ ಅಂದ ಆಲೋಚನೆ ಮಲ್ಪಲೆ ಬಡಬಗ್ಗಿರನ ಜೀವನಡು ಕಷ್ಟಬತ್ತನ ಜೀವನನೇ ಬೊಡ್ಚಿಂದ ತೀರ್ಮಾನ ಮಲ್ತನಂಚನಕ್ಲಿ ಇಂಚಿತನ ಕಾರ್ಯಗು ಜಪ್ಪನಕ್ಲ ವೇತೋ ಜನ ಉಳ್ಳೇರಿ ಅಕ್ಲೆ ಮಾತ ಧೈರ್ಯ ಮಣಪನಂಚನ ಯೋಗ್ಯತೆ ಇತ್ತನಾರಿ ಈರಿಂಚ ಮಲ್ತರ ನಂಡ ಜನಸಾಮಾನ್ಯರನ್ನ ಗತಿದಾನೆ ಎಂದ ಆಲೋಚನೆ ಮಲ್ಪಲೆಪ್ಪೆ ಕಾವಂದಿರ ನೆರವೇರಿ ಕೋಪ ಮಲ್ತೇನುವೇರಿ ಇಜ್ಜಮ್ಮ ಮೂಲು ನಡತನಂತನ ವಿಚಾರಣೆ ಯಾನರಡ ಪಂಡನುವೆ ಈ ತೆಲ್ಲಿಡಿದು ಈತ ಮಲ್ಲ ಮುಟ್ಟ ಆರ್ನ ಚಾಕ್ರಿ ಮಲ್ತದ ಬದುಕಿನೇ ಯಾನೆ ಆರ್ನ ಗುಣದಾದ ನಡತದಾದ ನೆಡೇನ ತೀರಿತ್ತಪ್ಪೆ ಅಮ್ಮ ನಿಕ್ಕು ಮಾತ ಕಣನೀರು ಪಾಡದು ಬೇಜಾರು ಮಲ್ತದ ಪ್ರಯೋಜನ ದಾಲಿಜ್ಜಪ್ಪೆ ಪುಟ್ಟಿನಂಚಿನ ನರಮನನ ಹನಿಟ್ಟು ಆ ಬ್ರಹ್ಮದೇವರಿ ಇಂಚನೇ ನಡಪಡೊಂದು ಬರುತ್ತೇರಂದಾಂಡ ಐನು ಮೀರಿಸದು ನಡಪರ ಏರಿಡ್ದು ಸಾಧ್ಯ ಉಂಟು ಪನ್ಲೆ ಪಾಲಗ ಬತ್ತನ ಪಂಚಾಮೃತ ಅಂದು ತೆರಿಯೊಡಪ್ಪೆ ಕಷ್ಟ ಸುಖ ಬರಪುನವು ಮನುಷ್ಯನ ಜೀವನಡು ಐನು ನಿಭಾಯಿಸದ ನಡಪುನವೇ ನಮ್ಮ ಕರ್ತವ್ಯ ಅತ್ತೆ ಅಮ್ಮ ಈ ಬಾಲ್ಯದ ಮೋನೆನೊರ ತೋಲೆ ಒಂಜಿ ವಂಶದ ಕೊಡಿ ಒರಿತ್ತಂಡೆ ನೆತ್ತ ಉದ್ಧಾರಗಾತ್ರ ಇರು ಬದುಕೊಡು ಅಮ್ಮ ಒಂಜಿ ವೇಳೆ ಕಾವಂದಿರು ಶಿಕ್ಷಕರ ತುಂಬತ್ತೇರ್ನಾಂಡ ಇನಿ ಮುಟ್ಟ ನಿಕ್ಲನ ಚಾಕ್ರಿ ಮಲ್ತದ ಬದುಕೆ they ತನ್ನ ಪ್ರಾಣ ಕೊರ್ದಲ್ಲ ಇರಣಿಯಾನ ರಕ್ಷಣೆ ಮಲ್ಪೆ ಅರಮನೆಗೆ ಮಾತ್ರ ಬರ್ಪುಜಿ ಮನಡಿ ಬಲೆ ಪೋಯ್ ಇಚ್ಚಿರಂಗ ಇಚ್ಚಿ ಓ ಎನ್ನ ಬಾಲಿನ ಕಲೆವನ್ನಜ್ಜನ ಬೇನೆ ಬೇಜಾರು ಸಹಿಸವನಿಯರು ಏನರ್ಥ ಸಾಧ್ಯ ಇಚ್ಚಿರಂಗ ಓ ನಿನ್ನ ಸಮಾಧಾನದ ಪಾತ್ರ ಕೇಳ್ತೀಯ ನೀ ಪೊರ್ತಡ ಅರಮನೆಗೆ ಬಿದಾರ್ದ ಬತ್ತೆಂದಾಂಡ ಎನ್ನ ಸ್ವಾಮಿ ಅನುಪಮ ಪುರು ಬಾಲೆ ಸಂಪಿಗೆ ಓಲ್ಲಾಲೆಂದು ಕೇಂಡೇಡ್ದಾಂಡ ಯಾನು ಆ ನಾಳಗಿಟ್ಟು ತರಕೊರಡು ಪಲ್ಲಗೆ ನಿಷ್ಠಾವಂತೆ ಸೇವಕಿ ಅಂದೆ ನೆನ್ ಯಾನ ತೆರಿಯೊನ್ನಾಳು ಅಂದಪ್ಪೆ ಇನೇತನೇಡು ನಿನ್ನ ಪಾತ್ರೆಡು ದೊಂಕುತ ದುಮ್ಮಡಳತರ ಪೊಣ್ಣು ಯಾನತ್ತೀಯ ತೆರಿದೆಯನು ಆಂಡ ಈ ಪೊರ್ತಡು ನಿನ್ನ ತಾಳ್ಮೆದ ಪಾತ್ರೆಡು ಕೇಳಿನಂಚಿನ ಆ ವ್ಯವಧಾನ ಇಂಕಿ ಜಲ್ಲೇದು ಪೋಂಡು ರಂಗ ಅರಮನೆಗೆ ಬರ್ಪಣಂಚಿನ ಆ ಯೋಗ್ಯತೆ ಅರ್ಹತೆ ಯಾನು ಕಳೆಗೊಂಡೆ ಕಳೆಗೊಂಡೆ ಯಾನು ಅಮ್ಮ ಹೀರು ಪಲ್ಪನ ಪಾತ್ರೆ ಅನ್ ಕೇಳೊಂದಿತ್ತೆ ಈರಿನ ಸೇವಕಿಯಾನ ಆದಿತ್ತಂದ ನಿನ್ನ ಪಾತ್ರ ವೇದವಾಕ್ಯ ರಂಗ ಇನ್ನು ಎನ್ನ ಪಾತ್ರೆಗಳ ಮರ್ಯಾದೆ ಕೊರ್ಪುಜಾರಿ ಅಪ್ಪೆ ಪ್ರಪಂಚಡು ಜೋಕ್ಲೇನು ದೇವರ ಸಮಾನ ಅಂದತ್ತು ಏರಿ ಈ ಪುರುಬಾಲೆ ಪ್ರಪಂಚದ ಎಡ್ಡೆ ಹಾಳು ತೆರಿಯಾದ ನಂಚತನ ಪುರುಬಾಲೆ ಎಂದು ಅಮ್ಮ ಈ ಬಾಲೆದ ಉದ್ದಾರ ಗಾತ್ರ ತಾದೇಡಿ ಕಾರ ಬತ್ತಂದುಲ್ಲೆ ಬಲೆಮ್ಮ ಪೋಯಿ ಇಜ್ಜಿ ಎಲ್ಲ ಬಾಲದ ಎಡ್ಡೆ ಹಾಲು ಪೂರ ನಿನ್ನ ಕೈ ಕೊಪ್ಪಿಸಾತೆ ಆ ಕಾರಣಗಳ ಏನಂತ ತಡೆಯರಬಲ್ಲಿ ಆಯ್ನಾದ ಬೇಗ ಬಾಲೆನ್ ಬತ್ತಂತ ಅರಮನೆಗೆ ಪೋಲಪ್ಪ ಯಾರು ಬರ್ಪುಜಿ ಏತ ಬಂಡಲ ಹೃದಯ ಕಲ್ಲಾಪಜಿ ಕಾರಣ ಅಡಿಗೆ ಬರ್ಪುಜಿ ಈ ರಂಗೆ ಮಣಪನ ಪಾತ್ರದಂಟು ಒಂಜೆಜ್ಜೆ ದುಮ್ಮದಿಯಾರನಾಂಡ ಈರು ಬೆದ್ದನಂತ ನೆತ್ತಿರ ಅಮ್ಮ. ಇಡೀ ಬಲಿ ಅಂದ್ರೆ ಇರಿಗೊಂಜಿಂದ್ವೇ ಬೇಲೆ ನಾಂದು ಮೂಜಿ ಕೊರ್ತು ಸಮ ತಿನ್ಪುನಿಲ್ಲ ಜೆಪ್ಪುನಿಲ್ಲ. ಒಂಜಿ ಖರ್ಜೂರದ ಪಾಯಸ, ಒಂಜಿ ಬಲಂತೆರ್ದ ಉಪ್ಪು, ಬೆಂಡೆಕಾಯ್ದ ಪಲ್ಯ ಇತ್ತು ನೆಯ್ಯಿ, ಒಂಜಿ ಒಣ ನಿದ್ರೆ ಪಕ್ಕದಾದ ಒಡಿಯ ಬೆಚ್ಚಕ್ಕೆ ಹೊನ್ನಿರಲು ಬೆಚ್ಚನ ಮನೆ ಇರಲು ಇಚ್ಛೆಯ ಅರಿತು ವರ್ತಿಪ ಸತಿ ಇರಲು ಸ್ವರ್ಗಕ್ಕೆ ಕಿಚ್ಚು ಸೂ ಸ್ವರ್ಗಗತ್ತಿತ್ತ ನಮ್ಮ ಕಾರ್ದಡಿಗೆ ಬಾಯ್ತು ನಾವು ಗೊತ್ತುಂಡ. ನಮ್ಮ ಮದಿಮೆ ಅದೇ ಸಮಯ ಕೆಲವು ಸಮಯ ನಮ್ಮ ಮಾತಿರ್ಲ ಒಂಜೇ ಅರಮನೆ ಒಟ್ಟುಗುಲ್ಲ ಅಂದ ಈರೆಗೊಂದು ಸರಿ ಇಂದು ತೋಜುಂಡಿ ಈತ ಬಲ್ಲ ಅರಮನೆ ಎಡ್ಡೆ ಕೋಣೆ ನಂಕ ಬಿಡ್ದು ಕೊಡ್ತೇನೆ. ನಮ್ಮ ಕೋಣೆದೊಳಗೆ ಏನ ರಗಳ ತಾಪತ್ರ ಹೆಜ್ಜಿ ಬೇದಾದವಳು. ಅಯ್ಯೋ ಅಂಚ ಬಂಡಿನ ಅತ್ತು ನಮ್ಮ ಭವಿಷ್ಯದ ಬಗ್ಗೆ ಏರಿ ಚಿಂತನೆ ಮಾಡ್ತಾರೆ. ಜಾತಕ ಮಾತಾನು ಶರಣೆ ಬಾಯ್ ಒಲಣ್ಣ ದೋಷ ಉಂಡು ತೂಕ ಏನ ಕರ್ಮ ಕರ್ಮ ಬಕ್ಕಂಜಿನ ಅತ್ತಿ ಇತ್ತೆ ಈ ಊರ್ದ ಅರಸುಲು ಏರು ಎಲ್ಲೊನ್ನೆ ದೇವತಾ ಮನುಷ್ಯ ಏಪ ಮುಟ್ಟ ತೈನಡೆ ಉಂಟೆ ಹೀರು ಮೂಲಿ ಎಂಚಿನ ಯುವರಾಜೇ ಸೈನಂಗಿಲ್ಲ ಬಕ್ಕದಾದ ಹೊಡಿಯ ಎರುವಾದ ಫಜಿನ ಮೇಪ್ರೇಟ್ ಪಿಜಿನಾದ ಸಕ್ಕರೆ ತಿನ್ಪಿರ ಈರು ಬಟ್ಟ ಸಕ್ಕರೆ ತಿನ್ಲೆ ಅಂಡ ಏನನ್ ತಿನ್ಪಾವ ಚಾವಿ ಹೌದಾನೆ ದಾದಾಂಡಿ ಐತೆ ಇಂಚಿನ ನಿನ್ನ ಇಂಚಿಬಲೆ ಇರು ಯಾನೆ ಇರು ಅಂದಿಯಾ ಯಾನ ಪಲ್ಲೆಕ ಕೇನ್ವಾರ. ಅಯ್ಯೋ ಚಿನ್ನ ಈ ಪಲ್ಲೆಕ ಕೇಳಿದಿನ ಬಕ್ಕೇರು ಪಲ್ಲೆಕ ಅದೇ ನಿಕಲ ಅಮ್ಮಗ ನಿಕಲು ಇರುವೆರು ಜೋಕುಲು ಅಂದಾತ್ತ ಇಂಕಲ ಸಂತಾನದ ಕ್ಷೇತ್ರದ ಇಂಕುರ ಬೋಡಾಂಡ ಅಂದ್ಯ ಇರುವೆರು ಜೋಕುಲು ನಮ್ಮಡ ಬೋಡಿತನಾತ ಆಸ್ತಿ ಉಂಡು ಬೋಡಿತನಾತ ಪಣ ಉಂಡು ಮೇಲೆ ಅರಮನೆ ಉಂಡು ನಿಜವಾದ ಯೋಚನೆ ಮಲ್ತಂದು ರಡ್ಡು ಪಾಲಾವಚ್ಚೆ ಪಾಲ್ದ ವಿಚಾರಣೆ ಎಂಕ್ಲ ಇಜ್ಜಿ ಎಂಕ್ಲ ಅಣ್ಣೆ ಮೇಗೆ ಒಟ್ಟಿಗೆ ಬದುಕುನಕ್ಲ ರಾಮ ಲಕ್ಷ್ಮಣ ಲೆಕ್ಕ ಕುಶಾಲ ಬೇರೆ ಲೆಕ್ಕ ಪಾಲು ಎಂಚಿನದ ಪಾಲು ಸಂಗತಿ ಇತ್ತಿನ ಅಣ್ಣ ನಡಕ್ಕೆ ಪೋಲೆ ಆಸ್ತಿರ ಅರ್ಧ ಪಾಲ್ಕೇನ್ಲೆ ನಮ್ಮ ಕಂಡನಿ ಬಡಿದು ಬೇತೆ ಇಲ್ಲಿ ಕಟ್ಟದೆ ನಮ್ಮ ಇರುವೇರು ಸುಕೋಟಿಪ್ಪುಗೆ ಒಟ್ಟಿಗೆ ದಾಯ ಸಾವುಗೆ ಇಪ್ಪುನಿ. ಅಯ್ಯೋ ಮಹಾರಾಜ ನಿನ್ನೊಂದು ಮನಸ್ಸೆ ಇದಾನೆ ಎಂಕ್ಲ ಅಣ್ಣೆ ಮೇಗೆ ಬೇತೆ ಬೇತೆ ಮಲ್ಪೆರದು ಪಿನ್ನ ಎಂಕ್ಲ ಒಟ್ಟಿಗೆ ಬದುಕೊಡ್ದು ಆಲೋಚನೆ ಮಲ್ತಾರೆ ಎಂಕ್ಲ ಎಂಕ್ಲನ ಇಲ್ಲಿನ ಪುಡತ್ತದ ದಾನೆ ಪೊರ್ಲು ತೂವರ್ದ ಯಾನೆನ್ನಿದಿ ನಿನ್ನ ಜೀವನ ಬತ್ತಿನಲ್ಲಿ ಈ ಭಾಗ್ಯಲಕ್ಷ್ಮಿ ಈ ಭಾಗ್ಯಲಕ್ಷ್ಮಿ ಅಂತ ಈ ಮಾಟದ ಭೂತಾಯಿ ಒಂಜಿ ಪಾತ್ರ ಮನ್ಪಿನ ವಾ ಕಾಲೋಗ್ಲ ಎಂಕ್ಲ ಅಣ್ಣೆ ಮೇಗೆ ಬೇತೆ ಬೇತೆ ಅಪ್ಪಜ ಗೊತ್ತಾಗ ಬಾವನ ಪೋಡಿಗೆ ಪೋಡಿಗೆ ಅತ್ತಿಯ ಸರಿ ಅತ್ತ ಓಡಚ್ಚಿ ಯಾನುಲ್ಲೆ ಅಣ್ಣ ಅಡಿಗೆ ಪೋಲೆ ಆಸ್ತಿ ಅರ್ಧ ಪಾಲ್ ಕೇರ್ಲಿ ಕೊರಾಂದೆ ಇತ್ತಿರಂದ ಅರೇನು ಪಟ್ಟದ ಮನೆ ಹೋಯ್ತು ಬಲ್ಲೆ ಸೊಲ್ಲಿಗೆ ತಳ ಜಾಗೃತೆ. ಅಯ್ಯೋ ದೇವರ ನಿನ್ನೊಂಜಿ ಮನಸ್ಸೆ ಮಾರೇದಿ ಎಂಕ್ಲೇನ ಅಣ್ಣ ಬೇಜಾರ ತುಚ್ಚ ಪತ್ತ ಮಾಡ್ದು ಈ ಪರ್ಲು ತುಪ್ಪಿನ ಹಿರಿಯಾಕ್ಲು ಬಣ್ಣ ಒಂಜಿ ಪಾತ್ರ ಸತ್ಯ ಲೋಕೊಡು ಒಂಜಪ್ಪೆ ಜೋಕ್ಲು ವಾ ಕಾಲೋಗ್ಲ ಬೇತೆ ಬೇತೆ ಅಪ್ಪುಜೇರಿ ನಾನೊಂಜಿ ಇಲ್ಲಾದ ಮತ್ತು ವರ್ತಿ ಪೊಗ್ಗಲ ಆನೆಗರಗ ಇಲ್ಲ ದಾರಿ ಹಿಡಿದ ಲೆಕ್ಕ ಕರ ಕೈಲಿ ಬೇತ ಹಿಡಿದ ಲೆಕ್ಕ ನಾ ಒಂಜಿ ಪಾತ್ರ ಕೇಳಿ ಯಾರು ನೀನಾನ ಅಣ್ಣ ಬಿಡುವೆ ಎಲ್ಲ ಅಣ್ಣನ ಬಿಡ ತಾನೆ ಬಿಡ ತಾನೆ ಬಿಡ ತಾನೆ ಬಿಡ ಬಾರದ ಬಲ್ಲ ಏಳರೆ ಭವನ ನಮ್ಮ ಮದುವೆಗೆ ಮಸ್ತ್ ಜನ ಮಾತ ಬೈದಿರಂದ ಮಕ್ಕಳು ಮಾತ ಸಾಕ್ಷಿಯುಳ್ಳರಂದ ಈರ ಏನನ್ನು ಮುಡುಪೆ ಅನ್ಕೊಂಡು ಆ ಧೈರ್ಯ ತಾನೆ ಮದುವೆ ಜೋಕಲಾಟಿಗೆ. ಓಹೋ ನಿನ್ನ ಕಂಟೆಲ್ಲ ಕಪ್ಪುದ ಕರಿಯ ಅವು ನಿನ್ನ ಕಂಟೆಲ್ಲ ಎನ್ನ ಇಲ್ಲದ ಗಂಟ ಮುಚ್ಚಿದ ಕಂಟೆಲ್ಲ ಕಪ್ಪುದ ನೂಲುಂಡು ಅಂದಯ ಈ ದಾದನ್ಯ ಎರಡು ರಟ್ಟೆಡು ಸಾಮರ್ಥ್ಯ ಇತ್ತಲ್ಲ ಎಂಕ ಸಾಂಕ್ಯತೆ ಇರಲ್ಲ ನಿನ್ನ 10 ಪಣಿ ಜೋಕ್ಲೆ ಸಾಲು ಕಟ್ಟುವೆ ಈ ಪೊಂಡ ನಿನ್ನ ಅಪ್ಪೆ ನಾವೇ ಅವು ಎಂಕ ಧೈರ್ಯ ಯಾರ ಅಣ್ಣನ ಎದುರು ಮಾಡೋಣ ಮರ್ಯಾದಿನ ಪಾಲು ಕೇಂಡಾರೆ ಕೇಂಡಾರೆ ಕೇನಂದ ಇತ್ತರ ನನ್ನ ಇತ್ತೆ ಈರ್ನ ಮರ್ಯಾದೆ ಪೋಪುಂಡು ಪಾಪಿ ಮರ್ಯಾದೆ ಹಚ್ಚಿದ ಯಾನ ಬಿಚ್ಚನ ಸೀರೆ ನೀರು ತುತ್ತೋಡು ಯಾನ ಬಡ್ನ ರವಕ್ಕೆ ನೀರು ಪಾಡೋಡು ಈ ಭತ್ತನ ಕತ್ತಿ ಉಂಡತ್ತಿ ಅವ ಈರ್ನ ಕೈಟ್ಟಿದ ಸಾವುಗು ಕುಂಬುಡ ಮುರಿಯಾರ್ನ ಐನ ಎನ್ನ ಕೈಕ ಕೊರ್ಲೆ ಯಾನ ಇರ್ನ ಅಣ್ಣ ನಡಗೆ ಪೊಪ್ಪೆ ಯಾನ ಆಸ್ತಿರು ಬಾಲಕೇನ್ವೆ ದಾಯಿ ಕೊರಪು ಜರುತುಪ್ಪೆ ತರೆ ಸೈನಿಕ ಹಾಕಲ್ಲ ಚಾಕ್ರಿ ಮತ್ತೆ ಸೈಪರ ಬಾಯಿ ಬಾಯಿ ಈ ಕತ್ತಿ ಬತ್ತುರಿ ಈ ಕತ್ತಿ ಬತ್ತಿನ ಎಂಚಾವು ಗೊತ್ತುಂಡ ಅವು ಪೆರಡೆಗೆ ರವಕ್ಕೆ ಮಾಡ್ಲಿಕ್ಕಾವು ಅದೇ ಈ ಕತ್ತಿ ಬತ್ತುರಿ ಅತ್ತ ನಿನ್ನಂಚಿನ ಪೊಣಿ ಜೋಕ್ಲು ಅಧಿಕ ಪುರುಷಂಗ ಒಪ್ಪಲಿ ಅತ್ತು ಇರುದಲ ಐತೊಂದು ಎಟ್ಟ ಬೇಲಂಡು ಒಡೆಯಣ್ಣ ನೀರಿತ್ತಿನ ಮಜಿತ ಕರನು ಬತ್ತೊಂದು ಬೋದು ಅವಳು ಉಂತದು ಮಜ್ಜಿದಕ್ಕುನ ಕೈಟ್ಲಾ ಕೈಲ್ ಬತ್ತುನ ಕೈಟ್ಲಾ ಕತ್ತಿ ಬತ್ತುಂಡ ದಾನೆ ಹಾಕೊಂಡು ನಾನು ತೋಜಾವೆ ಆ ಯೋಗ್ಯತೆ ಅರ್ಹತೆ ದಾಯಿಗೆ ಸಾವುಗಿರಿಗೆ ಮದುವೆ ಕೈಪತ್ತಿನ ಬೊಡೆದಿನ ಸೂಕೊಟ್ಟದಿವರ ತೀರಂದನೇ ಆಯಲಾವರಿ ಆಣ ಈರ್ಲಾವರಿ ಆಣ ಈರ್ನ ಮೋನೆಡ್ಲಾ ಇಪ್ಪುರು ಮೀಸೇನ ನಾಚಿಗೆ ಮಾನ ಮರ್ಯಾದಿದ ಸಂತಾನ ಇಜ್ಜಂದನಾರೆ ಅಯ್ಯೋ ಹಿರೇನ ಕಟ್ಟೋದು ಯಾನ ದಾನೆ ಮಲ್ಪಡು ದಾನೆ. ದಾನೆ ಮಲ್ಪಡು ಅಣ್ಣ ಎನ್ನ ದೂಪೆಗೆ ಅರಿವಿರ್ಕುದು ಅಂದ ಮರಾದಿ ಇಂದು ಎನ್ನ ತಪ್ಪಿಜ್ಜಿ ಯಾನಿ ಸುರುತ್ ವರ್ದಿಕ್ಕನೆ ಪಂಡೆ ಎಂಕಿ ಮದಿಮೆ ನನ್ನ ಆಪುಜಿ ನಿಕ್ಕು ಒಂಜಿ ಕಡೆಗೆ 10 ಬತ್ತಲ ಸಂಕಟನ ಒಕ್ಕಡತ್ತು ಓಹೋ ಇತ್ತೆ ಗೊತ್ತಾಂಡು ಆಣೈನೆ ಪೊಣ್ಣನ ಕಂಟೆನ ಕರಿಯನಿ ಕಟ್ಟುನೆ ಅತ್ತು ಆಯನ ನಾಲಿಗಾಯ ಉರುಳು ಮಾಡೋ ನೀ ಇತ್ತ ಗೊತ್ತಾಂಡ ಮಕ್ಕೊಂಜಿ ಮೀಸೆದ ಬಗ್ಗೆ ಬಂಡತ್ತ ಈ ಜಾಗೆಡ್ ಬರ್ಪುನಗೆ ಮೀಸೆಂದೆ ಬುದರಾವ ಅವು ಪುಚ್ಚೆಗಳ ಬರ್ಪುನು ನಾಯಿಗಳ ಬರ್ಪುಡಿ ಓಹೋ ಅವನ್ ಅವು ನೂತೆಗೆ ನೂತು ಸರಿ ಪುಚ್ಚೆಗೆ ನಾಯಿಗಾಳ ಬರ್ಪುನು ನಿಖಲ ಜಾತಿಗೆ ಬರ್ಪುಜೆ ದೇವರೇ ಬರಂದೇನೆ ಈತ ಕಾರ್ಬಾರ್ ಮಲ್ಪ ಬೈದಿಂಡ ದಾನೆ ತಿಂದು ಬೊಕ್ಕಾಗೇನಿ ನಿಕ್ಲೆಗೆ ಮತ್ತ ಗಡ್ಡ ಮೀಸೆ ಬೈದುನ ಬಂಡಾರಿಗೆ ಬೇರೆ ಆತು ಅಂಗಾರೆಲ್ಲ ಬಾಕಿಲಿ ಎತ್ತುಕೊಳ್ಳೋಣ ಬಕ್ಕಂಚಿನ ಯಾಪುನಿ ಯಾನೆ ಇಂಕ್ ಬೋರ್ಡ್ ಅದಕ್ಕೆ ಇನ್ನ ಇತ್ತೆ ನಮ್ಮ ಇರುವೆ ಇಪ್ಪುನು ಎಲ್ಲಿ ನನಗೆ ನಂಜು 10 ಪೆದ್ದುವೆ ಅಪ್ಪಗ ನಮ್ಮ ಜೋಕಲಿಗೆ ಎಂಚಿನೊಂಡಿ ಏಮೂಲು ಸರಿ ಇತ್ತರ್ಥ ಅಪ್ಪಂದ್ರ ಇತ್ತನೇ ಪೋದ ಅಣ್ಣಡ ರಾಜಶೇಖರನಾದಿನ ಶಿಶುವ ಕಳೆದು ದುಃಖದೊಡಿರನು ಅರಿಕೆ ಸರಿಯೋ ಒಂದು ಜಾಗ್ರಜನಿಗೆ ರಜೆಗೆ ಅಣ್ಣ ಇನ್ನು ಆಗುವುದಾಗಲೆಲ್ಲ ತಮ್ಮದಾಗೈದೆ ಎನ್ನ ಮೈಕ್ ಕೈ ಮಾಡಿ ಅಣ್ಣ ಕೈ ಹಾಕಡೆ ಯಾರಿಗ ನೋಪಡೆ ಅರ್ನ ಪರವಾದ ಯಾನ ಕ್ಷಮೆ ನಟ್ಟೊಂದುಲ್ಲ ಎನ್ನ ಮೋನೆ ತುದು ಅರೆನ ಬುಡ್ಲೇ ಬಾವಾ ಒಂಜಿ ಚೂರು ಯಾರು ಬೀಜನ ಕತ್ತಿಗೆ ನೀ ತಿಕ್ಕು ಬಂದ ನಿನ್ನ ತಾರೆರಾಟದ ಹೋಯ್ತಿರ್ದು ಆ ಗಂಡಾಂತರ ತತ್ತದ ಹೋಯ್ತಿರ್ನು ಎಂಕಿ ಕಾರು ಕೈ ಮುಗಿನತ್ತು ಎರಡ ಕ್ಷಮಕ್ಕೆ ಎನ್ನತ್ತು ಆಯನ ಸರಿ ಮಲ್ಪರತು ಹಾಗೆ ಬುದ್ಧಿವಾದದ ಬನ್ನ ಬಾಯಿ ಬಿಟ್ಟು ಮಲ್ಪರೆ ಬಾಯಿ ಹಾಕಲಿ ಹಾಕಲಿ ನನ್ನ ಹಾಕಲಿ ಹಾಕಲಿ ತೀರ್ವರಿಗೆ ಅಣ್ಣೆ ಬಂಡ ಏರು ಗೊತ್ತುಂಡರಿಗೆ ಅಣ್ಣೆ ಬಂಡ ದೇವರಿಗೆ ಸಮಾನ ಅಮ್ಮೆ ಸೈತಿ ಬಕ್ಕ ಆ ಜಾಗೆನ್ ದಿಂಜವನಿ ಒಪ್ಪ ಪುಟ್ಟಿನ ಫಲ ಯಾವ ಗೊತ್ತುಂಡರಿಗೆ ಇರ್ನಂಚಿನ ಕರೆಗಂಚಿನ ಬೊಡ್ಚಂದನೆ ಮಂಡೆಗೆ ಬಹು ಆಹಾ ಇರ್ನ ಸುರ್ಪನ ಇರ್ನ ಏಸನ ಇರ್ನ ಕೋಲನ ಇರನ ಕಟನ್ ಯಾನು ಆ ಗುಂಡಿಗೆ ಲಾಗಿದ ಸಯ್ಯಾಡು ಬಾವಾ ಆರಿಗೆ ಬುದ್ಧಿದ ಸಂತಾನ ಇಜ್ಜಿ ಬಾವಾ ಅರೆಡ್ದ ದಾನ ತೀರಂದು ಬಾವಾ ಆಯ್ಕೆ ಗೊತ್ತುಜಿ ಮನ್ಪುನವೇ ಗೊತ್ತುಜಿ ಈ ಬರ್ಪುನ ಅರ್ಥಗಳಿಗೆ ಹೆಚ್ಚಿಗೆ ಆಪುನ ಅಂಡ ನೀನು ನಿನ್ನ ಕಂಡ ನಿನ್ನ ಎನ್ನ ಮೆಗ್ಗೆನ ಪುನಃ ಊರ್ದು ಹೋಯ್ತು ಗೊತ್ತುಂಡ ಆಪನ ಗಂಡ ಅಂತ ತಪ್ಪಾಯಿನ ಪುಣ್ಯಾತ್ಮೇದಿ ಈ ನಿನ್ನಲ್ಲಿ ಕೊಂಜಿನ ಎಡ್ಡೆ ಗುಣತ ಪೊಣ್ಣುಳು ಈ ಸಮಾಜಡು ಸಾವಿರ ಸಾವಿರ ಜನ ಹುಟ್ಟುದು ಬಲಪಡ ಬಣದು ಆ ದೇವರನ್ನ ಕೈ ಮುಗ್ಗಿ ಸ್ವಾಮಿ ದೇವರೇ ನನ್ನ ಈ ಸಮಾಜೋಡಿ ಎನ್ನಂಚಿನ ನಾನೇ ದೊಂಡೆ ಮಕ್ಕುನಿ ಮನ್ಪದಗುಳ್ಳೆ ಅಲ್ಪ ಶರಾವತಿ ಮದಿಮೆ ಅರಮನೆಗೆ ಬುಗ್ಗಿನಾಲು ಈ ರಾಣಿ ದಿನ ಮುಟ್ಟ ಯಾನಿ ಎನ್ನೊಂದು ಇತ್ತಿನ ಎಂಚ ಗೊತ್ತುಂಡ ಎನ್ನ ಮೆಗ್ಗೆನ ಪಡೆದ್ದಿ ಅತ್ತು ಎನ್ನ ಮಗಳ ಬಂದು ನೀನನ್ನು ಸ್ವೀಕಾರ ಮಾಡ್ತಾನೆ ಇರ್ಲಂಚನೆ ಈರೆನ್ನ ಬಾವೆತ್ತು ಈರೆನ್ನ ಅಮ್ಮೆ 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 ಒಂಜಿ ಕಾಲುಡು ಬಾರಿ ಮಲ್ಲ ತಪ್ಪು ಮಲ್ತದ ಬಿಡ್ತೇವೆ ರಾಜ ಚಾವಡಿಯಲ್ಲಿ ಬತ್ತದ ನಳಿತಾ ನಿನ್ನನ್ನು ತೂದು ಮೆಚ್ಚಿ ಸರಿಯಾತ್ತು ನನ್ನ ಮನತನಗೆ ಸರಿಯಾನ ಪೊಣ್ಣು ಈ ಅತ್ತು ರಾಜಕುಮಾರನೇ ಕೊಡತದ ಮದಿಮೆ ಮಲ್ಪ ಎನ್ನಿ ಯಾನ ಬಂಡೆ ಎನ್ನ ಪಾತ್ರಗೂ ಬಿಲೆ ಕೊರ್ಜಿ ಒಂಜಿ ವೇಳೆ ರಾಜಕುಮಾರನೇ ಕೊಡತದ ಮದಿಮೆ ಮಲ್ತದ ಅಂಡ ಪರಿಣಾಮ ದಾನೆ ಅಥವಾ ದಾನ ನೀನನ್ನು ಮದಿಮೆ ಐನೆತ್ತ ಪರಿಣಾಮವಾದ ಎಂಕಲ ಕುಟುಂಬ ಬಾಪನ ಒಂಜಿ ಗಂಡ ಅಂತಾರನು ತಪ್ಪಾಯ ನಿನ್ನ ಉಪಕಾರನು ಜನ್ಮ ಅಂತಾರು ಯಾನ ಮದಪ್ಪಿಜಿ ಎಂಕ ಬುದ್ಧಿವಾದ ಪಾತ್ರ ಬಂದ ಪ್ರಯೋಜನ ಹೆಜ್ಜಿ ಆಯ್ ಆಯ್ತು ಜೀವನ ಮಲ್ಪರ ಇತ್ತು ನಾನು ಈ ಆಯಾಗ ತಿದ್ದು ಸರಿ ಮಲ್ಪ ಮಲ್ಪೊಡೈನ ಕರ್ತವ್ಯ ಹಾಗೆ ಬುದ್ಧಿವಾದದ ಪಾತ್ರ ಬಾಣ. ಸರಿ ಬಾವ ಸರಿ. ತಟ್ಟಿರಾಯಲೆಕ್ಕ ಬುಲೆತ್ತ ನನ್ನಂಡಲಂತೆ ಬೊಳೆತಿನ ಪಾತ್ರಕ್ಕೆ ಎಂದು ಎಡ್ಡೆಯವರ ಪ್ರತುಲ ನಿನ್ನ ಕೆಬಿ ಕಿರ್ಬೇಲು ಕಲ್ಗದಲಾಯಿ ಉಂಟಾವೆ ಗೊತ್ತುಂಡ. ಬಾರಿ ಕೆಬಿ ಕಿರ್ಮುಂಡೈರೆಗೆ ಹಾ ಎನ್ನೆದುರು ಆ ಕೊಚ್ಚುನಿ ಆನವಲು ಕರ್ತದೆ ಎಂಬೆ ಮೂಲು ಕುತ್ತುದೆ ಆಗ ಕುಮ್ಮುಡ ಕರ್ತದೆ ಎಂದು ಇತ್ತ ದಾಲ ಮಲ್ಪೇರ ಪೂಜಾ. ಅಲ್ಲ ನಿನ್ನ ಅಮ್ಮೆ ಬಾಯ್ ಪೋ. ಅಯ್ಯೋ ಮಾರದಿ ಏನೇನು ಮಾತ ಅಮ್ಮೆಂದು ಬರ್ಮಾಡ ಅಂದ್ರೆ ಕಂಡನಿತ್ತಿನ ಪೊಂಜೋರ್ತಿ ನಾನು ಎದುರು ಉಂತದು ಒಂಜಿ ಆಂಜನ ಎದುರು ಉಂತು ಎಂಕುಲ ಎಡ್ತದಾಲ ಪೂಜಿ ಅರೆಗುದಾಲ ತೀರುಜಿ ಅರೆ ಕತ್ತಲ ಬರಂದ್ರೆ ಪುಣ್ಯ. ನಾನು ದಾಯಿ ಪಾತ್ರ ಬನ್ನಿನಿ ಇಂದಿನ ನಾಟಕತೆ ನಿನ್ನ ನಾಟಕ ಎಲ್ಲ ಬಂಡೆಗೆ ಬರದ ಬುರ್ದು ಇರು ಬದುಕದು ಒರಿನೆಂಚ ದಾನ್ನ ಕರಿಯಣಂಜಿ ಗಟ್ಟಿತ್ತಿನೆಟ್ಟು ಬದುಕದು ಒರಿಯಾರ ಇದ್ರ ಸೈತೇ ಬೋತು ಅವು ಲಿಂಗಪ್ಪಾಚಾರಿ ಬಲ್ತಾರ ಗಟ್ಟಿದ್ದ ಲಡಾಯಿ ಆಯ್ ಜತ್ತ. ದಾದಯ ತಂಬಿಗಿರವು ಭಾರಿ ಸಂತೋಷ ಅಂದ್ರೆ ಮದಿಮೆ ಅದು ಪ್ರಥಮ ರಾತ್ರಿ ದಾನಿ ಒಂದೇ ರೀತಿ ಪೇರು ತಂಬಿಗೆ ಪೇರು ಬತ್ತೊಂದು ಹತ್ತು ಕೊಡ್ತನಾಳು. ಈ ಜೀವನದ ಅವೇತೋ ಸುಖ ಕಷ್ಟ ಮಾತ್ರ ಅನುಭವಿಸುವ ಬತ್ತನಕ್ಲು ನಮ್ಮ ಕಷ್ಟ ಸುಖ ಬಂದ ಒಂದು ಅರಮನೆಗೆ ತಂದೆ ಕಲ್ಲು ಮರಕ್ಕೆ ಬರೆಯಲು ಸಾಧ್ಯ ಇಜ್ಜಿತ್ತುರಾಗೆ ಬತ್ತನಂಚಿನ ಕಷ್ಟನು ಸಹಿಸೋನಂಚಿನ ಶಕ್ತಿ ಕೊರಲೆ ದೇವರ ಬಂದ ಆ ದೇವರ ನಟ್ಟೊಣ್ಗ ಈ ರಾತ್ರಿ ಒಂದು ಶುಭರಾತ್ರಿ ಅದು ಪರಿಣಾಮ ಕರಡು ಪೇರು ಅರ್ಥಾಂಶ ಬರ. ಅಪ್ಪಗಣ್ಣ ತಾಯಿಗೆ ಚಾವನುಂಡು ಎನ್ನ ಪಂಚಿಪೂರ ಸೂಲಕ್ಕದು ಹೋಲಿಯ ಶರಾವತಿ ಈ ತೂದುನ ಕೈ ತಟ್ಟದು ತಿಳಿತೊಂದು ತಾಯಿಗೆ ತೆಲಿಕೆ ಈ ಪದ ಬೇರೆಗೆ ವಿಷ ಮಾಡ್ದ ವಿಷ ಮಾಡಿ ನಿನ್ನ ಬೇಲೆ ಎಂಚ ಎನ್ನ ಮಂಡೆ ನಿನ್ನ ಮಂಡಾವಲಿಯ ಅಲ್ಲು ಒಂಜಿ ಕುಕ್ಕುರಡ್ಡಿ ನಮ್ಮ ಶತ್ರುಳನ ನಾಶಾಂಡ್ ಅಮಸರ ಮಲ್ಪೊಚ್ಚಿ ಇತ್ತನೆ ಪಟ್ಟದ ಮನೆ ಏರಿಯಾ ಅಂಡ ಈ ಊರ್ತ ಜನಕಲಿಗೆ ನಮ್ಮ ಬಗ್ಗೆ ಸಂಶಯ ಬರ್ಪುಂಡು ಸರಿ ಅಪವಾದ ಪೂರ್ಣು ಜನಕಲೆಂದು ಕೈವಶ ಮಲ್ತನುಗ ಐದು ಬೊಕ್ಕ ಪೀಠ ನೀರು ಸರಿ ಈ ಪುಣಗೆ ಪುಣ ವ್ಯವಸ್ಥೆ ಒಟ್ಟಿಗೆ ಅಯ್ಯೋ ದೇವರೇ ಅರಸ್ತನ ಸ್ಥಿತಿ ಇಡೆಮುಟ್ಟಲಾ ಎತ್ತದ ಪೋಂಡ ಆಲೋಚನೆ ಮಲ್ತು ಮಲ್ತದ ಸಾಕಾದ ಪೋಂಡು ಕತ್ತಲೆದ ಪುರ್ತು ಒಂಚೂರು ವಿಶ್ರಾಂತಿ ನಿಕ್ಲಿ ಪುರ್ತುಗು ಕಾರಣ ಇರೇನ್ ತೂಡೊಂದು ಮನಸಾಂಡೆ ಇರಡ ಪಾತೆರಡು ಒಂದು ಆಸೆಣ ಮಂತ್ರಲೆ ಯಾನೊಂದು ಮಲ್ಲ ಸಮಸ್ಯೆ ಎಡೆ ಬೂರ್ದೆ ಸಮಸ್ಯೆ ಇಡೀ ರಾತ್ರಿ ಎನ್ನ ಕಣ್ಣಿಗೆ ನಿದ್ರೆ ಬೂರಿಜ ಮಂತ್ರಲೆ ಅಂದ ಎನ್ನ ತರೆಕ್ ಕುರುವೈ ಪೊಗೆಲೆಕಾದೆ ಎನ್ನ ತರೆನು ಕೊರೆ ಒಂದುಂಡು ದಾಯಿಗಿಂಚ ಮಾತ ಆಪಣೊಂದು ಗೊತ್ತಾಪುಜಿ ನಾನು ಉಪ್ಪು ಮೇಕದೆ ಪೂಜೆ ಮಂತ್ರಲೆ ಓಹೋ ಅಡಮುಟ್ಟ ಇತ್ತದನತ ಮಂತ್ರಿಲೆ ಎಂಕ್ಲ ಸುವ ಸುವ ಒಂದು ರಾತ್ರಿ ಪಗೆಲ ನಿದ್ರೆ ಪೂರುಜಿ ಈ ಊರು ಕನಗ ರಾಜಗತ ಅಣತ್ತ ವರ ಈ ಪಟ್ಟಣ ಕುಲ್ಲುಗಾಂದ ಎಂಕ್ಲ ಆಲೋಚನೆ ಮಲ್ದ ಮಂತ್ರಿಲೆ ಅಂಚಾದಿ ತನುಕುಲ ಅಸ್ತು ಮುದ್ರೆ ಕೊರಿಯರ್ನ ಎಂಕ್ಲ ಪೀಟೋಡು ಕುಲ್ಲು ಮರಣ ಶಾಸನ ಆ ಮರಣ ಶಾಸನ ಇರಿ ಉಂಡುಂದು ಗೊತ್ತುಂಡು ಎಂಕ್ಲೆಗೆ ಇಲ್ಲ ವರ ಕೊರೋಡಿಯೇ ಅಂದ ಐನಕೇನು ವರ ಆದರೊಮ್ಮೆಗೆ ಮರಣಿಸಿದೆ ನಾನಾದರೊಮ್ಮೆಗೆ ತರಳೆ ಮಲ್ಲಿಗೆಗಿವುದು ನಾಡಿದು ತರಳೆ ಮಲ್ಲಿಗೆಗಿವುದು ನಾಡಿದು ಪೊರೆಯಲಿ ಪುರವನ್ನು ಪ್ರತಿನಿಧಿಯಾಗಿ ರಕ್ಷಕನು ಪೊರೆಯಲಿ ಪುರವನ್ನು ಪ್ರತಿನಿಧಿಯಾಗಿ ರಕ್ಷಕನು ಹರಯ ತುಂಬಿದ ಮೇಲೆ ಕನ್ನೆಯ ಕರ ಪಿಡಿಯುವ ಶುಭವರೆಗೆ ಮುಂದೆ ಪುರದ ಸಂಪದ ಭಾಗ್ಯ ಎಲ್ಲವ ನೀಡುವುದು ವಿಗೀತ ಮರಳಿಸಿದೆ ನಾನಾದರೊಮ್ಮೆಗೆ ತರಳೆ ಮಲ್ಲಿಗೆಗಿಯುವುದು ಕೇಳಿ ಗೊತ್ತಾಂಡಪ್ಪ ಮಂತ್ರಿಲೇ ನಿಖಲಗ ದಾಯಿ ನಿದ್ರೆ ಬರ್ಪುಜಿ ದಾಯಿಗಾತ್ರ ಇಡ ಮುಟ್ಟ ಬತ್ತದಾರಿ ಗೊತ್ತಾಂಡಿ ಅಂಡ ಇಂಚ ನಿಖಲ್ ಮಲ್ಪಾರಂದ ನಿನ್ನ ಅಣ್ಣಗ ದುಂಬೆ ಗೊತ್ತಿತ್ತಂಡ ಅಂಚಾದೆ ಐಕೆ ಎಂಕ್ಲು ಕುಲ್ಲುದು ಬರೆಯಂಚನ ಮರಣ ಶಾಸನ ಬರೆತ್ತಾರಂದು ಸುದ್ದಿ ಉಂಡು ಎಂಚ ಬರೆತ್ತಾರಂದು ಗೊತ್ತಾಯ್ತು ಕ್ರಮ ಉಂಡ್ಯ ಏರಿಗ ಕೊರಡುದು ಬಂಡದಲ್ಲ ಎನ್ನಡನೆ ಬಂತೇರಿ ಎಂಚ ಒರ್ತಿ ಮಗಲುಳ್ಳಳತ್ತ ಅಂದೆ ಆಲ್ನ ಕೈ ಬತ್ತದ ಏರು ಬರ್ಪೇನ ಅಂಚಿತನಾಯಕ ಮುಲ್ಪದ ಸರ್ವಾಧಿಕಾರಲ ಕೊರ್ದು ಆಯೆ ಸುಖ ಸಂಪತ್ತುಡಿಪ್ಪಡು ಇಂಚ ತೀರ್ಮಾನ ಮಲ್ತದೆ ಬರಿತ ಮಾಡ್ದಿರಿ ತಾಯಿ ಗೊತ್ತುಂಡ ಆಯ್ತಾ ಪ್ರತಿನಿಧಿ ಆಯ್ನಂಚತನ ಮಂತಿರ್ಲ ಯಾನೆ ಆಲೆಗೆ ಪ್ರಾಯ ಬರ್ಪನ ಆಡೆ ಮುಟ್ಟ ಆ ಪೊನ್ನು ಬುದ್ಧಿಧರ ನಾಡೆ ಮುಟ್ಟ ತೂ ಅನ್ನಂಚತನ ಜವಾಬ್ದಾರಲ ಎಂಕೆ ಕೊಡ್ತೇರಿ ಆಯ್ನಡಿದ ಹತ್ರ ಬಣ್ಣನುವೆ ಇಂಚಿತ್ತನ ಅನ್ಯಾಯದ ಕೆಲಸ ನಿಕ್ಕಲ ಪೋಡ್ಚಿ ಈತನೇಟ ಮಲ್ತು ನಾವು ಯಾವ ಎನ್ನ ಜೀವಮಾಂಡಲ ನಿಖಲಿಗೆ ಶಾಸನ ಪರಾಂದೆ ಇತ್ತಂದಂಡ ಗುರುಮಠಟ್ಟು ನಿನ್ನ ಬಗ್ಗೆ ವಿದ್ಯೆ ಕಲ್ತಂದಲ್ಲೇ ನಿನ್ನ ಕಣ್ಣದ್ರ ಏನು ಕೊಚ್ಚು ಕೊಚ್ಚು ಮರ್ಯಾದೆ ಕೊರಿಯ ಏನಣ್ಣ ಪೋಡಿಪವರ ಎನ್ನ ಬಾಳೆನ ಕೆರ್ಪವರ ಎನ್ನ ಬಾಳೆ ಸೈತಣ್ಣಲ ಮಲ್ಲೆತ್ತಿ ಎನ್ನ ಪ್ರಾಣ ಮೂಲ ಪೊಂಡ ಮಲ್ಲೆತ್ತಿ ಅರಸನ್ನ ನುಪ್ಪು ತಿಂದ ನಂಚನ ಈ ಶಾಸನಳು ಕೊರೆಯ ಕೊರೆಯ ಇಂಕ್ ಮರಣ ಬರ್ಪುಂಡ ಏನ್ ತೇಪುನ ತಪ್ಪ ನಿಖಲ್ನ ಮುಂಡಡು ಬರ ನಂಚದ ವಿಧಿನ ಆಟನ್ನು ತೂದಿ ಅನ್ನ ತಿಳಿತನ ಮರಣ ಶಾಸನ ಪೊತ್ತಾಯರ ಅಧಿಕಾರ ಕೊಲ್ಲುವ ಆಸೆ ಪಡೆಯರ ಹಿಜ್ಜಿಯ ನಿಖಲ್ ಪೊತ್ತಾಯಿ ನಂಚತನ ಮರಣ ಶಾಸನ ಹಸಿಲಿ ಅತ್ತಿಯ ಅವನ್ನ ಕಾಲಿ ಅಸಲಿ ಅಸಲಿ ಸೇರು ನೋಡಿ ಸೇರು ನಿನ್ನ ಅಮ್ಮನ ದೂಪೇಡುಲ್ಲಾಯಿ ಅಂದ ಮಾರಾಯದಿ ಮಲ್ಪಿ ಮೇಲೆ ಮಲ್ಪಿ ಈ ಪಲ್ಲೆಕರೆ ಅಣ್ಣತ್ತಿಗೆ ಮುಗಿತ್ತೆ ಮಂತ್ರಿ ಕೆರಿಯೆ ಕಡೆಗನಗ ಮಾಡು ಸಿಕ್ಕದಲ್ಲ ಮಾಡಿನ ಗೂಡು ಸಿಕ್ಕದಲ್ಲ ಕಡೆಗೆಂಕ ಆ ಪುನರ್ದಿ ಒಂದು ನಾನು ಹೇಳ್ಬಿಡು ನನಗೆ ಬೇರೆ ಹೇಳ್ಬುಗ ನಾ ಒಳಣ್ಣ ಒಂಟಿ ಬೋರಿ ಇತ್ತು ನಮಗೆ ತೊಲಗ ಬೆನ್ನಿ ಬೆನ್ನಿನ ಬಚ್ಚುಯ ಅನ್ನ ಕೊಂಬುಗು ಕುಂಟು ಸುಂದುನಿ ನಿನ್ನ ಕೈಟೋಜಿ ವಾದ್ಯ ಕೊರ್ಪುನಿ ಐಟೋಜಿ ಪದ್ಯದ ರಾಗೋನೇ ಬಾರಿಸೋಡು ಪದ್ಯ ಒಂದು ಗೊತ್ತುಂಡ ಈ ಜೀವದಿಂದ ದೂರವಾದ ಏಕೆ ಆತ್ಮನೇ ಈ ಸಾವು ನ್ಯಾಯವೇ ಪ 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 ಬಸವನಲ್ಲಿ ಪಾವು ಎಡ್ಡೆ ತೋಜುಗೆ ಪನ್ಪೇರಿ ನಮ್ಮ ದುಮ್ಮುಡ್ದು ಮನಗ ಬೋರಿ ಬಸವನಕಲ್ ನಮ್ಮ ಬೇರೆ ಏತ್ ಜನ ಬರ್ಪೇರದನ್ನ ಅಂದ ಓಡೊಚ್ಚಿ ಈ ಊರುದು ವಾ ವಿಷಯ ಎಲ್ಲ ಬೇತೇರ ಸುಲ್ಲಕಲೆ ಗೊತ್ತವರ ಬಲ್ಲಿ ಸರಿ ಗುಟ್ಟುಳೆ ಇಪ್ಪಡು ಶಾಸನ ಬತಂದು ಬರಡು ಅಪ್ಪಗ ನಮ್ಮ ಪ್ರಬಲೆರಾಪ ಸರಿ ಅಲ್ಪನೇ ಕಲಿನ ಮುಗಿತುಂಡ ಸರಿ ಇತ್ತ ಪಟ್ಟ ಎರಡು ಮೈಕ್ ಕಡ್ಲಕಾಯಿ ಕಿಟ್ಟ ಬಂದ ಕುಜಲದ ನುಡಿಯ ನಾಡು ಏನು ಚಂದ ಕಡ್ಲಕಾಯಿ ಕಿಟ್ಟ ಬಂದ ಕುಜಲದ ನುಡಿಯ ನಾಡು ಏನು ಚಂದ ಕುಶಲದ ನುಡಿಯ ನಾಡು ಕೊಡುವ ದೇವ ಉದರವಲ್ಲ ಕೊಡುವ ದೇವ ಉದರವಲ್ಲ ತುಂಬಿದೆ ಕೊಡಲು ಮಾತ್ರ ಕೋಪದಿಂದ ತುಂಬಿದೆ ಕೊಡಲು ಮಾತ್ರ ಕೋಪ ಕಡಲೆಕಾಯಿ ಕಿಟ್ಟೆಂದು ಆ ಯಾನಿ ಅಗತ್ಯವಾದ ಕಡಲೆ ಮಾರುಂದಾಯ ಗೊತ್ತಾಂಡೆ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಬೋದು ಸುರೂಕೆ ಬತ್ತು ಜತ್ತು ಸೈಪೆರತ್ತ ಮುಕ್ಳೆ ಕೊರ ಅಂದ ಕಡಲೆ ಬುಕೇರಗಿಪ್ಪುಣೆ ದಾನೆ ಇಲ್ಲ ಪಿಜಿಲ್ ಹಾಕದ್ರಿಂದ ಬಂದು ಜೆಪ್ಪುಣೆ ಅವಳ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಕಾಸು ಕೊಡ್ದು ಬೋದು ಜೆಪ್ಪಿರತ್ತ ಅಂದ್ ಬೇಜಾರ್ ಆತಲ ಪುಣೆದೆಲ್ಲ ಉಪ್ಪಾದ್ರ ಒಂಜಿ ದಿನ ಇಂಚೆಲ್ಲ ಕಾರ್ಯಕ್ರಮ ಬೋದು ಅವಳು ಪುರೆಯಲ್ಲಿ ಆ ಮೈದಾನ ಅವತ್ತು ಸ್ವಾಮಿ ಯಾನು ಬೇರ ಪಂಡ ಒಂಜಿ ರಡ್ಡು ಬೇರತ್ತಿ ಸುರೂಕೆ ಕೈಲ್ದ ಬೇರ ಅಂತ ಹೋಯ್ತೆ ಕೈಲ್ದ ಬೇರೆ ದೊಡ್ಡ ಲಾಭ ಇತ್ತಿ ಈ ನಾಲ್ ಕಾಯಿಕೊಂಡು ಈ ತುದ್ದ ಇನ್ನ ದಂಡಿ ಓಲಾಂಡ ದಂಡನ ಕಡ್ತಿನಾಗ್ಲೇ ಬೇಜಾರಾಪ್ನತ್ತ ಒಂಜನೆ ವರ್ಗ ಅಂದ ಕೊರಿಯರ್ ಸುರುಮಂತೆ ಯಾನು ಕೊಡೋದು ಮಾರ್ನಾಗ ಅಡ್ಡನೆ ವರ್ಗ ಆ ಬೇರೆ ನಷ್ಟದ ಒಂದು ಐನು ಬುಡಿಯಣ್ಣ ಐದು ಬುಕ್ಕ ಪೂತ ಬೇರೆ ಸುರುಮಂತೆ ಅಂದಪ್ಪ ಪೂತ ಬೇರೆ ಕೆಟ್ಟ ಲಾಭ ಇತ್ತು ಕಡೆ ಕೈಟ್ಲು ನಷ್ಟ ಬತ್ತೀನಿ ಈ ಶಾಲೆದ ವಾರ್ಷಿಕೋತ್ಸವ ಪುನತ್ತ ಆನಿ ಪೊಣ್ಣು ಜೋಕುಳು ಕಂಡಾಬಟ್ಟೆ ಪೂಗೆ ತೊಂಡಿ ಕಾಸು ಕೊಡ್ಪು ಜರತ್ತ ಕಾಸು ಕೊಡ್ ಜನ ಮನದಾನಿ ಕೊರುವೇರ ಅಂಪುಂಜಿ ಧೈರ್ಯ ಉಂಡೆ ಮನದಾನಿ ಆ ಪುಂಜೋಕುಳ ಗುರ್ತ ದಿಕ್ಕು ಜನ ಇತ್ತೆ ಒಂಜೊಂಜಿ ತುತ್ತೈತ ತೂವಡಿರು ಪುಂಜೋಕುಳು ಪಾಡ್ನೆ ಮೂಲೆಲಾ ಫರೀದ್ ಮೂಲೆಲಾ ಫರೀದ್ ಮೂಲೆ ಬುಕ್ಕ ಕೈಯಂಚಲೆದ್ದೆ ಎಂಕದಾನೆ ಮಂಡ ಏರಾಟ ಕೇಂಡದು ಏರಾಟ ಪೆಟ್ಟದಿ ನೋಡ್ಚಣ್ಣ ಕಾಸು ಕೇಂಡದು ಆ ಬೇರ ಬುಡಿಯೆ ಐದು ಬುಕ್ಕ ಕಾಜಿದ ಬೇರ ಒಂದು ಐಕು ಸುರುಮಂತೆ ಅಣ್ಣ ಆ ಸುರುಮಂತಿನ ಬೆಳ್ಳಾರೆಡು ಉಂತಾಯಿ ನೀರ್ನ ಅವ್ರು ಕನ್ನಡಿ ಗಟ್ಟೆ ಉಂತಾಯಿನಿ ಅತ್ತಿಯೇ ಸಂತೆಡು ಸುರುಮಂತೆ ಈ ಮುಲ್ಪಾರ್ದು ಈಡ ಮುಟ್ಟ ರಡ್ಡು ಪುಂಜೋಕು ಕಾಜಿ ದೀಪುಣೆ ಕಾಸು ಅಂತ ಕೊರ್ಪೆ ಆಂಡ ಒಂಜೆಲ್ಲಿ ಇಕ್ಕಡ ಮತ್ತುಂಡೈಟು ಈ ರಡ್ಡು ಪೊಣ್ಣು ಜೋಕುಳ್ಳ ಒರಿಯನ ಪ್ರೀತಿ ಸಾವನವೆ ಅಕ್ಕಳು ನಾವು ಲೈಗಾಲಾಟೆ ನನ್ನ ಪ್ರಿಯಕರ ನನ್ನ ಪ್ರಿಯಕರ ನನ್ನ ಪ್ರಿಯಕರ ನೋತಾ ಭತ್ತ ನೋತಾ ಭತ್ತ ಅಣ್ಣ ಅಕ್ಕಳನ್ನ ಬೆಟ್ಟಿಡು ಕಾಜಿಪುರ ದರಿ ಉಂಡತ್ತ ಮನದಾನಿ ನಡ ಬತ್ತ ಅಕ್ಕಳ ದೂರು ನಿಮ್ಮ ಬಳೆ ಗಟ್ಟಿ ಬರುವುದಿಲ್ಲ ಮುಕ್ಕಳೇನ ಪ್ರೀತಿಗೆ ಸೂಯ್ ಪೆರ ನಾನೇನು ಕರ್ಬೋದ ಬಳೆ ಅಂತ ಕೊರ್ಪೆ ಐಕ್ ಬಡತು ವಾ ಬೇರಲ ಬೋಡ್ಚಿ ನನ್ನ ಕಡ್ಲೆದ ಬೇರ ಸುರುಮಂತೆ ಊರುಗೆಂಚ ಕಡಲ ಮುಖ್ಯನಣ್ಣ ಅಂಚನೆ ಕಡ್ಲೆದ ಬೇರೋಡು ಭಾರಿಯಾನು ತೃಪ್ತಿ ಆತುಲ್ಲೆ ಯಾನು ಒರಿಯತ್ತೆ ಎನ್ನ ಸಂಸಾರದ ವಿಷಯಕ್ಕೆ ಏನು ಅರ್ನಂಡ ಎಂಕೊರ್ತಿ ಅಕ್ಕೊಳ್ಳಲ್ಲ ಆಳ್ನ ಬುದರೆ ಸರಾವತಿ ಎಂದು ಗಂಧರ್ವಗಿರುತ್ತೆ ಯುವರಾಜಗ್ ಮದುವೆ ಅಂತ ಕೊಡ್ತೆ ಅಕ್ಕಳ ಸಂಸಾರ ಎಡ್ಡೆಡುಂಡು ಎನ್ನ ಬಂಜಿದ ಬಡವಗೋಸ್ಕರ ಆ ದೇವರ ನೆಣ್ಣದು ಕಡ್ಲೆ ಮಾರ್ಬೇಕು. ನಮಸ್ಕಾರ ಅಣ್ಣ. ನಮಸ್ಕಾರ ಅಂದೆ ಬತ್ತನು ವಾ ಬತ್ತನಿಯಾ ಇರು ಪಕ್ಕ ಪೋದು ಬರ್ಪುನ ಎಡ್ಡೆಣ್ಣ ಬರ್ಪುನವು ತಪ್ಪತ್ತು ನಂಕ ಅವು ನಿಯಂತ್ರಣ ತಿಕ್ಕುಜಿ ನಂಡ ಪೋದು ಬರ್ಪುನವೇ ಎಡ್ಡೆಣ್ಣ. ತಮಾಸೆ ಆಗ್ಬೋಣ ತಮಾಸೆ ಆಗ್ಬೋಣ ಪೊಡಿ ಮತ್ತೆ ಮಗ್ಗ ಪೊಡಿ ಮಾಡ್ಪೊಡ್ಚಣ್ಣ ತೀರ್ ಬತ್ತನ್ ಮಂಡಾರ ಏರಿಯಾ ಬಡವೆ ಸ್ವಾಮಿ ಯಾನೇರು ಮಲ್ಲನರಮಣಿ ಮಲ್ಲನರಮಣಿ ನಮಸ್ಕಾರ ಕೊರ್ಪುನ ಕ್ರಮಜ್ಜಿ ಬಕ ಬತ್ತನು ಓ ಮಲ್ಲಯನೋ ಬತ್ತನು ಪಾಪದಾಯನೋ ಭೋಂಡು ತಮಾಸೆ ಮಲ್ಪುಣ ಅತ್ತಣ್ಣಪ್ಪ ಪೊಡಿ ಮಾಡ್ಪೊಡ್ಚಣ್ಣ ಅತ್ತಿ ಈರ್ನ ಊರು ಬಾರಿ ಮಲ್ಲ ಜನ ಬಾರಿ ಮಲ್ಲ ಬಂಡ ಹಿಮಾಲಯ ಪರ್ವತ ತಿರುತು ಬುರಿಯಾರ ಅಂಜತ್ತವು ಅದು ಮಲ್ಲವು ಇನ್ನೇರಿ ಹಾ ಬೆಂದಿರ್ದ ಗುರಿಯ ಈಗ ಹೆಚ್ಚಿನಾಂಶ ಕೋಡೆ ಬೆಂದಿರ್ ಗುರ್ತಿ ಜೈದಿನ ನನ್ನ ಅಲ್ಪಳ್ಳ ಹಾಕೊಂಡು ಬರ್ತೀನಿ ಅಂಚತ್ಯ ಬಕ ಇನ್ನೇರಿ ಗಂಧರ್ವಗಿರಿ ಗಂಧರ್ವಗಿರಿ ಎನ್ನ ಭಾವನವರು ಎನ್ನ ಅಭಿಮಾನದ ಊರು ಅಲ್ಪ ಏರು ರಿಯಸರಿ ರಿಯಸರಿ ಸೀರಿಯಸ್ ದಾರ ಛಕ್ ಛಕ್ ಒಂಜೊಂಜಿ ಸೀರಿಯಸ್ ಒಳು ಬರ್ಪಪ್ಪ ಒಂಜೆಗಲ್ಲ ಸಮತ್ತ ಮುಸುಂಟಿದ್ದು ಸರಿಯಾ ಇದು ಸೀರಿಯಸ್ ಅಂಜ ನಾವು ಬಕ ರಿಯಸರಿ ಹರಿಗೆ ಸರಿ ಹರಿಗೆ ಸರಿ ಅಣ್ಣ ಭಾವೆ ನಿನ್ನ ಭಾವೆ ಯಾನ ಅಯ್ಯೋ ದೇವರೇ ಭಾವನ ಮದುವೆದ ಮಂಟಪ ತೋಯಿನ ಮಾತ್ರ ನೆನಪು ಇನ್ನು ಪ್ರತ್ಯಕ್ಷವಾದ ಎನ್ನ ಭಾವನ ತಗೊಂಡುಲ್ಲೆ ಅಯ್ಯೋ ದೇವರೇ ಎನ್ನಂಚಿನ ಇನ್ನು ಹೇರುಳ್ಳಿ ಅಯ್ಯೋ ದೇವರ ಬಲ ಏರಿಯಾ ಭಾವೆ ಏರಿಯಾ ಭಾವೆ ಓಳು ತತ್ತು ಏರ್ ಭಾವೆ ಈರೆನ್ನ ಭಾವೆ ವಿಷಯ ದುಂಬಿತ್ತು ನೀ ಪಾತೆರ್ಯರ ಬಿಡ್ತಾನ ಅತ್ ನಿನ್ನ ಭಾವೆ ಯಾನು ನಿನ್ನ ಭಾವೆ ಯಾನು ಒಟ್ಟಿಗೆ ಇತ್ತನಾಕ್ಲಂದು ಆತೇನ ಧರ್ಮಗೆ ಅಣಿತಿ ಈತು ಬುಡೇರ್ನಿ ಎಣ್ಣ ಭಾವೆಲ್ಲ ಒಟ್ಟಿಗೆ ಇತ್ತನ ಪಂಡ ಎಣ್ಣ ಭಾವನ ಬಲತ್ತ ಕೈ ಓಳ ದತ್ತ ಕೈ ಹತ್ರ ಬಾರಿ ಬಂಗ ಇತ್ತನ ಮಾತ್ರ ಹೇಳಿ ಅಂಚತ್ತಣ್ಣ ಒಂದು ಈರ್ನ ಒಂದು ಮಾತು ಗೊತ್ತಾಂಡೆ ಈರ್ನ ಪುದರ್ ಎಂಚವಣ್ಣ ಉಂಡೆ ಉಂಡೆ ಮಂಡೆ ಅಂದ ಉಂಡೆ ಉಂಡೆ ಉಂಡೆತ್ತು ಚಕ್ಕುಲಿ ಅವತ್ಯ ಪುದರ್ ಗಿಂಡ ಏಂದು ಜನಕ್ಕಳು ಪ್ರೀತಿ ಇಡ್ಲೆ ಪುಣ್ಣಗೆ ಉಂಡೆ ಪ್ರೀತಿ ಇಂಡೆ ಓಲಾಂಡ ಗುಜಿರ್ದಾಂಡ ಕೈಕ್ ತಿಕ್ಕಂಡ ಚೆಂಡೆ ಅಪರಿರು ವಿಷಯ ಬನ್ನಿಯನ ಹೌಸಯ್ಯಡೆ ಎಣ್ಣ ಗುರ್ತಾಂಡೆ ಎಣ್ಣ ಪುದರೆ ಕಡಲೆಕಾಯಿ ಕಾಕಿ ಅತ್ತು ಬೊಡ್ದು ಎಲ್ಲೇ ಮಲ್ತೀನಿ ಆ ಪುದರ್ ಎಲ್ಲಿ ಎಲ್ಲಿ ಇಂದು ಕಡ್ಲೆ ಅಂತ ಬಂದಾಗ ನೆನಪಾಂಡ ಎಲ್ಲಿ ಪುನಗ ಕಡ್ಲೆ ತಿಂದೊಂದು ಇತ್ತೆ ಕಡ್ಲೆ ಬಾರ್ಯ ಪುರ್ಪತ್ತ ಹೆಂಗ್ ಒಂಜಿ ಕಟ್ ಕಡ್ಲೆ ಕೊರು. ಅಯ್ಯೋ ದೇವ್ರನೇ ಕಡ್ಲೆ ಅಂದ್ ಮಂಡ ಜುವ ಅಂದ ಒಂಜಿ ಕಟ್ ಸುರೂತ ಗಿರಾಕಿಯಪ್ಪ ದೇವರೇ. ಕಡ್ಲೆ ಅಂದ್ ಮಂಡ ಗುಮ್ಮುಡು ಕಡ್ಲೆ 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 ಕೊರು ಕಡ್ಲೆ ಬೊಕ ಒಂದೆಂಜಿ ನಾವು ಇಂದು ಎಂಚಿನ ಮರ ಮಂತ್ರ ದೇವತೆನ ಜೀಟಿಗೆ ವಾತೊಂದು ಉಂತಿಲ್ಲ ಉಂತೊಂದ ಅತ್ಯಾನೊಂದು ಪುತ್ತೂರು ಜಾತ್ರೆ ಖದಿನ ತಯಾರು ಅಂತ ಹೇಳ್ತಾನೆ ಕಡ್ಲೆ ವ್ಯಾಪಾರ ಮಲ್ಪನಾಗ ಲಾಭ ಇಟ್ಟು ನೊಂದು ಉಪೇರು ಈ ನಷ್ಟುಡೇ ನಮ್ಮನೆ ಮಾರೊಂದಿಲ್ಲತ್ತ ಮೆಚ್ಚೆ ನಿನ್ನ ಅಮ್ಮನ ಸಾವು ನಿನ್ನ ಅಮ್ಮನ ಸಾವು ನಿನ್ನ ಅಮ್ಮನ ಸಾವಿಯ ಆತ ಕಡ್ಲೆ ಹೊರತು ನಿನ್ನ ಅಮ್ಮನ ಸಾವು ನಿನ್ನ ಕೈಡ್ದು ಕಡ್ಲೆ ತಂದು ಪೆದಮ್ಮ ಅನ್ಪುಣ ಕ್ರಮ ಉಂಡ ನಿನ್ನ ಅಮ್ಮನ ಸಾವು ಈ ನಮ್ಮನೆ ನಷ್ಟೋಡು ಮಾರೊಂದಿಲ್ಲತ್ತ ನಿನ್ನ ಮನಸ್ಸಾವು ಒಂದು ಎನ್ನ ಮನಸ್ಸಾವು ಒಂದು ದಾಯ ಪಂಡಣ್ಣ ಗಿಣ್ಣಣ್ಣ ಒಂಜಿ ಕಾರಣ ಉಂಡು ಯಾನು ಲೋಕ ಸಮಸ್ತ ಸುಖಿನೋ ಭವಂತು ಬಣ್ಲೆಕ ಎನ್ನ ಕಡ್ಲೆ ತಿಂದನಗಳೇ ಬೇಜಾರಾಯರ ಬಲ್ಲಿ ಲಾಭದ ಪ್ರಶ್ನೆ ದೀತಿಜಿ ಗಿಂಡಣ್ಣ ಐಗೋಸ್ಕರ ಯಾನು ಊರ್ದಗ್ಲೇಗೋಸ್ಕರ ಯಾನು ಮಾರೊಂದಿಲ್ಲ ಗಿಂಡಣ್ಣ ಕೊಂಜಾಡೆ ಬಾರಿ ಕಡಿಮೆ ಅಲ್ತ ಬಾರಿ ಕಡಿಮೆ ಯಾನು ತಿನ್ಪೆ ದುಃಖ ಬಾತ ಒಂಜಿ ಚೂರು ಸುರು ಕೊಂಜಿ ತಿನ್ ಕಡ್ಲೆಗಳ ನಿಕ್ಕಲ ಹೋಡೆ ಮೀನ್ ಗಲಾಟೆ ಆತನೆ ಸುಜಾಪ ಕಡ್ಲೆ ತಪ್ಪಾದನ ಇದು ಉಳಾಯಿ ಉಂಡಿಯ ತಾರ್ಪು ಉಂಡ ಉಳಾಯಿ ಉಂಡು ತಾರ್ಪು ತಾರ್ಪು ಕೈ ತಾರ್ಪು ಉಂಡು ದೀತ್ರ ಎಂಕ ನೆಂಪಿದ್ಯಾ ಕಿಟ್ಟ ಇದೇವಲ್ಲ ನೆಟ್ ಒಂಜಿ ಏತು ಒಂಜಿ ಲೆಕ್ಕ ಮಲ್ಪು ರಡ್ಡು ಕಡ್ಲೆ ಉಂಡು ಒಂಜಿ ಕಲ್ಲು ಹೌದೇ ಕಣ್ಣು ಮುಟ್ಟನೆಕ್ ದಿದ್ನೆ ಅಂಚ ತ್ಯಾನು ಸುರುಕೆ ಒಂಜಿ ಭಾತ್ಯರ ಲೋಕ ಸಮಸ್ತ ಸುಖಿನೋ ಭವಂತು ಅಂಚ ದಾಯಬಂಡ ಲಾಭ ಜನ ಬೇರೆ ಒಂಜಿ ಸೇರು ಅರಿಗಂತಲ್ಲ ಅರ್ಧ ಸೇರು ಕಳ್ಳಿಪ್ಪುಂಡು ದಾಯೆ ತೂಕೋಗುದಿಕ್ಕು ನಾನು ಪೇರ್ ಗಣಲೆ ಅರ್ಧ ವಾಸಿ ನೀರೇ ಗುಟ್ಟುಪೆ ಬಾಲೆ ಕೊರ್ನಲ ಆ ಪೇರ್ನ ಬರ್ಪುಜಿ ತಿಲ್ಪ ತಿಪ್ಪುಂಡು ಲಾಭದ ಪ್ರಶ್ನೆ ಅಂಚ ನಿಕ್ಲೆ ಗೊತ್ತೇ ಅರವಳ್ಳಿಂದ ಕಟ್ಟು ಮಾಡಲೆ ಕಟ್ಲ ರಡ್ಡಿ ನಿನ್ನ ಒಂಜಿ ಕ್ರಮ ಪಾತೆರ್ಗ ಎಲ್ಲ ತಿಕ್ಕುವೆ ಅಣ್ಣ ಈರ್ನ ಅಮ್ಮೆರು ಪಿರಾವ್ರದ್ದು ಬರ್ಪೇರ ಬೊಕ ಕಡ್ಲೆದ ಕಾಸು ಈರ್ನ ಅಮ್ಮೆ ಕೊರ್ದು ರಡ್ಡು ಕಡ್ಲೆಗೆ ಕಾಸು ಪಲ್ಲಿ ಪಾಂಬು ಬಿಲ್ಲಿ ದುಕೋರು ಆಡು ಇಂದೋರು ನಿನ್ನ ಅಮ್ಮಡಗೆ ಈರ್ನ ಇಂದ್ರ ತೊಂದರೆ ಹೆಂಗ್ ಗೊತ್ತಿಜ್ಜಿ ಸ್ವಾಮಿ ಈರ್ನ ಜನ ಮಲ್ಲಕ್ಕಳು ಮನ್ಮನ ಪಾತ್ರೆಗೆ ನಾನು ಇಡ್ಲಿ ಕಟ್ಟಿಯ ಚಪಾತಿ ಕಟ್ಟಿಯ ದೋಸೆ ಕಟ್ಟಿಯ ಕಾಸಿನ ಅಮ್ಮಡಕ್ಕೆ ಏನಂತ ಬರ್ಪೇರು ಕೊಡವೆ ಸ್ವಾಮಿ ಏನೇನು ಕಾಸು ನಾನು ಬದುಕೊಂದಿಜ್ಜಿ ಸ್ವ ಉದ್ಯೋಗ ಮಂತೊಂದಿಲ್ಲ ಹೆಣ್ಣಂಚೆ ಅನ್ಯಾಯ ಮನ್ಪುಡಿ ಜನ ಕಾರ್ ಬತ್ತು ಬೆಣ್ಣ ಲಕ್ ಲಕ್ ಕಿಟ್ಟ ಲಕ್ ಪಣವಿಜ್ಜಂದತ್ತು ಯಾನ್ ಏರು ಗಂಧರ್ವಗೆ ಹಿಡಿದು ಬತ್ತ ನಂದ ಪಣ ಕೊರ್ನ ನಿನ್ನ ಮರ್ಯಾದೆ ಪ್ರಶ್ನೆ ಅತ್ತ ಪಣವು ಸೈಡ್ ಮರ್ಯಾದೆ ಬಿಡ್ತೇನೆ ಅಂದ ಏನಾನು ಅಕ್ಲೇ ಕಡಪುಡ್ನು ಅಕ್ಲ ಬಂಡ ಏರುಳ್ಳೇರು ಗಂಧರ್ವಗಿರಿ ಎನ್ನ ಬಾವೆ ಎನ್ನ ಬಾವೆ ನಿನ್ನ ಬಾವೆ ಲಕ್ಕಲ ಇಡೇ ಕಡಪುಡ್ನ ಅಂದ ಅಂದ ಎನ್ನ ಬಾವೆ ಎಂಚೊಲ್ಲೇರು ಅಕ್ಲ ಮಿತ್ತು ಪೋಯರು ಎಲ್ಲ ಅಕ್ಕಳ ಬಾವೆಲ ಮಿತ್ತು ಪೋಯರ ದೇವರೇ ಈ ಪಾಪದೊರಿ ಮೆಗ್ಗನ ಬಿಡ್ದು ಈಲ ಕೈಲಾಸ ಸೇರಿಯನ ಅಕ್ಕ ಅರ್ಧಗಳಿಗೆ ಮೌನ ಪ್ರಾರ್ಥನೆ ಏರೆಗ್ಯ ಅಕ್ಕಳ ಮಿತ್ತು போயிருந்து மண்ட சைத்திருந்த ಮಿತ್ತು ಅಧಿಕಾರೋಡು ಮಿತ್ತ ಮಟ್ಟೋಗ போயிருந்து ಸೈದಿ ಜನ ಧರ್ಮ ಉಳಿಪಾಯತ್ತ ಮರ ಐದನೇರು ಅಪ್ಪಗ ಎಣ್ಣ ಭಾವ ಇತ್ತೆ ಅರಸು ಅರಸು ಎಣ್ಣ ಅಕ್ಕ ಮಹಾರಾಣಿ ಮಹಾರಾಣಿ ಎಣ್ಣ ಅಕ್ಕ ಮಹಾರಾಣಿ ಯಾನು ಮಾತ್ರ ಕಡ್ಲೆ ಮಾಡ್ತಾನೆ ಜೀವನ ಮನ್ಪು ಈ ಅಡೆಗೆ ಬಾಲ ನಿಕ್ಕಲೊಂಜಿ ಬೇಲೆಂಡು ಯಾನ್ ಅಡೆ ಹತ್ರ ಯಾನ್ ಎಂಚಿನ ಯುವರಾಜ್ ಹಾ ಯಾನ್ ಯುವರಾಜ್ ಅಧಿಕಾರುಡಿಯ ಯುವರಾಜ ಭಟ್ಟ ಯುವರಾಜ ಬಂಡ ಯಾನ್ ಭವಿಷ್ಯತ್ ಕಾಲ ಅರಸ್ವಾಪನೆ ಯಾನ್ ಅರಸ್ವಾಯಿ ಬುಕ್ಕ ಗಿಂಡಣ್ಣ ಎಂಕೊರಿ ಸಮರ್ಥವಾಯಿನ ಬೇಲೆ ಏರು ಬೋಡು ಪಣ ಏನು ಮಲ್ತುಗೋರ್ ಸದ್ಯೋಗ ಇಯ್ಯ ಬೆಲೆಗ ಅರಮನೆಗೆ ಬಟ್ಟಿ ಕೊಡ್ತಿ ಯಾನ್ ಬತ್ತ ಎನ್ನ ಮೆಗ್ಗನ ಎಂಚಾಳ ತಯಾರು ಮಲ್ತದೆ ಮಲ್ಲಿಗೆ ನಡೆ ಕಡ ಪುಡ್ದೆ ಎಂಚಾಳ ಮಲ್ತ ಅಲ್ಲ ಮನಸ್ಸು ನಂಜಿ ಮರಲು ಮಲ್ಪುಗ ಅಂತ ಗುಣಪೂರ್ಣಿ ಆ ಮಲ್ಲಿಗೆ ಮಲ್ಲಿಗೆ ಅನ್ನದಿ ಈ ದಾಯದೆ ನನ್ ತೂನಗ ಈ ನಾವು ಪೋಡಿನೆ ಅಯ್ಯೋ ಮಗ ಏಪನೋ ಯಾನೊಂಜಿ ಬಿಟ್ಟು ಹಾಕದೆ ಐನೇ ಈ ನೆನಪು ದೀವಂದತ್ತ ನಾನ ಹಾಕುಜಿ ಯಾನ್ ಲೆಪ್ಪುನಗ ಈ ದಾನೆ ಮಲ್ತೊಂದಿತ್ತ ಬೇಲೆ ಮಲ್ತೊಂದಿತ್ತೆ ಈತ ಜನ ಬೇಲೆಗೆ ಮೂಲ ಜನ ಇಪ್ಪುನಗ ಈದ ಇದೆ ಬೇನೇರೆ ಓದ್ತಾನೆ ಏನ್ ಬಂತೇನೆ ಹೀರೆ ಪಣ್ಣತ್ತ ದಾನೆಂದು ಮನೆ ಪಂದ ಕುಲ್ಲೇರ ಬಲ್ಲಿಂದು ಅಂದ ಮಗ ನಾನು ಇವಾ ಬೇಲೆಲಾ ಮಲ್ಪರೆ ಬಲ್ಲಿ ಈ ಕುಲೋಂದೇ ಇತ್ತಂದಂಡೆ ಎನ್ನ ಮನಸ್ಸಿಗೆ ಸಂತೋಷ ಇಂದು ದಾಯಿ ಪರ ಸೀರೆ ತೋತೊಂದನ ಹೊಸ ಸೀರೆ ಒಲು ಪೆಟ್ಟಿಗೆ ಒಳಿತನತ ಇಜ್ಜದೆ ಹೀರೆ ಪಣ್ಣತ್ತ ದಾನೆಂದು ಹೊಸ ತೋಲ ಪಾಡಿರ ಬಲ್ಲಿಂದು ಇಂದ ಮಗ ಇಂದುವೇ ಆ ಕೇರಿ ನನ್ನ ಹೊಸ ಸೀರೆ ತುತೊಂದು ಈ ಅರಮನೆಟ್ಟು ತಿಳ್ತೊಂದು ನಲ್ತಂದು ಅಂಚಿ ಇಂಚಿ ಫೋನ್ ಇತ್ತಂಡ ಯಾವ ಮಗ ಎಂಕ್ ಬಂಜಿದಿಂಜುಂಡು ಅವೇಂಜ ನಿನ್ನ ಕೈ ಇಟ್ಟು ಕಂಚೋರು ಎಂಚಿನ ದೇವು ಕೊರದೆ ಕೊರುಂದು ಏನದೆಂದು ಎನ್ನಪ್ಪೆ ಮೆರ್ನ ಭಾವಚಿತ್ರ ಇಂಕ್ ತೂಯಿಜೆಣ್ಣ ಅಪ್ಪಜಿ ಬೋಡ ನಿಕ್ಕೊಂದು ಬೋಡ ನಿಕ್ಕೊಂದು ಹೊಡಿ ಅದು ಬೋಡ ನಿಕ್ಕು ಮಲ್ಲಿಗೆ ಬೇಜಾರಣ ನಿಕ್ಕು ಏನ್ ದಾಯ ಏನು ಪೊಡಿ ಮಲ್ತೀನಿ ಏ ಪತುನಗಲವೆನ್ ತುವೊಂದು ಮುಲ್ತೊಂದೇ ಇಪ್ಪ ಮಗ ನಿನ್ನ ಕಣನೇ ಇರ್ತುವರೆ ಎಂಕ ಆಪುಂಡ ನಾನು ಅಣ್ಣ ಅಂತ ತಿಳ್ತೊಂದುಪ್ಪು ಸಂತೋಷ ಉಡುಪುಲ ಪೊರ್ಲುಡುಪುಲ ಗುಣಪೂರ್ಣೆ ಆ ಮಲ್ಲಿಗೆ ಬಲಿಯಾದಳ ಚಿಂತಿಗೆ ಗುಣಪೂರ್ಣೆ ಆ ಮಲ್ಲಿಗೆ ಬಲಿಯಾದಳ ಚಿಂತಿಗೆ ವಿಧಿಯಾಟದಲ್ಲಿ ನಗುವಡುವ ಚಿಲ್ಲಿತ ಇರುವಳಿಲ್ಲಿ ನಿಜದೇ ಗುಣಪೂರ್ಣೆಯ ಮಲ್ಲಿಗೆ ಮಲ್ಲಿಗೆ ಒಂದು ನಾಯಿಲಾಗಿ ನೆನ್ನ ದುಂಬಲಮ್ಮ ನಿನ್ನ ನನ್ನ ನಾಯಿದ ಕತೆನಾ ನಿನ್ನ ಕತೆ ಪೂರ ನಾಯಿ ಮರಕ್ ಬರ್ತುನ್ನ ಈ ಮಂಗೆ ಬುಚ್ಚ ಪೂರ ಅವು ಈರ್ನ ಕತೆ ಪುರೆಲ್ ಪಳೆ ಕೂಡ ಎನ್ನ ಕತೆ ಉಂಡಂಬೆ ಅಂಚತ್ತೆ ಓ ಈರ್ನ ಎನ್ನ ಕತೆ ಈರ್ನ ಇಸೇಣೆ ಬರಿತ್ತು ಈರ್ದ ಐವತ್ತು ನಡಿ ಓ ಅಜ್ಜರೇ ಅಜ್ಜರ ಮೀಸೆ ಬೊಲ್ದಾತನ ಮಂಡೆ ಬೊಲ್ದಾತನ ಅಜ್ಜರು ನನ್ನಗ ನಾ ಮೋಸಿ ಜನಗ ಓ 6 ವರ್ಷದ ಶಿಶುವೆ ಯಪ್ಪ ಅಂಚಾನ ಇರೆಲ್ಲಿ ಅಪರ್ಣ ಅವು ಕೆಪ್ಪೆಗೆ ಹಾಕಣಮ್ಮ ಅಂಚತ್ತೆ ಓ ಯಾನೊಂದು ವಿಷಯ ಬನ್ಪೆ ದಾನೆ ಈರ್ ಪ್ರಾಯದಾರ ಓ ದಾಯಪಂಡ ಮೂಲೊಂಜಿ ಧಾರ್ಮಿಕ ಕಾರ್ಯಕ್ರಮ ನಿನ್ನ ಈ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ದಾಯ ಅಡ್ಡ ಬರ್ತಾರೆ ನಿನ್ನ ಧಾರ್ಮಿಕ ಕಾರ್ಯಕ್ರಮನ ಪೊನ್ನೊಡ್ತಿ ಕುಲೋಂದಿ ಪುನಃ ಸೀರೆ ಸರಂಗ ಕೈಬಾರ್ದು ಇಪ್ಪತ್ತ ನಿನ್ನ ಮೊನ್ನೆಡ್ಲ ಮೀಸ ನಂಬೆವು ಈ ಜನಕ ಮಂಡೆ ಸಮ್ಮೋ ದಂಡ ಗಂಡ ದಯೆ ಪೊಣ್ಣು ಒರ್ತಿ ಪುನಃ ಕೈಬಾಣದ ದಿಂಜ ಪುಂಜೋಕ್ಲಿ ಪುನಃ ಕೈಬಾಡ್ರಿ ಕೆಬಿ ಬಾರಿ ನಾಯಕ ಒಯ್ಟೆ ಒಬ್ಬನ ಅರ್ಥ ಅರ್ಥವಾತೆ ನಮ್ಮ ಒಯ್ತಾನ್ ಗೊತ್ತಾಬಜಿ ಅವು ಸೈಯಾಡು ಪುದರಂಚೆ ಇರ್ನ ಗೊತ್ತಾಯ್ತಾ ರಂಗಯೇ ರಂಗ ಬೊರ್ಚಿ ನಿಕ್ಕೆನ್ನ ಸಂಘ ಒಂಜಿ ದೆತ್ತ ದಿಯಣ್ಣ ಮಗ ಈ ಆಪ ಮಂಗ ಎಣ್ಣ ವಿಷಯ ಗೊತ್ತಿದ್ದೀನಿ ಎನ್ನ ಅಪ್ಪೆ ಆಲೋಕಲ ನಿನ್ನ ಅಂಚಿನ ಸಂಘ ಎಣ್ಣ ವಿಷಯ ಗೊತ್ತು ನಾ ಬೇಕು ಈ ಒಂದು ಕೆಲಸ ಮಾಡ್ಕೊಂಡಿದ್ದಮ್ಮ 4 ದಿನ ನೆಟ ತಿರ್ಗೊಂದಿ ಪುದಾನಂಡ್ಲ ಚಿಲ್ಲರೆ ಅಂದ್ರೆ ಏನೊಂದು ಕತ್ತೆರ ಸಾಣೆ ಬಿದ್ದಾಡ್ನಂತೆ ಅವತ್ಯ ಎಂಕ್ ಪೆಟ್ಟು ಬಂಡ ಇಷ್ಟ ಅಂಚಾತೆ ಊರ್ದಾಗ್ಲೇ ನನ್ನ ಬಣ್ಣಗಳ ಮನ್ಪೇರು ಬತ್ತೇರು ಮರ್ಲೆ ಮರ್ಲೆ ಅತ್ಯ ಪೆಟ್ಟು ಬಂಡ ಇಷ್ಟ ಲೆಪ್ಪುನೆ ನಾನು ಮಾಡ್ತಿರಲ್ಲ ಬತ್ತೇರು ಪೆಟಿಸ್ಟ್ ಏರಿಯಾ ಗೊತ್ತಾಗತ್ತಾ ಏರಿಯಾ ಎಣ್ಣ ಬುದರೆ ಕಿಶೋರ್ ಕುಮಾರ್ ಆರ್ ತೀರ್ದಿರ ತಮಗ ಆರ್ನ ಮಲ್ಲ ಮಗಿ ಆರ್ ಲೆಕ್ಕೊಂಡು ನಂಜಿ ಬೇತನ ಅರಮಣಿ ಒಂಜಿ ವಿಷಯ ಬಣ್ಪೆನ್ ಗೌರವ ಕೊಡುದು ಅಜ್ಜರೇ ನನ್ನ ಮಿತ್ತಿಗೆ ಇಂಚಿನ ಕಾರ್ಯಕ್ರಮ ಬರೋಡ್ಚಿ ಈರ್ನ ಮೋನೆ ದುಂಬೆ ಕೂಡಲು ತುಚ್ಚಲೆಕ್ಕ ಬಾತುದು ನನ್ನ ಎಣ್ಣ ಪೆಟ್ಟಿ ಕೈ ಹಿಡಿದು ಪೆಟ್ಟಿಂದ ಸೈ ಹೊಡ್ಚಿ ಎನ್ನ ಈ ಪ್ರಯಾಣ ಇಂಚಂಡ ತಮಗ ನಿನ್ನೆಂಚಂಡು ಗೊತ್ತುಂಡ ಸಾರ್ವಜನಿಕರು ನೀರು ಇಪ್ಪನ ಕೊಡಪ್ಪಣದ ಲೆಕ್ಕ ಆಂಡಲ ಎಂಕ್ ಸಮಾಧಾನ ಉಂಡು ಸಾರ್ವಜನಿಕರು ಇಪ್ಪೇರೆ ಒರಿ ಒರಿ ಅತ್ತೆ ಅಕ್ಕಡ ಅನ್ಪೇನು ಇಜ್ಜಿ ಮಗ ಈ ಅರೆಮರ್ಲೇರು ಓಡೆ ಮಾತು ಎತ್ತು ಬೇರೆ ಮಂಡ್ರಾಪಜಿ ಬಲೆ ಮಗ ಬಲೆ ಓಡೆ ಹುಟ್ಟನ ಅಹಂಕಾರ ಮಲೆಗೆ ಎನ್ನ ಮೆಗ್ಗೆಯನ್ನು ತಿರಸ್ಕಾರ ಮಲ್ತಲತ್ತ ಮಲೆಗೆ ಎನ್ನ ಮೆಗ್ಗೆ ನಿನ್ನ ಕೈತಡೆ ಬತ್ತೇನಾ ರಡ್ಡು ಪೊರ್ಲುಡು ಪಾತೆರ್ದೊಳಿತ್ತಿನತ್ತ ದಾನೆ ನಿನ್ನ ನಾಲೆಗೆ ಪೆತ್ತ ಮುಟ್ಟುಂಡ ದಗನೆ ನಿಕ್ಕು ಪೋಪಿ ಕಾಲಗ ಬತ್ತನ ಬುದ್ಧಿಯ ಹೊಸ ಸೀರೆ ಬೇಕಾಗ್ತದ ದಗದಾಜು ಈ ಒಂದು ಬೇರೆ ಅಂದ ನಿನ್ನ ಬೇರೆ ಮತ್ತೆ ಮನೆ ಮನೆ ಹುಲ್ಲು ಬಿಡ್ದು ಎಂಕಲ ಕೆಲಸ ಅಡ್ಡ ಬರ್ಪದೆಯ ಈರೋರ್ತಿ ಪೊಣ್ಣತ್ತಮ್ಮ ಆ ಬಾಲೆದನ್ನ ಹೊಸ ಸೀರೆ ತುತ್ತೋಡನ್ನು ಆಸೆ ಪಡೆಯನ್ನು ಸತ್ಯ ತುತ್ತಿನ ಸೀರೆನು ಒಯ್ತದ ಪೊರ್ಲುನು ಒಂದುಲ್ಲಾರೆ ಅಪ್ಪೆ ಈ ವಂಶದ ಕೊಡಿ ಆ ಬಾಲೆಡ ದಾಯ ನಿಕ್ಲಿಗೆ ಕಟ್ಟಾಜ್ಞೆ ಇನಿ ಹಿಡಿದು ಬಕ್ಕ ಆಲೆಗೆ ನುಪ್ಪು ನೀರು ಮೀನಿ ಕೊರಿಯ ಅಂದಂಡ ಸಣ್ಣ ತಗಪರ ಬಗೆ ಕಥೆ ನೆಡೇನ ತೆರಿಯಂದಮ್ಮ ನಿಕ್ಕ ಹಾಕುನಂಚನ ಪುರ್ತುಗು ಪ್ರತಿಭಟಿಸೋನ ಶಕ್ತಿಯ ನಡೆಜ್ಜಿ ಬಲೆ ಏನಂಡಮ್ಮ ದಾದೆ ಮಗ ಗೊಡವ ಪುಂಡಣ್ಣ ನಾಲ್ಕು ಪೂಜಾರಿ ನೀರು ಕೆಂಡ ಕೊರ್ಪುಜಿ ನಿಕ್ ದಾಳ ಕೊರ್ರಬಲ್ಲಿ ಎಂದು ಕಟ್ಟಾಜ್ಜರ ನಾನ್ಲ ಕೊರ್ಲೆಜ್ಜ ನಿನ್ನ ಬಂಜಿಸುವುದು ಎಂಕ್ ಕುಲ್ಯರ ಅವಂದೆ ನನ್ನ ಜೀವ ಬೋಂಡಲ ದಾದ ಮಗ ಎನ್ನೆ ಕೊರ್ರ ಸಾಧ್ಯ ಭಾಷೆ ಕಟ್ಟಿದಯ ನಿಕ್ ಹೊರಬಂಡ ಅರ್ಥ ಬಜಯ ಭಾಷೆ ಅರ್ಥ ಬಜ ನಿಕ್ ಹಾ ಬಾಲೆ ಬಂಜಿಸುವಿಟ್ಟು ಬುಲ್ತೊಂದಿತ್ತನಪ್ಪೆ ಕೋಲು ಮೂಡಿಡೊಂಚೂರು ತಂಜಾನೆತ್ತಂದೆ ಐನ ಕೊಣತ ಕೊರ್ಪಣಂಚನ ಮುಡ್ತು ತಿರ್ತುವಾಡದ ಕಾರಡಿ ಇಳಿಸೊಂದುಲ್ಲಾರಿ ಅಂದೆ ಅಪ್ಪೆ ಈರ್ನ ಬಾಲಗೊಂದು ಮರ್ಯಾದೆ ಬಾವಂದೆ ಅಯ್ಯೋ ಬುದ್ಧಿಮಾನ್ ಪಾನ ಯಾರೇ ಈ ಮೂಲು ನಿನ್ನ ಬೇಲೆ ಮಲ್ತು ಮನಿಪಂದೆ ಕುಲ್ಲ ಬಿಡ್ದು ಎಂಕ್ ಬುದ್ಧಿಮಾನ ಬಿದ್ದಾಡೇನಾ ಈ ನೀಡ್ದು ಮಿತ್ತು ಎಂಕಲ್ನ ಕಣ್ಣು ತಪ್ಪಾದು ಆಲೆಗ್ ದಾದಾಂಡಲ ಕೊರಿಯಾ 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 ಅಂದಾಂಡ ನಿನ್ನ ಶರೀರ ಮೂಜಿ ತುಂಡು ಮಲ್ತದು ಮೂಜಿ ಸಾದಿ ಸೇರ್ನಲ್ಪ ಮೂಜಿ ಗುರಿ ತೊಡೆದು ಕೌಂಟ ಎತ್ತು ಪಡ್ನಯ ನೀರು ಕೊರನ್ನ ಜಾತಿಯಲ್ಲಿ ಮುಕ್ಕಲು ಮುಕ್ಕಲು ಕೊರಜನ್ನ ದಾನಣ ಮಗ ಎಂಕು ಕೊರನ ಗಂಜಿ ತೆಲ್ಯಾನ್ಲ ಇರೇ ಕೊರದು ತಾಂಕುವೆ ಮೂಲು ತಿಕ್ಕಿಜಿಂದ ನಾಡುಳ್ಳರ ಮಲ ಮಲ್ಲಾಕ್ಲೆ ಅಕ್ಕಡ ಕಾಡು ಬೇಡದಾನ್ಲ ಯಾ ನೀರೇನು ತಾಂಕುವೆ ಮಗ ಹರಸುಲೆ ಕೊರನ ಪಾತ್ರ ವರಿತಂದಮ್ಮ ಓ ಏನನ್ನು ಬಿಡ್ತು ಪೋವಡಜ್ಜ ಹಿರಿನ ಬಿಡ್ದು ಯಾನು ಒಡೆ ಪೋವಡ ಮಗ ಯಾನು ಬದುಕದಂದಿತ್ತಂದಂಡ ಅವ್ ನಿಕ್ಕಾತ್ರ ಈ ಶರೀರದ ದೊಕ್ಕಿತ್ತು ನಾಡೆ ಮುಟ್ಟ ಖಂಡಿತ ಹಿರಿನ ಬಿಡ್ದು ಹೋಪುಜ ಮಗ ಓಲಾನ್ಲ ಸಿಕ್ಕೊಂಡ ತುಕ್ಕ ಈಗ ಸಂಸಾರೇ ಸುಖಯಾಪಾರೇ ನಹಿ ನಹಿ ರಕ್ಷತಿ ಪಂಡ ಸಂಸಾರ ಸುಖ ಇಜ್ಜಿ ಜಂಜಾಟುಂಡು ಅಪಗಂಡ ಈ ಎಂచెಪ್ಪಡು ಎಂಚ ಕೆಸರಡಿತ್ತುಂಡಲ್ಲ ಕೆಸರು ಗಂಟಂದಿನ ತಾಮರದ ಇರತ್ತಲೆಕ ಸ್ವತಂತ್ರ ದಿಪ್ಪುಲ ಅವ್ವನ್ ಜಾನಿಲು ಬಂಡೇರು ಅಕುಲು ಪಂಡರ ನಡಪದ ಕೊರಪನಕುಲು ಏರು ಏರಿ ನಮ್ಮ ಅವ್ವಂದನ್ కొంచెం పుర్తుండియా ಜವನಟಿಗೆ ದಿಂಜಿನಾಗ ವಿದ್ಯೆ ಸೇರ್ನಾಗ ಬುದ್ಧಿ ಕೂಡ್ನಾಗ ಜವನಟಿಗೆ ಸ್ಥಿತಿಟ್ಟು ತಾನು ಇಂಚನೆ ಇಪ್ಪುಡು ತೀರ್ಮಾನ ಮಲ್ಪವಿ ಅವ್ವಂದ್ ಅಂಚ ತೀರ್ಮಾನ ಮಲ್ಪುನ ಜವನಿರನ್ನ ಕೂಟಡು ಯಾನ್ಲ ಒರಿ ಲೋಕದ ದುರಂತ ಜನಕುಲು ಕಂಡು ತೂಯಿನೇ ಸತ್ಯ ಅಂದು ನಂಬುವೇರು ಅಂದೆ ಇಂಚ ನಂಬಿನ ಜನಕುಲು ಏನನ್ನು ಪಿದೈಡ್ದು ಬಿದೈ ತೂದು ಏನ್ ಕೊಂಚ ರೂಪನ್ನು ಕೊರಿಯರು ಎಂಚಣ್ಣ ಪೂರ್ಣಚಂದ್ರ ತೇಜಸ್ವಿ ಮದನ ರೂಪಿ ಧನಂಜಯ ಯಾಯರಿ ಜವನೇ ಬಂದ ಈರ್ನ ಜವನಟಿಗೆ ಗಾತ ಸೂಬಾಡ್ಲಿ ಅತ್ತಿ ಇಂದು ಒಂಜಿ ಜವನೆ ನನ್ನ ಯಾನು ಜವನರೇನು ತೂತು ಜಲೋಕೊಡು ಮಾತೆರ್ಲ ಒಂಜಿ ಪೊರ್ಲುದ ಪೊನ್ನನು ಮದಿಮೆ ಅದು ಕಂಡನಿ ಬಿಡದಿ ಕೈ ಕೈ ಪತ್ತೊಂದು ಡಂಗ್ ಡಂಗ್ ಪೋಪುನ ಪೊರ್ಲು ತುನಗ ಮನಸ್ಸು ದಿಂಜುಂಡು ಇರಾಗ ಮದಿಮೆ ಆತಂಡೆ ಜವನರು ಬಿಡದಿ ತುನಂಜಿ ಬೆಲೆನಾ ಬುಕ ಪೊಣ್ಣಿತ್ತುನ ಬೆಂಬಲನ ಮದಿಮೆ ಆತಂಡಿರಿ ಏನ ಸಂಸಾರ ಸುಖ ಸುಖ ರಾಮನ ಸಂಸಾರೋಡ ಭೀಮನ ಸಂಸಾರೋಡ ಮಾತೇರ್ನ ಇಲ್ಲದ ಕಂಚದಾಡ್ಪಲ್ಲ ಒಟ್ಟೆನೆ ಅನ್ನಂದಿ ನಮ್ಮ ಇಲ್ಲದ ಕಾವಳಿಯ ಹೊಟ್ಟೆ ನಿಕ್ಕೆ ಸಾಕ್ಷಿ ಬೋಡ ನಮ್ಮನ ಕಾಸ ಮಗಲ ಹಲ್ಲೆ ತಾನೇ ಗೌತಮನ ಮೆಚ್ಚಿದ ಮದುವೆ ಅಂದ್ರೆ ಬಾಡಿಗೆದ ಬೇತುಂಡ ಅಂಚತ್ತಿಯ ಕ್ರಮವು ಒಂಜಿ ದಿನ ಕಂಡ ನಿಜಂದ್ರ ಪೊರ್ತುಡು ದೇವೇಂದ್ರಗ ಬಾಕಿಲ್ ಎತ್ತಲು ಅಂದೆ ಬುಡ ಸಂಸಾರ ಅಪ್ಪ ಬಿಡ್ತಪ್ಪ ಐನು ಜನ ತಪ್ಪುಡೆಜ್ಜಿ ಪಂಚಾಲೆ ಕಾಡುಡಿಪ್ಪನಗ ಕಣ್ವಪಲ ಪ್ರಕರಣ ನೋಡು ಕೃಷ್ಣ ಬತ್ತದ ಅಂತರಂಗನು ಪನಡು ಬನ್ನಗ ಆಲೊಂಜಿ ಪಾತೆರನು ಬಣ್ಣಲ್ ಸುಂದರಂ ಪುರುಷಂ ಗತ್ವ ಕೃಷ್ಣ ಐನು ಜನ ಕಂಡನರ್ಲಿನ್ ಕುಲ್ಲೇರು ಮನ ಸಾಧನೆಯನ್ನು ಬಯಕೊಂಡು ಐನು ಜನ ಇತ್ತಿದ್ದಿಲ್ಲ ಯಾರು ಜೊತಾಲಿ ಬುಡ ಸಂಸಾರ ಬರ್ಚಪ್ಪ ಸ್ಥೂಲ ಸನ್ಯಾಸಿಲೇನು ಸ್ಥೂಲ ಬ್ರಹ್ಮಚಾರಿಲೇನು ಎಂಚಿನ ಸ್ವತಂತ್ರ ಪ್ರವೃತ್ತಿ ಬುಕ ದಾನೆ ಎಂಚಿನ ಶೋಧನೆ ವಿಚಾರದಾಲ ಉಂಡ ನಾನು ಓಡಿ ಮುಟ್ಟ ಇತ್ತದೆ ಅಂದ್ಕೊಂಡ ಈ ಲೋಕಡು ಪೊಣ್ಣ ಜಾತಿನ ನಂಬರ್ ನಡಿಬತ್ತದೆ ಅಂದ ನಮೈತ ಓಡಿ ಬಿದಾರ್ದಿನಿ ಕುದುರೆ ಯಾರೊಂದು ಮಿಂಚಿನ ದರದಲ್ಲಿ ಪೊರಟಳು ರಾಣಿಯು ವಚನ ಕಾರ್ಯವನ್ನು ತಗಲ್ಗಿ ಮಿಂಚಿನ ದರದಲ್ಲಿ ಪೊರಟಳು ರಾಣಿ ವಂಚನೆ ಕಾರ್ಯವನ್ನ ಸಗಲ್ಗೆ ವಂಚನೆ ಕಾರ್ಯವನ್ನ ಸಗಲ್ಗೆ ಸಂಚನೆ ಸಗುವಳು ಎಸಗುವಳು ಸಂಚಯ ಸಗುವಳು ಸವಿ ಮಾತಲಿತ ಸಂಚಯ ಸಗುವಳು ಸವಿ ಮಾತಲಿತ ಕಟ್ಟಿನ ಕಂಠದ ದನಿಯೊಡದಿ ಸಂಚಯ ಸಗುವಳು ಸವಿ ಮಾತಲಿತ ಕಟ್ಟಿನ ಕಂಠದ ದನಿಯೊಡದಿ ಮಿಂಚಿನ ತೆರದಲ್ಲಿ ಹೊರಟಳು ರಾಣಿಯು ರಾಣಿಯೇ ನಾನು ಬಂಡಿನಂಚಿನ ಪಾತ್ರ ಸತ್ಯಂದ್ರೆ ಮಕ್ಕಳು ಮಾತ್ರ ನಂಬಿರತ್ತೆಯ ಮಂತ್ರಿನ ಮಗಳನ್ನ ಬಂಡೆ ಕೈಟಿತ್ತಂಜಿನ ಫಲವನ್ನು ಕೊರಿಯರು ತುಂಬಾ ತುಂಬು ಬಿರ ಯೋಚನೆ ಮಲ್ಪುಜಿ ಸರಿಯಾದ ಆಲೋಚನೆ ಮಲ್ಪಲ ಮಕ್ಕಳು ಬರ ನಟ್ಟು ನಕಲೆಯ ನಟ್ಟು ನಕಲೆ ರಡ್ಡೆ ಕೈಕಾರು ಸಮಯ ದಿನ ನಟ್ಟುನೆ ಕೊಂಚ ಅರ್ಥ ಉಂಡು ಅತ್ತ ರಡ್ಡಲ ಸಮಯ ತಂದು ನಟ್ಟು ಇರತ್ತ ಮಕ್ಕಳಿಗೆ ಬೇನೀರ ಬೇರೆ ಬಗ್ಗುಜಯ ಹೌವೆ ಐಕು ಬಡ್ದ ಅಕಡೆ ತುಂಜ ಫಲವನ್ನು ಯಾರಿಗೆ ತೊಂಡೆ ಫಲವನ್ನು ಏನೋ ಸ್ವಾರ್ಥ ಬಡ್ದು ಉಪಯೋಗ ಮಲ್ತಜಿ ನಂಗೆ ಕಡಿಮೆ ಉಂಡಾ ಮುಖ ಏತು ಜನ ಬಡವಿರು ಉಳ್ಳೇರು ಏತು ಜನ ಬೆಂದು ತಿನ್ನೇರ ತೀರದ ಉಳ್ಳೇರು ಆಗಲೇ ಕೈ ನಿಲ್ಲಿಕೆ ಫಲವನ್ನು ಕೊರದು ಐಟು ಸಂತೋಷನ ಪಡೆಪುಣಾಲ ಈ ರಾಣಿಯ ಆಂಡಲ ನಂಗೆ ಪಿರವಡಿ ನಿರ್ಪೇರು ಪನಡಿಯ ಪನ್ಪುನಕಲೆ ಮಾತೇರ್ನ ವಿಚಾರ ಬುಡ್ಕಾಕ ನಮ್ಮ ಅಮ್ಮೇರು ನಂಗೆ ಜೋರ್ ಮಲ್ಪುಜೇರಾ ರಾಣಿ ಈ ಪೋಪುನ ಸಾದಿ ಸರಿಜ್ಜಿ ಮಲ್ಪುನ ಬೇರೆ ಸರಿಜ್ಜಿ ಅಜ್ಜ ಪಜ್ಜೆಗಳ ಬುದ್ಧಿದ ಬಾತರ ಪನ್ಪೆರಿಯ ಯಾನ್ ದಾನಿ ಮಲ್ಪಿ ಒಂಜಿಗೆ ಬಿಟ್ಟಕ್ಕೆ ಹೆಣ್ಣು ಒಕ್ಕೊಂಜಿಗೆ ಬಿಟ್ಟು ಬುಡ್ಪುಣಿ ನಂಗೆ ಅಭ್ಯಾಸ ಅದು ಬೋತು ಅಗತ್ಯ ಉಂಡಾ ಮಾತೇರ್ನ ವಿಚಾರ ಬುಡ್ಕಾಕ ದಾನಿ ನಮ್ಮ ಅಮ್ಮೇರು ಒರೋರು ನೆರಿಯರ್ ನಮ್ಮ ಕೇನುವಣ ನಮ್ಮ ಬಗ್ಗೆ ಒಂಚೂರು ಯಾನ್ ಯೋಚನೆ ಮಲ್ಪುಣ ಒರೇನ ಕೈರಿದ ಸಂಪಾದನೆ ದೆತ್ತೊಂದು ಹಿಡಿದು ಬುಕ್ಕ ದಾದ ಮಲ್ಪ ನಮ್ಮ ಯೋಚನೆ ಮಲ್ಪುಜ ದೆತ್ತೊನ್ನ ಸಂಪಾದನೆ ನಮ್ಮದಾದ ಮಲ್ಪ ಅಂದ ಅಯಲ ಯೋಚನೆ ಮಲ್ಪುಜ ಆಯ್ ಬೆಂದು ತಿನ್ನೋಡು ಬಂದದ ಈ ರೀತಿ ಅದು ಮಲ್ಪುಣ ನಮ್ಮ ಬೆಂದಿದೆ ಸಂಪಾದನೆ ಮಲ್ತಿತ್ತಿನ ಐನು ನಮ್ಮ ದೆತ್ತೊನ್ನ ತಪ್ಪ ಸರಿ ಯಾನು ತೋಜದ ಕೊರ್ಪಯ್ಯ ಅವಂಚಕ ಹತವತಾರವ ಎತ್ತಿಗ ಶ್ರೀಗರಿ ಮತ್ತ ದುರುಳರ ವದಿತಲ್ಕೆ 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 ಆ ಆ ಹತ್ತವತಾರವ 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 ಎತ್ತಿಗ ಶ್ರೀಗರಿ ಹತ್ತವತಾರವ ಎತ್ತಿಗ ಶ್ರೀಗರಿ ಮತ್ತ ತುರುಳರೋ ವದಿಸಲ್ಕೆ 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 ಆ ಆ ಆ ಪ್ರತಿಯೊಡಿ ದಿನ ಧರಿಸುವೆ ವೇಷವ ಪ್ರತಿಯೊಡಿ ದಿನ ಪ್ರತಿಯೊಡಿ ದಿನ ಧರಿಸುವೆ ವೇಷವ ಧರಿಸುವೆ ವೇಷ ವೇಷವ ಸತ್ಯವನುಳಿಸಲು ಬೇಕೆನುತ ಸತ್ಯವನುಳಿಸಲು ಬೇಕೆನುತ. ಮತ್ತೆಯೊಳಿದಿನ ತರೆದುವ ಬೀಜವ ಸತ್ಯವನುಳಿಸಲು ಬೇಕೆನ್ನುತ್ತ ಅವತಾರವ ಗೆತ್ತಿಗರಿ ಮತ್ತಾದುರುಳರ ಒದಿಸಲ್ಕೆ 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 ಸಗನೆ. ಬೇದ ಬಗ್ಗೆ ಆದರ್ಶನ ಜೀವನದ ಬಲ್ಲಿಯ ಪುರಾಣ ಓದೋಡು ಪುರಾಣ ಪಂಡ ಎಂಕ ಪಂಚ ಪ್ರಾಣಕ ಅಂದ ದಾದಾತನಕ ಪುರಾಣ ಆ ನಾರಾಯಣ ದೇವಿರಿ ಭಗವಂತಿ ಪತ್ತ ಅವತಾರ ಈ ಭೂಮಿ ಜತದ ಬತ್ತರಿ ಅವೇತೋ ಅಧರ್ಮಿಲಿ ಇತ್ತರಿ ದುಷ್ಟರಿ ಇತ್ತರಿ ಅಕ್ಲಿನ ಕೆರ್ದು ಜನಕಲ ಉದ್ಧಾರ ಮಲ್ತರಿಗೆ ಧರ್ಮ ಸಂಸ್ಥಾಪನೆ ಮತ್ತು ತೋಜಾದ ಕೊರಿಯರಿಯ ಈ ಪನ್ಪುಣ ಸರಿ ಅಕ್ಕ. ಆರು ದೇವರು ನಮ್ಮ ನರಮಣಿ ಆರು ಮಲ್ತನ ಕೆಲಸ ಮಲ್ಪುಣ ಬಿಡು ಎಣ್ಣೆರ ಸಾಧ್ಯ ಉಂಟು ಆದರ್ಶ ಬೋಡು ಆರು ಮಲ್ತನ ಕೆಲಸ ನಮ್ಮ ಒಂಜೊಂಜಿ ಯೋಚನೆ ಮಲ್ಪುಗ ಮತ್ಸ್ಯ ಅವತಾರ ತೋಮ ಸೆರೆನ್ ಕಿರ್ತೇವೆ ಅಂಚತ್ತಿಯ ತೋಮ ಸೆರೆ ತಮಾಸುರನ ಕೆರಿಯರು ತಮಾಸುರನ ಕೆರಿಯರು ಕೂರ್ಮ ಅವತಾರ ಮಂದರಾತ್ರಿ ಇರ್ತೇವೆ ಪರ್ವತ ವರಹ ಅವತಾರ ಹಿರಣ್ಯಾಕ್ಷನ್ ದುಷ್ಟತೆಯ ಅಂದ ಯಾನಿತ್ತೆ ನಿಂದಕ್ಕೆ ಏನಪ್ಪ ಈ ಮತ್ಸ್ಯಾಪಣ ನೀನ್ ಆಪುಜಿ ಕೂರ್ಮಾಪಣ ಏಮೇದ ಜನ್ಮ ಬೋಡ ವರಾಹಪಣ ಹಂಗಿದ ಅವತಾರ ಅಗತ್ಯ ಉಂಡ ವಿಚಾರ ಬುಡ್ದು ಬುಡ್ಕ ಎಲ್ಲೆ ನಿನ್ನಡ ಪ್ರಶ್ನೆ ಏನ ಮೂರ್ತಿ ಈ ವಾಮನೇನ ತಾಯಿಗ ಅವರ ಬಲ್ಲಿ ಎಂಚ ಆ ವಾಮನ ದಾನೆ ಮಲ್ತೆಯ ಬಲಿ ಚಕ್ರವರ್ತಿನ ತರೆಕ್ ದೊಂಕುದು ಪಾತವ ಅಂತ ಆ ವಾಮನೇ ಈ ರಾಣಿ ಆಪಲ್ ಕಾರಣ ಉಂಡು ನಮ್ಮ ಈ ಗ್ರಾಮಡ್ ಮಾತಿರ್ಲ ಅಂದ ಪನ್ಪುಜಿ ಕೆಲವು ಮರಳು ಜವಣಿಯರು ಉಳ್ಳಿರಿಯಾ ಮಾನವತೆ ಪುಣು ಜೋಕುಲು ಸಾಧಿ ನಡತೊಂದು ಬೋರ ಗೊತ್ತುಜಿ ಅಕ್ಲ ಮನಸ್ಸನ್ನು ಹಾಳು ಮಲ್ಪೇರು ಜೀವನದ ಸಾಧಿನ ತಪ್ಪಾದ ಬಿಡ್ಪೇರಿ ಅಂಚಿನ ಜವನಿಯರಿಗ ವಾಮನ ಲೆಕ್ಕನೆ ಇತ್ತೆ ಎಂಕ ಧೈರ್ಯ ಬತ್ತ ನಿಕ್ಕ ಧೈರ್ಯ ಬತ್ತನೆ ಸಂಶಯ ಬಂದ ಮನಸ್ಸು ಪುಟ್ಟೊಂದುಂಡು ಐಕ್ ಸರಿಯಾದ ಸಾಧಿ ದೋಜ ಒಂದುಲ್ಲೆ ಬೀರ್ಸದ ಜವನಿಯರಿ ನಮ್ಮ ಕಣ್ಣೆದುರು ಬರೊಂದುಲ್ಲೆ ನಾನು ತೂನಗ ಪೊರ್ಲದ ತುತ್ತೈತ ಮತ್ತೆ ಈ ಬಂಗಾರ ದಿಂಜಿದುಂಡು ಆತ ಎತ್ತು ಮಲ್ಲ ಮನತನ ತೆರೆಯಲು ಸಾಧ್ಯ ಉಂಟು. ಓ ಮೂರ್ತಿ ಈ ರಾಣಿನ ಕಣ್ಣು ಅಕಲ್ನ ಮಿತ್ತು ಪೂರ್ಣ ಪಿರಬಾರ ಉಂಡ ಸಾಧ್ಯನೇಜಿ ಮೋಹದ ಬಲನೆ ಬೀಜಿದೆ ಆ ಜವನಿಯ ಬೂರ್ಲೆಕ್ಕ ಮಲ್ಪೆ ಆಯನ ಎಂಚ ನಲಿಪಾವೆ ಪಂಡದೆ ಪೀರಾಡು ತಂದು ತೋಡಿ ಎಂಕ್ ಒಂಜಿ ಬೇಲೆ ಕೊರು ದೆಪ್ಪು ಈ ವೇಷ ತುಂಬೋ ಕರಯದಿ ಕಂಗೊಳಿ ಬಾಕು ರಂಗಲೋಚನೆಯಣ್ಣ ಕಂಗೊಳಿ ರಂಗಲೋಚನೆಯಳ ಕಾಣುದ ಭಂಗಗೊಂಡಿತು ತರುಣನ ಮನ ಪಯಣಗಳು ಕುಂಭಕುಚೆಯಾರೀಕೆ ಚಲುವನಿ ತಮ್ಮಿನಿಯು ಇಲ್ಲೇಕೆ ಬಂದಳು ಬಂದಳು ಎಂಬುದನರಿಯುವೆ ನೆನುತ ನುಡಿಸಿದ ಮಧುರ ವಚನದಲ್ಲಿ ಅಣ್ಣ ಎನ್ನ ನಿಘಂಟದ ಕಟ್ಟದ ಕಲ್ಲೊಂಜಿ ಜಾರ್ನ ಸುತ್ತಲೇ ಇತ್ತೆ ಗಣಪೆ ಕಲ್ಲತ್ತ ಅನ ಕಟ್ಟದ ಕಲ್ಲತ್ತವು ಬುಕ ಮನ ಕಟ್ಟದ ಕಲ್ಲು ಅವೆಂಚಣ್ಣ ಮುಕುಂದ ಏತೋ ಸಮಯದಿಂಚ ನಮ್ಮ ಕುದುರೆ ಸವಾರಿ ಮಲ್ತೊಂದುಲ್ಲ ಬುಕ ನಮ್ಮ ಕುದುರೆ ಉಂತುದುಂಡಯ ಯುಚ್ಚಪ್ಪ ಏತೋ ಬಣ್ಣುಲನ ಮನ್ ತೂತೇರಿ ತೂತೇರಿ ಅಕಲು ಉಂತುದೇರಾ ಊರು ಬಿಡ್ದು ಬಲ್ತಿದೇರಿ ನಮ್ಮ ಏತೋ ಬಣ್ಣುಲನ ತೂತ ಅಂದೆ ಕುದುರೆ ಉಂತದನ ಯುಚ್ಚಪ್ಪ ಇದು ಮೂಚಿಲ ಒಂಜಾಡತ್ತ ದಾದಣ್ಣ ತ್ರಿವೇಣಿ ಸಂಗಮ ಅವು ಏಪ ಇತ್ತೆ ದಾನೆ ಮಲ್ಪುನ ದಾದ ಮಲ್ಪುನಿತ್ತೆ ಪೊಣ್ಣ ಜಾತಿನ ನಂಬು ಅಣ್ಣ ಈ ಪೊಣ್ಣ ಜಾತಿನೇ ನಂಬು ಜರತ ಬುಕ್ಕ ದಾಯ ನಂಗೆ ಪೊಣ್ಣ ಜಾತಿನ ನಂಬುಜಿ ಬಂತಾನಂತಂದ್ರೆ ಒಂಜಿ ಬಣ್ಣ ನಂಬುಜಿ ಬಂತೇನ ಓ ಎಂತಾಲು ಉಂತದಲ್ಲ ಅಂದಂದಿ ನಂಕದಲ್ಲ ನಷ್ಟ ಚೆಲುವೆ ಕಣ್ಣೋಟದಿ ಮನವನ್ನು ಸೆಳೆವೆ ಕಣ್ಣೋಟದಿ ಮನವನ್ನು ಸೆಳೆವೆ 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 ಮನವನ್ನು ಸೆಳೆವೆ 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 ಆ ಕಣ್ಣೋಟದಿ ಮನವನ್ನು ಸೆಳೆವೆ, ಕಣ್ಣೋಟದಿ ಮನವನ್ನು ಸೆಳೆವೆ, ಸೆಳೆವೆ ಸೆಳೆವೆ, ಮನವನ್ನು ಸೆಳೆವೆ ಸೆಳೆವೆ ಸೆಳೆವೆ. ಗಜಗಮನಿ ಗಜಗಮನಿ ಮದ ಗಜ ಗಮ ನದೇ ಗಜಗಮನೆ ಗಜಗಮನೆ. ನಳಿನ ದಳಾಮಕಿ ನಳಿನ ದಳಾಮಕಿ ನಳಿನ ದಳಾಮಕಿ ಹಡೆದವಳ್ಯಾರೆ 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 ಹಡೆದವಳ್ಯಾರೆ. ತಿಳುಗುವೆಯ ತಿಳುಗುವೆಯ ನೀ ತಿಳುಗುವೆಯ ತಿಳುಗುವೆಯ ನೀ ಶುಭ ನಾಮಗಳನೆ ಶುಭ ನಾಮಗಳನೆ. ನಳಿನ ದಳಾಂಬಕ್ಕೆ ಹಡೆದವರಾರೆ ತಿಳುಗುವೆಯ ಪುರ ತಿಳುಗುವೆಯ ಪುರ ಶುಭ ನಾಮಗಳ ಚೆಲುವೆ. ಕಣ್ಣೋಟದಿ ಮನವನ್ನು ಸೆಳೆವೆ, ಕಣ್ಣೋಟದಿ ಮನವನ್ನು ಸೆಳೆವೆ ಚೆಲುವೆ. ಚೆಲುವೆ ಚೆಲುವೆ. ನಿನ್ನ ಬುದರಿ ಚೆಲುವ ಮಂದ ಅಂಚೆತ್ತದೆ ಅಣ್ಣ ನಿನ್ನ ಪೊರ್ಲುಗ ಒಪ್ಪುಂಡಿಯ ಅಂದೆ ಅಂದ ಪೊಣ್ಣೆ ಅದೇ ನಿಕ್ಲೆಗ್ ಜವಂತಿ ಪೊಣ್ಣುಲೆಗ್ ಸಾದಿಲೆ ಪೊಣ್ಣ ಕಣ್ಣು ಬೈರಾಪುಜ ಸಾದಿ ತೋಜೊರ್ಚಿ ತೋಜನವಲನ ಮುಚ್ಚೊಲಿ ಓಲು ಗುಂಡೆ ಉಂಡು ಏರೇ ಗೊತ್ತುಂಡು ನೇಯ ತಾದಿ ಕಥೆದಾನೆ ಗೊತ್ತುಂಡ ತಾದಿ ನಿಕಲ್ನ ಓರೆ ನೋಟ ನಿಕಲ್ನ ಕಣ್ಣುದ ನೋಟ ಒಂದು ಎಂಕ ಮಾತ ಎಂಚಿನ ಮಾಟ ಆತನ ಗೊತ್ತುಂಡ ಅಂಚ ಮನ್ಸು ಜತೆ ನನ್ನ ಮನಸ್ಸು ಸುಳ್ಳು ಬನೊರ್ಚಿ ಎಂಕಂದ ಜಾತಿ ಹೋಯ್ತಿನ ನಿಂಗೆ ಅರ್ಧ ಜಾತಂಡಿ ಅಂದ ನ ಮುಕುಂದ ಎಂಚ ಹೋಯ್ತದೆ ಎಂಚ ತಂಪುದ ಕಾಡು ಮೋಡನು ಐತಿಲೆಕ್ಕ ಆಯುಷ್ಕಾತ ಕರ್ಬನು ಐತಿಲೆಕ್ಕ ಬಟ್ಟಿ ಮುಡಪ್ಪ ಬೂರು ಹೋಯ್ತಿಲೆಕ್ಕ ಮೊಡಪ್ಪ ನೋಡು ನೀರು ಹೋಯ್ತಿಲೆಕ್ಕ ನನ್ನ ಮನಸ್ಸನ್ನು ಹೋಯ್ತು ನೆಕ್ಕ ಬನ್ಪೇರ ಆಕರ್ಷಣೆ ಎಂದ್ ದಾಯಿ ಆಕರ್ಷಣೆ ದಾಯಿಗ್ ಬ್ರಹ್ಮನೊಂಜಿ ಇಕ್ಮತ್ತು ಇಕ್ಮತ್ತು ಬೇಡ ಕುಸೇಲಿ ಅವಿಚಿ ಪೊಣ್ಣುಲೇನು ಸೃಷ್ಟಿ ಮಲ್ಪನ ಬ್ರಹ್ಮೆ ಬೇತೆ ಬೇತೆ ಕೋಡಿರ್ದು ಎಡ್ಡೆಡ್ಡೆ ವಸ್ತುನು ಕೊಣತದು ಒಂಜೇ ಕೋಡು ರಾಜಪಾಡಿ ಅಂದೆ ಬೋಡ ಇವರ ಎಂಚಿ ಬಾಣದ ನೀಲಿಮೆ ಕುಜಲು ಕೊರಿಯೇ ಅಂದನ ಹಣೆಕ್ಕದಿಯೇ ಕರ್ಮನ್ ಕೊರತ ಉಬ್ಬುದಿಯೇ ಅಂಚನೆ ಪರಂದು ಮಣುಲಿನ ಒಟ್ಟುಗು ತಲ್ಲಿ ಅಂದತೆ ನಿಕೊಂಜಿ ಕತೆ ಗೊತ್ತುಂಡ ಪೊಣ್ಣೆ ಎಂಚಿನಿ ಎತ್ತು ಮಣುಲಿನ ಕೊಣತುಗೋರು ಇಲ್ಲಲ್ಲ ಪೊಂಜು ಪರ್ನು ಮಣುಲಿ ಕೈಪಾನ್ ಪೂಜೆ ಹಾಳೈ ನನ್ನು ದಕ್ವಿರಿ ಅಂಚತ್ತವು ಪರ್ನು ಮಣುಲಿನ ಕಜಿಪು ಮಲ್ತಂಡ ಆ ಮಣುಲಿ ಕಜಿಪುನ ಕಂಡನಿ ತಿಂದಂಡ ಈ ಮಣುಲಿಗೆ ತೊಂದರೆ ಒಂದು ಇಂಚನೆ ಗೊಟ್ಟು ಇತ್ತೆ ಗೊತ್ತಾಂಡವಿ ಒಂಜಿ ಇಂಜೆಟ್ಟ ಆತು ಒಯ್ಪು ಇಪ್ಪುನಗ ಸಮಷ್ಟಿ ಸ್ಥಿತಿ ಎಂಚ ಇಪ್ಪಂದು ಎಂಚ ಇಪ್ಪಡು ಈ ಏರು ಒಲ್ತು ಬತ್ತ ದಾನೆ ಕತೆ ಪುದರಿಂಚ ಪರಿಚಯತೆ ಗಂಧರ್ವಗಿರಿ ಭೂಪನ ಅಮಾತ್ಯನ ನಂದನ ಗಿರಿನಾಗ ಈ ದಿನಾಗ ಗಂಧರ್ವಗಿರಿ ಭೂಪನ ಅಮಾತ್ಯನ ಅಮಾತ್ಯನಾಯಕ ನಂದನಿಗಾಗಿ ನಾನು ನಂದನಿಗೇನು ನಂದನಿಗೇನು. ಸುಂದರ ಪ್ರಕೃತಿಯ ಅಂದವಿಕಣೆ ಗೆದ್ದು ಸುಂದರ ಪ್ರಕೃತಿಯ ಸುಂದರ ಪ್ರಕೃತಿಯ ಸುಂದರ ಪ್ರಕೃತಿಯ ಅಂದವೀಕ್ಷಣೆಗೆಂದು ಅಂದವೀಕ್ಷಣೆಗೆಂದು ಬಂದೆಯೇ ಕಾಂಗಿನಿ ಸುಂದರಾಂಗನೆ ಜಾರಿಗೆ ಸುಂದರ ಪ್ರಕೃತಿಯ ಅಂದವೀಕ್ಷಣೆಗೆಂದು ಬಂದೆಯೇ ಕಾಂಗಿನಿ ಸುಂದರಂಗನೆ ಜಾರಿ ಸುಂದರಂಗನೆ ಯಾರಿಗೆ. ದಾಯಿಗೆ ಇರ್ನ ಆಚಾರ ವಿಚಾರ ಈ ಪೊರ್ಲುನು ತೂದು ಈ ರೀತಿಯಾದ ಅನ್ಪಂಡೆ ಐಕ ಸ್ಥಾಲಿ ಪುಲಕ ನ್ಯಾಯ ಅನ್ಪುದರ್ ಅಂದಿ ಈ ಊರು ಯಾನ್ ಬಾರಿ ಮುಟ್ಟದಲ್ಲಿ ವಾವರದಲ್ಲಿಯ ಒಂದೇ ಗಂಧರ್ವಗಿರಿ ಗೊತ್ತುಂಡೆ ಅಲ್ಪನ ಮಂತ್ರಿನ ಮಗಳಿಯಾನಿ ಪನುರ್ಚಿ ಕಲ್ಲದಕ್ಕೋ ಕಾರಣ ನಿನ್ನ ಹುಡುಗ ಹುಡುಗಿ ಅಂತೂದು ಇಂಚಿನ ದುಷ್ಟ ಬಣ್ಣಕ್ಲಿದ್ದೀರಿ ತೂತ ಪುರಾಣೋಡು ಪ್ರಮೇಳ ಮಾತ ಆ ಪ್ರಸಂಗಡಕ್ಲೆ ಗಂಚಾಯ್ತು ಅಂದಿ ನಿನ್ನ ಪುದರ್ ರಾಣಿ ರಾಣಿ ಅವನ ಅವಳ ಬಂದ ಆಶೆ ಉಂಟು ನಿಕ್ಲ ಸಾಧಿ ತೆಲ ತುಂತೊಡತಿ ಇದೆ ಸಾಧಿ ತೆಲರೆಜ್ಜಿ ಸಾಧಿ ಆಗಿಲ್ಲ ಉಂಟು ನೋಡ್ದು ಬಾಪ ಒಂದು ಧೈರ್ಯ ಅಂಕ್ಲೆ ಉಂಡು ಇಡೆ ಬತ್ತೀನಿ ಪರಿಸರ ಪ್ರೇಮಿಯಾನಿ ಯಾನೊಂಜಿ ಸತ್ತು ಒಂಜಿ ಪೊಣ್ಣು ಮಾಡಿದ್ದು ಅಂದೆ ಪರಿಸರ ಪ್ರೇಮಿ ಕೃಷ್ಣ ಕೃಷ್ಣ ಗೋವಿಂದ ಅಚ್ಯುತ ಕೇಶವ ಮುಕುಂದ ಓ ಮುರಾರಿ ಬಾರಿಯಾಗಿ ದಾನ ಬೊಕ್ಕ ಅತಿ ಏಪಲ ಪರಸ್ಪರ ಪರಿಚಯ ಅಂತ ನೋಡ್ಸಿ ಈರಿಯರು ಒಲ್ತಿರುದು ಬತ್ನಾರ ದಾನೆ ಬತ್ನಾರ ಪುದರಿಂಚನ್ ತೆರಿಪ ಉರ್ಚಿ ಕಲ್ಪನಾ ಪ್ರೋತ ದಳವಾಯಿಲೆ ನಮಗೆ ಧನಂಜಯ ಎಂದೇ ನಪುದಾರ ಈ ರೇತಕ್ಕೆ ಮಾರಿ ಎಡ್ಡೆಂಗಿ ಹೌದಾನೆ ನಂಚ ಈ ರೇಂದಿ ಹೌದಾ ಈ ಅಂಚ ಸಮಾನತೆ ಉಂಡು ನಮಕ್ ಒಂಜಿ ಗಳಿಗೆಲ್ಲ ಪುರ್ಸೊತ್ತು ಎಚ್ಚನ ತೀರನು ಎಚ್ಚನ ಕೊರಿರನು ಎಚ್ಚನ ಗತನರು ನಿಕ್ಲು ದಾನೆ ಸಮಸ್ಯೆ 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 ನಿನ್ನ ಸಮಸ್ಯೆನೆ ಬಂದ್ಬಿಡುತ್ತದೆ ಎಂಕಲರಾಗಲೇ ದಾನ ನಿನಗೆ ಗೊತ್ತಾತನ ದಾನತ್ರಿ ನಿನ್ನ ಪಾತ್ರವನ್ನು ಕೆನ್ನಗ ಕಡಲು ಉರ್ಕಾರ್ಲೆಕ ಉಡಾಲು ಮೂಲು ಉರ್ಕಾರ್ದುಂಡು ಬರ್ಪುಂಡು ಕಿಳ್ಳು ಅಂತುಂಡು ಹೊರನೆ ಕಕ್ಕುನತೆ ಇಲ್ಲೇ ಪುಣಿಜೋಗ್ಲೆ ಕಕ್ಕೆರೆ ಬತ್ತಲೆ ಎಂಕಲೆ ಓಲ್ ಬರ್ಪುಂಡು ಉಡಾಂಡ ಪುಟ್ಲಂಜನ ವಿಷಯನ ಕಕ್ಕಲೆ ಎಂದು ಬನ್ನಿ ಅಲ್ಲಿ ನಿಗ ಮದುವೆ ಆಗ್ತದೆ ವಾ ಲಕ್ಷಣ ತೋಜಿನಿ ಎಂಕಲಾತ ಏನ ಗಂಟಲ್ಲ ಗೊತ್ತೇ ಇಂಚಿನ ಜವಣಿ ಗೊತ್ತ ನೀರು ಯಾನು ನಿನ್ನನು ನಿನ್ನನು ಯಾನು ಅಯ್ಯಯ್ಯೋ ಓಪ್ಪ ದೇವ್ರೆ ಏರಡ್ಲ ಬಲಿಪ್ಪ ಎನ್ನ ಇಲ್ಲುಗೊಂಜಿ ಸೂಬುರ್ದೇ ಬೊತ್ತದ ಪೊಣ್ಣೆ ಇಲ್ಲಿಗೂ ಸೂಬರ್ನತ್ತು ನಿಕ್ಕ ತಡ್ಲ ಕೊಡ ಅಮ್ಮ ಅಮ್ಮ ಏರೇ ಪನಿಯ ಎನ್ನ ಮಗೆತ್ತಿ ಅಮ್ಮ ಹೀರೆಗೆ ಎನ್ನ ಗುರ್ತಿಜ್ಜೆ ಅಮ್ಮ ಏರನ್ನ ಬಣ್ಣಣ್ಣ ಗೊತ್ತಾಪುಣಿಯ ಈರ್ನ ಒಕ್ಕಿಲ್ಡತೆ ಅಮ್ಮ ಯಾನಪುನು ಎನ್ನ ಒಕ್ಕಿಲ್ದೇನ ಈರ್ ಮಂತ್ರಿ ಮಗಳತೆ ಅಮ್ಮ ನಾನೇಂಡಿಯ ಇಲ್ಲಿಗೂ ಸೂಬುರ್ ಅಯ್ಯೋ ದೇವರೇ ಇಲ್ಲಿಗೂ ಸೂಬುರುನಿಗೇನು ನಿನ್ನ ಇಲ್ಲಿಗೂ ಸೂಬರ್ನ ಗೊತ್ತಾಯ್ನಿಂಚೆ ಯಾನ್ ಪಿದಾಯಿ ಬೋದಿತ್ತಣ್ಣ ನಿಕ್ಕ ಇಲ್ಲುಲ ಬೆಂದೊಟ್ಟೆಲ್ಲ ಒಂಜಿನ ಬೆಂದದೊಟ್ಟಿಗೆ ಸೂಪಾರ್ದು ಪಿದಾಯಿ ಬೋದನು ಇಲ್ಲು ಮುಂದು ಪೊತ್ತೊಂದುಂಡು ಅಲ್ಪನೆ ಮುಟ್ಟ ಮುಟ್ಟ ಲೆತ್ತಿಂಡಕ್ಕೆ ಉಂಡು ಬೆಂದ್ರಿಗೆ ಸೂಬುರ್ನೆ ಈ ಮೀತಿ ಜನ ಬೆಂದ್ರದ ಟಿಕ್ಕೆಲ್ ಎನ್ನ ಇಲ್ಲಿಗೂ ಸೂಬುರ್ ನಡೆದು ನೀ ಜನ ಮಾರೆ ಯಾನ್ ಬೇತೆ ಓಲ್ ಮಿಯಡೋ ಕೇಶವ ಮುಕ್ಕುಂದೆ ಕೇಶವ ಅಮ್ಮ ಅಮ್ಮ ಯೋಚನೆ ಮಾಡ್ಪಡ್ತೀಯ ಅರಮನೆಗೆ ಬೋಲ ಏನ ಅಪ್ಪಾಜಿ ಕೈ ನೀಡಕ್ಕೆ ಬರೋ ಕೊರ್ಪೇರು ರಾಜಕಾರಣಿ ಆ ರೀತಿಯಲ್ಲಿ ಪೋಡ್ಚಿ ಆರು ಓಲು ಮಲ್ಲಕಲ್ನ ಕಾರ್ಯಕ್ರಮ ಉಂಡು ಪೋತಿರೋದನ್ನ ನಾವು ಸೂಜಿ ನಾಡ್ಲಿಕ್ಕೆ ಎಂಕ್ ಈ ಬಾಲ್ ಬುಡ್ಚಿ ಎನ್ ಸೈಪೆ ಬಾಲ್ ಬುಡ್ಚಿಂದ ಕತ್ತೆರಿದೇತನು ಗಟ್ಟದ ಮಿತ್ತ ಬಾತ ಸಾಲ ಬಾಧೆ ಅಂದ್ರೆ ರೈತರು ಸೈತದೇರು ಮುನ್ ಮತ್ತ ಮುನ್ನ ಸಾಲ ಮಣ್ಣ ಆತನಮ್ಮ ಅಮ್ಮ ಅಯ್ಯೋ ದೇವರೇ ನಿನ್ನಂಚಿನ ಕನ್ನಡ ಬಾಡಿಯರ ಬಲ್ಲಿಯ ಪರವಿಚಿನ ದಾನಿ ಈ ಪದ್ದೈ ಬಂಗಾರದ ಏನ ಪುನಕ್ಕು ಬಾಡಿಯರ ಈ ಬಿಚ್ಚ ಬನೆ ಉಂತೊಂದು ಯಾನ ತೋಡೆ ಎನ್ನ ಬಂಗಾರ ಬಿಚ್ಚವನತೆ ಇರಿದಾನೆ ಬಂಗಾರ ಹೌದಾನೆ ಅವು ಎಡ್ಡೆ ಅಪ್ಪಣಿ ಬ್ಯಾಗ್ ಅವು ಬಣ್ಣ ಹಿಡಿದು ದಿಕ್ಕಲ್ಲಿ ಬರ್ಲಿಕ್ಕೆ ಅವು ಅವು ಎಂಚೆ ಆರತಿ ಪತ್ತೊಂದು ರೂಪಾಯಿ ಹೋಯ್ತು ಸಂತೋಷ ಧರ್ಮದ ಕಲ್ವೆ ಪೂಜೆ ಸೈಪೆ ಸೈಪೆ ಅಯ್ಯೋರ್ಚಿ ಏತ ಬನವ ಬೋಡಿ ಎನಿಕ್ ಎಂಕ್ 1.5 ಸಾವಿರ ಒಂಜರೆ ಅಯ್ಯೋ ಹೌದಾನೆ ಒಂಜರೆ ಅವು ನಾನು ಇಲ್ಲಿ ಕಟ್ಟನಾಗ 1.5 ಸಾವಿರಡೇ ಕಟ್ಟದನನ್ನ ನಿನ್ನ ಕೂಲಿ ಎನ್ನ ಕೂಲಿ ಎಂದೆತ್ತದೆ ಬುಡಿದಿನ ಕೂಲಿ ಬುಡಿದಿನ ಕೂಲಿ ದುಂಬೇ ತೆತ್ತಿದ್ದಾನೆ ಈ ತಾರಗಾಲಿ ಎತ್ತಿನೊಂದು ಜೋಕುಲು ಎತ್ತಿಜೇರಿ ದಿನಕಲ್ನ ಕೂಲಿಲ್ಲ ತೆತ್ತಿದ್ವಿ ಇಂದಪ್ಪ ಮಂತ್ರಿ ಮಗಳು ಹಿಂಗೆ ನಟ್ಟದ ಅಭ್ಯಾಸ ಕೊರುವೆರಿಯ ಇಡಕ್ಕೆ ಜತಿ ಇಂದಪ್ಪ 1.5 ಸಾವಿರ ಪಣ ಉಂಡು ಪೊರ್ಲದ ಇಲ್ಲಗಟ್ಟು ಎನ್ನ ಪುದರ್ ಜೀವನ ಮಾಡ್ಕೊಡಿ ದೇವರಮ್ಮ ಇರ್ ದೇವರಮ್ಮ ಯಾನು ಬರ್ಪೆಮ್ಮ ಬರುರ್ಚಿಯ ಮೋಯ ತುಯ್ಯರೆ ಬಡವರೇ ಕೈನಿಲಿಕ್ಕೆ ದಾನ ಮಾಡ್ಬಿಡಿ ಇಂಚಿನ ಸಂತೋಷ ಗೊತ್ತು ನೆಗ್ಲಿ ಬಡತನ ಮಣ್ಣು ಪಂಡ ಪೋಯಿನಟಾಂಡ అనేది ಮುಸುಂಟು 32 ಮಲ್ಲ ದಾಯಿಗೆ ಪಾಪದಕ್ಕೆ ನೋಪಿರಬಲ್ಲಿ ಕಾಸರಪುಣಿಯಾನು ಕಾರ್ಬತ್ತನು ನಿನ್ನ ಈರು ಬನವು ಎಂಕ್ ಎಂಕ್ ಸಂದೋಡ ಮರ್ಯಾದನೆ ಕೊರ್ದು ಬೈ ತಪ್ಪುದೋಣ ಅವತೆ ಪಾಡಂಚಿ ಓಯ್ ಏರ್ನ ಋಣಲ್ ನದಿ ಉಣ್ಣಲಿ ರಾಣಿ ಅತ್ತವೆ ಈರು 1.5 ಸಾವಿರ ಕೊರಿಯರ್ ನಾನ ಬಡ್ಡಿ ಕೊರುವೆ ಬಡ್ಡಿ ಬಡ್ಡಿ ಮಗಳ ಮಗಳು ಬಡ್ಡಿ ಕೊರ್ಪ ಬಡ್ಡಿ ಕೊರ್ಪನ ಮಗಳು ಮೂಲ ಒಂದು ಈ ಕುದುರೆ ಕುದುರೆ ಈ ಕುದುರೆದ ಮಿತಿಯರ್ ಕೊಲ್ಲದು ಬರ್ಕಣ್ಣ ಹಾ ಗೋಣ ನಿಕ್ಲತ್ಯ ಗುರ್ತಾಗೊಂದು ಜಾಗೆ ಬುಡ್ಚ ಅವ್ರು ಗೋಣೆ ಉಂಡು 1.5 ಸಾವಿರ ಗಿರ್ನದು ಬಡ್ಡಿ ಸೇರ್ಸೋದು ಕೊರ್ಪೆ ಓಲು ಇಂಚ ದಾನೆ ಯೋಚನೆ ಮಾಡ್ಪಡ್ಚಿ ಅಂಚನೆ ಕೊಡ್ತ ಅವ್ರು ಕೊರ್ಪೆ ಒಂಜಿ ಗಳಿಗೆಲ್ಲ ಪುಡ್ಸೋದು ಎಚ್ಚನ ತೀರನು ಎಚ್ಚನ ಕುರಿಯರು ಎಚ್ಚನ ಗೆತ್ತು ನೀರು ನಿಕ್ಲ ದಾನೆ ಗೊತ್ತು ನಿಕ್ಲ ಪಾತ್ರ ಮಾತ್ರ ಗೊತ್ತು ಸಮಸ್ಯೆ ಸಮಸ್ಯೆ ಮೊన్న ಪಾತ್ರೆಗೆ ಮಂತ್ರಿನ ಮಗಳ ಅತ್ತಾಂడి ಒಲ್ಲ ನರ್ಸನ್ನ ಮಗಳ ಕೊಲ್ಲಾಲಿ ಪಟ್ಟಿ ಬಣ್ಣೊಂದು ಪೋಯ ಮನಸ್ಸು ಎಡ್ಡೆ ಅಲ್ಲ ಅಂದ ಅಂದ ಅಮಸರ ಹಾ ಅಕ್ಕ ಕಾರಣ ಉಂಡು ಅಮಸರುಗ ಅಲ್ಲಿಂದ ದುರ್ದು ಪ್ರಯೋಜನ ಜಿ ಅಲ್ಲ ಪೆದ್ದು ಅಮಸರುಡೆ ಅಮಸರುಡೆ ಬೆತ್ತೇರಾಪುಂಡ ಅಂಡ ಪೊಣ್ಣು ಮಾತ್ರ ಇಂಚಿನ ಭಾರಿ ವಿಚಿತ್ರ ಪೊಣ್ಣು ಅಂದಣ್ಣ ಅಲ್ಲ ಮನಸ್ಸಿನ ಬಿಡು ಅತ್ಯ ನಾನು ಪಾತೆರನ ಹೆಚ್ಚಾಂಡೆ ಒಂತೆ ಹೆಚ್ಚಾಂಡ ಅಂದೆ ದುಮು ತಕಲಂಜಿ ಪಾತೆರ ಬಂತೇರಿ ದಾದಣ್ಣ ಸ್ಮಿತವಿರಲಿ ವದನದಲ್ಲಿ ಕಿವಿಗೆ ಕೇಳಿಸದಿರಲಿ ಅಂದೆ ಹಿತವಿರಲಿ ವಚನದಲ್ಲಿ ಋತವ ಬಿಡದಿರಲಿ ಅಂದೆ ಮಿತಿ ಇರಲಿ ಮನಸ್ಸು ನಿರ್ದ್ವೇಗದಲ್ಲಿ ಭೋಗದಲ್ಲಿ ಅತಿ ಬೇಡವೆಂದಿಗೂ ನಾಡ ಮನುಜ ಕರ್ಬದ ಕಡ್ಲೆ ವರದ ಜೀವನ ಆತ್ಮ ಕೃಪಾಕರ ಸರ್ವ ವಿದ್ಯಾರ್ಜನೆಯ ವರದ ಜೀವನ ಆತ್ಮಜ ಕೃಪಾಕರ ಸರ್ವ ವಿದ್ಯಾರ್ಜನೆಯ मेरे दानी तालो गुरुकुल दीदा हरु जदीदा मेरे दानी तालो गुरुकुल दीदा हरु जदीदा वरद जीवनात्मा कृपा कर सर्व विद्या जनयन सखी कृपा करो ಭಗವಂತ ರಕ್ಷಣೆ ಮಲ್ಪಲ ಕೇವಲ ನಿನ್ನ ನೆನಪಡೆ ದಿನಕರಿಯೊಡನ್ನು ಆಸೆಯನ್ನು ಉಡಲ್ಡು ಎನ್ನ ಅಮ್ಮೇರ ಪಣ್ಣಂಚಿನ ಪಾತೆರ ಇಂಗಿ ಈ ಪೊರ್ತು ನೆನಪಾವನುಂಡು ಸಜ್ಜನರನ್ನ ಸಾವಾಸ ಮಲ್ಪಲ ಮಗ ನಿನ್ನ ಜೀವನ ಗವ್ವೆ ಭದ್ರತೆದ ಕೋಟೆ ಎಂದು ಬಂಡಿರಿ ಏನನ್ನು ಗುರುಮಟ್ಟಡು ಬುಡ್ದು ಪೋಣಗಾರಂಜಿ ಪಾತ್ರೆ ಬಂಡಿರಿ ಬಾಲೆ ನಿನ್ನನ್ನು ತುವೆರೆ ಅದಗದಗ ನಾನು ಬರ್ಪು ಜಪ್ಪ 16 ವರ್ಷ ನಿನ್ನನ್ನು ತುವಂದೆ ನಾನು ಉಂತೊನ್ವೆ ದಾಯೆಂದು ಕೆಂಡ ನಿನ್ನ ವಿದ್ಯಾ ವ್ಯಾಸಂಗ ಅಡ್ಡ ಎರಬಲ್ಲಿ ఆయన ಹತ್ರ ನಿನ್ನ ವಿದ್ಯಾರ್ಥಿ ಜೀವನದ ಬಗ್ಗೆ ಗಮನಿಸಲ ಅಂದೆ ಆರ್ನ ಪಾತ್ರೆಗೂ ಮಾನ್ಯತೆ ಕೊರಿಯೆ ಗುರುಕುಲ ಕಾರು ಬತ್ತದ ಕೇಂದ್ರ ಸ್ವಾಮಿ ವಿದ್ಯಾದಾನ ಮಲ್ಪಲೆಂದೆ ಆ ಪುರ್ತು ಗಾರು ಕೇಂಡಿರಿ ಮಾತಿರ್ಲ ಬತ್ತ ಸೇರಿದ್ರಕ್ಲ ಉಡಲ್ಡು ಒಂಜೊಂಜಿ ಉದ್ದೇಶ ಉಂಡು ಮಗ ನಿನ್ನ ಉಡಲ್ದ ಆಸೆ ಎಂಚಿನ ಅಂದು ಕೇಂಡಿರಿ ವಿದ್ಯೆ ಒಂಜೆ ಎನ್ನ ಜೀವನದ ಮಂತ್ರ ಅಂದು ಪಣ್ಣೆಕ್ ಐಡ್ದು ತುಂಬು ಈ ತೆರಿಯರ ಒಂಜುಂಡು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಣ್ಣ ಮುಕುತಿ ಗುರುಕುಲ ಸೇವೆನ ಮಲ್ತದೆ ಗುರುಕುಲ ವಿದ್ಯಾ ಸಂಪತ್ತಿನ ಏರಾಯನೇ ಪಡೆಯೋಣುವಿನ ಆಯೇ ಸಮರ್ಥ ವಿದ್ಯಾರ್ಥಿ ಆಯನ ರಾತ್ರಿ ನಿನ್ನ ಜೀವನ ಅವೇ ರೀತಿ ಸಾಗೋಡುಂದು 16 ವರ್ಷವನ್ನು 16 ದಿನದ ಲೆಕ್ಕ ಮುಗಿದು ಪೋಂಡು ಎನ್ನ ಜೀವನ ಸಂತೋಷದ ದಿನ ಇನಿ ಅಮ್ಮೇರ್ ಬರ್ಪೇರಿ ನನ್ನ ಲೆತ್ತದು ಬಾರೆ ಇನ್ನು ಲೆತ್ತದು ಬಾರೆ ನಮ್ಮೇರ್ ಬರ್ಪೇರಿಯೇ ಅಯ್ಯೋ ರಡ್ಡು ದಿನ ನನ್ನೆಲ್ಲ ಕಾಪಾಡ 16 ವರ್ಷ ಕರೆಂಡಿಗೆ ಎನ್ನ ದೇವರೆಂತು ಇರಬಾರದು ನನ್ನ ರಡ್ಡು ದಿನ ತಾನೆ 4 ದಿನ ಹಳ್ಳ ಉಂತುವೆ ಕತ್ತಲದ ಪೊರ್ತು ಜಪ್ಪೆ ತುಕ ಓಂ ನಮ ಶಿವಾಯ ಇತ್ತಪ್ಪವರಿದ ನಿಜಯ ಕಾಲದೊಳಗೆ ಆವಿರ ಬಲಗಿರಲು ಮತ್ತೆ ಕಂಡಿತು ಕನಸು ಕನಸು ನಡು ನಡುಗುತ್ತಲ ಕಣದಲ್ಲಿ ಎಚ್ಚೆತ್ತು ನಡುಗೆ ಪಡೆದ ಪುಣ್ಯಾತ್ಮ ಅಪ್ಪ ಜನಕ ತಂದೆಯೇ ಬಡಿಕಲ ಕೃಪಾಕರ ಘೋರ ದುರಿತವನೆನೆದು ಭಯದಿ ಭಯದಲ್ಲಿ ಕಂಡ ಕನಸದು ಏನು ಕಂಡ ಕನಸದು ಏನು ಏನು చెంచినందు ವಾರೀಚಿದ ಕನೊಂದು ಎನ್ನ ಜೀವನ ಇನಿಮುಟ್ಟಿಂಚಿನೊಂದು ಕನ ಕಟ್ಟುದು ಪಂದು ಅರಮನೆಟ್ಟು ದಾದನ ಬುಡಿಚಂದ್ರನ ಪುರ ನಡತುಂಡು ಆಯ್ನ ಆತ ಬೇಕ ಅರಮನೆಕ್ಕೆ ಸೇರಿನುಂಡು ಪೋಪೆತ್ತುಕ ಭಾರಿ ಸಂತೋಷ ಅಣ್ಣಜ್ಜ ಆಯ್ನ ಆತ ಬೇಗ ಅರಮನೆಕ್ಕೆ ಸೇರೋಣ ಆಸೆ ದಾತ್ರ ಪಿದಾರ್ದನೆ ಅಂತಜ್ಜ ಈರೇನು ತೀಪೆಟ್ಟಿಗೆ ಏತು ತೃಪ್ತಿ ಅಂಡು ಗೊತ್ತರೆ ಬಡವಡೊಂಜಿ ವ್ಯಕ್ತಿ ಜೊತೆ ಇತ್ತು ನಾನು ಆ ವ್ಯಕ್ತಿಗೆ ಭ್ರಷ್ಟಾನ್ನ ತಿಕ್ಕಂಡ ಅಂಡ ಏತು ಸಂತೋಷ ಆಪನ ಆತ ಸಂತೋಷ ಹಿಂಗೆ ಕಾಂಡಚ್ಚ ಅಚ್ಚ 16 ವರ್ಷ ಏತು ಬೇರೆ ನಾನು ಅನುಭವಿತು ಗೊತ್ತುನೆ 16 ವರ್ಷ ನಿಖಲನ್ನು ಕಾತೆ ಎನ್ನ ದೇವರೇ ಕೇಪತ್ತು ಬೇರೆ ತಿಕ್ಕುವೆಂದು ಯಾರು ಎನ್ನಿದುಕೊಳ್ಳೆ ಯಾರು ಮಾ ತಪ್ಪು ಮಲ್ತ್ರಿಕೆ ಶಿಕ್ಷೆ ಬಲ್ಲೆ ಎನ್ನ ಅಮ್ಮೇರು ಬಣ್ಣ ಪಾತೆರ ಬರ ಸತ್ಯನಾ ಸುಳ್ಳ ಎಂಚಿನಂದಿ ಅರ್ಥ ಒಂದು ಜಂಕ್ ಏನನ್ನು ಮಟ್ಟೆ ಎಳಿದಿದ್ದಾರೆ ಪಣ್ಣು ಇತರ ಪಾತ್ರ ಒಂಜಿ ಹಲವು ಮಕ್ಕಳು ಯಾಕೆ ಒಬ್ಬ ಸಾಕು ಕುಲಕ್ಕೆ ರತ್ನ ಬಂಗಾರದ ಲೆಕ್ಕನ್ನ ಕೊರಲ್ದ ಬಾಲಿನ ಪಡೆತೆ ಅವು ಎನ್ನ ಭಾಗ್ಯ ಅಂತ ಅರ್ಪಂಡೆ ಆ ಪುರ್ತಿಗೆ ಯಾನೇ ನೀನು ಗೊತ್ತುನೆ ಎಡ್ಡೆಂದ ಅಪ್ಪೆ ಮಗ ಜೋಕುಲಾದ ಪುಟ್ಟಿಯತ್ತ ಇಂದು ಎನ್ನ ಭಾಗ್ಯ ಅಂತ ತೆರಿಯೊಂಡೆ ಹಾಂಡೆ ಎನ್ನ ಆಸೆ ಪುರ ಮಣ್ಣಾಂಡತಿ ದಾದಾನ ಮಗ ತಟ್ಟಿದ ಮಾನಾದ ಮೋಕಿಡುತ್ತು ಎಂಚಿನ ಈರು ಬತ್ತು ಏರ್ಲಜ್ಜಿ ಈ ಏನ ಸರ್ವಸ್ವ ಒಂದು ಬಂಡಂಚಿನ ನಯ್ಯೇನಂತು ಏರು ಬತ್ತು ಅಚ್ಚ ಹಿಂಗ ಕೋಡಂಜಿ ಕನ ಕಟ್ಟಿರು ಕನ ದಾದೆಮ್ಮ ಎನ್ನಮ್ಮೇರೆ ದೂರ ಪ್ರದೇಶಗಳು ಎತ್ತಬಹುದು ಇರುವಿರೆ ಕರ್ತದ ಆ ಪೊರ್ತುದು ಚಿನ್ನ ಮನಸ್ಸಿಗೆ ನೆಮ್ಮದಿ ದೇವೇಡ ನಟ್ಟೊಂಡೆ ದೇವರೇ ಎನ್ನ ಆಯುಷಲ್ಲ ಎನ್ನ ಅಯ್ಯ ಕೊಡ್ತೇ ನಮ್ಮೇರೆ ನೋರಿಪಲೆಪ್ಪ ಹಾರತ್ತ ನಿಂಕ ದಿಕ್ಕಚ್ಚಿ ಹಾರೆನ್ನ ಜೀವನ ಅಂದಿನ್ನಿ ಏನಂತೂ ಏನು ದಯ ಬಂತು ಜನ ಅಯ್ಯ ಈ ಬಾಲೆ ಬಿತ್ತು ಮೋಕೆಚ್ಚ ಈ ಬಾಲೆ ತಾಯಿ ದೂರ ಮಲ್ತದಿಲ್ಲರಿ ವಾ ತಪ್ಪು ಮಲ್ತೆ ಈ ತಾಯಿ ಏನಂತ ದೂರ ಮಲ್ತೆ ಅಂದು ಮಗ ನಿನ್ನ ಅಮ್ಮೆರನ್ನು ಪಗೆನಕಲ ಕುತ್ತುದು ಕೆರಿಯರು ಬಳಿಕ ಚೇತನಗೊಳ್ಳುತ್ತ ಚೇತನಗೊಳ್ಳುತ್ತಾಗ ಅಜ ನೀ ಒರಿದ ವಚನ ತಿಟಮಿ ನೀ ಒರೆದ ವಚನ ತಿಟವೇ ಅಜ ಆ ಈರು ಬಣ್ಣ ಪಾತಿನ ಸತ್ಯನಾ ಸತ್ಯ ಮಗ ನಿನ್ನ ಕೇಳ ರಾತ್ರಿ ಯಾರು ಬದುಕುದೇನಾ ಈರು ಬದುಕೋಡಮ್ಮ ದಾಯಿ ಬದುಕೊಡು ಪಲ್ಲೆ ವಾಯನ್ನ ದೇವರೆಂತುದು ಸಂತೋಷ ಪಡಿಪೆಂದು ಎನ್ನಿದಿತ್ತೇನ ಆ ಪುಣ್ಯಾದಿಗನ ಮರಣ ವಾರ್ತೆನ ಕೇಳಿದ ಯಾನು ಬದುಕುಣೈತ ಬದಲು ಯಾರು ಸಹಿಸುತ್ತದೆ ಮಗ ಆ ಪಾತ್ರ ಪನ್ನಡಮ್ಮ ಏರೆ ನಮ್ಮ ಕೇರ್ನಿ ಜನಕಲ ಸೇವೆಯನ್ನು ಮಲ್ತದೆ ತೃಪ್ತಿ ಪಡೆಯುವುದಿತ್ತು ಜನಕಲ ಸೇವೆನೇ ಜನಾರ್ದನನ ಸೇವೆ ಎಂದು ಸಂತೋಷ ಪಡೆಯುವುದಿತ್ತು ಆ ಮಹಾನ್ ವ್ಯಕ್ತಿನ ಯಾರು ಕೇರ್ರಿ ನಮ್ಮ ಮೇರೆ ನೇರು ಕೇರ್ರಿ ನಮ್ಮ ಮೇರೆ ನೇರ ಜಾಕಿರ್ರಿ ಪರಮ ಚಾಂಡಾಲನ್ನು ತರನೆ ಕಾಡ್ತಾರೆ ಬೇಡ ವೈಸುಕುಮಾರ ಧೈರ್ಯದು ಕೇಟಿಗರ ಪುರ ತೇರದಿರು ಕೂಡಿ ಬರಲೈ ಕಾಲವೆನ್ನುತ್ತ ಬೇಡ ಮಗನಿ ತೈರಿತು ಎನ್ನ ಪಾತ್ರ ಮೀರಿದ ಒಂಜಿ ಹೆಜ್ಜೆದು ಮುದಿಯಣ ನಿನ್ನ ಅಮ್ಮೇರು ಎನ್ನ ಪಾತ್ರದಂಟು ಎನ್ನ ಬಾಲೆ ತುಂಬು ಪೋವೆ ಏರಾವರಿ ಪರವೃದಯ ಮತ್ತು ನಿನ್ನ ಅಮ್ಮನ ಕೇರ್ತು ಈ ಪುರ್ತಿಗೆ ಅಂತ ತಡುತ್ತೆಯಮ್ಮ ಅರಮನೆ ಒಲಯಿತು ಅರಸುನ ಮೆಕ್ಕಿ ಅವ ಕೇಸರಿ ನಿನ್ನಮ್ಮನ ಕುತ್ತದ ಕೆರಿಯೆ ಅರಸುಲ ಮಣಿ ಬಂದು ಕುಂಡಿಯರೆ ಅಲ್ಪದ ಅರಸುಲ ಪನೆ ಈ ಊರಿನ ಆಳುನ ಆಸೆಡು ಅಣ್ಣನ ಅತ್ತಿಗೆಲ್ಲ ವಿಷ ಪಾಡ್ದಕ್ಕೆ ದೂರ ಪುಣ್ಯ ಮಣ್ಣುಡೆನ ಜನನಾಂಡು ಸತ್ಯ ನೀತಿನ ತೆರಿಪೋಣಂಚಿನ ವ್ಯಕ್ತಿಗೆ ಮಗೆಯಾತು ಪುಟ್ಟಿಯೆ ರಾಮರಾಜ್ಯನ ಸೃಷ್ಟಿ ಮಲ್ಪಡು ನಿನ್ನಿನ ಅರಸುಲ್ಲ ಮಣ್ಣಿಡು ಪುಟ್ಟಿನೇಕ್ ಈ ನಾಡು ರಾಮರಾಜ್ಯ ಮಲ್ಪಡು ಒಂದೇ ಸಾಧಿಪುಡು ಅನ್ಯಾಯ ದಕ್ಲಿ ಮಣ್ಣು ಮಲ್ಪಡು ಪಾಟ್ನ ಆಚೋನು ಪಿರದೆಪ್ಲೆ ಕೈ ಕಾ ಕತ್ತಿನ ಕೊರ್ಲೆ ಆ ಕೇಸರಿನ ಹಿಚ್ಚಮ್ಮ ಈ ಪೂಪನ ಪೊರ್ತುಂದು ಅತ್ತೆ ಅನ್ಯಾಯಗಾರೆ ಬಲಿಷ್ಠಾದ ಮೇರೆ ಒಂದುಲ್ಲೆ ಬಲೆ ಕೊಡೆ ದಿನಕ್ಕೊಂಜಿ ಜನ ಬತ್ತನ ಮಗ ಬೇತೇರ್ಲ ಕಡಪು ನತ್ತಮ್ಮ ಈ ಪರಬೆ ಅರಮನೆ ತೋಳ ಅಕ್ರಮಾತ ಸೇರಿದ ಪಾತ್ರನ ವಿಚಾರಕ್ಕೆ ಏನುಂಡೆ ಮಗ ದಾದಂದು ಕೇರನ್ ತೆರಿನಗ ನೀನಳಿ ಕೇರ ಜನ ಕಟ್ಟಿದರೆ ಮಗ ನಾಡಂದುಲ್ಲೇರು ಎಲ್ಲ ಬಾಲೆ ಬದುಕೊಡಮ್ಮ ಯಾನಿಂಚ ಬದುಕು ನಡೆದು ಸೈಪುನ ಹೆಡ್ಡೆತ್ತಿ ಹಿಜ್ಜಿ ಮಗ ಹೊಂಚಿತನ ಅನ್ಯಾಯಗಾರಗೆ ಉತ್ತರ ಕೊರ ಈ ಒರಿಯೇ ಉರಿತನ ಅಮ್ಮ ಅಜ್ಜ ಈ ಪರಬ್ಬನೊಂಜಿ ಪಾತ್ರ ನಡಪಡದು ಕೊರ್ಪನಮ್ಮ ಅಂಚಪ್ಪ ನಡಿ ಆಜ್ಞೆ ಮಲ್ಪ್ಲೆ ಬಾಲೆ ಇಂಚಿನ ಆವಡದ ಆಜ್ಞೆ ಮಲ್ಪ್ಲೆ ಈ ಪ್ರಪಂಚದ ಬಲ್ಪುನ ತೂಪುನಂಚಿನ ಪೊರ್ತುಗ ಅಪ್ಪೆನ ಮೋಣೆ ಅನ್ ತೂತುಚಿ ಹಿಚ್ಚಮ್ಮ ಅಮ್ಮೇರಿನ ಬಟ್ಟೆಲ್ಲ ಪುರು ಬಾಲೆ ಅನ್ ಬುಳ್ತದ ಇಪ್ಪಡಿಗೆ ನಮ್ಮೇರೆ ಗೊಂಜೆ ವೇತೆ ಎತ್ತೀನಿ ಅರಸುಲು ಪಣ್ಣಂಚಿನ ಆಜ್ಞೆನ ಪಾಲಿಪೆರೆ ಪೋಪುನಂಚಿನ ಪೊತ್ತು ಈ ಬಾಲಿನ ರಕ್ಷಣೆ ಮಲ್ಪನಕ್ಲಿ ಏರಿಂದು ಆರ್ನ ಕಣ್ಣನೀರು ಬರೆಸಿಯಾರು ಆರ್ನ ಮಟ್ಟಿನ ನೀರಿನ ಚಕ್ಕಿಲಿಗೆ ಪಾಡೋಣಾರು ಈರ್ನ ರಡ್ಡು ಕೈ ನಿನ್ನ ಜೀವನకు ತೊಟ್ಟಿಲಾದು ಕೊರಿಯರು ಈರ್ನ ಜೀವನನು ಮರತಾರೆ పేరు అనుకోకూడదు ఈ పొత్తు ముట్టే నన్ను సాంక్యారు అజ్జా ఎంచినావుడు ఈ బాలుడు తెంచినావుడు పల్లెయ్యరు ಯಾವ ಮಗ ಎನ್ನ ಜೀವನ ಸಾರ್ಥಕ ನೆನಪದಿಯತ್ತ ಬೇತ ದಾಳದ ನಡಕೇನುಜಿ ಅರಮನೆತ ಪೂರ್ವಾಪರ ವಿಚಾರ ತೇರಿದು ಬರಪನಾಡೆ ಮುಟ್ಟ ಅರಮನೆಗೆ ಮಾತ್ರ ತರಬಾರ ಅರ್ಥಾಂಡಚ್ಚ ಆಂಡ ಎನ್ನ ಜೀವನ ತೆರಿಯೊಂಜಲೇರು ಅರಮನೆಟ್ಟು ಈರು ನೆರಳು ಬದುಕಿನ ಬಾಲೆಯ ಗುರುಮಟ್ಟಡು ಗುರುಕುಲ ಆಶ್ರಯಡು ಬುಳೆಯನ ಬಾಲೆಯ ಈ ರಡ್ಡು ಜಾಗತ್ತದ ಈಗ ಬೇತಿ ಒಲ್ಲ ಗೊತ್ತು ಆಂಡ ಈರ್ನ ಪಾತ್ರ ನಡಪೇರ ಪೋಪೆಚ್ಚ ದೂರ ಪೋಪೆ ರಾಣಿ ಮಗ ಎನ್ನ ದೇವಿ ನೀರು ಪಣ್ಣ ಪಾತ್ರ ಬೇಜಾರಿಚ್ಚು ಪಗಿಮಾನಕಲ್ನ ಕೈಡ್ದೇನು ನುರಿ ಪೇರ ಪಡದೀರು ಬಂಗ ಮತ್ತೊಂದು ಅದು ಗೊತ್ತು ನಿಂಗೆ ಓ ಅಚ್ಚಾ ನೀ ಬಾಲೆದು ಆಸೆ ನಡಪಾದು ಕೊರ್ಪರೆ ಎನ್ನ ಪ್ರಾಣ ಒಣ್ಲಕ್ಕೇನು ಮಗ ನಡಪಾದು ಕೊರ್ಪೆ ಮಾತಿರ್ಲ ಅಪ್ಪೆಮ್ಮೆ ಜೋಕುಲನ್ ಸಾಂಕಣ ಗುಂಜ ಆಸೆ ದೀವೊಂದಿರು ಓ ಎನ್ನ ಜೋಕುಲು ಬೋಡೇನಾತು ಬದುಕು ಭಾಗ್ಯ ಮಲ್ತದ ಕೊರ್ಪೆರಂದು ಎನ್ನಿನತ್ತು ಪ್ರಾಯ ಸಂದಿನ ಪೂರ್ತಿಗೆ ಎನ್ನ ಜೋಕುಲೆನ್ನ ಕೈತಲ ಬೋಡು ಪ್ರಾಣ ಬಿಟ್ಬಿಡ ಪೊರ್ತು ಎನ್ನ ಜೋಕುಲ ಕೈಡಿದು ಬೊಟ್ಟು ನೀರು ಬರ್ತೀಯ ಅಂತ ಅಯ್ಯೋಡು ಎನ್ನಿವಿರು ಆಂಡ ಇನ್ನತ್ತ ದೃಷ್ಟ ಬಾಲದ ಸ್ಥಿತಿ ತುಯ್ಯರೇ ಬಗೆಮಾನಿನ ಕುಲ ಕೈಟು ತಿಕ್ಕದು ಸೈನಗ ಎನ್ನ ಬಾಲಕರು ಪಾಕರ ಎನ್ನ ಬಾಲಕರು ಪಾಕರದು ಏತ್ ಸರ್ತಿ ಬುಲ್ತದೆ ನನ್ನ ಎತ್ತದಿ ಪಿರತ್ತೆ ಅಜ್ಜ ಈ ಬಾಲೆಗೊಂದು ಅವಕಾಶ ಮಲ್ತುಕೊರ್ಲೆ ಅಜ್ಜ ಎಂಕೆ ನಮ್ಮೇರ್ನ ಪುಣ ಬೊತ್ತಾವಡು ಎಂಕೆ ನಮ್ಮೇರ್ನ ಪುಣನು ತೋಡಚ್ಚ ಅನ್ನ ಬಾಲೆ ಅದು ಪುಟ್ಟಿನೆಕ್ಕೆ ಎಂಕ ಅಕೇರಿಗೆ ಅರ್ನ ಅನ್ನ ಮೋಣೆ ತೋಡಕ್ಕೆ ಎಂಕ ಅರ್ನ ಮೋಣೆ ತೋಡಚ್ಚ ಅರ್ನ ಪುಣ ಬತ್ತೇರ ಅವಕಾಶ ಮಲ್ತುಕೊರ್ಲೆ ಅಜ್ಜ ಪುಣ ಬತ್ತೇರ ಅವಕಾಶ ಮಲ್ತುಕೊರ್ಲೆ ಅವಕಾಶ ಮಲ್ತುಕೊರ್ಲೆ ಅಜ್ಜ ನೇ ಅರಮನೆ ಟುಂಚುಚಿ ಅರಮನೆ ಟುಂಚುಚಿ ಎನ್ನಮ್ಮೆರ್ನ ಪುಣ ಬೊತ್ತವಡಕ್ಕೆ ಎನ್ನಮ್ಮೆರ್ನ ಪುಣ ಬೊತ್ತ ಲಕ್ಲೆ ಮಗ ಲಕ್ಲೆಮ್ಮ ಅಂದು ಮಗ ಎನ್ನ ಹೊರತಿನ ಆಯುಷ್ಯಣ ನಿಖಲ ನಡುಟು ಸಂತೋಷಡು ಕಳೆಯೋಡು ಒಂದು ಆಸೆ ಪಡೆ ಎನ್ನ ಪಾಲ್ಗ ಯೋಗೇಚಿ ಮಗ ಈ ಸಮಾಜಕ್ಕೆ ಪೋಡಿತದೆ ಆ ಕೊಲೆಗಡಕ ತರತಗ್ಗಾದ ನಿನ್ನ ಅಮ್ಮೆರ್ನ ಪುಣಕ್ಕು ಯಾನೇ ಕೊಲ್ಲಿ ಬಂಧುಗಳ್ಯಾರು ಬಾಳಿನ ಬಂಧುಗಳ್ಯಾರೋ ಬಾಳಿನ ನೋವುಡುತ್ತಿರಲು ಬವಣೆಯು ಬರಲು ನೋವುಡುತ್ತಿರಲು ಬವಣೆಯು ಬರಲು ಸನಿಗಗೆ ಬಾರದಿ ದೂಡುವರು ಸನಿಗಗೆ ಬಾರದೆ ದೂಡುವರು ಅಜ್ಜ ಬಂಧುಗಳು ನೋವುಳುತ್ತಿರಲು ಬವಣೆಯು ಬರಲು ಎನ್ನ ಅಮ್ಮೆಯನ್ನ ಪುಣ ನೀರು ಪೊತ್ತಾಯರೆ ತುಯರೇ ಬಾಲ್ಯದ ಸ್ಥಿತಿ ಆ ಬಾಕಿಯಲ್ಲಿ ಇಂಕ ದಾಂತಿ ಪೊಂಡಜ್ಜ ಅಂಡ ಯಾನು ಸಂತೋಷ ಪಡೆಪೆ ಬಗೆಮಾನ ನಕ್ಲಕ್ಕೆ ಎದುರುಗುಂತುದು ಯಾನು ಸೈತನಲ್ಲ ಮಲ್ಲಜ್ಜಿ ಯಾನು ಉಣ್ಪು ತಿಂದ್ರ ಹಾರನ ಪುಣ ಪೊತ್ತೆರ ಅವಕಾಶ ಇಂಕ ತಿಕ್ಕೊಡಬಾರದು ಎನ್ನಿದು ಬಗೆಮಾನ ನಕ್ಲ ಕೈಟಿ ತಿಕ್ಕದು ಸೈತನ ಜನ ನಮ್ಮೆರ್ನ ಪುಣ ಅನಾಥೆ ಆದ ಪೂರಂದೆ ನಾಯಿ ನರಿ ತಿಂದದು ಪಾಂದೆ ಐಕ ವ್ಯವಸ್ಥಿತವಾದ ಅಂತ್ಯಕ್ರಿಯೆ ಮಲ್ತರತ್ತಿ ಯಾವಚ್ಚ ಬಂಧುತ್ವ ಬಂದಂದು ಉಡಲ್ದ ಸಂಬಂಧ ಕಡಿತನ ಪವಾಂದೆ ಹೀರನ್ನ ಪಾಲ್ತ ದೇವಿ ಹೀರನ್ನ ಪಾಲ್ತ ದೇವಿರಚ್ಚ ಇಂಕ ಏಳೇಳು ಜನ್ಮ ಇತ್ತು ನಾಂಡಲ ಈರ್ ಮಲ್ತ್ರ ಉಪಕಾರ ಯಾರು ಮರಪ ಅಚ್ಚ ನನ್ನೊಂಜಿ ಜನ್ಮ ಎಂಕೊಂಡು ನಾಟ ಈರ್ನ ಮಟ್ಟೆಲ್ದ ಬಾಲೆ ಆದು ಬುಳಿದು ಈರ್ನ ಪಾದ ಸೇವೆ ಮಲ್ತದು ಎನ್ನ ಜನ್ಮನು ಸಾರ್ಥಕ ಮಲ್ತರು ಅಂದು ಮಗ ನಿನ್ನ ಅಮ್ಮೆಯನ್ನ ನೆರಳು ಬದುಕಿ ಆರು ಪಾಡ್ ನಾನು ಪುನ ತಿಂದೆ ಮಗ ಆರ ಸೇವೆ ಮಲ್ಪನಲ್ಪ ಪರಮಾತ್ಮ ಎಂಕ ಯೋಗನ ಬರೇರಿ ಹೈಡ್ದೆಚ್ಚಿಗೆ ಎಂಕ ದಾಲ ಮಲ್ಪ ರಾಯ್ಜಮ್ಮ ಹೈಡ್ದೆಚ್ಚಿಗೆ ಎಂಕ ದಾಲ ಮಲ್ಪ ರಾಯ್ಜ ಮಗ ಅಚ್ಚ ಓ ಈರ್ನ ಬಾಲ ಅನಾಥ ಆಯ್ತು ಜಮ್ಮ ಈರ ಅನಾಥ ಎತ್ತಿ ಈರ ಮಲ್ತನ ಎಡ್ಡ ಕಾರ್ಯನ ಈರ್ನ ಜೀವನಡು ಬಲ್ಪಾದ ಬರ್ಪಣ ಮಗ ಈರ್ನ ಪಾಲಿಗೆ ಏರ್ಲಿಜ್ಜೇರ್ ನಡಿ ಅಲೇ ಉಂಡು ಮಲ್ತಿ ದೇವರುಲ್ಲರಮ್ಮ ಸಲ್ಲದೆ ಎಂದೆಂದಿಗೂ ಜಾಣೆ ನಿನಗೆ ಸಲ್ಲದೆ ಎಂದೆಂದಿಗೂ ಏನೇನಿದು ಇಂಥ ಹೀನ ವಂಚನೆ ಕೃತ್ಯ ಜಾಣೆ ನಿನಗೆ ಸಲ್ಲದೆ ಎಂದೆಂದಿಗೂ ಜಾಣೆ ನಿನಗೆ ಸಲ್ಲದೆ ಎಂದೆಂದಿಗೂ ಜಾಣೆ ನಿಕಲ್ದಾದ ಹುಂಟಾರ್ದನ್ನ ಒಂದು ಪಾದೆ ನನ್ನ ಬೇರಿ ಒಂದು ಎನ್ನ ಐಡ್ತಿಲ್ಲ ಕಡೆ ನಿನ್ನ ಬೇರೆ ಎಂಚ ಕಡೆ ಮಾನ ಮರ್ಯಾದೆ ಇಚ್ಚಾತ್ ನಾವು ಅವೆಂಚಿ ಅಂಚಾಂಡೆ ಆತ ಐತೆ ಶಬ್ದದ ಅರ್ಥನೇ ಗೊತ್ತು ಜಿಮ್ಮಿ ಏನ್ ಓಲ್ ತಪ್ಪು ಮಲ್ತಂದ ಓಲ್ ಸರಿಲ್ಲ ಕಾರ್ ದೆಪ್ಪು ನ್ಯಾಡು ಪಾತೇರು ಎಂಜಿನ ನ್ಯಾಡು ಬಾತೇರು ನ್ಯಾ ತತ್ತು ಪಾತೇರು ಎಂಜಿನ ನ್ಯಾಡು ಬಾತೇರು ಎಂಗ್ಳು ಓಲ್ ತಪ್ಪು ಮಲ್ತ ನಿಕಲ್ ಓಲ್ ಸರಿಲ್ಲ ಎಂಗ್ಳು ಸರಿಯೇ 10 ಜನ ನಟ್ಟದ ಒಟ್ಟು ಮಲ್ತಿತ್ರ ಬಣ ವಿಸ್ರಂದ ಅಕ್ಕಲ ಕೈತರ ಹೋದು ಅಕ್ಕಲ ಕೈಡಿದ ನಟ್ಟು ದೆತ್ತೊಂಚಿನ ನಟ್ಟೆಲೇರು ನಿಕ್ಲು ಏರಿ ನಟ್ಟಿನ ನಿಕ್ಲು ನಟ್ಟು ನಕಲ ಐಡ್ದೆ ಎಂಕುಲು ನಟ್ಟಿನ ಅಂದೆ ನಟ್ಟು ನಕಲ ಐಡ್ದೆ ಎಂಕುಲು ದೆತ್ತೊನ್ನ ಅವ್ ನಟ್ಟಿನ ಅಂದಾಪಣ ಓ ಮೇನ ಮಲ್ಲ ದೆತ್ತೊನ್ನ ಬೇತ ಓಲ್ ತಪ್ಪು ಮಲ್ತ ಓಲ್ ಸರಿ ಇಲ್ಲ ನಿಕ್ಲು ಸರಿ ನೋ ಪಾತೇರು ದೆಪ್ಪು ಕಾರ್ ದೆಪ್ಪು ನ್ಯಾಡು ನ್ಯಾಡು ಎಂಚಿನ ನ್ಯಾಡು ನ್ಯಾಯ ತೆರಿಪಪಿ ಅವನು ಜವನಿ ಬತ್ತೋಯ್ತೇನಾ ಆ ಜವನನ ಕೈತರ ಪೋಯನ ಜವನನ ಕೈತರ ಬೋದು ಎಂಚಿನ ಮಂಡ ಇಲ್ಲು ಬತ್ತರು ಮಂಡನ ಓನು ನೀನು ಇಲ್ಲಿ ಎಂಕ್ ಇಲ್ಲೇ ಜಿಬುಗ ಬೋತ್ತುನೇಪ ದಾದ ಮಾರ್ಯ ದಾಯ ಸುಳ್ಳು ಬನ್ ಪರಿ ಸುಳ್ಳು ಎಂಕ್ಲೆಗ ಬೋಡು ಆಯನ ಕೈತರ ಬೋದು ಒಂಜೆರೆ ಬೊಕೊರಿನ ಐತರ ಬೋದು ರಡ್ಡು ಕೆಲವು ಹತ್ತು ದೆತ್ತದ ಬತ್ತು ಕುಲ್ಲುದತ್ತ ಓಲ್ ಓಲ್ ಒಂಜೆರೆ ಒಂಜೆರೆ ಕೊರ್ಪೆ ಮಂತೆರೆ ಅಡೆ ಪೋತು ಕೊರ್ನ ಅಡೆಗೆ ಬತ್ತ ಒಂದು ಎಂಕ್ಲ ತಪ್ಪ ಎಂಕ್ಲು ಇಲ್ಲಿಗೆ ಸೂಬುರ್ನು ಅನ್ಪ ಇಲ್ಲಿ ಗಾಲಿಗೆ ಉಣ್ಣು ಅನ್ಪ ಇಲ್ಲಿ ಬೊಲ್ಲ ಬೋಣು ಅನ್ಪ ಆಗ ಒಂಜಿ ಗಾಲಿಗೆ ಬತ್ತ ತುಯ್ಯರ ಸನ್ನಿ ಮೀರ್ದನ ಓ ದೇವರೇ ಆಯೆ ಪಾಪ ಪುಣ್ಯ ದಾನ ಮಲ್ತಂದಾಂಡ ಆಯೆ ಕರುಣೆ ಕೊರುಂದಾಂಡ ದಾದೆ ನಿನ್ನ ಎಂಚಿನ ಪಾಪ ಪುಣ್ಯ ಯಾನ್ ಒರಿಯ ಬೋದುಗೆ ಎಂದಂದಾಯೆ ಒಂಜರತ್ತು ಒಂಜಿ ಕೊರ್ತುವೆನ ಬರೀಟ್ ಒಂಜಿ ತಾಕದಿ ಮೀತ ಊರು ನೆನಲ್ತಿರು ಉಂದೇನು ತುಯ್ಯೆ ಒಂಜರತ್ತು ಏಳರೆಲ್ಲ ಕೊರ್ತೀವಿ ಉಂದೆ ಎಂಕಲ್ನ ತಪ್ಪ ಮೋಲ್ ನಲಿತಿನ ತುದು ಕೊರ್ನ ಮೋಲ್ ನಲಿತಿನ ತುದೇರಲ್ಲ ಪಣವ ಕೊರ್ಬೇರೆ ಕಲ್ಲದಕ್ಕುವೇರೆ ಎಂಜ ಕಲ್ಲದಕ್ಕು ಬಾರಿ ಗೊತ್ತರಿಗೆ ದೆಪ್ಪಕ್ಕಾರ ದೆಪ್ಪು ನ್ಯಾಡು ಎಂಚಿನ ನ್ಯಾಡಿ ನಿಕ್ಲು ನಿಕ್ಲು ಏರಂದು ಕೆಣ್ಣ ಏ ಮೂರ್ತಿ ನಮ್ಮ ಪರಿಚಯ ಸರಿಯಾದ ತೆರಿಪವಿ ಹೇಗೆ ಏರಂದು ಗೊತ್ತಾಯ್ತ ಮೂರ್ತಿ ಎಂಚಿ ಮೂರ್ತಿ ನ್ಯಾಯಮೂರ್ತಿ ನ್ಯಾಯಮೂರ್ತಿ ಅದು ಕುಂಭ ಮೂರ್ತಿ ಕುಂಭ ಮೂರ್ತಿ ಅದು ಎಡ್ಡ ಮೂರ್ತಿ ಕೊಟ್ಟು ಮೂರ್ತಿ ಕೊಟ್ಟು ಮೂರ್ತಿ ಅದು ಪಿಕಾಸ್ ಮೂರ್ತಿ ನ್ಯಾಯ ತತ್ವ ಪಾತೇರ್ನ ಕ್ರಮ ಇಜ್ಜಿ ಐಕ್ ಬೋಡದ ನ್ಯಾಯಮೂರ್ತಿ ಓಹೋ ಏರಿ ಎನ್ನಕ್ಕ ರಾಣಿ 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 ಅಮ್ಮ ತೆರಿಯನವ ರಾಣಿ ಅತ್ತ ಈ ಮಲ್ಲ ಗೋಣಿ ಅಕ್ಕ ನಿಕ್ ಗೋಣಿಂದ ಪಂಡಿ ಮೂರ್ತಿಯ ಕೊರಿಯ ಉತ್ತರ ಹೇಗೆ ನಿಕ್ ಗೋಣಿಂದ ಪಂಡೆಂಡ ಈ ಮೂರ್ತಿ ಮಣ್ಪಂದಗುಳ್ಳೋಣ ಅಕ್ಕ ಮಣಾರ ಪಣಂಗ್ ಮಣಾರ ಪಣಂಗ್ ಏರಿಯ ಮನವರೇ ಏರಾಯ ಮನೋಹರ ಎಂದು ಮಣ್ಣೆ ವಾ ಮನೋಹರ ಈತೆ ಪಂಡಿ ಜನ ಮನೋಹರ ಅಂದೆ ನಿಕ್ಲೆಗೆ ಎಂಚ ಮಾತ ಕೇಂಡ ದೇವರಿಗೆ ಒರಿಯ ಗೊತ್ತು ಮನೋಹರ ಒಂದು ಪಂಡ್ಯಾನೆ ಪಂಡಿ ಜನ ಎಂಚಿನ ಆತ್ಮಲ್ಲ ವಿಶೇಷ ಎಂಚಿನ ಏ ಎನ್ನಡ್ದು ಮಲ್ಲ ಜನನ ಅಂದ ಎನ್ನಡ್ದು ಮಲ್ಲ ಜನನ ಎಣ್ಣ ಅಕ್ಕಾಗಿ ಗೋಣಿಂದ ಪಂಡನ ಅಂದೆ ಮನೋರ ಪಣಂದ್ ಮನೋರೆತ್ತ ಮೂರ್ತಿ ಅರ್ಥ ಮಲ್ತೊಂಡು ಬಣಿಯ ಹಾ ಅರ್ಥ ಮಲ್ತೊಂಡು ಮಂಡೆಡ್ ಚೂರು ಗುಬ್ಬಿ ಬೋಡಮ್ಮ ಗುಬ್ಬಿ ಅತ್ತು ಬುದ್ಧಿಯ ಬುದ್ಧಿ ಬೋಡು ಓಹೋ ಬುಗ ಆ ಪಾತಿರ್ವೆ ಮುಗ ಬಾರಿ ಮಲ್ಲ ಗೊತ್ತು ನಿಂಗೆ. ಬಾರಿ ಮಲ್ಲ ಸಂಗತಿ ಇಕ್ಲು ಇಂಚಿನೇ ಮಲ್ಲ ಸಂಗತಿ ನಿಕ್ಕಲು ಮಲ್ಲ ಸಂಗತಿ ಇಂಚಿನೇ ನಿಕ್ಕಲು ಮಲ್ಲ ಸಂಗತಿ. ಬಾಯಿ ಮುಚ್ಚಾಲ್ ಮುಚ್ಚಿ ಸಕ್ಕರೆದ ಮುಚ್ಚಾಲ್ ಮುಚ್ಚಿ ಬಾ ನ್ಯಾಯ ಮಾಡು ಬುಗ ಮುಚ್ಚಾಲ್ ಮುಚ್ಚಿಯ ನಮ್ಮ ಮೂರ್ತಿ ಆರ್ಮಲ ಸಂಗತಿ ಅಂಚತಿಯ ಬಾಯಿ ಮುಚ್ಚಿ ನಮ್ಮದೇ ತನ್ನ ಜಾಗ್ರತೆ ಜಾಗ್ರತೆ ಸ್ವರ್ಗದ ಬಗ್ಗೆ ಯೋಚನೆ ಮಲ್ಪಣಿ ಮುರಾಣಿ ಮುರಾಣಿ ನಮ್ಮ ಗ್ರಾಮ ಹತ್ರ ಜವಣಿ ಇಂಬೆ ಎಂತ ಬುದ್ಧಿ ಮನೆಯ ಬರ್ಪಣಿ ನಿನ್ನ ಇಲ್ಲ ಕಾಯ್ತಲ್ಲ ನಿಲ್ಲು ಕಟ್ಟಿ ನಮ್ಮ ತಪ್ಪುಗೆ ಬಾಡದು ಈ ಮಲ್ತಿನ ಸರಿ ತಾಳ ಬಟ್ಟು ನಲಿ ಪಡ್ತಿದ್ದಾವ ಈ ಬುದ್ಧಿ ಮನೆಯ ಕೇಳೋಡು ಹಾಳಾದು ಬೋ ಏ ಈ ಎರಡ ಬಾತಿರ್ನ ಏಳ ಬಾತಿರ್ನ ಏನ್ರಿ ನಿನ್ನ ಅಮ್ಮೆ ಮಿತ್ತುಗುಳ್ತೇನಾ ಏಳ್ರೆ ಬಾತಿರ್ನ ನಿನ್ನ ಸುರುತ ತಪ್ಪೇ ಗೊತ್ತಿಲ್ಲ ಈ ಗ್ರಾಮ ಒಡೆಂಗ್ಲ ಇಲ್ಲಿ ಉಂಡೈಜ ಉಂಡು ಇದೇ ಅಲ್ಪಣೆ ಬತ್ತಿಲ್ಲ ನಾನು ಇಲ್ಲಿ ಕಟ್ಟಿನ ತಪ್ಪು ನಾನು ನಿನ್ನ ಇಲ್ಲಿ ಬಲ್ತು ನಿನ್ನ ಇಲ್ಲಿ ಬೋಲ್ತು ನಿನ್ನ ಇಲ್ಲಿ ಬಲ್ತು ನಿನ್ನ ಇಲ್ಲಿ ಬೋಲ್ಪರ ಹೌದಾ ಅಪ್ಪಾಜಿ ಗೋಡೆ ಅಡ್ಡ ಬಾರ್ದು ಬಲ್ಪಣೆ ಅಂತ ನಿನ್ನ ಬೋಲ್ತುಕೊಣು ಆಸ್ತ್ರ ದೆಬ ಕಾರ್ ದೆಬ ಯಾರು ಬಾತಿರ್ ಮೂರ್ತಿ ಈ ಗ್ರಾಮಡಿ ರಾಣಿ ಬೋಂಡಯ್ಯವು ಇಂಚಿನ ಮರ್ಯಾದೆ ಕೊರ್ಬೇರಿ ಗೊತ್ತುಂಡೆ ಹಾಗೆ ಈ ಗ್ರಾಮಡಿ ಎನ್ನಾಕಂಡ್ ಗ್ರಾಮ ದೇವಸ್ಥಾನದಲ್ಲಿ ಒಂದು ಕಲದ ಮೂರ್ತಿಯ ಗುಂಡೋಡು ಸ್ಥಾಪನೆ ಮಾಡ್ತೀರಾ ಏಯ್ ಈ ಎನ್ನ ಪರ್ವದ ಬಾತಿರೋ ಮೂರ್ತಿ ಜುವ ಬೋಡು ಎಂಚಿನ ನಿನ್ನ ಬೇರಿ ಬಿಡೋಣ ಕೊರಿಯ ಉತ್ತರ ನಿನ್ನ ಅಕ್ಕ ಗ್ರಾಮ ದೇವತೆ ಈ ಗ್ರಾಮದ ಪಿಶಾಚಿ ತುಕ ದೆಪ್ಪು ಬಿಸಾತಿ ದೆಪ್ಪು ಬಿಸಾತಿ ದೆಪ್ಪು ಓಹೋ ಬಿಸಾತಿ ಬಾತು ಅಂತ ತಿರ್ಗೊಂದು ಲತಾ ನಮ್ಮ ನಿನ್ನ ಅಂಚತ್ಯ ಬಣ್ಣಿನಿ ಏನನ್ನ ಬಣ್ಣಿನಿ ಪಿಶಾಚಿ ಕುಲಂದ್ ಅನ್ಯ ಈ ಸೈತ್ ಜನ ಜೀವಪ್ಪ ತೋಜನಿಗೆ ಈ ಜೀವ ಕುಲೇನ್ ಬಂಡೆ ತಾಯಿ ಎನ್ನಕ್ಕನ್ ಕುಲೇನ್ ಬಂಡನ ಪಿಶಾಚಿನ್ ಬಂಡನ ಅನ್ನಿಂಡ ತಾನೆ ತಾನೆ ಅವ ಈ ಅಪ್ಪನ ಯಾನತೆಯ ಎನ್ನ ಪರವಾದ ಮಾತಾಡೋ ಮೂರ್ತಿ ಜುವ ಬಾಡು ನಿನ್ನ ಬೇರಿ ಬಿಡೋಣ ಕೊರಿಯ ಉತ್ತರ ಅವಳು ಉತ್ತರ ಅಂದೆ ನಿಕ್ಕೆ ಈತು ಬರ ಪಾತಿರು ನಿನ್ನ ಕಾರ್ ಬುಡಿಯ ಪಾತಿರ್ವಿ ಯಾರು ಪಾತಿರ್ ಎಂಚಿನ ನ್ಯಾಯ ಪಾತಿರ್ ಅಲ್ಲ ಸಂಗತಿ ಯಾನಿ ನಡಂಜಿ ಕೇನಡ ಒಂಜಿ ಪೊರ್ಲದ ಸಂಖ್ಯೆ ಬನ ನಿಕಲ ಹಣೆ ಬರನ ಪೂರೈತ ಉರಿಪೇನ ಅಕ್ಕ ನಮ್ಮ ಕಲ್ತನವೇ ಹೆಚ್ಚಿಗೆ ಎತ್ತನು ನಂಗೆ ಸಂಖ್ಯೆ ಪಂಡದ ಕೊರ್ಪು ಅವೆಂದ ಎಂಗುಳು ಮನಸ್ಸು ಮಲ್ತಂಡ ಒಂಜೆಡ್ದು 10 ಮುಟ್ಟ ಅಲ್ಲ ಪನ್ನುವ ಈ ಜೀವನ ಇಡೀ ಮನಸ್ಸು ಮಲ್ತಂಡ ಒಂಜೆಡ್ದು 5 ಮುಟ್ಟ ಪಣ್ಯರ ಆಪುಣ ಅಂದ ನಿನ್ನ ಸಂಖ್ಯೆನ ಸತ್ಯವನ್ ನಿಕ್ ಓದರ ಆರ್ಪುಣ ನಿಕ್ ಓದರ ಆರ್ಪುಣ ನಿಕ್ ಬರಾರ ಆರ್ಪುಣ ಈ ಓದು ನೆಂಚಾಪುಣು ಅವನು ಬಂದನು ಏ ಬತ್ತದ ಮೀದು ಒಣ ಸಾದು ಬೋದ ವಾತ್ ಹೊರ್ತಾಪುಣು ನಿನ್ನ ಸಂಖ್ಯೆನ ಪ್ರಶ್ನೆಗೆ ಪ್ರಶ್ನೆ ಉತ್ತರ ಗುರುಚಿಯ ಬುಗ 7 3 ಎತ್ತಿಯ 7 3 ಎತ್ತಿ 21 21 ಹಿಡಿದು 19 ತೇಗಿ ಏತುಳಿತು ಏತುಳಿತು ರಡ್ಡುಳಿತು ರಡ್ಡೆಗೆ 4 ಸೇರ್ಸ 4 4 ಸೇರ್ಸ 4 ಸೇರ್ಸ 4 ಸೇರ್ಸ ಏತಾಯ್ತು ಏತಾಯ್ತು ಆಜಿ ಆಯ್ತು ನಮ್ಮ ಸಂಖ್ಯೆ 6 ಉತ್ತರ ಕೊರು ಸಂಕೇತ ಬಾರಿ ಖುಷಿ ಶಾಬಾಷ್ ಸುಭಾಷಿನ ಸುದ್ದಿ ಜಾಗ್ರತೆ ಸುಭಾಷ್ ಎಂಚಿನ ನಿಕ್ಲೆ ಒರಿಯೊರಿಯಗ್ ಪಾತ್ರ ಧೈರ್ಯ ಸುಭಾಷ್ ಎಂಚಿನ ಸುಭಾಷ್ ಮಣ್ಣತ್ಯ ಶಾಬಾಷ್ ಮಣ್ಣೆ ನಿನ್ನ ದೇವೇರ್ ಬನ್ಪ ದೇವೇರತ್ತ ನ್ಯಾಯಮೂರ್ತಿ ಸಂಖ್ಯೆ ಆಜತ್ತ ಒಂದು ಸಂಖ್ಯೆ ಆಜತ್ತನೆ ನಾನಲತ್ತು ಪೊಣ್ಣುಲತ್ತು ಶಿಖಂಡಿ ಯಾನು ಶಿಖಂಡಿಯ ಎಂಕ ಗೊತ್ತು ಯಾನ್ ಬರ್ಮ ಯಾನು ಶಿಖಂಡಿ ಮೋನೆ ತುಂಬಿದೆ ಕುರಿಯ ಉತ್ತರ ಸಿ ಎನ್ನ ಅಕ್ಕನ ಶಿಖಂಡಿನ್ ಬಂಡನ ಅವ ಅಕ್ಕ ಗೊತ್ತುಂಡು ಶಿಖಂಡಿನ ಎಂಕ ಗೊತ್ತುಂಡು ಈ ಬನ್ಮಣೆಯ ಏಯ್ ಅತ್ತಂದ ಬುಡಿಯರ ಬಲ್ಲಿಯ ಈ ಎನ್ನ ಪರವಾದ ಬಾತೆರಡು ಜುವ ಬೋಡಕ್ಕ ತಾಯಿಗೆ ನಿನ್ನ ಬೇರಿ ಬಿಡೋಣ ಕೊರಿಯ ಉತ್ತರ ಉಂತಾವ್ ಶಿಖಂಡಿನ್ ಬಂಡತ ನಿನ್ ಆಲ ಶಿಖಂಡಿ ಉಂದೆಂಜಿನ ಭೀಷ್ಮನ ಕಥೆನ ಭೀಷ್ಮನ ಕಥೆ ಈದಾನೆ ಮಲ್ಲ ಭೀಷ್ಮೇನ ಎನ್ನ ಭೀಷ್ಮೆಂಡ ನಿನ್ನೆಂಚಿನ ಎನ್ನ ಅರ್ಜುನ ಅರ್ಜುನತ್ ಮಲ್ತನೇನು ಕುಲೊಂದು ಅರ್ಜುನೆ ಅರ್ಜುನೆ ಭೀಷ್ಮೆಲಜಿ ಅರ್ಜುನಲಜಿ ಶಿಖಂಡಿಲಜಿ ಉತ್ತರ ಕೊರು ಎಂಚಿನ ಮಲೆ ಉತ್ತರ ಕೊರು ಕತ್ತೆಡ ಎನ್ನ ಅಕ್ಕನ ಕತ್ತೆ ಅಂತ ಇತ್ತೇ ಅನ್ಕೊಂಡ ಎಕಡೆ ಬಂಡ ಏನ್ ಕತ್ತೆ ಆಪೇನೆ ಏಯ್ ಈ ಎನ್ನ ಬರವದ ಮಾತಾಡೋ ಮೂರ್ತಿ ಜುವ ಬೋಡು ಎಂಚಿನಕ್ಯ ನಿನ್ನ ಬೇರಿ ಬಿಡೋಣ ಕೊರಿಯ ಉತ್ತರ ಉಂತಾವಳು ಆತೇರ್ವಿ ದೊಂಕೆಲಕ್ಕ ಕಡುಪು ಜನ ಕಾರು ತುಚ್ಚಲ ಕೂಲ್ದೆಪ್ಪು ಜನ ಎಂಚ ಬಂಡ ಕತ್ತೆ ನರಮನೆಗೆ ಸ್ವಸ್ವರೂಪ ಜ್ಞಾನ ಬಡಗೊತ್ತೊಂಡ ಸರ್ಪುಂಡೆ ಸರ್ಪು ಅಂಚತ್ಯ ಮೂರ್ತಿ ತನನ ತಾನು ತೆರೆದಿ ಪೂಡೈಕ ಬಂದಿರ ಸ್ವಸ್ವರೂಪ ಜ್ಞಾನ ಅಂತ ಸ್ವಸ್ವರೂಪ ಉಂಡ ನಿಕ್ಕುಂಡ ಅನ್ಸುತ್ತೆ ಉಂಡು ಆ ಕುತುಣ ಗೊತ್ತಾಪುಡು ಯಾರ್ಯ ಯಾರಿ ಬುದ್ಧಿ ಬಂದರೆ ಯಾರಂದ್ರೆ ಏನ್ ಅಮ್ಮೇನ ಎನ್ನ ಸಿದ್ದಮ್ಮೇನ ಎನ್ನ ನೆಲಮ್ಮೇನ ನೆಕ್ಕಿನ ಮಲಯನ ಅತ್ತ ಪುಡುಕ ಆ ವಿಷಯ ಎನ್ನ ಕೈ ಬತ್ತಿ ಕಂಡನಿ ಯಾರ್ಯ ಕಂಡಿನಿಯರ್ ಪಣಿಯ ಏರ್ ಕಂಟಿನ್ಯೂ ಮೂರ್ತಿ ಯಾನ್ ಕಂಟಿನ್ಯೂ ನನ್ನ ಅಕ್ಕ ನೇರ್ ಕಂಟಿನ್ಯೂರ್ ಅಂತ ಪಣ್ಣು ನ್ಯಾಯ ಬೋಡು ನ್ಯಾಯ ಇದೇ ಬಲ್ಲ ಇದೇ ಬಲ್ಲ ನಮ್ಮ ಕಂಟಿನ್ಯೂ ಪಂಡೆ ಅಂಚತ್ಯ ಯಾನ ಹೇಳಕ್ಕೆ ನ್ಯಾಯನ ಖಂಡನೆಯನ್ನ ಪ್ರಶ್ನೆ ಪ್ರಶ್ನಾರ್ಥಕ ಖಂಡನೆತ್ತು ಆಗ ಮನಸ್ಸುಪ್ಪು ಈ ಒತ್ತೊಂಡಂಡ ಎನ್ನ ಆಜೊಂಡು ಈ ಸುರ್ಪನ ಅತ್ತೆ ನಿನ್ನ ಯಾನ್ ಮದುವೆ ಅప్పుడు ನಿನ್ನ ಮನೆ ಅವ್ವಯ್ಯ ನಿನ್ನೆ ಬಂಡ್ರೆ ಇಂಚಿ ನಾವು ಗಡಸ್ಸು ಕಟ್ಟಬಾರ್ದನ್ನ ಅಂದ ಪೆತ್ತ ನಾವು ಪೆತ್ತ ನಿನಗೆ ಬೇತೆ ಶಬ್ದನೇ ದಿಕ್ಕು ಯಾನ್ ಬೇತೆ ದಾದ ಬಂತು ನಾನು ಎರ್ಮೆ ಅಂತ ಬಂತು ಕೆರ್ಮೆದ ಬುದ್ಧಿ ಓಡಲ್ ತೋಜದನೆ ನಿನ್ನಡ ಬಗೆಂಚ ಮನೆ ಜೈ ಎಲ್ಲ ಬರವ ಮಾತಾಡ ಮೂರ್ತಿ ಎಂಚಿನಕ್ಕೆ ನಿನ್ನ ಬೆರಿ ಬುಡಡ ಬರಿಯ ಉತ್ತರ ಉಂಟು ಕಿದೆಟ್ ಏರಿಯಾ ಕಿದೆಟ್ ಅತ್ತ ಇಲ್ಲ ಉಂಟು ಅನಂಚ ಎಂಚಿನ ವಂಡಿನಿ ಅವು ಪೆತ್ತಲ ಎರ್ಮೆಲ ಒಟ್ಟು ಬಾತು ಕಿದೆಕ್ಕೆ ಪೋಯಿ ಪಾತೆರ್ನಗ ಜಾಗೃತ ಅಲ್ಪ ದಾಯ ದಾಯ ಜಾಗೃತ ಅಲ್ಪ ಮೋಲನ ಮದುವೆ ಆಪಣೆ ಬದಲು ಗೋಲ ಗುವೇಲಿಗೆ ಲಾಗಿ ಸೈಪುನೆ ಕೈ ಕೊರಕ್ಕ ನ್ಯಾಯವಾಯಿನ ಪಾತೆರ ಮಂಡ ಉಂದು ಎಕ್ಕಡ ದಿಂಚಿ ಮೂಲು ಸರಿಗಾಂ ಪದನಿ ಸತ್ತೆ ಇಂದು ಪಾತೆರ ಗುವೇಲ್ಗೆ ಬೇನ್ ಪಂಡತ ಏಪ ಗುವೇಲ್ಗೆ ಲಾಗಿ ಬಾ ಆ ದಿನ ಎಂಗ್ಲಿಗೆ ಆಚರಣೆ ಮಲ್ಪ ಗುವೇಲ್ಗೆ ಲಾಗಿ ಉಡ್ಚಿ ಒಲಂಡ ಕಿರಿಯತ್ತಿನ ಲಾಗಿ ಗುವೇಲ್ಗೆ ಲಾಗಿನ ನೆರೆ ಕರೆಗೆ ಬಂಗ ಆಪುಂಡು ಪುನದೆತ್ತು ಮಿತ್ತು ಪಾಡುಡು ನೀ ರಾಜ ಉಡು ನೀ ಎಡ್ಡೆ ಪುನಂಡ ಸನ್ನಿ ವಿಸದಿನ ಉಂದು ಎನ್ನ ಮೇಟಿ ವಿಸದಿಂಜಿನ ಮೋಲ್ನ ಮೇಟಿ ವಿಸಜ್ಜ ಇಂದು ಏಳು ಕಂದೋಡಿ ನಿಂಗಿನ ಕುತ್ತೋಡಿ ಕುತ್ತತ್ತೋಳ ಕುತ್ತತ್ತೋಳ ಅಯ್ಯರ ಕುತ್ತೋಡನ್ ಮಂಡ ತೋರ ಕುತ್ತುತ್ತೋಳಗೆ ನಿಕ್ಕ ಕುತ್ತೋಡನ್ ಮನಸ್ಸು ಬ್ಯಾನ್ ಸೈತೇನ ಮೂಲು ತುಕ್ಕ ಧೈರ್ಯ ತಂಡ ಏ ಮೂರ್ತಿ ಕುತ್ತುತ್ತುವಾಡೆ ಅಂಚದ್ಯ ಬಣಿನಿ ಏಳು ಕಂದೋಡಿ ನಿಂಗಿನ ಕುತ್ತೋಡಿಂದ ಬರ್ಪುಣೆಯ ಹುಚ್ಚುಂದು ನೀನು ಕಂದಡಿಂದ ಎನ್ನ ಅಕ್ಕ ಹುಚ್ಚುಂದ್ ಬಂಡಣ ಕಂದಡಿಂದ ಬಂಡಣ ಅಂದ ಅಂದ ಬೋಕರ್ ತುಕ್ಕ ದಾದಯ್ಯ ಏಯ್ ಎನ್ನ ಪರವದ ಮಾತಾಡ ಮೂರ್ತಿ ಎಂಚಿನಕ್ಕೆ ನಿನ್ನ ಬೆರಿ ಬುಡೋಡಂಡ ಬರಿಯ ಉತ್ತರ ಉಂದು ಪುಂಚೋಡು ಏಯ್ ನಾನು ಮರಿಯಯ್ಯ ಎಡ್ಡೆ ಮರಿ ಪುಂಚೋಡೆ ಪುನಕ್ಕ ಕಂದಡಿ ಇಂದ ಮೂಲು ಬೀದಿ ಕಣ್ಣು ಬೆರಿಟ ತೋಜುಂಡ ಈತ ಮಲ್ಲ ನರಮಣಿ ಬರ್ಪುಣ ಕಣ್ಣು ತೋಜ ಉಂದು ಮಲ್ಲ ನರಮಣಿ ಬೇರುಂದು ಬೇರು ಈ ರೀಡೆ ತತ್ತದ ಬತ್ತನ ಅದು ಪೋಡು ಮುಲೋಲ ಮುಟ್ಟಡು ದೇವಿ ಮಹಾತ್ಮೆಗೆ ಹಿರೇನ್ ಬರ್ರ ಮಂತೀರಿ ಅಡೆಗೆ ಪೋಲೆ ಅಡೆಗಂಡ ಈ ಸ್ವರ ಅಗತ್ಯ ಉಂಟು ಈ ಸ್ವರಕ್ಕೆ ಬರ್ಪಣ ಅಂದೆ ಒಂದೇನು ಅಭ್ಯಾಸ ಗುಣ ನಮ್ಮನೆ ಅಭ್ಯಾಸ ಮಲ್ಪಡಂಡ ದಿನಕ್ಕೂ ಏತ್ ಸೇರರ್ತ ಒಣಸು ಮಲ್ಪಾರು ಯಾನು ಒಣಸು ಮಲ್ತ್ರೆ ಈ ಜೀವಮಾನಡು ಎಣ್ಣೆ ಅವೇ ನಮ್ಮ ದೇಶ ಸಾಲೋಡು ಬೂರ್ದನ ಅಂಚಾದ ஒரு எச்சி உண்டேண்ட தேச சாலோடு ஊருண்டே ಕೊಬ್ಬೆ ಬಾಡ್ನ ಗೊತ್ತಾಪ ಜಂಬಿ ಏತ್ ಒಣಸು ಮಲ್ಪೆಂಜಿ ಇತಿಮಿತಿ ಜನ್ನಕ್ಕೆ ಬಾರಿ ಹುಷಾರುಲ್ಲಯ ಮೂರ್ತಿ ಏ ಪಾಪು ಈ ಪುಟ್ನ ನಕ್ಷತ್ರ ಅವ್ಯಾ ಈ ಅಂಜಿ ಪೆದ್ದೆ ಯಾನ್ ಪುಟ್ಟದನು ಪಗೇಲ್ಡ್ ಮಾರೆ ಅಪ್ಪಗ ನಕ್ಷತ್ರ ಒಪ್ಪುಣೆ ಏರು ಗೊತ್ತಾಂಡ ಮೂರ್ತಿ ಗಣಪತಿನ ಗಣಪತಿನತ್ತ ಶಾರದೇನ ನ್ಯಾಯಮೂರ್ತಿ ನಿಖಿಲ್ ಏರು ದರೋಡೆ ಕೋರೇರು ಕಳುವೇರು ಕಂಡುಳ ವಿಷಯ ಈತಿ ನಿಖಿಲ್ ಸಂಪಾದನೆ ಮಲ್ತಿನಟ್ಟ ಅರ್ಧ ಎಂಕ ಕೊರಡು ಅವು ಎನ್ನ ಅಕ್ಕಗ ಸೇರುಡು ಗೊಚ್ಚಿಂಡ ಸಂಪಾದನೆ ಮಾಡಿದ್ರೆ ಅರ್ಧ ಬಾಲು ಕೊರ್ಪುಜಿ ದಾನ ಮಲ್ಪ ಮೂರ್ತಿ ಅಕ್ಕನ ಕಳುವೇರಿ ಕಟ್ಟದುಕೊನೇರಿ ಇತ್ತ ಒಂತೆ ಪೋರ್ತಾಂಡ ಕಿರ್ಪೇರಿ ಗುಡುಪದೊಂಜಿ ಇಲ್ಲಿ ಎಲ್ಲಿ ಉಪಕಾರ ಹಬ್ಬ ಈ ಗ್ರಾಮದ ಕಡೆ ಎಡ್ಡೆ ದಿನದಿ ಕಡೆನಿ ಎಡ್ಡೆ ಸಂತೋಷ ಸುದ್ದಿನ ಕಣತ್ತ ಶ್ರೀಮಂತ ರಮಣ ಗೋವಿಂದ ಗೋವಿಂದ ಯಾನೆ ಇವರು ಬ್ರಹ್ಮಗಳ ಸಾಂಡಂದತ್ತು ಬನ್ನಿ ಎನ್ನ ಅಕ್ಕನ್ ಕಳುವೇರ್ ಕೋಣೆಯರನ್ನ ಅಲ್ಲಿ ಪೀಲಿಗೋಣ ತೋರ ಪೀಲಿಗೋಣ ತಂದ ಬಿಡ್ಪದ ಅಣ್ಣ ಕೈಟ್ ಕತ್ತಿಂಡು ಕುತ್ತು ಅಯ್ಯೋ ಅಣ್ಣ ಅಣ್ಣ ಎನ್ನ ಅಕ್ಕನ ಸ್ವರ ಕೇಳುದುಂಡಣ್ಣ ಬರೀಟೊಂಜಿ ಪಿಲಿಲ ಕೊರಿತೊಂದುಂಡು ಪಿಲಿ ಕೊರೆಪುಣೆ ಕೊರಿತಿಲಿ ಕಣಕ್ಕೆ ಕಿನ್ನಿ ಅನ್ನದೆ ಕೆರ್ಪೆರಣ್ಣ ಒಂಜಿ ಬುಡ್ಪದ ಒಂಜಿ ಉಪಕಾರ ಎಂಕ್ 7 ಜನ್ಮ ಉಂಡು ಅಣ್ಣ ಮರಪೆ ಒಂಜಿ ಗಳಿಗೆ ಬುಡ್ಪದ ಕೊರಡಿ ಏರು ಯಾನ ಯಾನಿಗೆಲ್ಲ ಸಾವಾಸೋಗಿ ಬರ್ಪೆ ದಾದ ತಪ್ಪು ಮಲ್ತಾನೆ ತಪ್ಪು ಈ ಓಲ ಸರಿ ಮಲ್ತಿಜ ಯಾನ ಬರ್ಪುಜಿ ಒಂಜಿ ಗಳಿಗೆ ದಾದ ಅಲ್ಲ ಒಟ್ಟುಗು ಹೋಯ್ತದೆ ಈ ಒಂಜಿ ರಡ್ಡು ಸಾರ್ತಿ ಊರಿತದ ನೆನಪು ನನಗೆ ಓ ಅವೈತೆ ಮಲ್ಲ ಆ ಪೊರ್ತುಗೆ ಯಾನ ಕೇಂದೆ ಎಂಜಿನ ಮಲ್ಲೆ ಪ್ರಕರಣ ಮಲ್ಲೆ ಆತ ಮಲ್ಲೆ ಒಂದು ಕುಲ್ಲುಂಡ ಹೌದು ಆಯ್ತು ದಾನ ಅದಂತೆ ಈ ಉರಿಪುಣ ಕೇಂದೆ ಎಂಚಿನ ಉರಿತಿನಿಂದೆ ಆ ಪೊರ್ತುಗೆ ಈ ಬಣ್ಣ ಎಂಚಿನವು ಯಾನ ಉರಿತಿನ ಕಜಾವು ಈ ಎಂಚಿನ ಈ ತೆರಿಯು ಈ ಕಜಾ ಒಂದು ದಾಯ ಚೆಪ್ತಂಡೆ ನಾವು ಎನ್ನ ತಪ್ಪಂಡೆ ಎಂಚಿನ ಇತ್ತಲ್ಲ ಎನ್ನ ಅಕ್ಕಾಗ ಬೋಡದು ಈ ಒಂಜಿ ಗಳಿಗೆ ಎನ್ನ ಈರಿ ಎನ್ನ ಅಣ್ಣೆ ಈ ಮುಸುಂಟು ಈರಿ ಎನ್ನ ಅಮ್ಮೆ ಒಂಜಿ ಗಳಿಗೆ ಬರ್ತದೆ ಎಂಕ ಬೋಡದು ಉಂಟಾವು ಉಂಟಾವು ನಿನ್ನ ಬ್ರಹ್ಮರಥ ಹೋಯ್ತು ನೋಡೆ ಗೋಪ ಓ ಮೂರ್ತಿ ಮೂರ್ತಿ ಮೂಲೆ ಉಂಡು ಗುಂಡಿ ಬಾರ್ದು ಏರಾಂಡಲವನ ಮಲೆಪ್ಪ ಏನನ್ನ ಬುಡ್ಪಲೆ ಏರಲ್ಲ ಬಲೆನ್ ಬಂಡ ಏರಿಯನ್ನ ಅಮ್ಮನ್ಲೆ ತೊಂದ್ ಬರ್ಪುಣ ಅಕ್ಕ ಅಮ್ಮೇಲಾಮಿಯ ಈ ನನ್ನ ಹೊರ ಬೊಬ್ಬೆ ಬಾಡಿಂಡ ನಿನ್ನ ಬಾಯಿಗೆ ಬೈ ತಲ್ಲು ಬೇತುಲ ಬೈ ತಲ್ಲು ನಿನ್ನಂತಲ್ಲ ರಾಬ್ ಜೊತೆ ಬೈ ತಲ್ಲು ಅಣ್ಣ ಅಣ್ಣ ಕಿರ್ಪಿರ್ ಕಿರ್ಪಿರ್ ನಮ್ಮ ಎಂಚ ಅಂದ್ ಗೊತ್ತಾಯ್ನಾಗ್ಲೆಗಿತ್ತೆ ನಮ್ಮರ್ದ ತೀರಂದೆ ತೀರಂದೆ ಇಂಚಿನ 15 ಜನ ಕಲವೇರು ಬರಡೆಗೆ 55 ಬರಡೆ ಈ ಒರಿ ಯಾವ ಜಯ ಬುಕ್ಕ ಏನು ಕೋಪ ಆತಂದ ಆಯ್ಜತಕ್ಕ ಆತ್ನೇಟ ಮಾತ್ರ ಬಂಗ ಬುಕ್ಕ ದಾಲ ಬಂಗ ಎಂಚಿನ ಬಿರ್ಸಾತಿಗೆ ನಿನ್ನ ಸತ್ಯ ಬನ್ಪೆಕ್ಕ ಒರಿಯ ಒಂಜಿ ಬೆಟ್ಟು ದೊಂಕುದೆ ಎಣ್ಣ ಕಾರು ಓಂಡುಂದೆ ಏನ್ ಗೊತ್ತು ನಿನ್ನ ತಂಕಗು ಮೆಚ್ಚಡಿ ಅವಾಗ ಬೆಟ್ಟೆಂಚ ಮೊಲೆ ಪೇತ ಮೂರ್ತಿ ಮೂರ್ತಿ ಕಲ್ವೇರಿ ಏತು ಜನ ಇತ್ತೀರ ರಡೇ ಜನತೆಯ ಒರಿ ಸಾದಿ ಗೊತ್ತಿ ಜನ ಮೂಲೆ ಬಾಕಿ ಆತೇನ ಮಲ್ಲ ಕಲ್ವಿಂಬಿ ನಂಕದಾನೆ ಮೂರ್ತಿ ಮೂರ್ತಿ ಕುಡೋರಲೆ ತಂದುಲ್ಲೆತೆಯ ಒಟ್ಟೊಟ್ಟು ರಡ್ಡು ಮೂರ್ತಿ ಉಂಡಕ್ಕ ಮುಡಿಯರವಲ್ಲಿ ದಾದಂದೊಂಜಿ ತೀರ್ಮಾನ ಕೊರ್ದು ಬೊಪ್ಪೆ ಓಪನಯ್ಯರು ನಿನ್ನ ಮೆಗ್ಗಿ ನ್ಯಾಯಮೂರ್ತಿ ಕೊರು ಉತ್ತರ ತೂಲ ನೆಟ್ ದಾದಲ್ಲೊಂಜಿ ಆಪುಂಡು ನಮಸ್ಕಾರ ಅಣ್ಣ ನಮಸ್ಕಾರ ಏ ತೋರ್ದು ಬತ್ತನೇರಿ ಏ ತೋರ್ದು ವೀರ ಓಲ್ ಬೇಲೆ ನಿನ್ನ ಅಮ್ಮ ಅವಳು ಅವಳು ಇಂಚಿನ ನಿಕ್ಕು ಗುಂಡಿದೆ ಪುಣು ಆಂಡ ನಿನ್ನ ಕಂಪಾದ ಆಪುಜತ ಕೆಪ್ತಂಡಿ ದೇಪಿತುಲೈ ನರಮನೆ ನಿಕ್ಲೆ ನರಮನೆ ಅಂದ ಕೆಣ್ಣೆ ಇಂಚಿನ ತಪ್ಪಾನಂದ್ ಬೋಡತಿ ಒಂಚೂರು ಮನುಷ್ಯತ್ವ ಬೋಡಿಯ ಉಂಡೆ ಎಂಕಲ್ದ ಎಂಜಿನ ಎಕಡ ಬತ್ತೇನ ನಮ್ಮೆಂದಿಲೆತ್ತಿಜನೆ ಎಕಡ ಅಮ್ಮೆಂದಿಲೆತ್ತೇನಾ ಅಂದು ಇತ್ತೆಲ್ಲ ಅಮ್ಮೆಲೆತ್ತನ ಅಮ್ಮೆ ರಡ್ಡ ಆಪುಜ ಒಂಜಿ ಅಮ್ಮನಾಡು ಗಟ್ಟಿ ಉಂಟು ಓಹೋ ಅಂದೆ ಯಾಲೆ ಗಾಳಿ ಬಂಡ ದಾನಿಂದು ಅವು ಪಂಡ ಅಕ್ಕಾಗ ಬಚ್ಚಿತ್ ನನ್ನ ಓಹೋ ಕಲ್ವೇರಿ ಏತ್ ಬೇಗ ಹೋಯ್ತೊಂದು ಪೋಪೇರ ಆತೇ ಬೇಗ ಪಿರವಡೆ ಬಲಿ ಪೊಡ್ತುಲೆ ಪುಣ್ಣು ಪುಂಜು ಈತ್ನೇಟ ಬಲ್ತಿದ ಈಗ ಅಭ್ಯಾಸ ಅಜ್ಜಿ ಅಂಚೆ ಗಾಳಿ ಮಾಡಿ ಈತ್ನೇಟ ಬಲಿತ ಅಭ್ಯಾಸ ನನ್ನ ಬಲಿಪುಲಿ ಅವೆಂಚ ನಿಕ್ಕ ಸೈಯಲ್ಲತ್ತೆ ಯಾನ್ ಅಲ್ಪಣಿದ್ದೇನ ಬಲಿಪುಣೆಂಚ ಅತಿ ಯಾನಕ್ಕೆ ಹೆಣ್ಣು ಈತ ಉಪಕಾರ ಮಲ್ತರ ನರಮನಿಯಾನ್ ಒಂಜಿ ಎಡ್ಡೆ ಪಾತೆರ ಒಂಜಿ ಎಡ್ಡೆ ಅಭಿಪ್ರಾಯ ತೆರಿಪಾಡ ಬಿಡ್ಚ ಉ ಪನೋಡಾನ್ ಮಾತ್ರ ಅಂದತ್ತ ನ್ಯಾಯವಾಯಿನ ಪಾತ್ರ ಬಂಡವು ಒಂಜಿ ಕೃತಜ್ಞತೆ ಅಂದ ಒಂಜಿ ಧನ್ಯವಾದ ಅವು ಅಂದ ಎಡ್ಡೆನ್ನ ಬೇಲೆ ಮಲ್ತಾರೆ ನ್ಯಾಯವಾಯಿನ ಅನಂತ ಅನಂತ ಧನ್ಯವಾದ ನ್ಯಾಯವಾಯಿನ ಕೃತಜ್ಞತೆಯಿಂದ ಪನಡ ಬಿಡ್ಚ ಅವು ಅಂದೆ ಪಂಡಲಾಲು ನ್ಯಾಯವಾಯಿನ ಪಾತ್ರ ಅವು ನ್ಯಾಯ ಮುಗ್ಗಿಂಡ ಎಂಕಿರಿ ಏ ತೋರ್ತು ಮುಗಿಪ್ಪು ಅರ್ನೆ ಅಂದಾಜು ಒಂದು ಏರು ಪನೋಡಾಂಡೆ ನಿನ್ನ ಅಕ್ಕವ ನಡೀತೀನಿ ಅಕ್ಕಾಗಿತ್ತೆ ಪುರುಸತ್ತಿಜ್ಜಿ ಬದಲಾದೆ ಆ ಧನ್ಯವಾದನು ಸನ್ಮಾನದ ರೂಪೋಡು ಯಾನೀರಿಗೂ ಈ ಸಾಲ ಎತ್ತೋ ನಿನ್ ಕೊರ್ಪು ನಿಂಕ್ ಬೊಕ ಈರು ಉಪಕಾರ ಮಲ್ತಾರ ನನ್ನ ಎಂಕ್ಲು ಎಂಚಾಲ ಮಲ್ತು ಕೊರಡ ಬಡ್ಚ ಐಕ್ ಬೋಡಾದ ಈರ್ನರು ಒಂಜಿ ಎಂಕ್ಲಾಗಿ ಜನ್ಮಗ್ ಬಡ್ಚಿ ಎಂಕ್ಲು ಕೊರ್ಪುನೇನು ಕೊರ್ಪ ಈರಿಗೆ ಒಂಜಿ ಎಲ್ಲೆ ಮಟ್ಟಡ ಸನ್ಮಾನ ಎಣ್ಣಲೆ ಕೊಡು ಚೂರು ದುಂಬಲೆ ಚೂರು ದುಂಬಲೆ ಸನ್ಮಾನ ಈ ಲೆತ್ತ ಬರ್ಪನೆ ಸನ್ಮಾನ ಎಂಕ ಇರೇಗ ಇರೇಗ ಸನ್ಮಾನ ಅಂಡ ಈರ್ನ ಊರುಗು ಬತ್ತು ಕೊರಡ ಅಡೇಗ 10 ಜನಕ್ಕೆ ಮಲ್ಪನ ಸನ್ಮಾನದ ಖರ್ಚುಂಡು ಎಂಕ್ಲು ಲೆತ್ತನಡೆ ಬರೋಡು ಸನ್ಮಾನ ಅಂತಿತ್ತು ಯಾ ಮರ್ಪಜಿ ಬೋಡ ಬಡ್ಚ ಬೊಡ್ಚೆಂಗ್ ಬೊಡ್ಚಿಂಡೈತೆ ಅವ ಆಕಲೆ ಕೊರ್ಪೆ ಆಕಲೆ ಅಂಗಲ ಪುಣ್ಯ ಎಂಕಿಜ್ಜಿ ಎಂಕ ಇರೇ ಕೊರಡು ಯೋಗ ಉಂಡು ಇದೆ ನಿನ್ನ ಆಸೆ ಇದೆ ನೀ ಎಂಕ ಬೋಡದಲ್ಲ ಚೂರು ಮೊದಲೇ ನಾನನ್ನಿಕ್ ಅವು ಸಿದ್ಧತೆ ಬಂದು ಸೇರಿದಂತ ಮಹನೀಯರೇ ಮಹಿಳೆಯರೇ ಮಹಿಳೆಯರು ಉಂಡ ಪೊಂಜೋನಕ್ಲೆ ಮಹಿಳೆಯರೇ ಏನನ್ನು ತಿದ್ದುಪಡಿ ಮಲ್ಪರ ಬರೋರ್ಚಿ ಸನ್ಮಾನ ಬಾಕಿ ಅವು. ಹಾಗೂ ವೇದಿಕೆಯಲ್ಲಿ ಕುಳಿತುಕೊಂಡಿರ್ತ ಕೊಂಡಿ ಕೊಂಡಿ ಬೋಡು ಮಧ್ಯೋಡು ತುಂಡಾಂಡ ದಾದ ಅಲ್ಪವಾರ. ಹಾಗೂ 75 ವರ್ಷ ಕಳೆದಂತ ಹುಡುಗರೆ. 75 ಪರಬೆರಿಯ ಹುಡುಗರ ಪರಬೇರಿಂದ ಗೊತ್ತು ನನ್ನ ಅಕ್ಲೇನು ಹುಡುಗರೆ ಅಂತ ಬಂದಾಗ ಅಕ್ಲ 30 ವರ್ಷ ಫಿರ ಹೋಗ್ಬೇರಿ ಬಗ್ಗದತ್ತನಕಲ್ ಸರ್ ತಗೊಳ್ಬೇರಿ ನಂಗೆ ಅವೊಂಜಿ ಸಮಾಧಾನ ನಮ್ಮ ಏರಿಲ್ಲ ದೂರಿಯರ ತಯಾರಿಜ್ಜಿ. ಈ ಸಂದರ್ಭದಲ್ಲಿ ನಾವೊಂದು ಸನ್ಮಾನ ಕಾರ್ಯಕ್ರಮವನ್ನು ಹಮ್ಮಿಂಗ್ ಮಂಡ ದಿವೊಂದ ಹಮ್ಮಿಕೊಂಡಿದ್ದೇವೆ ಹಮ್ಮಿಕೊಂಡಿದ್ದೇವೆ. ಈ ಸಂದರ್ಭದಲ್ಲಿ ಬಂದಂತಹ ಪುಟ್ಟ ಬಾಲಕ. ಪುಟ್ಟ ಯಾರು ಪುಟ್ಟನೆ ನೀಗ ಹಣ್ಣು ಪುಡದ್ರೆ ಏನು ತೂಲ ಸರಿಯದು ಏತ ಮಲ್ಲೆ ನುಂಡಿ ಮಂಡಿಡಿ ಪುಟ್ಟೆಲೆ ಚನ್ ಖಾಲಿ ಬಾಲಕ ಅಂಬರಿದಿತ್ತೆ ಪುಟ್ಟೆ ಅನ್ ಸೇರ್ಸಾಯಿ ಪುಟ್ಟೆ ಬೊಡ್ ಚಿನ್ನ ಬುಕ್ಕ ದೆತ್ತು ದಕ್ಕಗ ಚೂರು ತುಂಬಲಿ ಪುಟ್ಟ ಬಾಲಕ ಅದನ್ನು ಸ್ಪೀಕರ್ ಮಾಡಿ ಸ್ಪೀಕರ್ ದೆತ್ತೊಳ್ಬೇಕು ಅಂತ ಸ್ವೀಕರಿಸಬೇಕು ಸ್ವೀಕರಿಸಬೇಕು ಅಂತ ನಾನು ನಿಮ್ಮೆಲ್ಲರ ಪರವಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಸಮಯಕ್ಕೆ ಸರಿಯಾಗಿ ಬಂದಂತ ಈ ಹುಡುಗ ತುಂಬಾ ಒಳ್ಳೆ ಕೆಲಸ ಮಾಡಿ ನನ್ನ ಅಕ್ಕನ ಮಾನ ಪ್ರಾಣ ಎಲ್ಲ ಉಳಿಸಿ ತುಂಬಾ ಒಳ್ಳೇದು. ತುಂಬಾ ಅಂದ್ರೆ ಭಯಂಕರ ಭಯಂಕರ ಅಂದ್ರೆ ಒಂದು ನಮ್ದೊಂದು ನಿರೀಕ್ಷೆ, ಆ ನಿರೀಕ್ಷೆ ಮಟ್ಟಕ್ಕೆ ಬರ್ಲಿಲ್ಲ. ಆದ್ರೂ ಕೂಡ ನಾವು ಎಲ್ಲರ ಒತ್ತಾಯದಲ್ಲಿ ಅವರಿಗೆ ಒಟ್ಟು ಸೇರಿ ಸಣ್ಣ ಕುಂತ ಇದೆ. ನಿನ್ನ ನಿರೀಕ್ಷೆ ಏತಿಯ ನಿನ್ನ ನಿರೀಕ್ಷೆ ಏತು ಎಂಕ್ಲ ನಿರೀಕ್ಷೆ ಅವು ಮಲ್ಲ ಆಯ್ಕೆ ಬರ್ರ ಪುಣ್ಣ ಮಾತ್ರ ಒತ್ತು ನೋಡು ಈಗ ಸಮಾಧಾನ ಹೋಗ್ಬೋಡದೆ. ನಮ್ಮ ನಿರೀಕ್ಷೆ ಮಟ್ಟದಿಂದ ತಮಿಳ್ ತಮಿಳಿದೆ ದಿಂಜಾಂಡ ತಮಿಳ್ ಲೆಕ್ಕ. ಈ ಸಂದರ್ಭದಲ್ಲಿ ನಾನು ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಇದು ಮಾಡುತ್ತಾ, ನನ್ನ ಅಕ್ಕನ ಪರವಾಗಿ ಇದು ಮಾಡುತ್ತಾ, ಇವರ ಪರವಾಗಿ ಇದು ಮಾಡುತ್ತಾ, ನನ್ನ ಪರವಾಗಿ ಇದು ಮಾಡಿ ಇದು ಮಾಡುತ್ತಾ ನಾನು ಈ ಸಂದರ್ಭದಲ್ಲಿ ಅವರನ್ನು ಇದರಿಂದ ಇದು ಮಾಡ್ತಾ ಇದ್ದೇನೆ ಅಂತ ಇದು ಮಾಡ್ತಾ ಇದ್ದೀನಿ. ಅಪ್ಪ ಸಾಲೊಂಜಿ ಇಂದು ಸನ್ಮಾನದ ಸಾಲು ಅದೇ ಇಂದು ಸನ್ಮಾನದ ಸಾಲು ಪಗಾರ್ನ ಮನುಷ್ಯತ್ವ ಬೋಡು ಮಣ್ಣಂಚೂರು ಎಂತಿನ ಒಂಜಿ ಎಡ್ಡಿಂದಿನ ಪಾತ್ರ ಬ್ಯಾಂಡ್ರಿ ನಿಕ್ ದಾನೆ ಆತನಿಕ್ ಏರು ಬಂಡಿರಿ ಈ ಜಾಗೆ ಬರಿಯರ ಏರಣ್ಣಲ ಬಲೆನ ರಕ್ಷಣೆ ಮಲ್ಪಲಿಂದ ಬಂಡ ಈ ಬರೋಡು ದಾಯಗು ಅತ್ತಯ ಮೂರ್ತಿ ಇಂಬೆ ಕಾತೊಂದಿತ್ತೆ ಕೇಳ್ಪೇತಿಲ್ಲತೆ ಕಾತೊಂದಿತ್ತೆ ಏರಣ್ಣ ಲೆಪ್ಪೆರ್ದು ಕಾಪುಣ ಯಾನತ್ಯ ಗೊತ್ತಾ ನಿಕ್ಕೆ ಒಂಚೂರು ಬಣ್ಣಗ ಯೋಚನೆ ಮಲ್ತ ಎಂಜಿನೇನೆ ಒರಿ ಬರ್ರ ಬಂಡೆ ಬಂದು ಸೀದಾ ಕೊಂದ್ ಬರ್ಪುಣಾತು ಚೂರು ಯೋಚನೆ ಮಲ್ತು ಯಾನ್ ಪೋಂಡೆ ಇಂಕ್ ಸರಿಯಾದ ವ್ಯವಸ್ಥೆ ತಿಕ್ಕುವ ಯಾನ್ ಎಣ್ಣಿನಾತು ತಿಕ್ಕು ಒಂದಿತ್ತು ಬಗ್ಗೆ ಚಿಂತನೆ ಮಲ್ತದ ಬರೋಡು ಉಂದಾಲ ಜಯ ಬರ್ರ ಬಂಡೆ ಬಂದಿಲ್ಲ ಮೆಲ್ಲ ಸೀದ ಬರ ಅಂದಿಯಾ ಏನನ್ನ ಲೆಪ್ಪುನಕ್ಲಿ ಗೌರವಾನ್ವಿತ ವ್ಯಕ್ತಿಲಿಂದ ಎಂಕ್ ಎಡ್ಡೆನೆ ಗೊತ್ತಿತ್ತಿರಿ ಆಂಡ ನಿನ್ನ ಅಂಚಿನಕ್ಲಿ ಬರ್ತದೆ ಎನ್ನ ಗಂಟು ಪೂರ್ವ ನಿಂಗೆ ಗೊತ್ತು ಜಾಂಡೆ ಕಾಲವೇರಿ ಗಿಡಿಪರ ತೀರಂದ ಮಣಿಪಂದೆ ಕುಲ್ಲತ್ತಿಯ ನಿನ್ನಂಚಿನ ಜವಣಿಯರ ಕೊಂಚ ಅವಕಾಶ ಕೊರು ಮುಚ್ಚಿದೆ ಬಾಯಿ ಈ ಎಂಚಿನ ಎಂಕ ಅವಕಾಶ ಕೊರಪುನು ಎಂಗ್ ದೇವೇರು ಕೊಡ್ತೀರ ಅವಕಾಶ ದೇವೇರು ಕೊರಂಚಿನ ಅವಕಾಶ ಜೀವನದ ಕಡೆಮುಟ್ಟೆ ಇಪ್ಪುನು ನಿನ್ನ ಲೆಕ್ಕನಕ್ಲ ಅವಕಾಶ ಕೊರ್ನು ಏತು ಕೊರುವೇರು ಬದುಕುಲು ಲಕ್ಷಣ ಎಂಚಿನ ಈ ಅಡ್ಡಲ ತುಂಬು ಏನని ಎಡ್ಡ ಮಲ್ಬರ ಈ ಬರುಡ್ಚಿ ನಿನ್ನ ಏಸ ತುಂಡ ವಂದ ಎಂಚಿನ ಯಾ ಮೂರ್ತಿ ಒಲ್ಲ ಏಸದ ಬಗ್ಗೆ ಎಂಚಿನ ಆಕ್ಷೇಪ ಆಲ್ಪುನಕ ಯಾರ್ಲ ಮಾಡ್ತಿದ್ದೀರಾ ಯಾರು ಮಾಡ್ತೀರಿಯಾ ಪುತ್ತೂರು ರಾಣಿ ಚೆನ್ನಮ್ಮ ಮಾಡ್ತೀಯ ಪುತ್ತೂರು ಕಿತ್ತೂರ ರಾಣಿ ಚೆನ್ನಮ್ಮ ಕಿತ್ತೂರ ರಾಣಿ ಚೆನ್ನಮ್ಮ ಹಬ್ಬಕ್ಕ ಉಳ್ಳಾಲ ಉಳ್ಳಾಲ ರಾಣಿ ಹಬ್ಬಕ್ಕ ಉಳ್ಳಾಲ ರಾಣಿ ಹಬ್ಬಕ್ಕ ಒಂಟೆ ಹೋಬವ್ವ ಎಂಚಿನ ಮೇವು ಮೊಗುಳಿಂಚಿನ ತುತ್ತಾಯ್ತ ಮಾಡ್ತಿದ್ದೆ ಒನಕ್ಕೆ ಹೋಬವ್ವತೆಯ ಉಜ್ಜೇರು ಉಜ್ಜೇರು ಅಕ್ಕಿಪುರ ಬಿರಿಸದ ಪೊಣ್ಣುಲು ಅಂಕದ ಕಳಕು ತಂಕೊಡು ಪಿದಣ್ಣಂಚಿನ ಪೊರ್ತು ಕಳಕು ಉಡಲ್ಲೊಂಜಿ ಉದ್ದೇಶ ಇತ್ತಿರಿ ನಮ್ಮ ಭಾರತ ದೇಶಕ್ಕೂ ಸ್ವಾತಂತ್ರ್ಯ ಕೊಂಡ್ರೆ ಬೊಡಾದೆ ಅಕ್ಲು ಬಿರಿಸದ ಗಿಡ ಅಂಕದ ಕಳಕು ಪೋಯಿರಿ ಮಣ್ಣಿಗೆ ಮಣ್ಣಾದ ಅಲೋಕನು ಸೇರಿದ ಇತ್ತಿರ್ನಾಂಡಲ ಜನಕ್ಲ ಉಡಲ್ ನೀನಿಲ್ಲ ಜೀವಂತವಾದ ವರಿದಿರಕ್ಲಿ ಇತ್ತೆಲ್ಲ ಅಕ್ಲಿನ ದಾನೆ ಅನ್ಪಿರಿ ನಮ್ಮ ದೇಶದ ಭಾರತ ನಾರಿಯರಕ್ಲಿ ನಮ್ಮ ದೇಶದ ಭಾರತ ನಾರಿಯರಕ್ಲಿ ಆತಿಯಲ್ಲೆ ಮಲ್ತಿ ಎನ್ನ ಅಕ್ಕನ ತಾತ್ಸಾರ ಮಲ್ತು ಪಾತಿರುಡ್ಚಿ ಆ ವಿಚಾರ ತೂರ ಬಂಡೆ ಎನ್ನಾಕಲ್ಲ ಭಾರತದ ಲಾರಿ ಮತ್ತು ಯಾನು ಭಾರತ ನಾರಿ ಅದನ್ನ ಆದರ್ಶನ ಎಂಕು ತಾದಿ ಏಯ್ ಈ ದುಸ್ತದಾಯ ಬಾರದೆ ಗೊತ್ತುನಾ ನಿನ್ನಂಚಿನ ಮರಳು ಜವಣಿಯನ್ನು ತಿದ್ದರ ಬಿಡು ಅರ್ಥ ಮಂತನಿ ಮುಚ್ಚಲನೆ ಬಾಯಿ ಮರಳು ಜವಣಿಯನ್ನು ಪನಡ್ಚಿ ಪೊಣ್ಣಲು ಸುರುಕು ಪೊರ್ಲುಡು ನಡಪೆರೆ ಕಲ್ಪಡೆ ಅರೆ ಬರೆ ಕುಂಟು ಬಾಡುದು ಹೊರ ಕಣ್ಣದ ನೋಟ ಕಾರದ ಗೀಚಾಟ ನಿಗ್ಲು ದಾನ್ ನಿಗ್ಲೆ ಸೊಂಟ ಪೆಟ್ಟುವಾಡ್ದಾನೆ ಆಂಜನಕ್ಲೆ ತೀ ಬೆಟ್ಟು ನಿಗ್ಲೆ ನಿಗ್ಲೆ ದಾನ ಸೇಲಾಡು ನಲಿಪ ನಿಗ್ಲೇನು ನಿಕ್ಲು ಸುರುಕು ಕ್ರಮಬದ್ಧವಾದಿಪ್ಲೆ ಮರಳು ಜಮನಿರದ ಪನಡ್ಚಿ ಪೊಣ್ಣಲು ಪೊರ್ಲು ನಡಪೆರೆ ಕಲ್ಪಲೆ ನಿಕ್ಲೆ ಅವು ನಿಕ್ಲು ಮಲ್ಪಡನೆ ಬೇಲೆ ಆಕ್ಷೇಪ ಮಲ್ಪರೆ ಪುನಕ್ಲಿಂಗ್ಲ ಆಣುಲತ್ತಿಯ ಅರೆ ಬರೆ ತುತ್ತೈತ ಪಾಡುವ ಓರೆ ಕಣ್ಣದ ನೋಟಾಡು ದೂಪ ಒಯ್ಯಾರ ನಡೆದೊಂದು ಪಾಪ ತೋಪಿನ ಆಣುಲೆ ದೃಷ್ಟಿ ಸರಿಯಾದಿ ಪೊಡು ನಿಕ್ಲ ಬುದ್ಧಿ ಸ್ಥೀಮಿತಡೆ ಪೊಡು ನಿಕ್ಲ ಸಾಧಿ ತತ್ತದ ಪೊಣ್ಣುಲ ಏನಂಚಿನ ಏಕ್ಲೇನ್ ದೂರ ರವರುಚಿ ನಿಕ್ಲ ತಿದ್ದೊಲ್ಲ ಯಾ ಬೊಕ್ಕ ತಿದ್ದರ ಬಲೆ ಏಸರು ಕಟ್ಟಲೆ ಪೊಣ್ಣಾದ ಪುಟ್ಟನೆ ಒಂದು ಪೊಣ್ಣ ಜನ್ಮದ ಪಾವಿತ್ರ್ಯತೆ ತೆರಿಯಂಡ್ರೆ ಗೊತ್ತು ಬೋಡು ಪೊಣ್ಣ ಜನ್ಮಕ್ಕೆ ಅಮೂಲ್ಯವಾದ ಜಾಗ ಕೊಡ್ತಿರ ಜನಕ್ಲು ಗೌರವವನ್ನು ಕೊಡ್ತಿರ ಜನಕ್ಲು ಅವಿನ ಸರಿಯಾದ ತೆರಿಯೊಲ್ಲ ನಿಕ್ಲಿ ಆಜು ವರ್ಷದ ಪೊಣ್ಣು ಬಾಲಿನ ತುಂಡು ನನ್ನ ಅಪ್ಪೆಂದು ಜನಕ್ಲು ಮಾತ್ರ ಲೆಪ್ಪೇರಿ 14 ವರ್ಷದ ಪೊಣ್ಣು ಬಾಲೆ ಅಂತ ನನ್ನ ಅಪ್ಪೆಂದು ಲೆಪ್ಪೇರಿ 5 ವರ್ಷದ ಪ್ರಾಯದ ಪೊಣ್ಣು ಅಂತ ನನ್ನ ಅಪ್ಪೆಂದು ಲೆಪ್ಪೇರಿ ದಾಯಿ ಅಪ್ಪೆ ಪರ್ಮಣ ಶಬ್ದ ಹಾಕ್ಲಿ ಪುಟ್ಟುಡಿ ತಿಕ್ಕೊಂಡು ಗೌರವದ ಜಾಗವು ಅವೇನು ಪೊಣ್ಣಲು ಒರಿತೊಂಡ ತೆರಿಯೋಡು ಅಂಚಿನಲ್ಪ 5 ವರ್ಷದ ಆನ ನಮ್ಮೆಂದು ಮನ್ಪುಜೇರಿ 14 ವರ್ಷ ಜವನೆ ಅಮ್ಮೆಂದು ಮನ್ಪುಜೇರಿ 5 ವರ್ಷದ ಬರಬರ ಅಮ್ಮೆಂದು ಮನ್ಪುಜೇರಿ ಆಯ್ ಅಮ್ಮೆ ಆವಡಂಡ ಅಮ್ಮೆ ಪನ್ಪುಡ ಜಾಗೆ ಆಗಿ ತಿಕ್ಕೊಡಂಡ ಆಯ್ ಕಾಪೋಡು ಐಕ್ ಪೊಣ್ಣುರ್ತಿ ಮನಸ್ಸು ಮಲ್ಪಡು ಪೊಣ್ಣುರ್ತಿ ಮನಸ್ಸು ಮಲ್ಪ ಮಾತ್ರ ಅಲ ತ್ಯಾಗದ ಸ್ವರೂಪನ ಪಣಪಲೇಕ ಬಾಲಿನಾಯನ ಕೈಗೆ ಕೊರುನಂಡ ಆಯ್ ಅಮ್ಮೆ ಅಪ್ಪಿ ಆಂಡ ಪೊಣ್ಣು ಅಂಚತ್ತಿ ಜನ್ಮೋಡೆ ಅಪ್ಪೆ ಪನ್ಮ ಶಬ್ದನು ಒಟ್ಟಿಗೆ ಬತ್ತದು ಪುಟ್ಟು ದಿಪ್ಪಾಲಾಲೆ ಆ ಅಪ್ಪೆ ಪನ್ಮ ಶಬ್ದದ ಜಾಗಿನ ಎಟ್ಟಿನ ತೊರಿ ಒರಿತನಡು ಆ ಗೌರವದ ಜಾಗಿನ ಒರಿತಂದನ ಪೊಣ್ಣ ಜನ್ಮಗೂ ಅಮೂಲ್ಯವಾದ ವ್ಯಕ್ತಿತ್ವ ಉಂಟು ಗೊತ್ತಲ್ಲ ನಿಕ್ಕೆ ಎಡ್ಡೆ ಪಾತಿರ್ವೆ ಉತ್ತರ ಕೊರುಂದು ಆಜ್ ವರ್ಷದ ಪೊಣ್ಣು ಬಾಲೆನ ಅಪ್ಪೇನ್ ಮನ್ಪೇರು ಅಜ್ಪ ವರ್ಷದ ಅಜ್ಜಮ್ಮನ ಅಪ್ಪೇನ್ ಮನ್ಪೇರು ಆಜ್ ವರ್ಷದ ಆಣು ಬಾಲೆನ ಅಮ್ಮೇರೇನ್ ಮನ್ಪುಜಿ ಆಜ್ ಅಜ್ಪ ವರ್ಷದ ಅಜ್ಜೇರೇನ ಅಮ್ಮೇರೇನ್ ಮನ್ಪುಜಿ ಯಾನ್ ಯೋಚನೆ ಅಲ್ಪುನಕ್ಕ ಮೂರ್ತಿ ಕೂಲಾಂಡ ಆಜ್ ವರ್ಷದ ಆಣು ಬಾಲೆನ ಅಮ್ಮೇರೇನ್ ಪಂಡೇರ್ನಾಂಡ ಪಂಡೇರ್ನ ಆ ಬಾಲೆ ತಂಜಿ ಪರಿಸ್ಥಿತಿ ಸೊಂಟುಗು ದೊಂಕು ಎಲಕ್ಕದು ಯಾನು ಪಣಿರ ಸಾಧ್ಯ ಉಂಡಿಯಾ ಪೊಣ್ಣ ಜನ್ಮದ ಪಾವಿತ್ರ್ಯ ತೆರಿಪಂಡಿಗಳ ತೆರಿಯುಂಡ್ರೆ ತಿರುಚಿ ನಮ್ಮಂತ್ರ ಭೂಮಿ ಅಪ್ಪೆ ಪೊಣ್ಣು ಪರ್ಪುಣ ನೀರು ಪೊಣ್ಣು ನಮ್ಮ ಖರ್ಚು ಮಲ್ಪ ಪಣವು ಪೊಣ್ಣು ನಮ್ಮ ಕೈಪತ್ತಿನ ಬುಡಿದಿ ಪೊಣ್ಣು ನಂಗೆ ಜನ್ಮ ಕೊರು ನಮ್ಮ ಅಪ್ಪೆ ಪೊಣ್ಣು ಮೂರ್ತಿ ಪರ್ಪುಣ ನೀರು ಪೊಣ್ಣು ಒಣಸು ಮಲ್ಪುನ ನುಪ್ಪು ಪೊಣ್ಣು ನಮ್ಮ ನಡಪುನ ಭೂಮಿ ಅಪ್ಪೆ ಪೊಣ್ಣು ಕಂಜಿ ಪಾಡ್ನ ಪೆತ್ತ ಪೊಣ್ಣು ಕಂಜಿ ಪಾಡ್ನ ಪೆತ್ತ ಪೊಣ್ಣಿಗೆ ಬೋರಿ ಕಂಜಿ ಪಾಡ್ನ ಬಿಲೆ ಈ ಬೋರಿ ಈ ಗೋಣಿ ಅವ ಏನ್ ಗೋಣಿ ಈ ಗೋಣಿ ಕೈತಲ ಜೆರ್ಮೆಂಡು ತುಲ ಅವ ಈರ್ಮೆಗೆ ಒತ್ತನರ್ಚಿಯ ಬುಕ ಪಾತೇರ್ವೆ ನಿಕ್ಕಿಲೇಗೆ ಬರ ಬುದ್ಧಿದ ಪಾತೆರ ಬಂಡ್ರ ಬತ್ತಿತ್ತೇನೆ ಹಾಳು ದೃಷ್ಟಿನ ಪೊಣ್ಣುಲೇನು ತೂಪುಣಜಿನ ಹೊರತುಗಾಗಲಿ ಬುದ್ಧಿದ ಪಾತ್ರೆ ಯಾನು ಬಂತೆ ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯರ ಅಣ್ಣ ಇರ್ನ ಇಲ್ಲೋರು ಇಂಚಿನೊಂಜಿ ಶಬ್ದ ಇರ್ನ ಬಾಯಿಡ್ದು ಬರ್ಪುನ ಬಾರಿ ನೀರಿಗೆ ಸಿಡಿತ್ತೆ ಹೆಂಗ ತಿಗಿಜಿ ಇನ್ನು ಇರ್ನ ಬಾಯಿಡ್ದು ಬತ್ತನತ ಯಾನು ಮರಿಯಲಡಿ ಇರ್ನ ಇಲ್ಲಡೆಗೆ ಬರ್ಪೆ ಖರ್ಚು ಇರ್ನವು ನೆತ್ತ ಬಗ್ಗೆ ಪುರ್ಲುಡೆ ತೆರಿಯು ನೋಡ್ ಪಂಪನ ಆಸೆ ಉಂಡು ಎಂಕ್ ಪುರ್ಲುಡೆ ಪಂಡದ ಕುರುಡು ಅತ್ತೆ ನಿಖಿಲೇನು ಪುರ ಎಡ್ಡೆ ಮಲ್ಪೆರ ಆಪತ್ಯ ನಿಖಿಲ್ ಈ ಜನ್ಮಡಿ ಎಡ್ಡೆ ಆಪತ್ಯ ಅಗತ್ಯಲ ಇಜ್ಜಿ ನಿಖಿಲ್ ಓಡಿಗೆ ಎಡ್ಡೆ ಆಪಣ ತಾನೆಯ ಕತ್ತೆಯನ್ನು ಹಿಡಿ ತಂದು ಲಿಂಗ ಮುದ್ರೆಯನ್ನು ಒತ್ತಿದಡೆ ಕತ್ತೆ ಕತ್ತೆಯಲ್ಲದೆ ಬಸವನಪ್ಪುದೆ ಕತ್ತೆ ಎಂದಿಗಾದರೂ ಅತ್ತೆಯಾಗಿ ಪತ್ತೆ ಆಗುವುದೇ ಎಂಚಿನ ಮೇವು ಕತ್ತೆ ಪಂಡಲ ನಂಗೆ ಮಾಮಿ ಅದು ತುವಾರ್ತಿಕ್ಕು ನಿನ್ನ ಮಾಮಿ ಕತ್ತೆನಿ ಯಾನ್ ಬೊಲ್ಪಿಗೆ ಗಲಾಟೆ ಅಲ್ಪ ಮೂರ್ಖಂಗೆ ಬುದ್ಧಿ ನೂರು ಕಾಲು ಬೆಳೆದ್ರೆ ಗೋರ್ಕಲ್ಲ ಮೇಲೆ ನೀರು ನಮ್ಮ ಪಾಲಿಗೆ ಇದೆಲ್ಲ ಬರ್ಸ ಬಂದ ಇನ್ನೆ ಬನ್ನಿ ಬುದ್ಧಿದ ಮಾತ್ರ ಬೊಲ್ಲಡಿ ಪೋಪಡು ಬೊಲ್ಲಡಿ ಪೋಪಡು ಇದೆ ನೆಟ್ಟು ಓವು ಕಾದು ನುಂದೆ ಎಂಕ್ ಪಣಾರಪ್ಪಜಿ ಯಾನ್ ದುಡ್ಡು ಕಟ್ಟನವಳ ಪೋಪುನ ಎಂಚಿನ ಒಂದು ಕೋರ್ದ ಕಟ್ಟನ ಗೊಬ್ಬೆ ಅಂಚಿನ ಕೆಂಡು ಏಯ್ ಇಂದಮೆ ಇಂದು ಪೂಂಜಿ ಇಂದು ಕಟ್ಟದ ಪೂಂಜಿ ಕಾದು ದೇಸಾಯಿಯು ಕಾದು ಕಟ್ಟಡಿ ಒರಿಯು ನೆನಪಣ್ಣ ನಿಕ್ಕು ಆಂಡ ಈ ಪೂಂಜೆ ಪೆರಡ್ಡೆ ಕಾದು ಜಿಗೆ ಬನ್ನ ಏ ಮೂರ್ತಿ ಕಾದುನ ಪೂಂಜಾಗ ಕಾದುನ ಲಕ್ಷಣ ತಿಂಜಿ ದಿಪ್ಪುಂಡು ಒಂದು ಬಲ್ಲ ಬಿಚ್ಚದು ಬಾರುನ ಪೂಂಜೆ ಕೆಕ್ಕಿಲ್ಡು ಸುಯಿಜಿ ಕೆಕ್ಕಿಲ್ಡು ಸುಯಿಗೆ ಇಂದ ಇದೆಲ್ಲ ಪೂಂಜೆನೆ ಕೆಲೆಪೊಡಮ್ಮ ಪೂಂಜೆ ಕೆಲೆಪುಣದ ಬದಲಿಗೆ ಪೆರಡ್ಡೆ ಕೆಲೆತನ ದಾನ ಹಾಪುಂಡು ಕೆಕ್ಕಿಲ್ ಬತ್ತೊಡು ಮಾಡದಂಚಿ ದಕ್ಕೊಡು ಈ ಹತ್ತು ಪೆರಡೆ ಏಯ್ ನಿಕ್ಲಿಂಚಿನ ಪಾತ್ರ ಎನ್ನ ವಿಷಯಡತ್ತೆ ಎನ್ನ ನಿರ್ಣತ್ತೆ ಪೊಕ್ಕಡೆ ನಿರ್ಪುನಜ್ಜ ಪೊಕ್ಕಡೆ ಹಾಕುನಿ ಯಾ ದಾಳ ತಪ್ಪು ಮಲ್ತಿಜಾವೆ ಹೊರ ದುಂಬಲಗೆ ಏ ಬೋಲ ಬುಲ್ತನ ಮೂಡಿ ಹಿಡ್ಕೊಳ್ಳೋಣ ಮಗ ನಿನ್ನೊಂದು ತೆಲಿಕೆದ ಮೋಣೆ ತೋರಜ್ಜ ತೆಲಿಕೆ ಬರ್ಪುನೇ ಚಾಚಾ ಅಂದಮ್ಮ ಇನಿ ದಿನ ಗೊತ್ತುಂಡರಿಗೆ ಈರಿ ಪುಟ್ಟದನ ದಿನ ಮಗ ಏನು ಪುಟ್ಟದನ ದಿನ ಅಂದಮ್ಮ ಸಂತೋಷ ಅವನುಂಡು ದಾದಾಂಡ್ಲ ವಿಶೇಷ ಮಲ್ಪಡು ಆವಡು ಮಗ ದಾದಾಂಡ್ಲ ಓ ವಿಶೇಷ ಮತ್ತು ನೇನನ್ನ ಹಾಕದ ಕೆರುವೆರು ತುಯ್ಯಾರ ಓರೋಣೆ ಬೋಲ್ಪಾತನ ಅಪ್ಪಗಾನೆ ಕತ್ತಲೆ ಅದಾಂಡಿ ಬಾಲೆ ಪುಟ್ಟದಿ ಜಿಂದೆ ಎನ್ನೊಲ್ಲೆ ಈ ಬರ್ತುಗು ದೇವಸ್ಥಾನ ಬೋರ್ಡ್ ಮನಸಾಪ್ ಜಮಗ ಏನಕ್ಕೆ ಬಲೆ ಮಗ ಓ ಏರೋರೇನೆ ಪೋದು ಪೂಜೆ ಮಲ್ಪೋದು ಬಲೆ ಬರ್ಪುಜಿ ಅಂದ್ ಎನ್ನ ಗ್ರಾಚಾರ ನಾನು ಅಡೆಯವರ ತುಂಬೊಂದು ಬೋದು ಬರ್ಪೆ ಬೇಕ ಪೋದು ಬಲೆ ಬಲೆ ಈತ್ರಿ ಟಂಕ್ಲಿ ಏರ್ನ ಬಗ್ಗೆ ಬಾತರ ನಿನ್ಯ ನಿನ್ನ ಬಗ್ಗೆನೆ ಮಗ ಓ ಕೇಂಡರ ಕೇಂಡ ಮಗ ಪುಚ್ಚಿ ಪಂಡೇರ ಈರ್ಬಣ್ಪ ನಾವು ಇನಿತ ದಿನ ದೇವಸ್ಥಾನಕ್ಕೆ ನಿನ್ನಾಳೆ ತಪಾರ ಒಪ್ಪಿಯವರು ಯಾರು ಮಗ ಹೇಳುತ್ತಲೇ ಹಿಕ್ಕಿದಳು ಬಾಲೆ ಹಿಕ್ಕಿದಳು ಹಿಕ್ಕಿದಳು ಗೂಡಿನಿಂದ ಹಾರಿ ಬಂದ ಪಕ್ಷಿಯಾದನು ಗೂಡಿನಿಂದ ಹಾರಿ ಬಂದ ಪಕ್ಷಿಯಾದನ ಅಜ್ಜ ಪಕ್ಷಿಯಾದನ ಆ ಪಕ್ಷಿಯಾದೆ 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 ನಾದಗುಡಿಯ ನೋಡಲಿರುವ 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 ಭಾಗ್ಯವಂತೆ ನಾಡಗುಡಿಯ ನೋಡಲಿರುವ ನೋಡಲಿರುವ ಭಾಗ್ಯವಂತೆ ಅಜ ಭಾಗ್ಯವಂತೆ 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 ನಾ ಅಜ್ಜ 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 ಬೇಡಲಿರುವೆ ನಿತ್ಯ ಸಿಗಲಿ ಇಂಥ ಜೀವನ ಬೇಡಲಿರುವೆ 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 ನಿತ್ಯ ಸಿಗಲಿ ಇಂಥ ಜೀವನ ಹರಿದು ಬಿಡಲಿ ಬಂಧನ ಹರಿದು ಬಿಡಲಿ ಬಂಧನ ಹರಿದು ಬಿಡಲಿ ಬಂಧನ ಭಾಗ್ಯವಂತೆ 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 ನಾ ಅಜ್ಜ ಭಾಗ್ಯವಂತೆ ನಾ ಅಜ್ಜ ಭಾಗ್ಯವಂತೆ ನಾ. ಗೂಡಿನಿಂದ ಭಾಗ್ಯವಂತೇನ ಅಜ್ಜ ಸತ್ಯ ಮಗ ಸಂತೋಷ ಒಂದುಂಡು ಆಯ್ನಾತ್ ಬೇಕಾ ಹೋದ್ ಬರ್ಕನಾ ಬಲೆ ಮಗ ಆಯ್ನಾತ್ ಬೇಗ ಬೇಕು. ಕಾಣುದಲ್ಲಿ ಮಲ್ಲಯ್ಯ ವೀರನ ಕಾಣುದಲ್ಲಿ ಮಲ್ಲಿಗೆಯ ವೀರನು ರಾಣಿಯೆಂದೇ ಭ್ರಮಿಸಿ ಪರುಷದಿ ಇವಳನ್ನ ರಾಣಿ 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 ಎಂದೇ ಭ್ರಮಿಸಿ ಹರುಷದಿ ತಾನುಡಿದ ಈ ಮಧು ಮಧುರ ಮಧು ಮಧುರ ಮಧು ಮಧುರ ವಚನದಲ್ಲಿ ಅಣ್ಣ ನಮ್ಮ ನಾಡು ಒಂದು ಬತ್ತನಪ್ಪಗ ಮಲ್ ಸಿಕ್ಕಿನ ಹೆಂಚಿನ ಯೋಗಯ ಅಂದಿಯೇ ಮುಖ ಮಾತ್ರ ಬಳ ತೋಡದಿತ್ತು ಬುಕ ಏತು ಜನ ನಮ್ಮೊಟ್ಟಿಗೆ ಬತ್ತಿದೆ ಕಾಸಿಗೆ ಬರಗ ಭಾಗೀರಥಿ ಅಂದ ಅಂದೆ ಮನಲಿ ಕಚ್ಚಡಿಸ್ತಾರೆ ಅಂದೆ ಇನ್ನು ಸೀರೆ ಸೀರೆ ಎಲ್ಲ ಸೀರೆ ಎಡ್ಡೆ ಒಬ್ಬುನನ್ನ ಪಾತೇರ್ ಪನ್ನಗವೇಣಿ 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 ಕಾಂತಿಯ ನೀರೆಯನ್ನು ನಾಜುತ ಸೇರೆ ಇನ್ನು ಸಕ್ಕವೇ ದಾರಿಣಿ ಓ ರಾಣಿ ಇನ್ನು ಸಕ್ಕವೇ ದಾರಿಣಿ ಈ ದಾರಿಣಿ ಏನು ಮಗ ನಮ್ಮೊಟ್ಟಿಗೆ ಬೇತೇರಮ್ಮ ನಾನು ಈ ರಾಣಿ ಅತ್ತ ಮುರಾಣಿ ಮಾತಾಡ್ತೀನಿ ಅವನು ಸಾಧಿಡಿ ನಾನು ಧನಂಜಯ ಮಂತ್ರಿನ ಮಗಲು ಮಗ ಕಚ್ಚ ಬೇಡ ಇತ್ತ ಮುರಾಣಿ ಕಚ್ಚ ಅಜ್ಜ ಬಡ್ನಿ ಹಾನತ್ತು ನೀನು ಒಕ್ಕೆಲ್ ದಾನಿ ಇಲ್ಲಿ ಗೊತ್ತೀನಿ ಇಂಕ್ಲ ಒಂಜಿ ಒಕ್ಕೆಲ ಒಂಜಾರು ಸಾವಿರದ ತೊನ್ನಿ ಬಡ್ಡಿ ಮಗಳಿ ನಿನ್ನ ನಿನ್ನ ಈ ಕುದುರೆ ನಚ್ಕೊಂಡವು ಕುದುರೆ ಹಿಡ್ಕೊಂಡು ನಾನು ಬತ್ತಿ ಈ ಗೋಣೆ ರಾಣಿ ರಾಣಿ ಎಂಚಿನ ಉಳ್ಳ ಪನು ಗುರ್ತಜ್ಜಿನ ಪನುಚಿ ಈತ ಜನ ಜವನಿಯರು ಎದುರು ನೀ ಕೇರ್ಲೆಕ್ಕ ರಾಣಿ ಈ ಬಜಿ ರಾಣಿ ಹತ್ತು ಎನ್ನ ಪಟ್ಟದ ರಾಣಿ ಕಂತ ರಾಣಿ ಮನೋರಾಣಿ ಬೊಡ್ಚಿ ಇರ್ನ ಜಲ್ಲಬಾರ್ದು ಓಡ ಇಡ ಮುಟ್ಟ ಮುಟ್ಟನ ಬೊಡ್ಚಿ ಯಾನಲ್ಲಿಡಕ್ಕೆ ಏನು ಬೇವ ಮುಂಚೆ ರಾಯ ಸಾದಿಪ್ಪು ಅನ್ನ ಮಗ ಓಲ ನಂಬೇರೇನು ತೂತ ನಿನ್ನಡ ಪಾತಾಡ್ದೇರಾ ಓ ಈರ್ಲೆಂದಡೆಂಚಕ್ಕೆ ದಾಯಮ್ಮ ಇತ್ತಿಟ್ಟು ಇಲ್ಲಿ ಬಿಡ್ತು ಓಡಿಗಂಡ್ಲೆ ಅನು ಪೋಯಿನುಂಡ ಈ ಮುಟ್ಟ ಬೋತನಲ್ಲ ಇನಿಯ ತಾರಮನೆ ಬಿಡ್ತು ಪಿತಾಯಿ ಬತ್ತೀನಿ ಅನ್ನ ಮಗ ಹೊಸ ನರಮಲ್ಲ ಹೊಸ ಮನೆ ಚಂದ ಇಟ್ಟ ಇಂಕೊತ್ತಾಯಿ ಈ ಮೋನೆ ಬೇರೆ ಏರನ್ನ ಇಂಕೊತ್ತಿಚಿ ರಾಣಿ ರಾಣಿ ಇಂದು ಪನ್ಪೇರು ಒಂಜರ ಒಂಜರ ಪನ್ಪೇರು ಅರೆ ಜಿಂದವು ಕೋಪಕ್ಕೆ ಕೋಪ ಮಲ್ಪರದ ಸಂಬಂಧ ಉಂಡು ಏನ್ ಬೇರಿ ಪಕ್ಕಡ ಪಕ್ಕಡದಾಯ ಕೋಪ ಮಲ್ಪುನಿ ದಾಯ ನಮ್ಮ ಕೋಪ ಓ ದೋಸೆ ಉಂಡು ಇಂಚ ಅನ್ಪಿರು ಅಂದ ಮಗ ಅವು ಲಖ ಜಾವ್ ಕೊಡು ರಡ್ಡು ಕಣ್ಣುಗಳ ದೋಸೆ ಅವನರ ದೋಸೆ ಇರಂಕೆಂಚನೆ ಕಣ್ಣೊತ್ತುನಿ ಹಚ್ಚ ಕಣ್ಣೊತ್ತುನಿ ಮಕೆಲ್ಲಿ ಯಾನ್ ಕೇಂದ್ರ ಮಗ ನಮಸ್ಕಾರ ನಮಸ್ಕಾರ ಇರ್ನ ತುತ್ತುಬುದಪ್ಪು ಮಾತಾಡ್ತು ಒಂಜಿ ಗ್ರಾಮದಾರ ಲೆಕ್ಕ ತೋಜಿ ಬಾರಿ ಅರಮನೆ ಆತತ್ತೆ 10 ಜನ ನಗಲ್ತದೆ ಪಂಡೋರಪ್ಪನ ವ್ಯಕ್ತಿ ಗೊತ್ತಾಪುಂಡು ಕೋಟಿ ಕೋಟಿ ಗೊಬ್ಬ ಓಹೋ ಅಂದ ಅವ ತಂದೆ ಇರಮನೆ ಮೂರು ನಾಗದರ್ಶನ ಉಂಟಾ ಸಾಮಕೇನ ಸಂತಾನನೆ ಏನೇ ಗೊತ್ತು ಕುಟ್ಟು ಬಾರಿ ಅಭಿನಯ ಇಂದು ಭಂಗಿ ಇಂದು ಕೈಕಾಟ ಹತ ಏನ್ ಅವತ್ತನ್ನ ಆಲೋಚನೆ ಮಲ್ಪಣ. ಓಹೋ ಇನ್ನ ಬೀಸಾನಿಗೆ ಪೂರ ಇತ್ತೆ ಹೋಲ್ಪಡ್ದಕ್ಕ ಗೊತ್ತುಂಡ ಅವತ್ತು ಆಲೋಚನೆ ಮಲ್ಪಣ. ಈತ ಮಾತ ಯೋಗ್ಯತೆ ಇತ್ತು ನಾರಿಗೆ ಹೀರಿಗೆ ಮಾತ ಈ ಚಲ್ಲ ಬೇಕು. ರಂಗಯ್ಯ ರಂಗ ಚಲ್ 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 ಮಗ ಇಂದು ಬಜಿ ಪಾಪದ ದಾಳ ತೆರಿ ಅಂದ್ ಗೊತ್ತುಂಡೈಕ್ ಕೂಲಿ ಎಂಚಿನ ನಾ ಪರಪೆ ನಾಯಿಗೆ ನೆರ್ಲಕ ನೆರೊಂದು ನೀರು ಬೆರಿಯ ಪೋಪರ ರಾ ರಾ ಅಂದ್ಕೊಂಡೊಂದು ಮರ್ಯಾದೆ ತಲಿ ಅಂಜಿಯೇ 32 ಫೋನ್ ಬುಕ ಮುರಾಣಿ ಮೇಲ್ಗೆ ಬುರ್ತು ಪಾತಿರೊಂದು ಇತ್ತಾಳಿ ಇನ್ನು ಮೇಲ್ಗೆ ಬುರ್ನಲ್ಲ ಪಾತಿರ ಮಣಿಪುಣ್ಯ ಇಜ್ಜಾಳಿ ಕುಂದ ಗಂಡನಿಲ್ಲದ ನಾರಿ ಪರರ ಕಣ್ಣಿಗೆ ಮಾರಿ ಮುರಣ್ಯ ಬಂತೆ ಈ ಚಿತ್ರ ಪೊಣ್ಣೊಂದು ತೂಕ ಸುತ್ತಲೂ ವ್ಯಾಪಾರದಿ ಬಲು ಖ್ಯಾತಿಯ ಸುತ್ತಲೂ ವ್ಯಾಪಾರದಿ ಬಲು ಖ್ಯಾತಿಯ ಹೊತೆಯ ಕುಶಲಿಗನೌದವನು ಪತ್ರಾಲಯದೊಡೆಯನುವ ವೆಂಕಟ ವೆಂಕಟ ಶೆಟ್ಟಿ ಕಪ್ಪು ಶೆಟ್ಟಿ ಐದರಲ್ಲೂ ನಮಸ್ಕಾರ ನಮಸ್ಕಾರ. ದನಿಕ್ಲ ಅನುಗ್ರಹ ಅವರ ಬಾಲಿ ಮಲ್ಲೊಂದು ಅಂಗಡಿ ಬಾಡಿಗೆ ಬೋರ್ತಿನಾಥ ವ್ಯಾಪಾರ ಮಲ್ತೊಂದಿತ್ತೆ ಬಾರಿ ಮಲ್ಲ ಜನ ಆದ ಮೇಲೆ ಒಂದುಲ್ಲೆ ಬ್ಯಾರ ಮಲ್ತು ಮಲ್ತು ಸಾಕಾಣ ಮಾರಿದೆ ಅಂತ ಬನ್ನಿ ಪಂದೆ ಬರೀ ಇಟ್ಟುಕೊಳ್ಳುತ್ತೀನಿ. ಯಾರು ನಮಸ್ಕಾರ ಅಮ್ಮ. ನಮಸ್ಕಾರ. ಜನ ಕತ್ತನದಾನೆ ಮಾರೆ ಮಣಿಪುರ್ತಿ ಮಣಿಪುರ್ತಿ ರಾಜಕುಮಾರಿ ಎಂಚಿನ ಅವಸ್ಥೆ ಒಂದು ವಾರ ಮುಂದೆ ತುತ್ತ ಇತ್ತು ಹಿಂಗ ಅಂದಾಜು ಜಾಪ ವಿಷಯ ಗೊತ್ತುಜಿ ಕಲ್ವೇರಿ ನಾಡು ಬತ್ತರ ಓಡದ ಈ ದುಸ್ತು ಬಾರ್ದ ಬಿದಾರ್ದ ಏನು ಅಂದ್ರ ಉಪಾಯ ಎಡ್ಡೆ ಸಾಧನೆ ಮಲ್ಪರ ಬಿದಾರ್ದಾರು ಅಂಡ ಮುಲ್ಪ ನಮ್ಮ ಸಾದಿರು ಭಾತೇರ್ ಅಂಗಡಿ ಉಲಾಯಿ ಬರ್ತಾರೆ ಕುಲ್ಲುದು ಪೊರುಳು ಭಾತೇರು ಅಕ್ಕಿಯಲ್ಲಿ ತೋತೀನಿ ಅಕ್ಕಿ ಇರ್ಕೊಳ್ಳಿ ಇರ್ಕೊಳ್ಳಿ ಒಂದು ತೋಜೋಡ್ನಿದ್ದಿತ್ತು ಪೊರ್ಲುಗತ್ತು ಅಲೆನ್ ಕುಳ್ಳಿಯಿಂದ ಕುಳ್ಳಿ ಉಂಡು ಅತಿಥಿ ಅತಿಥಿ ದೇವ ಭವ ಗುರುದೇವ ಭವ ಚಾರದೇವ ಭವ ಪಿತೃದೇವ ಭವ ಮಾತೃದೇವ ಹಿರಿಯ ಇಲ್ಲ ಬಾವಿನಿ ಜನ ಹಿರಿಯಾಕಲು ಬಂತೇರ್ ಬಾವಾಗ ಬೀಲೊಂಡು ಗೊತ್ತುನ ಅಕ್ಷರ ಗುನಿಕದಾನೆ ಕಣ್ಣು ಬುಳ್ಳದನ ಏತ ಕಿನ್ನಿಲುಲ್ಲ ಬೊಗ್ಯ ಮುಖ ಕೂರು ಕೂರು ನಿನ್ನೆತ್ತನೆ ಕುಲ್ಲು ಒಂದಂತ ಬೆಚ್ಚ ಏಯ್ ಮೂರ್ತಿ ಬಂಜಿಗೆ ಬರ್ತ ಕೆಫ್ತಂಡೆ ಕುಲ್ಲ ಅಂಗೋಡ್ಲ ಹಾಕೋಡ ತನಕ ಅರಿಯರ ಬೆಚ್ಚ ನನ್ ತಂಪುದ ನೋಡಿ ತಂಪುದನ ಬೊಂಡ ಈತ ಮಲ್ಲ ವ್ಯವಸ್ಥೆ ಮಲ್ಪಲೆ ಗುಟ್ಟ ನಮಗ ಬತ್ತನ ಬಾರಿ ಹುಷಾರಲ್ಲ ಮಾರ ಕುಟ್ಟಿ ರಡ್ಡು ಬೊಂಡದ ಎತ್ತದು ನೀನು ಛಯ ಮಾರ ಚೊಂಬಡ ನೀರು ಬಾರ್ದಿ ಬೊಂಡದ ನೀರಾ ನೀರು ಬಾರ್ದೆ ಜಾಣಿ ಈ ಸಂಪಿಗೆ ನುಡಿ ಬೆಡಗಿ ಈ ಸಂಪಿಗೆ ಕಣ್ಣೋಟದಲ್ಲಿ ಕಣ್ಮನವ ಸೆಳೆದು ಮರೆಯಾದಳಗೆ ಬರದಿ ಕಡು ಜಾಣಿ ನುಡಿ ಬೆಡಗಿ ಬಲು ಬೆಡಗಿ ಈ ಸಂಪಿಗೆ ಇರ್ನ ನೀರ್ ಮುಗಿನ ನನ್ನ ನೀರು ಮುಗಿ ಪರವತ್ತನ ಬಾಜೆಲ್ ಅರೆ ಕೊರಿಯಾರ್ ಎಂಕ್ ಬಾಜೆಲ್ ಅಬ್ಜಾ ಓಂಡು ಎಂಕಿ ಆದುಜಿ ಬೇತನ ವ್ಯವಸ್ಥೆ ಮಲ್ಪಲಿ ಬೊಂಡದ ನೀರು ಆಡುಂದಲಜಿ ಓಲೆ ಬೇತ ವ್ಯವಸ್ಥೆ ಉಂಡದೋಲೆ ನಾ ಮುರ್ಕವ್ ಕಮಲಾಸ ನಾ ಮುರ್ಕವ್ ಆಂಚ ಮುರ್ಕದು ಎಂಕಿನೇ ಅರ್ಕಂಜ್ ಕೊಣ ಪರ ಇದು ಹತ್ತು ಮರೆ ಸರ್ಪತ್ಯ ಮುರ್ಕ ಬೇಲೆ ತಾಯಿನ ಮಿತ್ತು ನನಲ ಸಂಶಯ ಚೀಪೆ ಅಂತಿದೆ ರುಚಿ ಸಕ್ಕರೆ ಸೈಪಣದಾನೆ ಅದೊಟ್ಟು ಬಾರು ಓ ಶೆಟ್ರೆ ಒಂಜಿ ಗಳಿಗೆಲ್ಲ ಬುಡ್ಸೋತುಂಜಿ ಎತ್ತನ ತೀರೋಡು ಎಚ್ಚನ ಕೊಯ್ಯರೋಡು ಎಚ್ಚನ ಕೆತ್ತನೇರು ಏನಿದಾನೆ ಗೊತ್ತು ಬರ್ಪ ನಮಸ್ಕಾರ ನಮಸ್ಕಾರ. ಈ ರಾತ ಅಮಸಡು ಬಿದ್ದಾದೆ ಚುರುಕುಳ್ಳೆ ಸುತ್ತ ಅಂಗಡಿ ತಿರುಗುತ್ತು ತೂಲೆ ವಾನ ಬಂದ ಮಾತ ಓಲು ತುಂಡಲ ಪೊಸತೆ ತೋಜುಂದು ಪೂರ ಪೊಸತೆ ಉಂಡು ಪುರ ಈ ರಾಣಿನ ಕಣ್ಣಗೆ ಮೂರುಂಡ ಆಗುಂಡ ಮಾತೆಲ್ಲ ಗಂಟು ಕಟ್ಟಿ ಉಡಚಿ ಮಾತೊಂಡು ಗೊತ್ತುಂಡ ಓಯ್ ಏರೆಗೆ ನೆರ್ಪುನ ಏರೆಗೆ ನೆರ್ಪುನ ವಿಷಯ ಬಂದ್ಬಿಡ ಇತ್ತ ಅಂಗಡಿಗೆ ಬರ್ತಾರೆ ಒಂಜಿ ಸೀರೆ ಒಂಜಿ ಅಂಗಿ ಚಟ್ಟಿ ಮತ್ತೊಂದು ಎರಡು ಕಾಸು ದುಡ್ಡು ದೊಡ್ಡ ಏರಿಗೆ ಯಾರು ಮಲ್ಪರ ಬತ್ತಲ್ಲ ಈ ರಾಜಕುಮಾರಿ ಅದು ಒಂಜಿ ಎಂಕ ಅಗತ್ಯ ಇಂಬ್ಯಾಗ ಬೋರ್ಡ್ ಹಾಕಿಲ್ಲಿ ಮಹಾರಾಣಿ ಅರೆಗದ ಅಗತ್ಯ ಉಂಡು ಅರೆಗೆ ಅಡಿಬೇಂಡ ನಿಜ they ಏನಾನೋರ ತುಳಿ ಒಂದು ಆ ಅಂಗಡಿ ಆಗಿ ಕೊಡ್ತಾನೆ ಒಂದು ಇರ್ಲ ಕಣೆ ಮೂಜಿ ಕಾಸು ಕೊಡ್ತೆ ಬಾಡೊಂದೆ ಅಂದ ಮೂಜಿ ಕಾಸು ಕೊಡ್ದು ಕಡಿಮೆ ತಂದನಿ ಬೀರ ಏ ತಂಡಲ ಮಲ್ಲೆ ಹೆಚ್ಚಿಗೆ ಇದಾನ ಕೊರ್ಕ ಕಮಲಾಸ ಅಲ್ಪ ಕಿಟ್ಟನ ಅಂಗಿ ಚಟ್ಟಿದೆ ಪರವನೆ ಕಿಟ್ಟನ ಅಂಗಿ ಚಟ್ಟಿದೆ ಪರವನೆ ಕಿಟ್ಟನ ಅಂಗಿ ಚಟ್ಟಿದೆ ಪರವನೆ ಆಗ ಬೇತೆ ಗುಂಟು ಕೊಡ್ತಾರ ಅಂಚ ಹತ್ತು ಮರ ಅಳತ್ತೆ ಆಯ್ನಾತಿ ಅಳತ್ತೆದ ಎಡ್ಡೆ ಒಂದು ಎಡ್ಡೆದ ಎಡ್ಡೆ ಶೆಟ್ರೆ ಅಂಡ ಒಂಜಿ ಸಮಸ್ಯೆ ಸಮಸ್ಯೆ ಹಣ ಕೊರೊಡ್ಚಿ ಹಣ ಒಂಜಿ ಕೊರಡು ಹೆಚ್ಚಿಗೆ ಬಕ ಪಂಡ ಎಂಕ್ಲೆಗ್ ಈರ್ ತಿಕ್ಕು ಅಂದ ದೇವೇರ್ ನಾಚೆ ಗೊತ್ತಿಜ್ಜ ಅರಮಾನ ಹಿಡಿದು ಬೈದ ಪಣ ವಾವಲ್ ಉಂಡು ಇಡೇ ಕಂತಿಜ್ಜ ಅದ ಮಾತ್ರ ಪಣ ಬೇರೆ ಮಾಡ್ತದೆ ಕಾಸು ಇಚ್ಚಿಂದ ಪಣ ಅಚ್ಚಿ ಕ್ರಮಣ್ಣ ಎಟ್ಟೆ ತುತ್ತ ಐತ ಬೋಣ ಅನ್ಪ ಕಾಸು ಇಚ್ಚಿಂದ ಒಂದ ಅಪ್ಪನ ಐಕ್ ಓಯ್ ಶೆಟ್ರೆ ಯಾನ್ಯಾರು ಗೊತ್ತುಂಡೆ ಈ ರಾಜಕುಮಾರ ಅರಮನೆ ಬೋಣ ಆಯ್ತುಂಡು ಬೋಡೇರೆ ಕಾಸು ನಾ ನಾ ಒಡೆ ಮಾರೆ ತಪ್ಪದು ಅರಮನೆ ಕೊನೋಡ ಬಳ್ಳ ಇಂಚಿ ಬಳ್ಳ ಬೋಡುನೆ ಇತ್ತೇನೆ ಇತ್ತು ಬೋಡೆ ಬೈಪುಡು ತಪ್ಪದು ಓಡ್ತೀವಿ ಹೋಯ್ತಂದವ್ರೆ ಗೊತ್ತುನಾ ಈಗ ನಿಂಕ್ ಆ ಸೀತೆ ಮೂಲು ಇಜ್ಜಿನ್ನತ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಇನಿ ಕೊರ್ಚಿನ ಮಲ್ಲೆತ್ತು ಎಲ್ಲ ಕೊರ್ನ ಎಲ್ಲೆಣ್ಣ ಎಂಕಲ ಬೋಡಿ ಇದಡಿ ಈತುನ ಉಲ್ಲಡಿ ಯಾನು ವ್ಯವಸ್ಥೆ ಕಲ್ಲು ಕಟ್ಟದು ಹೋಯ್ಪೊಡಿ ಗೊತ್ತ ಆತ ಕಟ್ಟಿದ ಸೀರೆ ಪೂನದ ಸೀರೆ ದೆಪ್ಪುನಗನೆ ಬೋಲ್ತದೆ ಸರ್ ಬುಕ್ ಒಂದು ಪುನೊಕ್ಕ ತಂದೆ ಬುಕ್ ಹೋಯ್ ಕೆಬಿ ಸಮಕ್ಕೆ ನನಗೆ ಪುನತ್ತ ಸೀರೆ ಅತ್ತ ಪೂನ ಬಣ್ಣ ಒಂಜಿ ದೂರದ ಊರ್ದ ಪುದ ಖಾಲಿ ಬುಲ್ದತ್ತು ಇಂಚಿ ತಿರ್ಕತುನ ನೆಟ್ ಕಮ್ಮಿ ಉಂಡು ಒಂದು ದಾರಂದನ ಬಾಕಿಲ್ ಹೋಲ್ದಿತ್ತ ಹೆಚ್ಚಿನ ಕಂಡಿದಾರಂದ ಬಾಕಿಲ್ ಮಾರೆ ಜಲಿ ಉಂಡು ಒಂದು ಆ ದುತ್ತುನ ಒಂದಾಂಡಲ ಪೊರ್ಲು ಉಂಡತ ಕಮಲಾಸ ಸೀರೆ ಆಟುಕೊಂಡಾನ ತಪ್ಪದಿ ಪಣ ಬೇಗ ಮಾಡ್ದಲ್ಲ ಇನ್ನು ಇಚ್ಚುಕೊರು ಇತ್ತ ಇತ್ತ ಮರ್ಯಾದೆ ಹೋಗ್ನವಳು ಎಟ್ಟ ಗಿರಾಕಿ ಬಂದಾಗ ಈ ತಪ್ಪದಿ ನಮ್ಮನ ಕಮಲಾಸ ಒಂದ್ಯಾ ಬಂಜಿ ಇರ್ನ ಸಮಸ್ಯೆ ಎಂಜಿನ ಸೀರೆ ಕಟ್ಟದಪ್ಪ ಇನ್ನೆ ಒಂಜಿ ಕಟ್ಟನ ಎಂಗ್ಲೆ ಕೊರಿಯರ ಕುಡೊಂಜಿ ಕಟ್ಟನ ಮೂಲ್ ದೆತ್ತಿತರ ತಗಿಚ್ಚ ಮಂಜತ್ತ ಓ ಶೆಟ್ರೆ ಈತತಿ ಎಂಗ್ನಾಟು ಬಡವರ ಜೋಕ್ಲು ಬರ ಬರ್ಪೇರೆ ಪೊರ್ಲು ಪೊರ್ಲು ಸುತ್ತೈ ತಗೋಡು ಎಂಚಿನ ಮೂರ್ತಿ ಅಂಗಿ ಚಡ್ಡಿ ವ್ಯವಸ್ಥೆ ಮಾಡ್ಬಿಡಿ ಜೋಕ್ಲು ಅಂಗಿ ಚಡ್ಡಿ ಗಣಪ ಅಯ್ಯೋ ಜೋಕ್ಲು ಅಂಗಿ ಚಡ್ಡಿ ತಪ್ಪು ಜೋಕ್ಲು ಅಂಗಿ ಚಡ್ಡಿ ಅಯ್ಯೋ ಅಣ್ಣೇನು ಅಯ್ಯೋ ಜೋಕ್ಲು ಅಂಗಿ ಚಡ್ಡಿ ಅನ್ನ ಗುಬ್ಬಿ ಬಾಡ್ತೇನು ಗುಬ್ಬಿ ಬಾಡ ಒಂಜಿ ಒಂಜಿ ಗುಬ್ಬಿ ನೀರಾಕಿ ಒಂಜಿ ಗುಬ್ಬಿ ಬಾಡು ಒಂಜಿ ಗುಬ್ಬಿ ಒಂಜಿ ಗುಬ್ಬಿ ಬಾಡ್ದೆ ಬಾಕಿದ ಜಾಗೆಡಿ ರಡ್ಡ ಉಂಟೋನವರ ಪಾಡ್ ನಡೆ ಸರಿ ಬಾಡ ಪೂರ ಬಾಡ ಪೂರ ಗುಬ್ಬಿ ಬಾಡ ನಂಕದಾನೆ ಪಾಡು ಪೂರ ಗುಬ್ಬಿ ಬಾಡ್ನ ಪಿರದೆ ಪೋಡ್ಚ ಪಾಡ್ ನಡೆ ಮಾತ್ರ ಅದೇ ಬಾಡು ತೆಪ್ಪಲ ಗುಬ್ಬಿ ಓ ಶೆಟ್ರೆ ಪೂರ ಎಲ್ಲ ಗಂಟೆ ಗಟ್ಟಲೆ ಆತೆ ಎತ್ತು ಲೆಕ್ಕಾಚಾರ ಆತ ಪೊರ್ಲುಡ ಒಡೆಯರ್ನ ಅವು ವಿಷಯ ಒಂಜಿ ಎಲ್ಲ ಒಡೆಯರಬಲ್ಲೆ ಅದೇಗೆ ಕೂಡ್ಸನು ಅದೇಗೆ ಬೀಲೆ ಮಾರೆ ದುಡ್ಡು ಏತು ಅಪ್ಪಗೆ ಗೊತ್ತಾಪ ನಂಗೆ ಕೂಡ್ಸ ಇರತ್ತೆ ಕೂಡ್ಸನು ಒಂಜಿ ಕ್ರಮೊಟ್ಟೆ ಕೂಡ್ಸ ಇರತ್ತೆ ಹಾ ದೆತ್ತನಿ ಪಂಡರ್ಲೆಡ ಪೊರ್ಲುಡೇ ದೆತ್ತುನಿ ಬಂಡಾರಿ ಅರ್ಥ ಆಯ್ತೇರಿ ಭಂಡಾರದ ಭಂಡಾರಿಲ್ಲ ಅರಮನೆ ಉಳ್ಳೆ ಪೊರ್ಲುಡೆ ದೆತ್ತುಲ್ಲೆ ಶೆಟ್ರೆ ಒಂಜಿ ಗಳಿಗೆಲ್ಲ ಪುರ್ಸೊತ್ತಿಜಿ ಎಚ್ಚನ ತೀರುನು ಎಚ್ಚನ ಪರಿರುನು ಎಚ್ಚನ ಗೆಚ್ಚನ ಇಂತಾನೆ ಗೊತ್ತು ಸಮಸ್ಯೆ ಬರ್ತದೆ ಒಂಜಿ ಸೇನ್ ಸಾದಿ ನಾಲ್ ದಿನ ಉಂಡು ಬುಕ್ಕಂಗ ಡೇರೆ ನುಂತ ಬರ ಬಲ್ಲೆ ತೊಂದು ಸೈಪೆ ನನ್ಬುಣ ಎಲ್ಲ ನೀ ವಿಜಯದಶಮಿ ತೊಲ ಅಂಗಡಿ ವಾರ್ಷಿಕ ಸಮಾಲ್ ಬರ ಇರುವೆಲ್ಲ ಬರೋಡು ಒಂಜಿ ಗಳಿಗೆ ಏರ್ ಎಂಕ ಬುಡ್ಸೊತ್ತಿಜಿ ಮೂರ್ತಿ ಬಣಿ ನಾಲ್ ದಿನ ಉಂಡು ಮೂಜೆ ನಾನಿ ಎಂಕ್ಲು ಅರ್ಪ ಭಾರಿ ಖುಷಿ ಆಯ್ತಾ ನಮಸ್ಕಾರ ನಾನೊಂಜಿ ಸೇನ್ ಸಾದಿ ಇತ್ತೆ ಮೇಲೆ ಒಂಜಿ ಪಂಡ್ರೆ ಮೂರ್ತಿ ಏರೇ ಗೊತ್ತು ನಮಸ್ಕಾರ ಭಾರಿ ಖುಷಿ ಏನತ್ತ ಮಾರ್ರೆ ಹಂಗರ್ತ ಚೌಲಿ ಪೂರ ಕಟ್ಟದು ಕೊಡ್ತೆ ಲೆಕ್ಕೊಂಜಿ ಕ್ರಮೊಟ್ಟೆ ಕೊರಡು 1 2 5 125 ಬೆರಿಕೊಂಜಿ 0 ಅಡಿಗೆ ಎದುರಿಗೆ ಕರ್ಮಣ್ಣ ಬಣ್ಣ ಎದುರು ಬಣ್ಣ ವಾ ಮಂಡೆ ಸಮೇತ ಎದುರು 0 ಮಾಡ್ತದೆ ಇಂಚಿನ ಮತ್ತೆ ಮಾರ್ರೆ ಲೆಕ್ಕೊತ್ತು ಕೊಡೆ ಧರ್ಮ ಹೋಗುಜಾವು ಅಂದ್ರೆ ಬೊಕ್ಕ ಬೆರಿಕು 0 ಮಾಡ್ತಾರ ಸರಿ ಹೋದ್ರೆಗೆ 125 ಇತ್ತು ನಾವು 0 ಕಾರ್ಬಾರ್ಡ್ 1250 ಆ ನನ್ನ ಪಿತಾಡೋಲಿ ಒಲ್ಪಾರ್ದು ಓಡಿ ಲೆಕ್ಕ ಗೊತ್ತು ಇದಕ್ಕೆ ಮಸರದ ಮಾರ್ರೆ ಅವು ಬೇರೆ ನಮಸ್ಕಾರ ನಮಸ್ಕಾರ ತಿರಸ್ಕಾರ 1,500 ಇರ್ನದು ಬಡ್ಡಿ ಸೇರಿಸದ ಮನವನೆ ಕೊಡ್ತು ಜನ ಇರ ಕಂಟೆಲ್ ತಂದು ಇರ ನಮ್ಮೆರ ಜನ ಭೂಮಿ ಸಾಕ್ಷಿ ಮೂರ್ತಿ ನಿನ್ನ ಕಂಟೆಲ್ ತಂದು ಕೊಡ್ತಿ ನಿನ್ನ ದುಡ್ಡುಗೂ ಮಣ್ಣು ಪಾಂಡು ಮುರನಿ ಆತು ಜನ ತೇದ್ರು ದೇವಸ್ಥಾನದ ಬಾಕಿಲ್ಲ ಮೋನಿಗೆ ಮಜ್ಜಿ ಬುಜ್ಜಿ ಜನ ಈ ಆತ ಗೋನಿಡ್ ತುಂಬ ಓಡೆ ಮಜ್ಜಿ ಪಾತೋದ್ ನಾವು ರಡ್ಡು ತುಂಬ ಯಾರು ಯಾನ್ ದಾದ ಮಲ್ತಿ ನಾನು ನಿನ್ನ ಅನ್ಬಿಡ್ರೆ ಅಯ್ಯಯ್ಯೋ ದೋರೆ ದೋರೆ ಜೋಯಿಸರಡೆ ನಿನ್ನಲ್ಲೇ ನಲ್ಲ ಮದುವೆಗೆ ಮುಹೂರ್ತ ಎಲ್ಲ ನಿನ್ನ ಅಪ್ಪನಿ ಮೆರ ಮದುವೆ ಆಪನ್ನೆ ಎಂಜಿನ ಜೋಯಿಸರ್ದೇನ ದಾಯ್ ಜೋಯಿಸರು ಜೋಯಿಸರೆ ಬಾರಿ ಗೊತ್ತುಂಡ ಎನ್ನ ಅಕ್ಕನ ವಿಚಾರ ಏರೇ ಗೊತ್ತುಂಡ ಅಕ್ಕ ಕೈ ತೂದು ಲಕ್ಷಣ ಅನ್ಪಲ್ ಎಂಚಾಂಡ್ಲ ಪಣ ಹಾ ಬಲೆ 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 ಕುಳ್ಳುದು ಕುಳ್ಳುದು ಬಲೆ ಕುಳ್ಳೆ ಕುಳ್ಳೆ ಇರ ಮಲತ ಕೈ ಗೊರಿ ಮಲತ ಕೈ ಮಲತ ಕೈ ನಿನ್ನ ಗೊಬ್ಬರದ ಬೊಕ್ಕಿ ಕಿದೆ ಇರ್ನ ಕುರ್ಲೆ ಮೂರ್ತಿ ಅಲೆ ತಿನ್ಪಾಳ ಕೈ ಅಂಚತಿ ಕೈಟ್ ಲಕ್ಷಣ ತಿಂಜಿದುಂಡು ಮೂರ್ತಿ ರೇಖೆಯನ್ನು ತುಣುದಣ ಮುದೆ ತೆಕ್ಕಿ ವೈಪು ವೈಪು ಮುದೆ ವೈಪು ಬುತದೆ ಸೆಟ್ಟೆ ಮೂರ್ತಿ ಗುರು ಗುರು ತೋಜವೆ ಗುರು ಬಲೊಟ್ಟು ಮಾತಾ ಬಲಲ ಗುರುನ ಕೈ ತಲ್ತನ ಬಣ್ಣವುಲ ಮೂರ್ತಿ ಸಕ್ರೆ ವೈಪು ಸಕ್ರದ ಸೆಟ್ ಆನಗಾಡು ಪೊಣ್ಣಗಾಡು ಮದುವೆ ನಮ್ಮ ಮದುವೆ ಅಪ್ಪ ಪಗೆಲ್ ಹತ್ತು ಕತ್ತಲೆಗೆ ಕೈ ಬತ್ತಾವಳಿ ಎಂಚಿನ ಬಾತಿ ಒಂಜಿ ತಿಂಗಳದಲ್ಲ ಇರಗಿಲ್ಲ ಮದುವೆ ಲಗ್ನ ಕೂಡ್ದು ಬರ್ಬಿಡು ಮದುವೆ ಮಾಡ್ಬೇಕ ಚಪ್ಪರದೆ ಪುಣು ನಿನ್ನ ಕರ್ಮ ಪುಕೆಂಚಿನಕ ಯಾನ ಪೆದ್ದುವೆ ಏತು ಅಂದು ತೋಜಿನತ ಮಗ ಯಾನ ಪೆದ್ದುನ್ನ ಯಾನೆ ಪೆದ್ದುನಿ ಏರಲ್ಲ ಒರಿ ಪೆದ್ದು ಏರ್ಲ ಬಡ್ತಿ ಯಾನ ಪೆದ್ದುವೆ ಪೆದ್ದು ಪೊಕ್ಕಡೆ ಒಂಜಿ ವರ್ಷದಲ್ಲಿ ರಡ್ಡಿಯೋ ಆರು ಚೋಕುಲ ಒಂದು ವರ್ಷ ಆಜಾದಿ ತಿಂಗಳು ಎಂಚಿನ ಆಟದ ಮೇಲೆ ಆಜಾದಿ ಒಂಜಿ ಆನು ಒಂಜಿ ಪೊಣ್ಣು ಮೂಳು ತೋಜಿದ ಬರ್ಬಿಡ್ದ ಒಂಜಿ ತಿಂಗಳದಲ್ಲ ಮೇರೆ ಇರಗಿಲ್ಲ ಮದುವೆ ಮೇರೆ ಒಂಜಿ ಗಳಿಗೆಲ್ಲ ಪುರುಷದ ಜಪ್ಪ ಎಚ್ಚನ ತುಯರನು ಎಚ್ಚನ ಕೊರಿಯರನು ಎಚ್ಚನ ಗತನಿರು ನಿನ್ನ ಸಮಸ್ಯೆ ಸಮಸ್ಯೆ ಎಂಚಿನ ಅವಸ್ಥೆ ಅಣ್ಣ ಬಂಜಿ ದೆಂಜಿನ ಅಂದೆ ಏತು ಪಾತಿರಲ್ಲ ಗೊತ್ತ ಮುರನಿ ಬೋಟದ ಮಂಡಲ ಬಾತಿರಂದೆ ನೀನಿ ಬೊರ್ಚಿ ಮಂಡಲ ಬಾತಿರಂದಿಲ್ಲ ಖುಷಿ ಅಣ್ಣ ಅಂದಿ ಅಂದತ ಅಂದಂದಿ ಅಣ್ಣ ನಮ್ಮ ಈರು ಈ ಲೆಕ್ಕೊಡ್ದಿಚ್ಚ ಪೊನ್ನುಳಿಗೆ ಓಂಗೆರೆ ಬಲ್ಲೆ ಬಣ್ಣಗ ಏತಿ ಉಂಗಿಲೇತಿತ್ತಿ ನಮ್ಮ ಪೂರ ಪೋಯಿನ ಅಂದ ಮಾತಕೊನ ತಾಳಿ ಸುಕ್ರೆ ಬುದ್ಧಿ ಮಣ್ಣೆ ಒಯ್ತೀನಿ ಅಡಿಗೆ ಅತ್ತೆ ಮುಕುಂದ ಇಂಬಲ್ಲ ಇಂಬಲ್ಲ ಕಡಿದು ದುಡ್ಡು ಏರ್ದೆ ತೊಂದು ಏರು ದುಡ್ಡು ದಾನ ಮಲ್ಪೋಲ್ ಏರೇ ಗೊತ್ತು ಉತ್ತಮಂ ಸ್ವಾರ್ಜಿತಂ ವಿತ್ತಂ ಮಧ್ಯಮಂ ಪಿತ್ರಾರ್ಜಿತಂ ಅಂದೆ ಅಧಮಂ ಭ್ರಾತೃವಿತ್ತಂ ಶ್ರೀವಿತ್ತಂ ಅಧಮಾದಂ ನಾನೂರು ಅಧಿಕಾರ ನಮ್ಮ ಕೈಕ ಬರ್ತನು ಅರಿಕೆ ಸರಿ ಮಹಾರಾಜೇನಿ ಇತ್ತ ನೆಮ್ಮದಿದಂತೆ ಜೀವನ ಎಲ್ಲವೂ ಮಾನ ಮರ್ಯಾದೆ ತಲಜ್ಜಯ ಯಾರ್ಯಾಯಿ ಯಾರು ಗೊತ್ತಾಯ್ತೀರಿ ಏರಿಯಾ ಎಂಕಟು ಗುರ್ತ ದಿಕ್ಕು ಜಪ್ಪ ಎರಡು ಅಪ್ಪಣೆ ಪಡೆ ಒಂದು ಪೋಯ್ನೆ ಅಂಗಡಿ ಬಲ್ತಾನ ಹರಿ ಅಂಗಡಿ ಸರಿ ಬೇರೆಂಚ ಉಂಡು ಅರ್ಪಣೆ ಅಂದ ಅಂದಪ್ಪ ಅವಡಪ್ಪ ತಾನೇ ಬತ್ತ ಹೇಳಿಕೆ ಅವ್ರು ಕಂದ್ ಬರ್ತೇನೆ ದಾದಯ ಎಲ್ಲ ವಿಜಯದಶಮಿ ತುಲೆ ಮಾರ್ನಮಿ ಅಂದೆ ಸರಿ ಆ ನೀವು ಅಂಗಡಿದ ವಾರ್ಷಿಕೋತ್ಸವ ಮಾಡ್ತಾರಂಡು ಒಂಜಿ ಗಳಿಗೆ ಒಂಜಿ ಪುರುಷೋತ್ತನ ಬತ್ತದೆ ತೀರೋಡಿ ಆವಿಯ ಬತ್ತದೆ ಕರಿಯೋಡು ನಾವು ಬೊಕ್ಕ ಇರಿಗೆ ಇಸೆ ಗೊತ್ತುಂಡ ಮುರಾಣಿ ಒಂಜಿ ವಾರದ ಉಲ ನಡತನ ಸಂಗತಿ ಏರಿಯಾ ಎಂಚಿನ ರಾಣಿ ವಾಸದ ಅಂಗಡಿಗೆ ಜನ ಬತ್ತದ ಪೂರ ಜವಳಿ ಬತ್ತದ ಬೋತೇರಿ ಕಾಸು ಕೊಡ್ತಿದ್ದೀರಿ ಸಾಲ ಮಾಡ್ತದೆ ಸಾಲ ನಾನು ಕೇನ್ ಕೇಳದಪ್ಪ ಯಾರು ಅವು ಯಾರ ಗುರ್ತಾತಿ ಕಡ ಮೃಗಾಲ ಮೃಗಾಲ ಹಿಡ್ದತ್ತೀಯ ಜವಳಿದ ಎಂಕಟ್ವೆ ಆಯನಡೆ ಪೋದು ಸಾಲ ಮಲ್ತು ಬೈದಾರ್ಗೆ ನಿಕ್ಲಿ ಏನ ಮರ್ಯಾದೆಗೆ ಸಾಲ ಕನದಿನೆ ಆಯನ್ ತುಮ ಕಡಪು ಚೀಟಿ ಯಮ ಕೊರು ಅವಳು ಆಯನ ಕಾಲ್ ಕೊಡು ಏ ಗಲ ಮಲ್ಲಿಗೆ ಪನಿತ ತಿರ್ಗೊಂದು ಬಲಂದಿಯಾನ ದೇವಸ್ಥಾನ ಕಡಪುಡಿಯೆ ಓದು ಬತ್ತನ ಆ ಕುಂಟುದ ಅಂಗಡಿಗೆ ಓದು ಇತ್ತನ ಕುಂಟುಪುರ ಸಾಲ ಕನದತ್ತ ಅಕ್ಕ ಯಾರಿಗೆ ಕೇಳು ಇತ್ತ ಓ ಎಲ್ಲ ಬುಡೇದಿ ಬುಡೇದಿ ಆಪಿನಾಳು ಎಲ್ಲ ಮರ್ಯಾದೆ ಬಸ್ತ ಎಲ್ಲ ದಮ್ಮು ಕಟ್ಟುನಪ್ಪ ಇದಕ್ಕೆ ಸತ್ಯ ಬನಮ್ಮ ಮನೆ ಜವಳಿ ಅಂಗಡಿ ಬಾಯನ ಆಯ್ತ ನಿಖಲ್ನ ಪಾಲಿಗೆ ನಿಖಲನ ತೂಣ್ಣ ಉಂತಿಲಾನು ಉಂತು ಜಾ ಬಾಲೆ ನನ್ನ ಮಾತ್ರ ಈ ಬಾಲೆಗೆ ಎನ್ನ ಕಣ್ಣೆದುರು ಬೆಟ್ಟ ಹಾಕಿರು. ಜನ್ಮನ ನಿಕ್ಲ ಜನ್ಮಗೂ ವಿನಯದೊಳಗೆ ನಿನ್ನ ಬದುಕರ ಬಿಡು ಪೂಜಾರಿ ನಿನ್ನ ಪೊರ್ಲನು ತೋರ ಸಾಹಿತಿ ಮಗ ಹೀರಿ ಬದುಕೊಡು ಹೀರ್ ನಮ್ಮೆರ್ನ ಕಾಯ್ತಲ್ಲ ಯಾನ ನುಪ್ಪು ತಿನ್ನಕ್ಕೆ ಹೀರಿ ಬದುಕೊಡು ಮಗ ಬದುಕೊಡು ನಂಡ ಒಂಜೆ ವಿಜಯು ಬರೆದನೆ ಕಣ್ಣೀರ ಕಥೆಯನು ವಿಜಯು ಬರೆದನೆ ಕಣ್ಣೀರ ಕಥೆಯನು ಯಾರು ಅರಿಯರು ಮಗಳೇ ನಿನ್ನ ಕಷ್ಟವ ಯಾರು ಅರಿಯರು ಮಗಳೇ ನಿನ್ನ ಕಷ್ಟವ ತಂದೆ ಇಲ್ಲದ ತಪ್ಪಲಿ ನೀನು ತಂದೆ ಇಲ್ಲದ ತಪ್ಪಲಿ ನೀನು ತಾಯಿ ತೀರಿಕೊಂಡಳೆಯೋ ಇನಿತು ಭಂಗವೇ ಮಲತಾಯಿಯು ನಿನ್ನ ಮರೆತು ಸುಡುವಳು ಚಿಕ್ಕಪ್ಪನು ನಿನ್ನ ಬರಿದೆ ಹೊಡೆದು ಬಡಿವನು ಹೊಲೆಯ ಗುಂಪಿನ ನಡುವೆ ಸಿಲುಕಿದ ಹುಲ್ಲೆ ಮರಿಯ ತರದಿ ಮಾಡಿ ಬಳರೆ ಹೋದೆಯ ಬೇಡವಮ್ಮ ಇಂತ ಬಂಧನ ನಿನಗೆ ಬೇಡವಮ್ಮ ಇಂತ ಬಂಧನ ವಿಧಿಯು ಬರೆದನಿ ಕಣ್ಣೀರ ಕಥೆಯನು ವಿಧಿಯು ಬರೆದನಿ ಕಣ್ಣೀರ ಕಥೆಯನು ಬೇಡವಮ್ಮ ಇಂತ ಬಂಧನ ಪೋಯಜ್ಜ ಮುತ್ತು ಮೋಡಿಗಾಡ್ಲ ಪೋದ ಬದುಕುಗ ನನ್ನ ಮಗ ಹರಿಗಳಿಗೆ ಅರಮನೆ ಉಂಟಾಡ ಮಗ ಈ ಹೊರಪನ ಮರಪಲ ಓಲಮ್ಮ ಓಲ ಮಗ ಇಜ್ಜಿ ಇಜ್ಜಜ್ಜ ಹಿರೇನಡ ಪನ್ಪುನ ಪಾತ್ರನಜ್ಜ ಒಂದು ಬೇತ ಸಾದಿ ಜಮ್ಮ ಹಿರೇನ ಪಡ್ದು ಯಾನು ಪೋವಡಿ ಯಾನು ಓಡಿ ಪೋವಡಜ್ಜ ಹಿರಜ್ಜಿಂದಾಂಡ ಈ ಪ್ರಪಂಚದ ಇಂಕ ಬದುಕಿರ ತೀರಂದು ಅಂದ ಮಗ ಅಂದಜ್ಜ ಮುಲಿಯರಿಗಲ ಯಾನು ಬುಡ್ಚಿ ಮಾತುಲ ತಾಸಾರ ಭಾವನೆ ತಗೊಂದುಲ್ಲೇರಿ ದಾನೆ ಮಲ್ಪಡ ಬನ್ನ ಹಿರೇನ ಮೋಕಡೆ ಪ್ರೀತಿಡು ತಾಕೊಂದು ಬತ್ತರತ್ತೆ ಹಿನಿ ಮುಟ್ಟ ಅದು ಪೋಣಮ್ಮ ಹಿರೇಗಲ ಯಾನು ತುನ್ನಾದ ಅಯ್ಯೋ ಹಿಜ್ಜಿ ಮಗ ಪಾತ್ರ ಮಾತ್ರ ಪನ್ನಡ ಇಂಕ ದುನ್ನಾತ ಜಮಗ ಈ ಅಜ್ಜ ಅಕ್ಲ ದಾದ ಬಡಲ್ಲ ಶಿಕ್ಷಕರಡು ಎನ್ನ ಕೈ ಕರ್ನ ಕಟ್ ಮಾಡು ಈರ್ನ ಮೋನೆ ತೋದು ಈರ್ನ ಮುಟ್ಟನೆ ಯಾನಿತ್ತನು ಅಜ್ಜ ಎಲ್ಲ ದೂರ ಪೋಲ ಅಂದ ಪನ್ನಡೆ ಯಾನ್ ದಾನೆ ಮಲ್ಪಡಮ್ಮ ಅಜ್ಜ ಒಂಜಿ ವೇಳೆ ಈರಿಗೆ ಯಾನು ಬೊಚ್ಚಿಂದಾಂಡ ಅರಮನೆಯನ್ನು ಬುಡ್ದು ಪೋಲ ಪನ್ಪುನೈಕ ಬದಲಾದ ಕೈಟ್ಟು ಚೂರಿ ವಿಷ ಕೊರ್ತು ಹಿಜ್ಜಿ ಮಗ ಅಯ್ಯೋ ಅಯ್ಯೋ ದೇವರೇ. ಹೀರು ಸಹಿತದ ಯಾನ್ ದಾಯಿ ಬದುಕೊಡು ಮಗ ಈ ಮಕ್ಕಳುಗರ ಚಿತ್ರಾಂಶನ ಸಹಿಸೊಂದು ಏನಿ ಮುಟ್ಟ ಬದುಕಿದೆ ಅಂಡ ಈರ್ನ ಜೀವನ ಗಾತ್ರಮ್ಮ ಹಾರಿದ ದಿನ ಈರ್ನ ಅಪ್ಪೆ ಸೈಪನಂಚನ ಬರ್ತು ಎನ್ನ ಬಾಲೆ ಎನ್ನ ಬಾಲೆ ಎಂದು ಬೊಪ್ಪೆ ಬಾಡಿಯರು ಹರಿಣ ಮೂಲದ ತ್ರಿಕೋಣದ ತೊಯ್ಪಾನಂಚನ ಶಕ್ತಿ ಎನ್ನಡ ಇಜ್ಜಾಣ ಮಗ ತೀರ್ಮಾನ ಮಲ್ತೆ ಮೂಕ್ಲಿಗೆ ಉತ್ತರ ಗುರುಪ್ಲೇಕ ಯಾನ್ ನೀನಡ ಬಳೆಪ್ಪ ಬ್ಯಾಂದು ಈ ಮುಗ್ದಿದೆ ಆಯ ಮಗ ನೀನು ಕಡಪಡದು ಕೋರಿ ಒಕ್ಕ ಖಂಡಿತ ಏನನ್ನು ಉರಿಪಿಜರಮ್ಮ ಏನನ್ನು ಕೆರ್ಪೆರ ಮಗ ಓಲಲ್ಲ ಯಾನ ತೈತನ ಸುದ್ದಿ ನಿಕ್ಕ ಕೇಣಂದಾಂಡ ದೂರಡು ಅಂತಂದು ಎನ್ನ ಕಾಟದ ಪುಗೆನ ತೂದು ಏನು ಪರಬೆ ತಾಂಕೊಂದಿತ್ತೆ ಈ ಲೋಕನು ಬಿಡುದು ಪೋಯಿ ಎನ್ನೆಲ್ಲ ಮಗ ದುಮ್ಮೊಂದು ಜನ್ಮಾನಿ ತಂದ ಯಾನ ಈ ಕಜ್ಜಾದ ಬರ್ತ ಮಗ ಹೋಲೆಮ್ಮ ಹೀರನ್ ಬಿಡ್ದು ಯಾನ್ ಪೋವಯ್ ನನ್ನ ಪೋಲ ಅಂದ ಪನ್ನಡೆ ತಮ್ಮಯ್ಯ ಇರ ಕಾರ್ ಬತ್ತ ನಟ್ಟನುಲ್ಲೆ ಇರನ ಒಟ್ಟಿಗೆ ಇತ್ತುನ್ವೆ ಹೋಯನಾ ಇನಿ ಮುಟ್ಟ ತಾಂಕಿನ ಈ ಪರಬಗ್ ಮರ್ಯಾದೆ ಕೊರ್ಪು ಜನ ಮಗ ನೇಕೈಟು ಉಪ್ಪನುಪ್ಪು ಕೊರ್ದು ತಾಂಕೆ ತಟ್ಟಿಯ ತಾಂಗೆ ಪೆರಿಕೆ ಮಗ ನಿನ್ನ ಪಾತ್ರಗೂ ಮಾನ್ಯತೆ ಇಜ್ಜ ಈ ಮಲ್ಪಡ ಬಾಯ್ತಾನಂಡ ನೇಕೈಟು ನಿನ್ನ ಕಾರ್ ಬತ್ತ ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ಗುಣಪೂರ್ಣಿ ಈ ಮಲ್ಲಿಗೆ ಗುಣ ಗುಣಪೂರ್ಣೆ ಈ ಮಲ್ಲಿಗೆ ಗುಣಪೂರ್ಣೆ ಈ ಮಲ್ಲಿಗೆ ವಿಜಯಾಟದಲ್ಲಿ ಬರಿಯಳುವ ಚಲ್ಲಿ ಕೊರಗುದಲಿ ಪೊರಣೆ ಮಾಲೆ ಗುಣಪೂರ್ಣೆ ಈ ಮಲ್ಲಿಗೆ. ವಾರ್ಷಿಕೋತ್ಸವ ಯಾನು ತಯಾರಾದೆ ಬೈದೆ ನಿಕ್ಕಳು ಓಟ ಪುಣೆ ವಾರ್ಷಿಕೋತ್ಸವ ನಿಕ್ಕಳ ವಾರ್ಷಿಕೋತ್ಸವ ತೂ ಆಯ್ತು ಎಣ್ಣಾತಿಗೆ ಕಡ್ಲೆ ಮಾರೊಂದಿತ್ತಾಳ ನಿಕ್ಲು ಕಡ್ಲೆ ಮಾರ ಕಡ್ಲೆ ಮಾರೊಂದಿತ್ತಿನ ದುಂಬು ದುಂಬು ಊಟದ ಬುದ್ಧಿ ಓಡಿ ದುಂಬು ಕಡ್ಲೆ ಮಾರೋ ಇತ್ತೆ ಎಂಕ ಮದಿಮೆ ಅಲ್ಪ ಬಂದ ಹೆಚ್ಚಿನ ಸಾವಿರದ ಮೌಢ್ಯ ವಿಷಯ ಗೊತ್ತಿದ್ದೆ ಬಾವ ಮಲ್ಲಿಗೆ ತಪ್ಪಾದ ಎಂಕ ಬುಡಿಯದಿದ್ದ ನಿಕ್ಕುಲು ಇರುವೇರು ಪೋದು ಬಲೆ ಆಲು ಓಡೆ ಪೋತೋಲಿ ಅನ್ನಾಡು ಪತ್ರಕಾರ ನಿವಾಸಿಗರ ಹೊತ್ತಿಲ್ಲ ಸುಧಾದಿರಿ ಏನೇನು ಏನು ಇದು ಏನು ಬಾನಲ್ಲಿ ತೇಲುದಿಹೆ ನಾನು ಏನೇನು ಏನು ಇದು ಏನು ಬಾನಲ್ಲಿ ತೇಲುದಿಹೆ ನಾನು ಕಾವೇರಿದೆ ಹಯಾಗಿದೆ ಈ ಕ್ಷಣವಿದು ಸ್ವರ್ಗಮಯ. ಮಲ್ಲಿಗೆ ಮರ್ಯಾದೆ ಮರ್ಯಾದೆ ಒಪ್ಪುಂಡು ಏರಾಟ ತುಂಬ್ಯಾರ ಬಣ್ಣ ಮರ್ಯಾದೆ ಒಪ್ಪುಂಡು ನಮೂನೆ ತುಂಬುಂಡು ಅಕ್ಕ ನಿಕ್ಕ ಕಣ್ಣು ತೋಜಮ್ಮ ನಾನು ತುನಗ ಅಕ್ಕ ಲೆಕ್ಕ ತೋಜ ಕಾಸು ಕೊರಂದೆ ಪೂರ ಹೋಯ್ತೀನಿ ಇರತ್ತ ಮಾರನೆ ಒಟ್ಟುಗು ಸೊನ್ನೆನೆ ಗತಿ ಆಯ್ನ ತೆಂಕ್ ತೂಕ ನನ್ನ ತಿಕ್ಕೋರ ತೂಕ ಬುಡೇ ಮುಕ್ಲೇನೆ ತೂಕ. ನಾನು ನೀನು ಅನ್ಬಿಟ್ಟು ಲೆಕ್ಕ ತೋಜುವ ಬೇರೆ ಮೌಲ್ಯ ಮೇಯ್ ಮುಟ್ಟು ಅತ್ತ ನಾಚಿಕೆ ಆಪುಜನಿಕ್ ನಾ ನಿಕ್ಕಾಗತ್ತೆ ನಿನ್ನನ್ನು ಗುದ್ದು ಜಪಡ ಹೆಂಗ್ ಗೊತ್ತು ನಾಳೆ ಎಡ್ಡೆ ನಾಲತ್ತಂದು ಅಲ್ಲಿ ಇಲ್ಲ ಗೈತಲ್ಲ ಇಲ್ಲ ಓ ಅಂಚಂಡಾರು ಸೇರಂಡ ಈ ಕಾಲ ಕಾಲ ಸಾಲಿಗೆ ನಾನು ಸೇರ್ಸ ಹೊಚ್ಚಿ ಮೊಕ್ಕಂಚಿನ ಬತ್ತ ಅಲ್ಲ ಮಾನವ ರಿಪೇರ ಬಡದು ಬತ್ತೆ ಪರೋಪಕಾರಿ ಪಾಪಣ್ಣ ಪಾಪಣ್ಣ ತೇನ ಬದ್ರ ಕೃಪಾಕರೇ ಬಾಬುರ್ದಯ ಗಂಧರ್ವ ಬರದ ಮಂತ್ರ ಮಗೆ ಮುಲ್ದಾನೆ ಪಾಡಾರಿ ಗುರುದ ಪಾಡಾರಿದ ಮನುಷ್ಯ ನಾನೆ ನಿನ್ನ ಅಮ್ಮೇರನಿ ಕಿರಣಾಯನ ಮಿತ್ತ ಪಗೆ ಬಿಟ್ರೆ ತೀರಂದು ಬೇನೆ ಅನುಭವಿಸುವುದಿಲ್ಲ ಅಂಚನ ಆ ಬೇನುಂಡ ನಿಕ್ಕ ಮನಸ್ಸು ಪಗೆ ಬೂಟುವನ ಖಂಡಿತ ಎನ್ನ ಬೆಂಬಲ ಭಾರಿ ಸಂತೋಷ ಅಂಡಿ ತನಕುಲು ಕಲ್ಪನಾಪುರತ ದಳವಾಯಿಲೆ ನಮಗೆ ಧನಂಜಯ ಕೈ ಮುಗಿಸುವ ಎಂಗ ನ್ಯಾಯ ಬೋಡು ಯಾನ್ ದೇಪದ ಗಣಪತಿ ಓದೆ ಪೋಯಲ್ಲ ಗೊತ್ತಾಯ್ತು ಓದೆ ಬೆದರುಗಂಗಳ ನೋಟದಿಂದಲೇ ಬೆದರುಗಂಗಳ ನೋಟದಿಂದಲೇ ಸುದತಿ ನಡ ನಡುಗುತ್ತಾ ಕೆರಗನು ಹೊಡೆದು ನಿಂತಿರೆ ಮೌನ ಮೂರುತಿಯಾಗಿ ದೂರದಲ್ಲಿ ಪದುಮ ಸಂಭವ ಲೀಲೆಯನುದಲಿ ಪದುಮ ಸಂಭವ ಲೀಲೆಯನುದಲಿ ಸದಯ ನಾಕ್ಷಣ ಚೋದ್ಯಗೊಳ್ಳುದ ಮೊದಲಿನೊಂದದಿ ಛೇಡಿಸುವ ವನಿತೆಯ ಬಳಿಗೈದಿ ಅರೆರೇ ವಿಭ್ರಮವನ್ನು ಕಂಡೆನು ಬಳಿರೇ ವಿಭ್ರಮವನ್ನು ಕಂಡೆನು ಬಳಿರೆ ವಿಭ್ರಮವನ್ನು ಕಂಡೆನು ಬಳಿರೆ ಕಾಣುವೆ ಪಡುವಣದಲ್ಲಿ ರವಿಯುದಯವ ಮನಿನಿ ಮಣಿನಿ ಆಗಿಯ ನಿಜವೇ ಅರೆರೇ ವಿಭ್ರಮವನ್ನು ಕಂಡೆನು ಬಳಿರೆ ವಿಭ್ರಮವನ್ನು ಕಂಡೆನು ಬಳಿರೆ ಆ ಅರೆರೇ ವಿಭ್ರಮವನ್ನು ಕಂಡೇನು ಬಳಿರೇ ವೇಷ ಬದಲಾವಣೆ ಮಲ್ತು ಬಿಟ್ಟು ಪೂರ ಮುಗಿಯುಳು ನಿಂದಾಲ್ ಮೋಲು ಸೀರೆಯನ್ನು ಪರಿ ತುಂತಿ ಬಿಟ್ಟು ಪೂರ ಮರಪೇರು ನಿಂದಾಲ್ ಮೋಲು ಮೋಲೇನು ಮೋಲೇನು ನುಡಿಯಾಗೆ ಆಳುತ್ತಾನೆ ನೋಯುವಳು ಬಾಲೆ ತಾನಾಗಿ ಕಂಬನಿಯು ಸುರಿದುದ ವೇಳೆ ಕಣನೀಡು ಮಂಗೆ ಮಲ್ಪನಿದೆ ಕಣನೀಡು ಮಂಗೆ ಮಲ್ಪ ಏತು ಸರ್ತಿ ನೀಡ ನಾನು ಪಂತುಜಿ ಸರಿಯಾದಿಪ್ಪಲ ಸರಿಯಾದಿಪ್ಪಲ ದಾಯ ರಾಣಿಂಚ ಮಲ್ಪ ಚಚಿರಾ ರಾಣಿ ಎತ್ತು ರಾಣಿ ಎತ್ತು ಯಾನು ಏರ್ದು ಗೊತ್ತಾ ನಿಕ್ ಗೊತ್ತಿಜಿ ಯಾನು ಏರು ಮೂರ್ತಿಯಲ್ಲೇ ಮೂರ್ತಿ ಗಣಪತಿದ ಮೂರ್ತಿ ಮೂರ್ತಿ ಬಂಡ ಏರು ಅಯ್ಯಲ್ಲಿ ಪರಬಿ ವಾ ಪರಬೆ ನಿನ್ನಮ್ಮೆ ಎನ್ನಮ್ಮೆ ಪರಬೆ ಈ ಇಲ್ಲು ಬಿಟ್ಟಿದೆ ಇಲ್ಲಿಜ್ಜಿ ಪೋ ಇಲ್ಲಡೆ ಪೋ ಓಡಿ ಇಲ್ಲಡೆ ಪೋ ఆయన ಕೈದು ಒಂಜರ ಸಾರ ದೆತ್ತದತ್ತೈ ఆయన ಉಂಗಿಲನ್ನು ಪುರ ದೆತ್ತದತ್ತೈ ಆಯಗಿತ್ತ ನ್ಯಾಯ ಕೊರಪೆನ ಬಂಡದ ಬೈದಾನ ಆಯಗಿತ್ತ ಒಂಜರ ಸಾರ ಫಿರ ಕೊರರು ಕೊರ್ಲೆ ಏಜಿನ ಕೊರ್ಲೆ ಕೊರ್ದು ಬಿಡ್ಲೆ ಕೊರ್ದು ಬಿಡ್ಲೆ ನಾ ಇಲ್ಲಡೆ ಪೋ ಇಲ್ಲಡೆ ಪೋ ಇಲ್ಲಿಜ್ಜಿ ಇಲ್ಲಿಜ್ಜಿ ಪೋದೆ ಇಲ್ಲಡೆಗೆ ಇಲ್ಲಿಜ್ಜಿ ಹೋದೆ ಅಯ್ಯೋ ನೇರ್ನಿಲ್ಲ ಎನ್ನಿಲ್ಲತ್ತೆ ಓಡಿಗೆ ಅವನುಂಡು ನಮ್ಮ ಏನನ್ನು ಬಿಡ್ಲೆ ಹುಲಿ ಪೊಡಿಸಿದೆ ಏನು ಹೆಣ್ಣಾತಿಗೆ ಪೋಪೆ ಹುಲಿ ಪಾಚಿದ ಬೇಡ ತಾನು ಹುಲಿ ಪಾಚಿದ ಬೇಡ ಅರ್ಥ ಆಗ್ತಿದೆ ಹುಲಿ ಪಾಚಿದ ಬೇಡ ಅರ್ಥ ಆಗ್ತಿದೆ ಪೊಣ್ಣಗೆ ವಿನಯನೇ ಭೂಷಣ ಗೌರವವಾದ ಪೊಣ್ಣಿತ್ತು ನಾನು ಅಲ್ಲಿಗೆ ತಿಕ್ಕೊಂಡು ಬಿಲೆನೇ ಬೇತೆ ಇತ್ತಿನ ಕಡೆ ಉಪದ್ರ ಕೊರದಿತ್ತು ನನ್ನ ಬಿಲೆಗಟ್ಟರ ಶುರು ಮಾಡ್ಬೇಕು ಗೊತ್ತು ನನಗೆ ಮೂರ್ತಿ ಏರಂದು ಕೇಳತ್ತೈ ಅಕ್ಕ ಅಕ್ಕ ನಿನ್ನ ಪಿರವ್ರದ್ದು ನೇಲೊಂದಿಪ್ಪೆ ಆಯ್ ಅಪ್ಪೆಂದು ಏನಿದ್ದೀನಿ ನನ್ನೆತ್ತಿ ಆಯನ ಬಗ್ಗೆ ಏರಂದು ಕೇಳುವ ಆ ಪರಬನ ಏರಂದು ಕೇಳತ್ತೈ ಆ ಪರಬನ ವ್ಯಕ್ತಿತ್ವ ನಿಕ್ಕೋಲ ಅರ್ಥ ಮಾಲ್ಪತ್ತಲ್ಲ ಸಾಧ್ಯ ಉಂಟು ಪತ್ತಿಲ್ ನಟ್ಟದು ಬಂಜಿ ಬಾಯಿ ಕಟ್ಟದು ನಿಕ್ ಬಾಯಿಗೆ ನುಪ್ಪು ಕೊರ್ನಾಗ ಇನ್ನು ತೆಲಿಕದ ಮೋಣೆ ತೀರಬಾರ್ದು ಆಯ ಆಸೆ ಮಲ್ತೆ ಗೊತ್ತು ನಿಕ್ ಆಯನ ಮೇಟ್ಟು ಪರ್ಕಟ್ಟು ಕುಂಟಿತ್ತು ನಾಂಡಲ ನಿನ್ನ ಮಾನ ಮುಚ್ಚಿರಬಾರ್ದು ಕುಂಟು ನಟ್ಟದು ಕೊಣತ್ ಕೊರಿಗೆ ಆಯನ ಈ ಮರತ ಪಾತಿರ್ಬಲಾಲೆ ಈ ಒಂಜಿ ಗಳಿಗಿಜ್ಜಣ್ಣ ನಿನ್ನ ನಾಡದು ಬೋತಿರಕ್ಲ ಗೊತ್ತು ನಿಕ್ ದಾ ನಿಕ್ಲ ಇಂಕ್ಲ ವಾ ಸಂಬಂಧ ಲಚ್ಚಿ ಯಾನು ಏರೋ ಏರೋ ಯಾನೇ ನಿಕ್ಲ ಇಲ್ಲದ ಒತ್ತುದ ಇಲ್ಲ ಇಲ್ಲ ಇತ್ತೆ ಪನ್ಬ ಕಾರಣಕ್ಕೆ ಮಾತ್ರ ಬತ್ತೀನಿ ಯಾನು ಇತ್ತೆಲ್ಲ ಪಣಂದುಲ್ಲೆ ಇಲ್ಲಿಗೆ ಬಾಕಿಲ್ ಬಾಡುನು ಇತ್ತನು ಅಕ್ಲು ಬರ್ಪೇರಿ ಬತ್ತಿರದ ಪಕ್ಕ ಬಾಕಿಲ್ ದಿಪ್ಪು ಮುಲ್ಕುಲೋನು ಬಲ ಈ ಬುಲಿ ಪೋಡುದು ಬಣ್ಣತ್ಯಾನ ಈ ತೆಲಿತೊಂದೇ ಇಪ್ಪೋಡು ದೇವರಿನ ನೆಡ್ಡೆ ಮಲ್ಪೇರಿ ಎಡ್ಡೆಂದು ನಾಲಾದಿಪ್ಪಲ ಬರ್ಪ್ಯಾನ ಆ ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ಗುಣಪೂರ್ಣಿ ಮಲ್ಲಿಗೆ ವಿಧಿಯಾಟದಲ್ಲಿ ನಗುವಳುವ ಚಲ್ಲಿ ವಿಧಿಯಾಟದಲ್ಲಿ ನಗುವಳುವ ಚಲ್ಲಿ ತಾನಿರುವಳಿಲ್ಲಿ ನಿಜದಿ ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ನಟ್ಟಿರುಳೊಳಿದ್ದವನು ಬಿಟ್ಟು ಬಾಗಲು ಬಾಲೆ ಏಳು ಪರಿಗೆ ಮೇಲೆ ಬಾಳುವಂತ ಬಾಲೆ ಬೀಳುವಳು ಬರಿ ನೆಲದೀದುವೆ ವಿಧಿ ಲೀಲೆ ಇತ್ತಮೈ ಮೋರಿದೆದ್ದು ರಾಣಿಯು ಇತ್ತಮೈ ಮುರಿದೆದ್ದು ರಾಣಿಯು ಸುತ್ತ ವೀಕ್ಷಿಸಿ ನೋಡಿ ನೋಡಿ ಅಲ್ಲಲ್ಲಿ ನೋಡಿ ಕೌತುಕದಿತ ಮತ್ತೆ ಮೌನದೊಳಿರಲು ದುಷ್ಟರು ಬರಲಿಗಾಗ ದಾದ ವಿಚಿತ್ರ ತೋಪುನಿ ದಾದನ ಅಮ್ಮಂದೈನ ಪರಿಯೇ ತಿರ್ತು ಬೂರ್ದನ ಗೊತ್ತುಂಡು ಎಚ್ಚರಾದ ತೂಪಿನಿ ಎನ್ನೆಲ್ಲಲಿ ಯಾನಿಜ್ಜಿ ಉಬ್ಬೊಂಜಿ ಏಕಾಂತ ಅಬ್ಬಬ್ಬಾ ಅರಮನೆದ ಲೆಕ್ಕ ತೋಜೊಂದುಂಡು ಯಾನ್ ಜೆತ್ತುನವಳು ಏಳು ಪರಿಗಿದ ಮಿತ್ತು ಹಾಸಿಗೆ ಮಂಚಡಿ ಜೆತ್ತನಾಲ ಯಾನು ಇನೀತಂಡ ಭಜಬಾದ ಜೆತ್ತನಂಚಿನ ಯಾನು ಈ ಹಾಸಿಗೆದ ಸುಖನ ಪಡೆಯಂದಾಂಡ ಉನ್ಯನ್ನ ಭಾಗ್ಯ ಸರಿ ನನ್ನಂತೆ ಬರ್ತುಂದೇ ಹಾಸಿಗೆ ಜೆತ್ತು ಸುಖ ನಿದ್ರೆ ಮುಗಿಸುತ್ತ ಪರ್ದು ಲೋಕ ಜನಾಲೆ ಹೊರಕೇನಿ ನನ್ನ ಫಿರಿದಿಜಿ ಏಯ್ ಏಯ್ ದಾನೆದೆ ದಾನೆದೆ ನೆಂಜಿನ ಬಿಜಾಪುರದ ಗೋಳ ಗುಮ್ಮಟ ಹಾಕಲಕ ಫಿರ ಬರೋದು ಯಾನ್ ಏರು ಗೊತ್ತುಂಡಾ ಯಾನ್ ಏರು ಗೊತ್ತುಂಡಾ ಬುಡರ್ಚಕ್ಕ ಬುಡರ್ಚಿ ನಿಕ್ಕದಾನೆ ಮರ್ಲ ನಿಕ್ಕದಾನೆ ಮರ್ಲ ದಾನಂಡಕ್ಕ ಎನ್ನ ಕೈ ಪೋಂಡು ಎನ್ನ ಕೈ ಸುಮಾರು ಜನ ಕೈ ದೆತ್ತದತ್ತ ನಿನ್ನ ಹಿಂದೆ ಕರ್ಬದ ಕಟ್ಟ ಬರ್ಲಿಕ್ಕೆ ಈ ಸರ್ತಿ ಬಿರಿಗೆ ಹಾಯ್ದನು ಬಾವ ಇಂದ್ರಂಬೆ ಈ ಕುಲ್ಲು ಯಾನ್ ಬರ್ಸ ಓಡೇನಿ ನಮ್ಮಡೆಗ್ ನಿಕ್ಲು ಸಯ್ಯೋ ನಿಕ್ಲು ನಿಕ್ಲಾಣಿ ಅನ್ನೋ ಹೋಯ್ತವತ್ತು ನರಕ ಬರ್ಪ ಇರತ್ತ ಯಾನ್ ಕೇನು ಎಣ್ಣ ಬುಡೇದಿ ಅಮ್ಮಿ ಬುಡೇದಿ ಬರ್ಚಾಪ ನಿಕ್ಕೇನಂತ ಬೋಡಿಗೆ ಅಪ್ಪಜ ಯಾಂದಾಯ ಬೋಡಿಯೋಡು ಓ ರೊಕ್ಕ ಸರಿ ಬಲ್ತಿರ್ತಯ ಅಕಲು ಬೋಡಿ ಬೇರೆ ಯಾನು ಬೋಡಿ ಏಯ್ ಈ ಅಕಲ್ ಕತ್ತಿಯ ಅಂದೆ ಮಗ ಎಟ್ಟಿಂತನೆ ಅಂದಮ್ಮ ಮುಂಗಂಚಿನಗಳು ಒರಿಯೋಡ ಈ ಬಾಲೆಗೆ ಈತು ಧೈರ್ಯ ಎಂಚ ಬಂದನಪ್ಪ ಕೊರಳ ಮಚ್ಚೆಯನಲ್ಲಿ ಕಾಣುದ ಕೊರಳ ಮಚ್ಚೆಯ ಅಲ್ಲಿ ಕಾಣುದ ಹರುಷ ವಿಸ್ಮಯ ಭಾವ ಹರುಷ ವಿಸ್ಮಯ ಭಾವ ತಾಳುದ ಸ್ಮರಿಸಿದನು ರಂಗಣ್ಣ ಪೂರ್ವದ ಚರಿತೆಗಳನ್ನು ಶಿವಗಂಗೆಯ ಜಾತ್ರೆಯಲ್ಲಿ ಅಂದು ಶಿವಗಂಗೆಯ ಜಾತ್ರೆಯಲ್ಲಿ ಪರಿವಾರದಿಂದಲಿ ಅಗಲಿ ಹೋದ ಕುಮಾರಿ ಈಗೆಯು ಸದ್ಯ ಕುಮಾರಿ ಈಕೆಯು ಸತ್ಯ ಸಂಪಿಗೆ ಹಾ ಇವಳೇ ಸಂಪಿಗೆ ಎನ್ನುದ ತಾನರಿದು ಈ ಕಣನೀರ್ದ ಹೇಗೆ ಮುಟ್ಟಾಕಲ ಹಾಕೊಂಡಿತ್ತೇನೆ ಮಗ ಬೇನೆಗಾತ್ರ ಬರೊಂದಿತ್ತಂದೆ ಇತ್ತದ ಹೇಗೆ ಎನ್ನ ಬಾಲ ದಿಕ್ಕಣತ ಸಂತೋಷಗಮ್ಮ ಒಂತ ಸಮಯ ಉಂಡು ಬಾಲೆ ಈರ್ನ ಪುದರೆಂಚ ಮಗ ರಾಣಿ ಈರು ರಾಣಿಯತ್ತ ಸಂಪಿಗೆ ಯಾನ ರಾಣಿಯ ಸಂಪಿಗೆ ಈ ಈ ಪರಬಗ ಹಾಕೋಣ ಯಾನ್ ರಾಣಿಂದ ಬಂದ್ರೆ ಸಂಪಿಗೆ ಯಾನು ಸಾಕ್ಷಿ ಮಗ ಈರು ಸಂಪಿಗೆ ಮಣಪನಕ್ಕೆ ಎಂಚೆಯ ಯಾನು ಒಳಿತ ಗೊತ್ತುಂಡ ಒಂದೊಂದು ಗುಡಿಚಿಲ್ಲಿ ಇತ್ತಲ್ಲ ಯಾನು ಒಲ್ಪನ ಬೂಟಿತ್ರ ಏನಾನ ತುಂಬಂದ ಮತ್ತೊಂದು ರಕ್ಕ ಸೇರಿ ಗೊತ್ತುಂಡ ಎಡ್ಡೇನು ಮಗ ಈರು ಓಲಾಬುಲೇಡ ಏನಾರತ್ತೆ ಈ ಪಟ್ಟಣವನ ಈರ್ನ ಮಗ ಈರ ಅರಸು ಮಗಳಮ್ಮ ನೆತ್ತ ಬಿರೋಡೊಂಜಿ ಬಾರಿ ಮಲ್ಲ ಕಥ ನಡತ ನಮ್ಮ ಒಂಜಿ ಕಾರಡು ಶಿವಗಂಗಾ ಕ್ಷೇತ್ರಕ್ಕೆ ಒಂದು ನಿಕ್ಲಣ ಪತ್ತೊಂದು ಈರ್ನ ಅಪ್ಪೆಲ ಯಾನ್ಲ ಪೋತನ ಅಂದ ಮಗ ಇತ್ತೇರು ಮಗ ಅಂದಮ್ಮ ಬಾಲೆ ಇತ್ತೆ ಶಿಕ್ಷೆ ಗುರಿಯತ್ತ ಏರು ಗೊತ್ತ ನಿನ್ನ ಸಿದ್ಧಮ್ಮೆ ನಿನ್ನ ಸಿದ್ಧಪ್ಪೆ ಮಗ ಈ ಊರು ನಾಲು ನಂಚನ ಆಸೆಗೆ ನಿನ್ನ ಅಪ್ಪೆಗಳ ಅಮ್ಮರೆಗಳ ವಿಷ ಪಾಡ್ದು ಕೆರನಂಚನ ದೂಡ್ತೇನೆ ಮಾತಾಡಲ್ಲ ಕೊಚ್ಚಿದ ಬಿಡುವೆ. ಜೋಕುಲು ಅಮರ ಜೋಕುಲು ಮಗ ಆನೆದ ಗರ್ಜನೆಗೆ ಕೈಟಿತ್ತನ ಬಾಲಂಜೀರು ತತ್ತದ ಪೋಯಾರೆ ಒಂಜಿ ಬಾಲಣಿ ಆನ ಸಾಂಕೊಂದಿತ್ತೆ ಮಗ ಎಂತ ಕೊರನ ಶಿಕ್ಷಣ ಬಾಲೆ ಕೊರಸರು ಮಲ್ತಿರ ಮಗ ಕೆರ್ಪೇರ ಬಣಪನ ಉದ್ದೇಶಡು ಓಲಾನ ಪೋದು ಬದುಕಲ ಅಂದ ಯಾನೆ ಕಡಪುಡದ ಮಲ್ಲಿಗೆ ನೀ ಮಗ ಸಂಪಿಗೆ ಮಗ ಮುಕ್ಲು ಮಾತ್ರ ಮಗ ಭಲೆ ಈ ಪರಪನ ಜೀವನಡು ಒಂಜೇ ಒಂಜಿ ಆಸೆ ಉಂಡು ಮಗ ಎನ್ನ ಬಾಲದ ಕನ್ನಡ ಕಣನೆರೆದ ಪಯನಂತರ ಈ ದುಷ್ಟರ ಕನ್ನಡ ನೆತ್ತರ ಬರಡ ಮಗ ಹಾನಿಗೆ ಸಮಾಧಾನ ಯೋಚನೆ ಮಲ್ಪೊಡ್ಚಿ ಅಜ್ಜ ಈರ್ನ ತೆಲಿಕೆದ ಮೋನೆ ನನ್ನ ತಮ್ಮಗೆ ಯಾನ ತಗೋಡು ಆ ರಕ್ತಸರಿಗೆ ಸರಿಯಾದ ಶಿಕ್ಷಣ ಯಾನ ಕೊರ್ಪೆ ಅಂಡ ಎನ್ನ ಉಪ್ಪು ಬಿಟ್ಟು ನನ್ನ ಹೊರ ಹೆಂಗ ತಗೋಡು ತೋಜದು ಕೊರ್ಲೆ ಸುರು ಕರಣ ನಾಡಿಗ ಐದು ಕೊಂಜಿ ನಾಟಕದ ಇಲ್ಲಯ ಐಟ ನಮ ಮಾತ ಒಟ್ಟಾದು ನಲಿಪುಗ ಅಹ ಅಂಕದ ಪರೆದೆಲ ಜಾರೊಂದು ಪೋನಗ ಮುಂತಂದೆ ಪೋವಂದವು ನಿತ್ಯ ಕೋನೆಡೆ ವಾರ್ತಾತನಪ್ಪ ಎಲ್ಲ ಮಂತ್ರವಾದಿ ಬರ್ತದೆ ಎಂಚಾಲ ಎನ್ನ ಪೊಣ್ಣನ್ನು ಇಂಕ್ ಮದುವೆ ತಿರ್ಗಾಲ ನಿನ್ನ ಮೋನೇನು ಆನಿ ತಿನಿ ಮುಟ್ಟ ಮೋಕೆ ಮಂತ್ರಗತಿ ಅನ್ಯಾಯ ಮಂತಿನಿ ಅಂಕು ಆನಿ ಯಾಕೆರ ಬರ ಜನ ನನ್ನ ನಿನ್ನ ಏತ ಬರ್ಲಿಯಾ ಈ ಮನ್ಮತನೇಂದು ಅವಾಗ ಯಾನಿದ ಅಂಚ ಬರ ಮಂತಿನಿ ಆನಿಯಾ ಅವು ಈ ಅಕ್ಲೊಟ್ಟಿಗೆ ಇತ್ತ ಐಕ ಬಡ್ದು ಅಂಚ ಮಲ್ತನೆಯ ಅಕ್ಳು ಅಕ್ಕ ಸರಿಯಾ ಸತ್ಯ ಅನ್ಲೇರ್ ಬದುಕೆರಗೋಸ್ಕರ ಅಕ್ಲೊಟ್ಟಿಗೆ ನಿಕ್ಕು ಮದುವೆ ಒಡೆಯ ಮೂಕು ಮುಟ್ಟ ಮನಸ್ಸು ಒಂಜೇ ಆಶೆ ನಡಬಾರ್ದು ಗೊರ್ಪನ ಹೆಚ್ಚಿನ ಆಸೆ ಮಾಡಿ ಕಡಲಾಗಿದೆ ಮೀನು ಮಾತ ಮಾಡುವ ಭಾವನ ಬೋತು ನಕ್ಷತ್ರ ಕಣವಣ ಅವು ಓಲ ಬರ್ಚಿಯಾ ನಿಂಗೆ ಗಾಡಿ ತಿನ್ನು ಆಶೆ ಆತನಿಯಾ ಅಂಚ ಗಾಳಿ ದಿನ ಹೋಪಣ ಈ ವರ್ತೆ ಬೋರ್ಚಿ ನಿನ್ನ ಜೊತೆ ಅಣ್ಣ ಬರ್ಪೆ ಎರಣ್ಣ ದಾಳ ಫಣ್ ಬೇರವ ಈ ಬೋರ್ಚಿ ಯಾ ನೋಡ್ತೆ ಬೋದು ಬರ್ಪೆ ಹಾ ವರ್ತೆ ಆಗ್ತಿ ನಿನ್ನ ಜೊತೆ ಅಣ್ಣ ಬರ್ಪೇನೆ ಏ ಉಂಟು ನಿನ್ನ ನಿಂಗೆ ಪೂರ ನಂಬಿರ ಅಪ್ಪಜಿ ಈ ಸರ್ತಿ ನಿಕ್ಕೊಂಜಿ ಬಲ್ಲು ಗೋರೋಡು ನುಡ್ಲೇನು ಬಲ್ಲದಾಗ್ಯ ಕಟ್ಟು ತೋಯ್ತೊಂದು ಹೋಪಣ ಕಟ್ಟುದಾಗ್ಯ ಜಂಡ ಈ ತಪ್ಪ ಅಂಡ ಬಿರ್ಸೆ ಸೈಕಲ್ ಬಲ ಎಲ್ಲ ಬೇರೆ ಬಲ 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 ಎಲ್ಲ ಕಟ್ಟಮ್ಮ ಇತ್ತ ತುಳ ಇಂತೇನು ಕಟ್ಟದೇನು ಎದುರುದು ಹೋಪಣ ಈ ಫಿರ ಅವ್ರದಾರ ಬಲ ಎಂದೋ ಎಂದೆಂದೋ ಎಂದೆಂದೋ ನನ್ನ ಮದುವೆ ಅಂಕದ ಪರದೆಲ ಜಾರೊಂದು ಪೋನಗ ಅಂಕದ ಪರದೆಲ ಜಾರೊಂದು ಪೋನಗ ತಂದೆ ಬಂದು ಅಯ್ಯೋ ದೇವರನೇ ಎನ್ನ ಭಾಗ್ಯದ ಬಾಕಿಲೆ ದೆತ್ತಲೆ ಕಾಂಡಪ್ಪ ಆ ನೀರ್ತಿ ನಿಮಿತ್ತ ಆಸೆ ಮಂತನಿಗ ದಾ ಬಳ ನಮ್ಮ ರಡ್ಡು ಜನ ಕುಳ್ಳೊಂದು ಮಧು ಚಂದ್ರ ತುಣುಕ ಶಿವಗಂಗೆಯ ಜಾತ್ರೆ ಬಾರಕ್ಕ ಎಂದು ಮೂರುತಿಯು ಕರೆದೊಯ್ದ ಮಲ್ಲಿಗೆಯನ್ನೊಂದು ಕಲರು ದುಷ್ಟರನ್ನು ಕಂಡು ಮಲ್ಲಿಗೆಯು ಭೀತಿಯಲ್ಲಿ ತಟ್ಟನೆ ಅವಿತು ಗೊಂಬಳು ತಾನು ಬರದಿ ದೂರದಲ್ಲಿ ಕೂಳರನ್ನು ಕಂಡು ಆ ರಾಣಿ ಕಾರ್ಯ ಸಾಗದು ಎಂದು ಅಡಗುವಳು ನಿಜದಿ ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ಕಡುಜಾಣೆಯ ಸಂಪಿಗೆ. ವಿಜಯಾಟದಲ್ಲಿ ವಿಜಯಾಟದಲ್ಲಿ ನಗುವಳುವ ಜಲ್ಲಿ ಒಂದಾದರಲ್ಲಿ ನಿಜದಿ ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ. ಈ ದಾಯಿಗೆ ಬಳಿತೊಂದು ಬತ್ತನಿ, ಈ ದಾಯಿ ಬಳಿತೊಂದು ಬತ್ತೀನಿ, ಆರು ರಕ್ಕ ಸರಿ ಗಿಡತ್ತೊಂದು ಬತ್ತೀರಿಯ ಅಕ್ಲೆ ನನ್ನ ಗಿಡತ್ತೊಂದು ಬತ್ತೀನಿ. ಏಯ್ ಎಂಚೆ ನಿನ್ನ ಪದರ ಮಲ್ಲಿಗೆ ಪಂಡು ಎನ್ನ ಪದರ ಸಂಪಿಗೆ ಸಂಪಿಗೆ ಮಲ್ಲಿಗೆ ಈ ಸಂಪಿಗೆ ಈ ಮಲ್ಲಿಗೆ ಎನ್ನ ಸಂಪಿಗೆ ಎನ್ನ ಮಲ್ಲಿಗೆ. ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ಕಡುಜಾಣೆಯ ಸಂಪಿಗೆ. ಗುಣಪೂರ್ಣಿ ಮಲ್ಲಿಗೆ ಕಡುಜಾಣೆ ಆ ಸಂಪಿಗೆ. ವಿಜಯಾಟದಲ್ಲಿ ನಗುವಳುವ ಚಲ್ಲಿ ವಿಜಯಾಟದಲ್ಲಿ ನಗುವಳುವ ಚಲ್ಲಿ ಒಂದಾದರಲ್ಲಿ ನಿಜದಿ ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ಮಲ್ಲಿಗೆ. ಖಂಡಿತ ನನ್ನ ಕೆರುವೆರಿಯಾ ಮಲ್ಲಿಗೆ ಈ ಪೋಡಿ ಬರಬಲ್ಲಿಯ ಪುಕ್ಕೇನ್ ಯಾವರ ಬಲ್ಲಿ ಏನಲೇಕ ಧೈರ್ಯಡಿ ಪೊಡಿಯ. ಏಯ್ ಈ ಹೋಲಿ ತಗೊತ್ತುಂಡ ಎನ್ನ ಇಲ್ಲಲಿತ್ತಯ್ಯ ನಿನ್ನ ಅರಮನೆಟ್ಟು ಯಾನಿತ್ತಯ್ಯ ನನ್ನ ರಟೇ ರಟ್ಟು ದಿನ ಎನ್ನ ಇಲ್ಲಲೇ ಇತ್ತನು ಅರಮನೆಗೆ ಪೋಪೆ ಆ ದುಷ್ಟರು ಉಳ್ಳಿರತಾವ ಅಕುಲೆಗೆ ಸರಿಯಾದ ಶಿಕ್ಷಣ ಕೊರ್ದು ಅಧಿಕಾರನ ಪಡೆದು ಯಾನ್ ಬರ್ಪಯ್ಯ ಆತನೇಟ ಈ ಎನ್ನ ಇಲ್ಲಲೇ ಇತ್ತನ ಅಂದ. ಏಯ್ ಈ ಬುಳಿಪುಂದ ಇಗ್ಯಾ ಅಲ್ಲಿಗೆ ತಿಳಿಪಿಯ ತಿಳಿಪಿಯ ತಿಳಿಪಿಯ. ಗುಣಪೂರ್ಣಿ ಗುಣಪೂರ್ಣಿ ಈ ಮಲ್ಲಿಗೆ ನುಡಿ ಬೆಡಗೆ ಆ ಸಂಪಿಗೆ. ವಿಧಿಯಾಟದಲ್ಲಿ ನಗುವಳುವ ಜಲ್ಲಿ ವಿಧಿಯಾಟದಲ್ಲಿ ನಗುವಳುವ ಜಲ್ಲಿ ಒಂದಾದರಲ್ಲಿ ನಿಜದಿ ಗುಣಪೂರ್ಣಿ ಈ ಮಲ್ಲಿಗೆ ಮಲ್ಲಿಗೆ ಸಂಪಿಗೆ ಮಲ್ಲಿಗೆ. ಬಾವಾ ಯಾನು ಬುಡಿಯ ಅಂಚತ್ತು ಮದಿಮೆದ ವಿಷಯನ ಬುಡಿ ಎಂಕ್ ಮದಿಮೆದ ಮರಲೇ ದಾಯ ಪಂಡ ಮಲ್ಲಿಗೆ ಸೈತಾಳು ಆತ್ಮಂತ ಪದ್ದೆ ಬಂಗಾರ ಪಾಡೊಂದು ಜಡ ರೂಪವತಿ ಪೊಣ್ಣತ್ತ ಏರಂಡ ಕೆರಂದ ಕುಳ್ಳುವೇರ ಬಾವ. ತಂಗಾಳಿಯಲ್ಲಿ ನಾನ್ ತೇಲಿ ಬಂದೆ ತಂಗಾಳಿಯಲ್ಲಿ ನಾನ್ ತೇಲಿ ಬಂದೆ ನಿನ್ನನ್ನೇ ಪ್ರೀತಿಯಿಂದ ಸೇರಲೆಂದೆ ನಿನ್ನನ್ನೇ ಪ್ರೀತಿಯಿಂದ ಸೇರಲೆಂದೆ ಬಾಯಿನಿಯ ಬಾಯಿನಿಯ. ತಂಗಾಳಿಯಲ್ಲಿ ನಾನ್ ತೇಲಿ ಬಂದೆ ನಿನ್ನನ್ನೇ ಪ್ರೀತಿಯಿಂದ ಸೇರಲೆಂದೆ ಬಾಯಿನಿಯ ಬಾಯಿನಿಯ ಬಾಬಾ ಬಾ. ಹಿಂಸೆ ಕೊರೆಯನ್ನು ಬರ್ತದೆ ಯಾರೇ ಕುಲೆ ಪೀಡಿಸವರನ್ನು ಬರ್ತದೆಯೋ ಸರಿಯಾದ ತುಲೆ ಏನನ ಯಾರೇ ಮಲ್ಲಿಗೆ ನೀನು ದತ್ತಗಟ್ಟಲೆ ಪೋಪುಜಿ ನಿಕ್ಕ ಪಿಂಡಾರ್ಚನೆ ಕೊರಡ್ಚನೆ ಬದುಕುವರಿದೆ ಯಾಯ್ ಸರಿಯಾದ ತುಲೆಯ ನಿಕ್ಕ ಮಲ್ತನ ಅನ್ಯಾಯ ಸರಿಯಾದ ಶಿಕ್ಷಣ ಕೊರೆಯನ್ನು ಬೈದನಲ್ಲಿ ಯಾನು ಈ ಪುಕ್ಕರನ ಹಾಳು ಮಲ್ತ ಪುಕ್ಕರನ ಸಂಪತ್ತನ್ನು ಬಯಕಿಯ ಜೀವನಡು ಅನ್ಯಾಯದ ಬೇರೆ ಮತ್ತೊಂದು ಮತ್ತೊಂದು ದುಷ್ಟೆ ಈ ಬುಡಿತಿ ಗುಲಾಮಿಯ ಭಾರಿ ಖುಷಿ ಆತನ ಅತ್ತ ಅಂಬೆ ಅಂದನೆ ತಾಟಕಿ ನಾಪದ ಮುನ್ನುಡಿತಿ ತಿಕ್ಕಿಂದಾಣ ಬೈಕ್ ಬತ್ಲಗ ನಿರ್ಮಣ ಬೈಕ್ ಬತ್ಲಗ ನೋಪನ ಅನ್ನ ಕೈನು ಪತ್ತವನ ಕುದುರೆ ಈ ಒಂಜೆಡ್ಡೆ ಬೇರೆ ಮಲ್ತಂದಾಣ ಒಂಚಿ ಬಾಳಿದ ಮೋನೆಡು ತೂತುವನು ಅಂಚಿನ ಯೋಗ ಮೋಲೆಗೆ ಒತ್ತರದು ಬರಡು ಗುಡ್ಡ ಜೋಕುಲ್ ತಾಯ ಸಾಗು ಕಿರಿಕಿರಿ ನಮಗ ಹಲವು ಅಂತಂದ್ರೆ ಮರಳ ಮೈ ಸಂದಾಯ ಆಯ್ ಕೊರ್ದು ಗೊತ್ತಾ ತಂದೆ ದೆತ್ತೊಂದು ಗೊತ್ತು ನಿಮಗ ಆಯ್ತು ರುಚಿನೂ ತಪ್ಪು ಮಲ್ತೀನಿ ಸರಿಯಾದ ಶಿಕ್ಷಣ ಪಡೆಯೋಣ ಮೇಲೆ ಏ ಮನುಜ ನೀರು ಕುಡಿಯಬೇಕು ಏ ಮನುಜ ತಪ್ಪು ಮಾಡಿದ ಮೇಲೆ ಏ ಮನುಜ ಶಿಕ್ಷೆ ಅನುಭವಿಸಬೇಕು ಏ ಮನುಜ. ನಾನು ರಾಣಿ ಆದಿತ್ತೆ ನಾನು ಬೇಲೆದಾಳು ಯಾನು ಬೆನ್ಪುನಿಯ ಅಜ್ಜ ಒಂದೇ ನಕಲಗ ಸೀರೆ ತೂತುವೆ ಐದು ಸರಿಯನ್ನ ಬೇಲೆ ಮಲ್ಪೊಡ್ಚೆ ಒಂದು ಕಡ್ಯ ತಕ್ಕೆ ಸುಟ್ಟು ಓಯ ಗೋವಿಂದಡೆಗ ನೀರು ಕೊಡದು ಬಲ ಊತದ ತಮ್ಮದೆಲ್ಲ ಮೈಪಿಯ ಮರ್ಯಾಲ್ದ ಶಿಕ್ಷೆ ಅನುಭವಿಸಬೇಕು ಏ ಮನುಜ. ಉಪ್ಪು ತಿಂದ ಮೇಲೆ ಏ ಮನುಜ ಆ ನೀರು ಕುಡಿಯಬೇಕು ಏ ಮನುಜ. ಜೀವನ ಪೂರ್ತಿ ಕಣನೀರು ತನುಪ್ಪು ತಿಂದನಾರಿ ಈ ಪೊರ್ತುಡು ತಿರುಗಿದ ಮೋನಿನಿ ಅಂತ ಓಡಜ್ಜ ನಮ್ಮ ಇರುವಿರ್ಲ ತುಯ್ಯನ ರಾಣಿಯತ್ತು ಬದಲಾವಣೆ ಆತ ಲಿಂಗ ಬದಲಾವಣೆ ನಿಜವಾದ ಭಾರಿ ಸಂತೋಷ ಅವನುಂಡು ಇತ್ತೆಂಕ್ ರಾಣಿನ್ ತೂಣಗ ಇತ್ತೆಂಕ್ ರಾಣಿನ್ ತೂಣಗ ಇರೇಗ ರಾಣಿನ್ ತೂಣಗ ಎನ್ನ ಬಲತಗೈ ಬೊಳ್ಳಿಂಡು ವಿಷಯ ಬಲ್ನೆ ದಾದಂದೆ ಅತಿ ಎಂಕ್ ರಾಣಿನ ಮದುವೆ ಅಂಡ ಅವನುಂಡಿ ಎಡ್ಡ ಅಭಿಪ್ರಾಯ ಐಕ್ ಸಾಧಿತೋ ಜವ್ಯ ನೀ ಪೆಣ್ಣೋಳ್ ಪ್ರೀತಿ ಇರ್ಪುದೆನ್ನಲ್ಲಿ ಪೇಳ್ದೋಡೆ ನಾ ಹೇಗೆ ಪೇಳಾಲಿ ಸರ್ವಜ್ಞ ನಮ್ಮೆ ಸರ್ವಜ್ಞನ ಮುಖೇಂಜಿನ ಎನ್ನಡ ಪಂಡಾಪುಣ ಎನ್ನ ಅಕ್ಕಡ ತೆರಿಪೋ ಸಾಧಿತೋ ಜವ್ಯ ಪಂಡ ಪೊಣ್ಣು ಜೋಗ್ಲೆ ಕೆಲವು ಮನಸ್ಸದ ಆಸೆಲ್ ಮಂದಪ್ಪ ಐನ ನಮ್ಮ ಮಗಳನ್ನ ಕೈ ತಲ್ಕೊಂಡು ಕೊರಡು ಒತ್ತುಂಬೆ ಸತ್ಯ ಅಂದಪ್ಪ ಮನಸ್ಸದ ಅಲ್ಲ ಆಸೆ ನಂದು ಹೆಂಗ್ ಗೊತ್ತುಂಡು ಅಲ್ಲಿಗೆ ನಾಡು ಪೆಲಕ್ಕಾಯಿ ಬೊಕ್ಕ ರಡ್ಡು ಕೈಲಿ ಬುಕ್ಕೊಂಜಿ ಆಜಿ ಮುಡಿಯಾರಿ ಒಂಜಿ ಒರುಂಬ ಪೀರೆ ಪತ್ತೊಂಜಿ ತೌತೆ ಬುಕ್ಕೊಂತೆ ಬಜ್ಜೆ ಈರು ನಡಾವಳಿಗೆ ಹಸಿರು ಕಾಣಿಕೆ ಕೊಣ ಪುಣ್ಯ ಪೆಲಕಾಯ್ದಾಯ್ತು ಕರಡಿ ಸಾಂಕದಲ್ಲ ಅಲ್ಲ ಅವತ್ತೆ ಹೂ ಸೀರೆ ಬಂಗಾರ ಬಂಗಾರ ಅದೇ ಬಂಗಾರ ತಿರ್ತು ಪೂರ್ಣ ಬಂಗಾರಗೆ ಬಿಲೆ ತುಂಡಿ ಅಪ್ಪಗ ಪೊಣ್ಣಾಗ ಬಿಲೆ ಇಜ್ಜ ಪೊಣ್ಣು ಬೋಡ ಬಂಗಾರ ಕೊಣಾಡು ಕೊಣದು ವಿಷಯ ಅಗಲೆ ಕೊಣದು ಕೊಂಡ ವಿಷಯ ತೆರಿ ಅತಿಯ ಯಾನ್ ಈತಿನ ಕೊಣದು ಕೊರ್ದ ಅಲ್ಡ ಪಂಡ ಹಾಲಿ ಇತ್ತೆತ್ತಿಲಕ್ಕೆ ಇತ್ತಲ್ನಾಂಡೆ ಓಲ ಆಂಡಲ ದುಂಬದ ರಾಣಿ ಆಯಲ್ನಾಂಡ ಹಾ ಕೋಪ ಬತ್ತನ ನಮ್ಮ ಮುಂಜಾಗ್ರತೆ ಇತ್ತೆನೆ ಮಲ್ಪು ನೀರು ಕೊಣಪ್ಪನ ಪ್ರೀತಿದ ಕಾಣಿಕೆ ಅಲ್ನ ಕೈಟು ಕೊರ್ದು ಒಂಜಿ ಕೈ ತೆಕ್ಕುನಾತ ದೂರ ಉಂಟು ಪಾತೆರ ಸುರು ಮಲ್ಪ ಹೌದಾ ಅಯ್ಯ ಸುರುತ ಬೆಟ್ಟ ತಪ್ಪುಂಡು ರಡ್ನದ ಬೆಟ್ಟಕ್ಕೆ ಬಲ್ತರು ನಾನು ಪೆಡ್ದಿನ ಒಪ್ಪಣೆ ಮುಖಂಚಿ ನನ್ನ ಪೊಣ್ಣು ಬೋಡು ಪೊಣ್ಣನ ಪ್ರೀತಿ ಬೋಡು ಬಂಗ ಬರ್ರ ಸನ್ನಿ ಮೀರ್ದು ಒಂದು ಒಂಜಿ ನೀನು ದೂರ ಬಿದ್ದಡ್ನಿ ದೇವಸ್ಥಾನ ಪೋದು ಬರ್ತೀನಿ ದಾದ ವಿಶೇಷ ಪುಟ್ಟು ಪರ್ಬ ಅವೇನು ಸುರುಕೆ ಬಂದ್ರೆ ಬೆಳಿತಾರೆ ಪಾಯಸ ದೋಣಸ್ ಮಲ್ತೋಲ್ಲ ಅಣತ ಏರ್ನ ಎನ್ನ ಪುಟ್ಟು ಬತ್ತು ಬೇತಿ ಏರ್ನ ಏರ್ನ ಎನ್ನ ಅಂದ ನಿನ್ನ ಕೈಟ್ ಇಂದು ಪ್ರಸಾದ ಈರ್ನ ಪುದರಡಿ ಅನ್ಮಲ್ಪಾಯಿನಿ ಅರ್ಚನೆ ಅಂದ ಇಂದು ಇರ್ದೆತ್ತನವರ ಏ ಪೊಗರ್ಪ ಅದು ಕಾತು ಓದಿತ್ತೆ ಅಪ್ಪೆ ಮಾತಾಯಿ ಮಾಮಾಯಿ ರಕ್ಷಣೆ ಮಲ್ಪಮ್ಮ ರಾ ರಾ ರಾಣಿ ಪೀಂತುದು ಬಲ್ಪಿಲಕ್ಕ ಪೊಡಿ ಗಂಡ ನಿನ್ನಂತುದು ಇಜ್ಜಿ ದಾದವಕ್ಕ ಯಾನ್ ಎನ್ನ ರಕ್ಷಣೆ ಮಲ್ತೊನ್ನಿ ರಕ್ಷಣೆ ಹಾ ಕೋಪ ಹೊತ್ತೋಲ ನಾಕಿ ಅಂಡ ಏ ರಕ್ಕುನಿ ಯಾನ ಯಾನಿ ಕೊಂಚ ಪ್ರೀತಿ ಇದೆ ಕಾಣಿಕೆ ಕಣ ನಮ್ಮ ಉಲ್ದಿತ್ತೆ ಈ ಪೂ ಉಂಡು ಬಂಗಾರ ಉಂಡು ಸೀರೆ ಉಂಡು ನಿನ್ನ ಈ ಪ್ರೀತಿ ದೆತ್ತೊಂಡಂಡ ಏನನ್ನ ಪ್ರೀತಿ ಮಲ್ತಂದ ಲೆಕ್ಕ ದೆತ್ತೊಂಜಂಡ ಪ್ರೀತಿ ಇಜ್ಜಿಂದು ಲೆಕ್ಕ ಅಂಚಿನಂದು ಈಯೇ ತೀರ್ಮಾನ ಪ್ರೀತಿ ಹೃದಯದಿ ಅರಳುತ್ತಿರುವುದು ಪ್ರೇಮ ಸಂಗಮ ಇದು ಪ್ರೇಮ ಸಂಗಮ ಪ್ರೀತಿ ಹೃದಯದಿ ಅರಳುತ್ತಿರುವುದು ಮನಸ್ಸು ಮಿಡೀತು ಇಂದು, ಕನಸು ನನಸು ಆಯಿತು ಒಂದು, ಮನದ ಆಸೆ ಅರಳಿತು ಇಂದು, ಜನುಮ ಸಾರ್ಥಕವು. ಪ್ರೀತಿ ಹೃದಯದಿ ಅರಳುತ್ತಿರುವುದು ಪ್ರೇಮ ಸಂಗಮವು, ಇದು ಪ್ರೇಮ ಸಂಗಮವು. ಬಂಗಾರ ಬಡ್ಚಿ ಎಂಕ ನ್ಯಾಯ ಬೋಡು ಹಾಲು ಮಾಡಿ ಬಗ್ಗಲ್ದಾಲಿಯ ಮಂತ್ರಿನ ಮಗಲ್ ಮಂತ್ರಿ ಉಲ್ಲೇನ ಓಟ ಮಿತ್ತದ ವಿಚಾರದ ಒಂದು ವಿಚಿತ್ರ ತುಲಿ ಇತ್ತ ಮಂತ್ರಿಲೆ ತೆರಲ ಆಜೇರಿ ಮೂಲು ವರ್ತಿ ರಾಣಿ ಉಳ್ಳಾಲ್ಗೆ ಯಾಕಂತ ಉಳ್ಳಾಲ್ಗೆ ಇರ್ಪದು ಬಾತಿರ ಹುಡುಗೆ. ಮಹಾರಾಣಿಗೆ ಸೊನ್ನಲು ಸನ್ನಡ ನಿಕ್ಕತ್ತ ಮಹಾರಾಣಿಗೆ ಯಾನೇ ಮಹಾರಾಣಿ ಇಡಗ್ಲೆತ್ತೇನ ಮಾರಾಯ್ತಿ ಒಂಜಿ ದೂರ ಉಂಡು ಒಪ್ಪಿಸವಲಿ ಎಂಕೊಂಜಿ ಪೊಣ್ಣು ಭಾರಿ ಉಪ್ಪುರು ಅಲ್ಲಿ ಮಲ್ತ ಮದ್ಮೆ ಅಪ್ಪೆ ಮಂಡಲು ದುಡ್ಡು ಡೊಂಗಿ ಮಲ್ತಾಲು ಬಂಗಾರ ರಟ್ಟಾಯಲು ಎಂಕ ನ್ಯಾಯ ಬರುಡು ನ್ಯಾಯ ಕೊಡ್ತಲೇ ಸಾಕ್ಷಿ ಯಾನೆ ನಮ್ಮ ನೀರನ್ನು ಸಾಕ್ಷಿ ಕೊಣಾರ ಪುಣ್ಣಿ ಅವ್ ಮತ್ತೆ ಗೊತ್ತು ಜಿ ಯಾನು ಪೊಣ್ಣಂತ ಅದೇ ಪಬ್ಬೆ ತೋಜಂಡ ಮುಲೆಲ್ಲಾಲು ಮೂಲು ಮಂಡಲ್ಪಾ ಮುಲ್ಪನೆಲ್ಲಾಲು ಏರಿ ಏರು ಬರಿಂಚಿನ ಕಲಿಪುರ ಕಡಪುಡಿಯರು ಮರ್ಯಾದೆ ಪೋಂಡ ಎಡ್ಡೆ ಮಲ್ಪರ್ದು ಎನ್ನ ಸಾನಿ ಏನಾರ್ದು ಪೋಪ ಓಯ್ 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 ಇರುವಲಿ ನಾನೇನು ಕರಡಿಯಾ ಓಡಿದ ಬಲಿಪರ ಓಡಿಗೆ ಪಂಡಿ ಯಾನೇರೇನು ಪರೀಕ್ಷೆ ಮಾಡ್ತನತಿ ಯಾನು ಸಾಯಿನಟಲ್ಲ ಪರೀಕ್ಷೆ ಇಡೆಗೆ ಮುಗ್ಗಿಣಿ ದಯ್ಯ ಪರೀಕ್ಷೆ ನೆರದುಂಬು ಎತೋ ಸತ್ಯ ತಿಕ್ನಾಲಿ ಯಾನು ಈ ತುತ್ತೈ ತಡಿತೀನಿ ಎಡ್ಡೆ ಸೀರಂಡು ತುತ್ತರ್ಲ ಗೊತ್ತಲ್ಲ ಯಾರ್ಕ ಬರ್ಕ ಬುರ ಅವು ಪುರೇನ ನಾಟಕ ಪಂಚದಿಂಜಾರ ಬಡದ ಅಂಚೆತ್ತ ಯಾನು ಆ ಪೊರ್ತನು ಮಂತ್ರಿನ ಮಗಳನ್ನು ಬಂಡತಿ ಅವು ಬರೇ ಸುಳ್ಳಿ ಯಾರು ರಾಜಕುಮಾರಿ ಹೌದಾ ಕಪ್ಪ ಕಪ್ಪ ಅಮ್ಮನೆ ಬದಲನೆ ಎನ್ನ ಜೀವನ ನಡೆದ ದುರ್ಘಟನೆ ಸಾಕ್ಷಿ ಆದುಂಡಿ ಎನ್ನಪ್ಪೆ ನಟ್ಟು ಜೋಕ್ಲೆಲ್ಲ ಬತ್ತದು ಜಾತ್ರೆದ ಕಂಡಾಗ ಬೋಯರಿಗೆ ಆ ಪೊರ್ತನು ಮದದ ಆನೆ ಬತ್ತನಿಗೆ ಕೈರುದಿ ಅಂತ ಬೋಯಗೆ ಓಲೊಂಜು ಗುಡ್ಚಿಲು ಬುಳೆಪುಲಂಜ ಸ್ಥಿತಿಯನ್ನ ಬಾಲ ಒದಗದ ಬತ್ತನಿಗೆ ಅಂಚೆಂಕ್ಲ ಅವನು ಮೊಲು ಬುಳೆಯ ಅಲ್ಲ ಮಲ್ಲಿಗೆ ಸಂಪಿಗೆ ಅಂದ ದೇವಸ್ಥಾನ ನೋಡ್ತಿದ್ದೀನಿ ಅವು ಮಲ್ಲಿಗೆತಿ ಅಂದ ಒಂಜಾರು ಸಾವಿರ ಅವು ಯಾನೆ ಉಂಗುರ ಯಾನೆ ಕೆನಕುಂದಾಗಿದೆ ಒಂಚೂರು ಬೇಲೆ ಉಂಟಿಯಾ ಓಯ್ ಅವ್ರದ್ದು ಅಲ್ಪರ ದೆಪ್ಪುನಿ ಉಂಗುರಯ ಅವ್ರದ್ದು ಐದಿ ಒಂದನಿ ಅವ್ ಪಿದಾಯ್ತನ ಉಲಾಯ್ ಒಬ್ಬನ ಮನೆ ಉಲಾಯ್ ಆ ಕಸಬುನಿ ಏಪನೆ ಬಿಡ್ತೇವೆ ಈ ಜಾಗೆ ಬಂದ ಅಂದ ಇತ್ತೆ ಮಲ್ಲಿಗೆ ಒಲ್ಲಲಿ ಯಾನಿ ಪಂಚನ ಕುಸುಮಪುರ ಮಾಡುಲ್ಲಲಿ ಯಾನು ಮೂಲು ಸೇರುಂದೆ ಏರು ಹೋಲಿತನ ದಾನೆ ಮರ ಇದೆ ನಮ್ಮ ಬೋಯ್ನ ಬೋಯ್ನ ಎತ್ತ ಗೊತ್ತಾಂಡವೇ ನಾನು ಉಣ್ಗಿಲ ಪೋಣು ತಾರೆ ಬೆಚ್ಚಾಡುಲ್ಲರಿ ಆಲೋಚನೆ ಮಲ್ಪೊಡ್ಚಿ ವಜ್ರದ ಉಣ್ಗಿಲ ತಯಾರು ಮಲ್ತದೆ ಗೊತ್ತುಂಡಿ ನಿಶ್ಚಯನ ನುಡಿ ಬೆಡಗಿ ಸಂಪಿಗೆ ನುಡಿ ಬೆಡಗಿ ನುಡಿ ಬೆಡಗಿ ನುಡಿ ಬೆಡಗಿ ಸಂಪಿಗೆ ಬಲುಜಾಡೆ ಸಂಪಿಗೆ ವಿಧಿಯಾಟದಲ್ಲಿ ನಗುಳುವ ಚಲ್ಲಿ ವಿಧಿಯಾಟದಲ್ಲಿ ನಗುಳುವ ಚಲ್ಲಿ ಬಂದಾಗರಲ್ಲಿ ನಿಜದೇ ನುಡಿ ಬೆಡಗಿ ಬಲುಜಾನೆ ಬಲುಜಾನೆ ಸಂಪಿಗೆ. ನಮ್ಮ ಮಲ್ಲಿಗೆ ಮೂಳಿದ್ದಲ್ಲ ಕುಸುಮ ಪಂಡ ಈ ಒರಿಯಡು ಕೃಪಾಕರ ಪೂಜೆ ಮಾಡ್ತಾರೆ ಪ್ರಸಾದ ಕೊಡ್ತಾರ ಬೋಲು ಎನ್ನ ನಿಶ್ಚಯದ ಉಂಗುರ ದೀತಾನೆ ನಿನ್ನ ಉಂಗಿಲ ಕೊಂಡು ತಿಕ್ಕಲು ಬಾಡಿ ನಿನ್ನ ಪ್ರಸಾದ ಕೊಂಡು ತೋಡುಕು ಬಾಡಿ ಎನ್ನ ರಾಣಿ ಎಂಕೊಂಜಿ ಪಾತೆರ ಅವಕಾಶ ಉಂಡ ಎನ್ನ ಬಂಗಾರ ನಿನ್ನ ರಾಣಿ ಅತ್ತ ನಿನ್ನ ಅತ್ತೆ ಅತ್ತೆ ಮೋನೆ ತಗೊಂಡ ತಂಬಿ ಯಾವ ಮಂಗಳಾರತಿ ನೇ ಓಲ್ಲರಿ ಈರೇನಂತ ಅಕ್ಕದ ಬತ್ಲೆ ನಾನು ಮೋನೆ ತೋರ್ಚವೇರು ಓ ಶಂಕರ್ ನಾರಾಯಣ ಏನನೇ ತೋಲೆ ಹಾ ನಿನ್ನ ನೆಂಚಿ ನೆಂತು ಒಪ್ಪುಣು ದಯಾ ಎಂಗ ಜೋಡಿ ತೋಲಯ ಹಾ ದು ಕಂಬಳ ಗಣ ಯಾರಿಪುಣು the ಗಣೆ ಪಾತಿರ್ಬಲಾಲೆ ಒಂಜಿ ಪೊಣ್ಣ ಅಣ್ಣನ ಪ್ರೀತಿ ಬಂಡ ಜೀವನದ ಕಡೆಮುಟ್ಟ ಶಾಶ್ವತವಾದ ಒರಿನು ಅರ್ಧರು ಕಡಿತ ದಕ್ಕಣ ಹೊತ್ತಿ ಅರ್ಧರು ಕಡಿತ ನನ್ನ ಆನನ ಜೀವನ ಮಸನೋಗು ಸೇರಿದ್ರು ಗೊತ್ತಾ ಹಾ ನೇಲ್ ಪಕ್ಕ ಗೊತ್ತಾಪುಣು ನಿಕ್ ದಾ ನಿಕ್ ಗೊತ್ತುಚ್ಚಿ ನೀನೊಂಜಿ ಕೆಬಿ ಪಾತಿರ್ ಬಂಡ್ಬೇಕೇನು ಕೋಡೆ ಮುಟ್ಟೆ ನೊಟ್ಟಿಗಿತ್ತಲ್ಲ ಮೋಲು ಇನಿ ನಿನ್ನ ಕೈಗೆ ತಿಗದ ನಿನ್ನ ಜಾಗೃತೆ ಮಲ್ಪು ಏರ್ನೊಟ್ಟು ಪೋಪಲ್ದೇರಿ ಗೊತ್ತು ಏಯ್ ನಿನ್ನ ಮಹಾರಾಣಿ ಉಲ್ಲಲವ ಯಾನತ್ತ ಎನ್ನ ಒಪ್ಪಬಿಟ್ನಲ್ಲ ಮಲ್ಲಿಗೆ ಯಾನ ರಾಣಿ ಅತ್ತ ಸಂಪಿಗೆ ಎಂಕ್ಲ ಅಮಾರು ಜೋಕುಲು ರಡ್ಡು ಜನ ಒಂಜೇ ಲೆಕ್ಕ ಹಾ ಅಪ್ಪಕ ಈ ಯಾನೇ ಸರ್ತಿ ಮಂಗೆ ಆತಂದು ನಿಕ್ಕೋತಂಡ ಆಪತ್ತು ಬೈದರು ಮಲ್ಲಿಗೆನ ದುಷ್ಟರು ಹೋಯ್ತೊಂದು ಬೋಂದಲ್ಲೇ ಏರುವೇರು ಹೊರತು ಕೊರ್ಲೆ ಬಂಡವಾಳ ನಿನ್ನ ಜೀವನ ಕವ್ಯ ಬತ್ತ ಯಾನೇರದು ಗೊತ್ತಾಣ ಮಂತ್ರಿಲ್ಲ ಮಗೆ ಯಾನು ಎನ್ನ ಜಾಗೃತಿ ತೂ ಒಂದು ಚಾರ್ನಿ ಅಣ್ಣ ಆ ಸಿದ್ಧಿ ಮೇರು ಎನ್ನ ಅಮ್ಮೆರು ತೀರ್ದು ಪೋಯ್ ಬಕ್ಕ ಈ ಸಿದ್ಧಿ ಮೇರೆ ಎನ್ನ ಅಮ್ಮೇರ್ನ ಲೆಕ್ಕ ಎಂಕು ಬೋಡು ಅಮ್ಮೇರ್ನ ಜಾಗಿಡಿ ಅಮ್ಮೇರ್ನ ಜಾಗಿಡಿ ಮಗ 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 ಆ ಅಡಿಗೆ ಅರಾದ ಬರ್ತದ ಅಂತದ ಕೆರುವೆ ಮಗ ಬಾಯಿಡು ಮಗ ಮಗ ಬಂಜಿರು ಮಗ ಮಗ ನಿಕ್ಕಿಯವನು ಚಿತ್ರ ಹಿಂಸೆ ಕೊರಿಯಪ್ಪೆ ನಿನ್ನ ಅಪ್ಪೆ ಮನೆ ಕೆರಿಯೆ ಅಣ್ಣದೆನ್ನು ಮಾತ ಮದತ್ತದಿ ಎಂಕಿ ಪೊರ್ತರು ಪ್ರಾಣದಾನ ಮಲ್ತಾರಮ್ಮ ನಿನ್ನ ಶ್ರೀಮಂತ ಹೃದಯಗೂ ಯಾನು ಚಿರಣಿಯಪ್ಪೆ ನನ್ನ ಯಾನು ಪ್ರತಿನಾಳು ಈ ನೆಲ್ಲಿದಿ ಎನ್ನ ಹಿರಿತನ ಮದತ್ತದಿ ನಿನ್ನ ಕಾರು ಮತ್ತನಮ್ಮ ಮಲ್ಲಿಗೆ నీకు ఏతో హింసని కొరియ మగ ನೀನ್ ಅಂದುವೆ ಕೈನಿಯಾನು ಪೊತ್ತಾಯೆ ಉನುಪುನ ನುಪ್ಪುದ ಬಟ್ಟನ್ನು ದೆತ್ತದಕ್ಕೆ ಅಕ್ಷಮ್ಯ ಅಪರಾಧ ಮಲ್ತೆ ಯಾನ ಮಲ್ತನ ತಪ್ಪು ಕ್ಷಮೆ ಜೀವನ ಪುತ್ರ ಡೋಂಗಿ ನಾಟಕ ಕಂಡನ ಬಿಡದಿಗೆ ಕೈ ಕಾರಿಗೆ ಕೋಲ ಪಡೆದು ಕತ್ತಲ್ದು ಕೋಣಿ ನಿಗಲಿನ ಕತ್ತಲ್ದು ಕೋಣಿ ಹಿಂಸೆ ನಿಗಲಿ ನಿಗಲಿಯರವರ ಕಾರು ಬಟ್ಟು ನಟ್ಟನುಲ್ಲ ಏನು ಒಂಜಿ ಪಾತ್ರ ನಡುಬಡಾದ ಕೊರ್ಪರ ಆದ ಮಾರೇದಿ ದಾದಾವಡು ಏನಂಡ ಪನತ್ತು ದಾದಾವಡು ಕೋಣಿಟ್ ಪಾಡರ ಬಲ್ಲಿ ಹಿಂಸೆ ಕೊರ್ರ ಬಲ್ಲಿ ತೂಪುರ ಶಕ್ತಿ ಇಂಕ್ಲಿಗಿಜ್ಜಿ ಗಡಿ ಪರ ಮಲ್ಪುಲೆ ದೇಶಾಂತರ ಪೋಡು ಪಲ್ಲಣ್ಣ ತುಯ್ಯರ ರಡ್ಡುಲ ಪೊಣ್ಣುಲೆ ರಡ್ಡು ಪೊಣ್ಣನ ಮನಸ್ಸು ರಡ್ಡು ರೀತಿರಿ ಒರ್ತಿ ಜಾನಕಿ ಆಲು ತಾಟಕಿ ಮೋಲು ತಾರೆ ಆಲು ಓರೆ ಮಲ್ಲಿಗೆ ಸಂಪಿಗೆ ಬಂದ ಪೊಣ್ಣುಲ್ಲ ಜೀವನದ ಕತೆ ಗೊತ್ತವ್ರು ನನ್ನಂತೂ ಪುರ್ತು ಕಾಪಡು ಅಂಡ್ ಈರೊಂಜಿ ಪಾತ್ರಿಕೆನ್ವೆ ದಾಯಿ ಈ ರೀತಿ ಪುರ ಮಲ್ಸಾರಿ ವಾ ಪುರುಷಾರ್ಥ ಗೊಂದು ಕೆಣ್ಣು ಅಣ್ಣೆ ಪಂಡ ಶ್ರೀರಾಮಚಂದ್ರ ಲೆಕ್ಕ ಬದುಕಿನಾರ ರಾಮರಾಜ್ಯನ ಕಟ್ಟದು ರಾಮ ಲೆಕ್ಕ ಬದುಕೊಡು ನಿನ್ನಿನಾರೇಗೆ ಲಕ್ಷ್ಮಣ ಲೆಕ್ಕ ಇರು ಬರಡಿತ್ರಿ ಲಕ್ಷ್ಮಣ ಅದು ಬರಂದೆ ಯಾರ ಪಾರ್ಗ ಮೃತ್ಯು ಅದು ವಿಷ ಕೊರಿಯರಿ ಅಣ್ಣನ ಬಿಡಿದೆ ಅತ್ತಿಗೆ ಬಡದ ಅಪ್ಪಿಗೆ ಸಮಾನ ಅಪ್ಪೆ ಬಾಲಿನ ಮಗ ಅಂದ್ ಎತ್ತಿ ಬಿಟ್ಟಿಗ ಮಗೆಯಾದ ಪೋಡೆ ಹೊರತು ಆರ್ನ ಪಾರ್ಗೆ ಎಮೆ ಆದೀರು ಪಾರಿ ಆರಿಗಳ ವಿಷ ಕೊರಿಯರು ಜನಕಲ ಸೇವೆ ಮಲ್ತ್ರ ಪುಣ್ಯಾದಿಗೆ ನಮ್ಮೆರಿ ಮಹಾಮಂತ್ರಿಲು ವಾರಿ ತಪ್ಪು ಮಲ್ತ್ರಿ ಕಾರಿಗೆ ಶಿಕ್ಷೆ ಕೊರಿಯರು ಆರಿನ ದಾಯ ಕಳ್ತಾರೆ ಕೆಣ್ಣೆ ಈರೆಗೆ ಪುತ್ರ ಸಂತಾನ ಪುತ್ರ ಸಂತಾನ ಇತ್ತು ನಾ ಬಾಲೆಗೆ ಬಡದೆ ಈ ಸಂಪಾದನೆ ಮಲ್ತೆ ಅಂದ್ರೆ ಜನಕ್ಕಲ್ಲ ಇದ್ರಿ ಪಂತುಲಾಣಿ ಈರ ಜೀವನಕ್ಕೆ ಅರ್ಥನೇ ಇಜ್ಜಿ ಬಾಯಿಗೆ ಒಂಜಿ ಬಿಟ್ಟು ನೀರು ಪುರುಪಕ್ಲಿಜ್ಜಿ ದಾಯಿ ಈತ ಪ್ರಮಲ್ತಾರೆ ಜನಕ್ಕಲೆ ಉತ್ತರ ಕೊರ್ಲೆ ಜನಕ್ಕಲೆ ಉತ್ತರ ಕೊರ್ಲೆ ಸಮಾಜದ ತುಂಬ ಮಾಪು ನಟ್ಟನಿಗೆ ಅವಕಾಶ ಕೊರ್ಲೆ ಅಣ್ಣ ಪುಣ್ಯ ಮಣ್ಣು ಈ ಮಣ್ಣಿಡಿತ್ತಿನ ಜನಕ್ಕಲು ನಮ್ಮ ಬಂಧುಲು ಎನ್ನಿಡಿತ್ತಿನ ಯಾನು ಇನಿಕಾರ್ಥಾಳು ಎನ್ನ ಬಂಧುಲೆಡ ಯಾನು ಮಾಪು ನಟ್ಟೊನ್ನಿ ಬಣ್ಣ ಈತ ಮಾತ ಅನ್ಯಾಯ ಮಲ್ತೆ ಅಧಿಕಾರಕ್ಕೆ ಬಡಾದು ಸಂಪತ್ತಿಗೆ ಬಡಾದು ಮಲ್ಪೆರ ಬಲ್ಯಾದಿ ಬೇರೆ ಮಲ್ತೆ ನನ್ನಲ ಎನ್ನ ಸ್ವಂತ ಇಚ್ಛೆಡತ್ತು ದೆಕ್ಕ ಮಾತ ಕಾರಣ ಈರು ಬುಡೇದಿ ಗುಲಾಮಿ ಆಯ್ನಕ್ಕೆ ಊರ್ದಾಕ್ಲು ಹೊಣೆ ಹಾಪುಜೀರಿ ಈ ನಾಯರ್ ಮುಂಕದ ಗೊಡ್ಡು ಈತ ಮಾತ ಮಲ್ತಲತ ಆ ಪಾತ್ರ ಮಾತ್ರ ಇನ್ನ ಬಾಯಿದ ಬರ್ರೆ ಬಲ್ಲಿ ಕಲಾವಿದರನ್ನ ಆರಾಧನೆ ಮಲ್ಪಜನ ಮನೋಧರ್ಮ ಬರಡೆ ಕಲಾವಿದರ ಮಿತ್ತ ಅಭಿಮಾನ ಪುಟ್ಟಡೆ ಆರೆ ನಲ್ತೊಂದಿತ್ತಿನ ಪಣಚು ನರ್ತಕಿಯಿಂದ ಮಂಡೆ ಕಲಾವಿದನು ಹಾಲು ತುಂಬ ನಲ್ತಾಳು ನನ್ನ ತುಂಬು ಈ ನಾಡದ ಜನತೆಯನ್ನು ಹಿತವಚನ ಬಲ್ಲೆ ಓ ಜವನರೇ ನಿಖಲ ದಯಾದೀತಿ ಎಲ್ಲ ಮದಿಮೆ ಇತ್ತೆ ಮದಿಮೆ ಆಡು ಇತ್ತೆ ಮದಿಮೆ ಆಡುದು ಏತ ಜನ ಕಾತೊಂದಿಲ್ಲ ಆ ಗುರುವಣ್ಣ ಇಬ್ಬರು ಏತ ಕಾಪೇರು ಗೊತ್ತುಂಡ ಮದಿಮೆ ಆಡುದು ಮದಿಮೆ ಆಪುಡಲ ಆಲೆ ಮರ್ಯಾದ ಪೊಣ್ಣು ಜೋಕ್ಲೇನು ಗೌರವದ ಪೊಣ್ಣು ಜೋಕ್ಲೇನು ಮದಿಮೆ ಆಲೆ ವಾ ಪೊಣ್ಣಗ ಸಂಪತ್ತುಡು ಬಂಗಾರುಡು ಅಧಿಕಾರುಡು ಆಸೆ ಉಂಡ ಅಂಚಿನ ಪೊಣ್ಣು ಜೋಕ್ಲೇನು ದಯದೀದ ಮದಿಮೆ ಓಡ್ಚಿ ಚರ್ಮ ಬಳ್ಳೆನುಂಡು ಕೂಲಿ ಮಡಿ ಉಂಡು ನೆನ್ನಿದು ಒಂಜಿ ಪೊರ್ಲುದ ಪೊಣ್ಣನ ರೂಪನು ತೂದು ಮರಳು ಕಟ್ಟದು ಮದಿಮೆ ಅಪ್ಪನ ಮರಳು ಜವಣರೇ ಏನನು ತೂದು ಮದಪ್ಪನ ನನ್ನ ಒಟ್ಟು ಹಣ ಸಂತಾನಗು ಬನ್ಪುನಿ ಇತ್ತೆ ಮದಿಮೆ ಆಯ್ನ ಕ್ಲಿಪ್ ಇರ್ಲ ಯಾವು ನನ್ನದು ಮದಿಮೆ ಆರೋಪನ ಕ್ಲಿಪ್ ಇರ್ಲ ಯಾವು ಏನೇ ಅಂದನಲ್ಲ ಆಣು ಸಂತಾನಲು ದಯದೀದು ಪುಡೆದಿನ ಮಾತಾಡ ಕೇಳೋಡೆ ಸೀತೆ ಸಾವಿತ್ರಿ ಅರುಂಧತಿ ಎಂಚೆಂಚಿನ ಪತಿವ್ರತೆ ಪೊಣ್ಣುಲು ಬಿಡದಾದಿ ಎಟ್ಟೆಂದನ ಗುಣತ ಪೊಣ್ಣುಲು ಪುಟ್ಟುದು ಮಣ್ಣಾಯನಚಿನ ಈ ಭೂಮಿಲಿ ಪೂರ ಈರಿನ ಬುಡಿದಿಲ್ಲ ಕಿಪ್ಪೇರಿ ಅಪ್ಪೆ ಕಲ್ಲುಟ್ಟಿ ನಿನ್ನೊಂಜಿ ನುಡಿಯಾಡು ದಲ್ಲೆಡುಂತದು ನುಡಿ ಬರೋಡು ಇಡೀ ಪೊಣ್ಣ ಸಮಾಜಡ ಯಾನ್ನಟ್ಟು ನೀತಿ ಏನ ಲೆಕ್ಕ ವಾ ಪೊಣ್ಣುಲ ಬದುಕರೆ ಬಲ್ಲೆ ಎನ್ನ ಜೀವನ ನಾಯಿದ ಜೀವನ ನಾಯಿದ ಲೆಕ್ಕ ನೀನು ಮುಟ್ಟ ಬದುಕಿ ಅಂಚಿನ ಬದುಕು ನಿಕ್ಕಲಿಗೆ ಏರಗ್ಲ ಬುಡ್ಚಿ ವಾ ಕಾರಣಗಳ ಒಂಜಿಲ್ಲನು ರಡ್ಡಿಲ್ಲ ಮಲ್ಪಡೆ ರಡ್ಡಿಲ್ಲನು ಒಂಜಿಲ್ಲ ಮಲ್ತದು ಇಲ್ಲನು ಬೆಳಗಾಲೆ ಇಲ್ಲದ ಬುಡರಾದ ಬೆಳಗಲೆ ಎನ್ನ ಅಣ್ಣನ ಮಗಳು ಜನ ರಡ್ಡಿ ಜನ ಒಂಜಿ ಆರು ಜಾತ್ರೆ ಹೋತು ರಡ್ಡಿ ಜನ ನಿಂಗ್ಲ ಬಣ್ಣದುಲ್ಲತ್ತ ಅಮರ ನಕ್ಷತ್ರಗಳು ಅಲ್ಲ ಮತ್ತೆ ತೋಜುನಿ ಜಾತ್ರೆದ ಕಂಡೋಡು ತಪ್ಪದು ಪೋಯಿನಾಳು ಸಂಪಿಗೆ ಮಲ್ಲಿಗೆ ಸಂಪಿಗೆ ಸಂಪಿಗೆ ಮಲ್ಲಿಗೆ ಆ ಪೊಣ್ಣು ಜೋಕಲ್ನ ಅಪ್ಪೆ ಮನ ಮುಕ್ಕು ತಿಂತ ಐಕ್ ಗತಿಜ್ಜಿ ಆ ಜಾಗಡು ಉಂತದು ಮದ್ವೆ ಮಲ್ತದು ಬೋ ಇತ್ತೆ ಬಿಟ್ಟಾರೆ ಆಣು ನಾಡೋಡೆ ನಾನು ಸನ್ನಿ ಮೀರ್ತೇನೆ ಏರೇಗೆ ಏರೇರ ಮಂಡೆ ನೊತ್ತು ಸಂಪಾದನೆ ಮಲ್ತು ಗಂಟೆ ಕಟ್ಟದ ಈತ ಅರ್ಥ ಈರ ಪುಣಕ್ಕು ಬಾಡ್ರನ ಬಾಯಿಗೆ ಒಂಜಿ ಬೊಟ್ಟು ನೀರು ಬೊಡ್ಪುನ ಗತಿ ಇಜ್ಜೀರೆಗ್ ಕೂಡ ದುಡ್ಡಿನ ಮಿತ್ತ ಅರ್ಬು ದಾಯಿ ಈರೆಗ್ ಸನ್ನಿ ಮೀರೆಗ್ ಈರ ಅಣ್ಣನ ಜೋಕುಲು ಈರನ ಜೋಕುಲು ಲೆಕ್ಕ ಮದುವೆ ಮಲ್ತ ಕೈದೆ ಕೊಲ್ಲಿ ಈರ ಪುರಿಯಾದ ಸೈಪರಿ ಅಣ್ಣ ಒಂಜಿ ಪಣ್ಣಗ ಆಣನ ನಾಡ್ದೆ ಒಲ್ಲೆ ಅಯ ಮೂಲೆಲ್ಲ ಜವಾನೆ 10 ವರ್ಷ ಅಂಡ್ ಫಿರಾವಟೆ ಪೋಪುನ ದಾಳ ಪ್ರಯೋಜನ ನನ್ನ 100 ವರ್ಷ ಅಲ್ಲ ನಿಕ್ಕು ದಾಳ ಪಟ್ಟಿಲ್ಲ ಮದುವೆ ಬೋರ ಇನ್ನೊಂದು ಬೊಡ್ಚ ನಾನು ಅವೇ ಆಟ ಬಂಡೆ ಆತ್ಮ ಅಂತ ಬೊಡ್ಚವು ಆತ್ಮ ಅಂತ ಬಿಲ್ಲೆ ಎತ್ತ ಒಂದು ಆಡ್ ಬಾವೆ ಕೇಳೋಡೆ ಮಾರ್ರೆ ಪಂಡೆನು ಓ ಈ ಏಪನೋ ಸೈದೋರು ಅಂದು ಇಂಚಿನ ಇಂದು ಆತಿಟ್ಟು ಕುಂಟದಲ್ಲ ಈ ಕುಂಟದ ಬಾರ್ದ್ರಿ ಕಡ್ಲೆ ಮಾರನಾಗ ಇತ್ತು ನಾನು ಹೌದಾನ ದೆಪ್ಪಂದನೆ ಒಂಜಾತ್ತೊಂಜಿ ನನಗೆ ಗಿದುಪ್ಪಾರ್ ನಂದ ಜಾತ್ನ ಐಕೆ ಉಳಾಯ್ದು ಇಂದಲ ಬೊಡ್ಚ ದೆಪ್ಪು ಮಾಲೆ ತಯಾರು ಮಲ್ಪಲೆ ದೆಪ್ಪು ಹೋಗ್ಬಿಡ್ತಿ ನಿನ್ನ ಹೌದು ಬಿಡ್ತಿ ಹುಲ್ಲೋಲು பொண்ணு பக்க வர ಮದುವೆಯನ್ನಾಗುವ ಆಸೆಯ ಹೊಂದು ತಮ್ಮದು ಮಗನಾದನು ಗಿಟ್ಟ ಆ ಹುಡುಗಿಯು ಬರುವಳು ಎಂದರೆ ಕಾಯಲು ಸ್ಮರಿಸುತ್ತ ಇದ್ದರು. ಮಾಂಗಲ್ಯಂ ತಂದು ನಾನೇನಾ ನಮ್ಮ ಜೀವನ ಏತು ದಿನ பொண்ணு வரடியே ಈರಿನ ಬುಡಿದಿ ಕಡೆ ತಗೊಂಡು ಅಂದದು ಅವು ನೀರಿನ ಮಲ್ಲ ಮಗಿ ಎಣ್ಣ ಆಯ್ತಣ್ಣ ಅಂದೆ ಸಂಶಯ ಇತ್ತಂದ ಮಲ್ಲ ತನ್ನ ಮಗಿ ಪಣ್ಣ ಹೇಳಿ ಮಗಿ ಅಂಚನೆ ಹೇಳು ಹಾಲಿಡೇನು ಹೇಳು ಅಕ್ಕಟ ಶಬ್ದ ಮಾತು ಅಕ್ಕತ್ತು ಅಂದಿ ಅಕ್ಕತ್ತು ಬಂಡತೆ ಅಕ್ಕತ್ತು ಅಣ್ಣ ಹೆಂಗ್ ಗೊತ್ತು ಜಣ್ಣ ಅಕ್ಕತ್ತು ಅಕ್ಕತ್ತು ಅಕ್ಕನೆ ಅಪ್ಪೆ ಹಾ ಇಂಚಿನ ಅಪ್ಪೆ ಏರೆಗಳ ತಿಕ್ಕನು ಅಕ್ಕ ಈ ಮಾಲೆ ತುಣ್ಣ ಎಂಚಿದ್ದು ಈ ಪೂತ ಮಾಲೆ ತುಣ್ಣಗನೇ ಆಟ ಪಾತೆರುಡು ನಂಗೆ ಕೊಂಚ ಆಸೆ ಅಕ್ಕ ಆತ್ಮೆತ್ತು ಬಾಡೋಲ್ಲ ತೀರ್ಥ ಬಾತಿ ನೀನು ಏಪಗಳ ಯಾನು ಮದಪಯ ಕಹ ಮದಪಯ ದಾಯ ಬಂದಾಡ ಆನಂಜಿ ದಿನ ಗತಿ ಗೋತ್ರ ದಾಂತೆ ಎಣ್ಣಾತಿಗೆ ಏನು ಕಡ್ಲೆ ಮಾರನಂಚಿನ ಸಂದರ್ಭರು ಏನನ್ನ ಲೆಸೊಂಬತ್ತದು ಭಾರಿ ಮಾರಂಜಿನ ರಮಣಿ ಮನ್ಪಾಯಕ್ಕ ನೈ ಪೇರು ತಿಂದತ್ತಂಬೆ ಇದು ಪೂರ ಆಕಳ ಹಾಲು ಎತ್ತ ಇಪ್ಪು ದಟ್ಟಿ ಗೊತ್ತಾಡತ್ತ ಅದಕ್ಕೋಸ್ಕರ ಕಡೆ ಆತ ಬುರ್ತುಗು ಮಿಗಿಯ ಮದಿ ಮ್ಯಾಲೊಂದು ಪೂತ ಮಾಲಿ ನಿನ್ನ ಕೈ ಕೂರಿ ಮದಿಮೆ ಆಯ್ಜಕ್ಕ ಮದಿಮೆ ಆಯ್ಜು ಅನ್ಪಡ ಬೇಜಾರಾಗಿ ಅವನು ಪೂತ ಮಾಲಿನ ದಕ್ಕುಜಿ ಜಾಗೃತಿ ಪಿಟಿಗಿದವಳ ಆಯ್ದೀಪೆ ದಾಯಂಬೆ ನಿನ್ನ ಪುನಕ್ಕು ಅಡಿಯರೆ ದಾಯಂಬೆಗೆ ಮದುವೆ ಕಡ್ಲೆ ಮಾರನ ಅಂದೆ ಕಾಟ ಅಂಕಣ ಜಾತ್ರೆ ಸ್ವಲ್ಪ ಮೈದಂಡ ಮತ ಎಲ್ಲ ಪುಂಜು ಪ್ರಾಯದಕ್ಕಲು ಕಡ್ಲೆ ಮಾರನುಲ್ಲೆ ಬರ್ತಾಗ ಕಡ್ಲೆ ಮಾರನ ಅಜ್ಜಿಲ ಬರ್ಪುಂಡು ಕಿನ್ನಿ ಒಳಿರ್ತಾರೆ ನೋಡ್ಲೆಂಕ ಅಂದಾಜು ಅಂತ ನೋಡ್ಚಂಡು ಇರು ವೇತೆ ಮಲ್ಪೊಡ್ಚಿ ಈರು ಕಡ್ಲೆ ಮಾರನ ಸೇವೆದ ಬಗ್ಗೆ ಇರು ಜಿಗುಪ್ಸೆ ಬರ್ಪಣ ಬಡ್ಚಿ ಈರಿನ ಸೇವೆ ಜನಕ್ಲೆಗೆ ಬೋಡು ಜನಕ್ಲೆ ಎಡ್ಡೆ ಕಾರ್ಯಕ್ರಮ ಬರ್ಪೇರಿ ಕಾರ್ಯಕ್ರಮ ಜನಕ್ಲು ತೂವೊಂದಿಪ್ಪೇರಿ ರಾತ್ರಿ ಬರ್ತು ನಿದ್ರೆ ಕಜ್ಜರಿದ ಕಾರ್ಯಕ್ರಮ ತೂಣಾಗ ಸ್ವಾಭಾವಿಕವಾದ ನಿದ್ರೆ ಹಾಕ್ಲೆ ಬರ್ಪುಂಡು ಆ ಬರ್ತಕ ನಿದ್ರೆ ಬಿಡ್ಬೇರೆ ಕಾಶಿಗೆ ಪಾರ ಅಪ್ಪಣೆ ಕೊಡಪ್ಪ ಕೈಲಾಸ ಗುಣಪೂರ್ಣಿ ಮಲ್ಲಿಗೆ ಗುಣಪೂರ್ಣಿ ಮಲ್ಲಿಗೆ ಗುಣಪೂರ್ಣಿ ಮಲ್ಲಿಗೆ ಗುಣಪೂರ್ಣಿ ಮಲ್ಲಿಗೆ ಆಲ ನುಡಿ ಬೆಡಗಿ ಈ ಸಂಪಿಗೆ ಗುಣಪೂರ್ಣಿ ಮಲ್ಲಿಗೆ ಆ ನುಡಿ ಬೆಡಗಿ ಆ ಸಂಪಿಗೆ ಆ ನುಡಿ ಬೆಡಗಿ ಆ ಸಂಪಿಗೆ ವಿಜಯಾಟದಲ್ಲಿ ನಗುವಳುವ ತಲ್ಲಿ ಒಂದಾದ